ಸುತ ವಿಘ್ನರಾಜನ ಪಿರಿದು ಸೌಸುತಿಸು ಅಮ್ಮುನಿದೆಯಾತ್ಮದಿಗೆ ಕೈ ಮುಗಿದು ಅಂಬುಜನ ವಾಣಿಯ ಪಾದಾಂಬುಜಗೆ ಬೋಡ ಮಾಡುದು ಪರಣಿ ಪೆರಿ ಕದಾಮೃತವೈ. ಭೂದೇವಿಯಾದಿ ಕಂಡ ಬರಣ ತಂದದು ಆ ಭೂದೇವಿ ಯಾತಕ್ಕೆ ಕಂಠಾಭರಣ ತಂದದು? ಆದಿತ್ಯ ಕಡಲಾಗ ಮೆರೆಯುವುದೇ ಹೋದವನು ರಾಮರಾಯ ಜಾಲದಿಯೇ. ಭೂತವನು ರಾಮರಾಯ ಜಾಲಗಿರಿ ಮೇದಿನಿಯ ಕಪ್ಪಗಾಣಿಗೆಯ, ಮೇದಿನಿಯ ಜನಪದಿನಿ ಕಪ್ಪಗಾಣಿಗೆಯ. ಆ ಜೈ ನಮೋ ವಿಜಯ ವಿಠಲ, ಪರಿಪಾಲಿಸು ತಂದೆ. ಜೈ ನಮೋ ವಿರೂಪಾಕ್ಷ, ರಕ್ಷಿಸು ಸ್ವಾಮಿ, ರಕ್ಷಿಸು. ಭೂದೇವಿಯ ಕಂಠೀಹಾರದಂತೆ, ಭುವನೇಶ್ವರಿಯ ಕಿರೀಟದಂತೆ ಈ ಆರ್ಯಾವರ್ತದಲ್ಲಿ ಮೆರೆಯುವಂತಹ ದೇಶ ಯಾವುದೆಂದು ಕೇಳಿದರೆ ಅದು ನಮ್ಮ ಈ ವಿಜಯನಗರ ಸಾಮ್ರಾಜ್ಯ. ಈ ವಿಜಯನಗರ ಸಾಮ್ರಾಜ್ಯದ ಹುಟ್ಟಿಗೂ ಒಂದು ಬಲವಾದಂತಹ ಕಾರಣವಿದೆ. ಕಾರಣೀಕರ್ತರಾದಂತಹ ವಿದ್ಯಾರಣ್ಯರ ಅನುಗ್ರಹದಂತೆ, ಅವರ ಆದೇಶದಂತೆ ಹಕ್ಕ ಬುಕ್ಕರಿಂದ ಸ್ಥಾಪಿಸಲ್ಪಟ್ಟಂತಹ ಈ ವಿಜಯನಗರ ಸಾಮ್ರಾಜ್ಯವು ಸನಾತನ ಧರ್ಮದ ರಕ್ಷಣೆಗೆ ಟೊಂಕ ಕಟ್ಟಿ ಬಂದಂತಹದ್ದು. ಸುತ್ತಲೂ ಯವನರಿಂದಲೂ ದಾಳಿಗೆ ಒಳಪಟ್ಟು ಧರ್ಮವು ಗ್ಲಾನಿಯಾಗುವಂತಹ ಹೊತ್ತಿನಲ್ಲಿ ಹುಟ್ಟಿಕೊಂಡಂತಹ ಈ ಸಾಮ್ರಾಜ್ಯ ಇಂದು ಧರ್ಮ ರಕ್ಷಣೆಗೆ ಬೇಕಾಗಿ ವಜ್ರದ ಕೋಟೆಯಾಗಿ ಕಾಯುತ್ತಾ ಇದೆ. ಹಾಗೆಯೇ ಈ ವಿಜಯನಗರ ಸಾಮ್ರಾಜ್ಯವನ್ನು ವರ್ತಮಾನ ಕಾಲದಲ್ಲಿ ರಾಮರಾಯನಾದಂತಹ ನಾನು ಆಳುತ್ತಾ ಇದ್ದೇನೆ. ನಮ್ಮ ವಂಶದಲ್ಲಿಯೇ ಪ್ರಸಿದ್ಧರಾದಂತಹ ಶ್ರೀಕೃಷ್ಣ ದೇವರಾಯರ ಅಳಿಯನೂ ನಾನಾಗಿದ್ದರಿಂದ ಅಳಿಯ ರಾಮರಾಯ ಎಂಬಂತಹ ನಾಮವೂ ನನಗಿದೆ. ಹಾಗೆಯೇ ಇಂದು ಸೇರಿದಂತಹ ಈ ವಿಶೇಷವಾದಂತಹ ಸಭೆ ಕಾರಣ ಏನು ಗೊತ್ತೇ? ವಿಜಯದಶಮಿಯ ಶುಭ ದಿನ. ನವರಾತ್ರಿ 10ನೇ ದಿವಸವಾದ ಇಂದು ವಿಜಯದಶಮಿ. ಈ 10 ವಿಜಯದಶಮಿಯನ್ನು ವೈಭವೋಪೇತವಾಗಿ ಆಚರಿಸಲಾಗುತ್ತದೆ ನಮ್ಮ ವಿಜಯನಗರದಲ್ಲಿ. ಹಾಗೆಯೇ ಇಲ್ಲಿಗೆ ಬಂದವರಿದ್ದಾರೆ ನಮ್ಮ ಸಾಮಂತರು, ಮಾಂಡಳಿಕರು. ಅದರಲ್ಲಿಯೂ ಕೂಡ ಮುಖ್ಯವಾಗಿರುವವರು ಯಾರೆಂದು ಕೇಳಿದರೆ ತೌಳವ ದೇಶದ ಸಾಮಂತರಸರು. ತೌಳವ ದೇಶವು ಈ ವಿಜಯನಗರ ಸಾಮ್ರಾಜ್ಯದ ಬಹುಮುಖ್ಯವಾದಂತಹ ಭಾಗವೇ ಆಗಿದೆ. ಹಾಗಾಗಿ ಅವರಿಗೊಂದು ವಿಶೇಷವಾದಂತಹ ಮಾನ್ಯತೆಯನ್ನು ನಾನು ಇತ್ತವನಿದ್ದೇನೆ. ತೌಳವ ಸೀಮೆಯಲ್ಲಿ ಅದೆಷ್ಟೇ ರಾಜರುಗಳಿದ್ದರೂ ಕೂಡ ಅವರಿಗೆ ಮುಖ್ಯವಾಗಿ ಬಾರ್ಕೂರಿನ ಅರಸರನ್ನು ನಾನು ನೇಮಿಸಿದವರಿದ್ದೇನೆ. ಸಕಲರೂ ಕೂಡ ಇತ್ತ ಕಡೆ ಬಂದಿದ್ದಾರೆ. ಇಂದಿನ ವಿಶೇಷವಾದಂತಹ ಸಭೆಯಲ್ಲಿ ಅವರೆಲ್ಲರಿಗೂ ಒಂದು ಮಾತನ್ನು ನಾನು ಹೇಳುತ್ತಾ ಇದ್ದೇನೆ. ಹೇಗೆ ಬಂದ ಅವರು ತಂದಂತಹ ಕಪ್ಪವೆಲ್ಲವನ್ನು ಕೂಡ ಭಂಡಾರದಲ್ಲಿ ಒಪ್ಪಿಸಿ ಈ ವಿಜಯನಗರ ಸಾಮ್ರಾಜ್ಯದಿಂದ ಅವರಿಗೆ ಕೊಡಲ್ಪಡುವಂತಹ ಸಕಲ ಗೌರವ ಮಾನ್ಯತೆಗಳನ್ನು ಕೂಡ ಸ್ವೀಕರಿಸಿಕೊಂಡು ಈ ವಿಜಯ ದಶಮಿಯ ಶುಭ ದಿನದಂದು ಭುವನೇಶ್ವರಿಯ ಮೆರವಣಿಗೆಯಲ್ಲಿ ಭಾಗಿಯಾಗಿದ್ದುಕೊಂಡು ಈ ಶುಭ ದಿನದಲ್ಲಿ ಅವರು ಕೂಡ ಪಾಲ್ಗೊಂಡು ಅವರಿಗೆ ಸಲ್ಲತಕ್ಕದಾದಂತಹ ಗೌರವಾದಿಗಳೆಲ್ಲವನ್ನು ಸ್ವೀಕರಿಸಿ ತದನಂತರ ಅವರ ಊರಿಗೆ ಮರಳುವುದು ಎಂಬ ಹಾಗೆ ಹೇಳಿದ್ದೇನೆ. ಹಾಗಾಗಿ ವಿಶೇಷವಾದಂತಹ ಎಲ್ಲ ಕಾರ್ಯಕಲಾಪಗಳು ಮುಗಿದಿವೆ. ಇನ್ನು ಮುಂದೆ ವಿಶ್ರಾಂತಿಗೆ ಬೇಕಾಗಿ ಸಭೆಯನ್ನು ವಿಸರ್ಜಿಸುತ್ತೇನೆ. ಯುದ್ಧಮಾನಲಿ ಮಣಿಯ ತೋಟದ ರುದ್ರಪ್ಪ. ಯುದ್ಧಮಾನಲಿ ಮಣಿಯ ದೂತನಗ ರುದ್ರಪ್ಪ ಪಟ್ಟಗಳು ಸೇರಿದ ಆಪ್ತದೊಳಗೆಲ್ಲ ತಿಮ್ಮ ಚಿಪ್ಪಲಗೊಂಡು ದೂತನಗ ರುದ್ರಪ್ಪ. ನಮ್ಮ ಜೀವನವಂತಂದುಳ್ಳು ಒಂದು ಧರ್ಮಗೇಡಿದಂಡು ಮೂವತ್ತೆಲ್ಲ ಗಡಗಡ ಗಡಗಡ ನಡ್ಕೊಂದುಳ್ಳರು ಮಂಜಿಗೋಲಡು ಬೆಂದು ತಿರುಡು ಮಣಪುರಂತಿರೋ ಶರಂಕಲ ಇತ್ತಿಂದು ಬೇರೆಗಾದು ದಿಕ್ಕಿನಲ್ಲಾಡು ಪುರ ಪೋಯು ಬೇರೆ ಗುರ್ಲೆ ಎಂದು ಕೇಳು ಬೇರೆ ಗುರಿಯರುಂಡಲ ಭಕ್ತ ಸರಿಯಾದಂತಿನ ಸಂಭಾವನೆ ದಿಕ್ಕಿರಿ ಆ ವರ್ತದ ನಮನ ನಿರ್ಧಾರ ಸಂಪತ್ತಿನ ಧಾರಾಳವಂತದ್ದು ಬಡ ಭಕ್ತರಿಗೆ ದಾನ ಮಾಡ್ಕರಿಸಿರುವಂತು ಐದು ಮುಕ್ಕ ರುದ್ರಯೇ ಕೊಂಡ ಏರಿ ಅಂಚೊಂದು ಮಾತಿರಿಗಳು ತಿಳಿந்து ತೆರಿದನಾವರ್ತಮಾನನು ಕಟ್ ಮಾಡಿದರದು ವಿಕ್ರಮೋನ್ಮೆ ಕೋರಿ ಸಂಪತ್ತುಡು ಬೇರೆ ಒಂದು ಲಗಿ ಆಂಡ ಆಯನ ಕೋಳಿ ಪ್ರಂತಿನ ಸಂಪತ್ತು ನಮೋಡು ಆಂಡ ದಾನವ ಬಲಿ ಪನ್ನಯ. ರುದ್ರಯ್ಯ ತಾನೇ ವಿಶೇಷವಾದ ಸುದ್ದಿ ನಂಜನ ಗುರುಂದುಲ್ಲರೆ. ಅಂದು. ಕಟಪಾಡಿ ಬೋಡು ವಿಕ್ರಮರ ಸೋಲು ಅತ್ತ ಅಡೇಗೆ ನಮ್ಮ ಬೋಡು ಪ್ರಾಣ ಸಂಪತ್ತು ಮಾಡಾದುಂಟು. ಪತ್ಲದ ಪೂರ ನಮ್ಮ ದೋಚೊಂದು ಬರುಡು. ಉದಕ್ಕಾತ್ರಡೆ ಕಾತ್ರ ದಿತ್ನಯಾನ್ ತಡಮಾಲ್ ಪುನತ್ತು. ಇತ ಕಟಪಾಡಿಯಳು ಒಂದಿನ ಪ್ರತಿಪತಿ ವಿಕ್ರಮನು ನರಿಗ. ಇತ ಕಟಪಾಡಿಯೊಳು ಒಂದಿನ ಪ್ರತಿಪತಿ ವಿಕ್ರಮನು ನಾರಿಗ ವಿಷ್ಣು ಪ್ರಜರನು ಸಲಹುತ್ತಿದ್ದರು. ಇತ್ತು ಪ್ರಜೆಗಳ ಸಲಹುತ್ತಿದ್ದರು ಸತ್ಯದಿಂದ. ಪ್ರತಿಪತಿ ವಿಕ್ರಮ. ಜಂತೂಣಾಂ ನರಜನ್ಮ ದುರ್ಲಭ. ಈ ಚತುರ್ಮುಖ ಬ್ರಹ್ಮದೇವನ ಸೃಷ್ಟಿಡಿ 84 ಲಕ್ಷ ಜೀವರಾಶಿಗಳು. ಈ ಜೀವರಾಶಿನ ಪೈಕಿಡಿ ನರಜನ್ಮ ಪಂಡ ಶ್ರೇಷ್ಠ. ಐಕ್ಯಪಡದೆ ದಾಸವರಣ್ಯರು ದಾದ ಪಂಡಿರಿ, ಮಾನವ ಜನ್ಮ ದೊಡ್ಡದು, ಇದ ಹಾನಿ ಮಾಡಿಕೊಳ್ಳದಿರಿ ಹುಚ್ಚಪ್ಪಗಳಿರ. ನಂಗೆ ಎಚ್ಚರಿಕೆ ಹೊರೆಯೋದು ಅಣ್ಣ ನಮಯತ್ತು ಸರಿ ಇಲ್ಲ. ಇತ್ತ ತೂವರ ಪೂಜಾ ಲೋಕಡು ಪೂರ ಈ ಅಮ್ಮನು ತೂನಗಲ ಮಗೆ ಮನೆ ಒಂದೇ ಬಪ್ಪು. ಒಂಜಿ ದೇವಸ್ಥಾನದ ಉಲಾಯಿ ಪೋರ ನರ ಮನೆಗೆ ಪುರುಷೋತ್ತಿ ಅಂಚಂದು ಒಂಜಿ ಎಟ್ಟೆಂದ್ರ ಕೆಲ ತೆಲಿ ಒಂಜಿ ಬಾಯಿದ ತೆಲಿಕೆಗಿದ್ದ ಬರಗಾಲ ಕತ್ತಂಡೆ ಕೈ ಬತ್ತೊಂಡು ಮಾರ್ಗೋಡೆ ಬಲಿ ಬತ್ತಂಡು ಓಡೆ ಸಾವು ರಾಮರಾಜ್ಯ. ದುಂದು ನಮ ಸರಿಯಾವಣ, ನಮ ಸರಿಯಾದ ಮಾತ್ರ ಲೋಕ ಸರಿಯಾಗ್ತದೆ. ಕೆಲವು ಮಾತ್ರ ವೇದಿಕೆಯನ್ನು ಮಾತ್ರ ಭಾಷಣ, ಆ ಕೆಲ ನಿಜ ಜೀವನ ತೂಡಿಂದ ಇನ್ನಾದು ಪುಟ್ಟೆಲು ಹೋಗಲಾಯ್ತು. ಈ ಎಟ್ಟೆ ಹಾಳಿಗೆ ಯುಗ ಯುಗಟ್ಲೆ ಅಂತರ ದಿಂಜ ಉಂಡಲೆ. ಆದಿಯುಗ, ಕೃತಾಯುಗ. ಆ ಕೃತಾಯುಗಟ್ಟು ದೇವಲೋಕಡು ಎಡ್ಡೆಲ್ಲ ಹಾಕಿ ಪಾತಾಳಡು ರಕ್ಕ ಸೇರಿ ಮಧ್ಯಡು ಭೂಮಿ ಇತ್ತು. ಆ ಯುಗ ಕರಿನ ತ್ರೇತಾಯುಗ ಬರ್ತದೆ. ಎಡ್ಡೆ ಹಾಳು ಭೂಮಿಗೆ ಬರ್ತದೆ, ನೀನು ಮಾತ್ರ ಅಡ್ಡ. ಅಯೋಧ್ಯೆ ಎಡ್ಡೆನ್ನೇ ರಾಮೇ, ಮೂರು ಲಂಕೆಡ್ ದುಷ್ಟ ರಾವಣಿ, ನೀನು ಮಾತ್ರ ಅಡ್ಡ. ಅವು ಪೋಣ ದ್ವಾಪರಾಯುಗ ಬರ್ತದೆ. ದ್ವಾಪರಾಯುಗ ಬಂದಾಗ ಎಡ್ಡೆ ಹಾಳು ಒಂದೇ ಇಲ್ಲಾರೆ ಬಿಟ್ಟು ಕೌರವ ಪಾಂಡವೇ. ಅವು ಪೋಣ ಕಲಿಯುಗ ಬರ್ತದೆ. ಈ ಕಲಿಯುಗಟ್ಟು ಎಡ್ಡೆ ಹಾಳು ಒರಿಯಡನೆ ಬಿಟ್ಟು ಆ ಎದುರು ತಿಕ್ಕನಗ ಆ ನಾಯಿ ತೆಲಿಕೆ ತೆಯ್ತದು. ಆ ಪಾತೆರ್ನದಾನೆ ಪೆರಿ ಪಾಡ್ನಗ ಬೇತೆ ಒಂಜಿ ಗೌಜಿದ ಸಮಾರಾಧನೆ ಮತ್ತು ಬಳಸುದು. ಆ ಬಳಸದ ಕೈ ದಕ್ಕದ ತಿಂದೊಂದು ಫೋನಗಾಯಿ ಕನ್ಫರೆನ್ಸ್ ಧರ್ಮಗಟ್ಟಿಗೆ ಏನನ ಮಂಡೆ ಹಾಕಿದ್ ಕೊಡ್ತೇನೆ, ಬೇರೆ ಬೇರೆ ಬೆಗರ್ ಸಿಂಟಿದ್ ಕೊಡ್ತೀನಿ. ಹಿಂಗು ಅವಿದ್ದಿ ಗುರ್ತು ಅಪಡ ತುಂಬು ಒರಿ ಒರಿ ಕೀಚಕ್ಕೆ ರಾವಣಿ ಇತ್ತ ಇಲ್ಲಾದ ಕೀಚಕ ರಾವಣ ನಾಟಿ ತುಂಬು ಒಟ್ಟೊಟ್ಟಿ ತಾತಕ್ಕೆ ಶೂರ್ಪನಾಕಿ ಇತ್ತದ ಲಜ್ಜೆ ಇಲ್ಲಿಲ್ಲಿ ತಾತಕ್ಕೆ ಶೂರ್ಪನಾಕಿ ನಾಟಿ. ಇಂದು ಮಾತ ಈ ಕಲಿಯುಗತ್ತ ಗುಣ. ಇಂಚಿನ ಕಾಲೋಡು ಒಂಜಿ ಊರು ಎಡ್ಡೆ ಮಲ್ತೇನೆ, ಒಂಜಿ ಇಲ್ಲನ್ನು ಎಡ್ಡೆ ಮಲ್ತೇನೆ. ಬಂಗೋಂಡು ಭಾರಿ ಬಂಗೋಂಡು. ಎಂಚನ ಪಂಡ ಈ ಇಲ್ಲಿದ ಯಜಮಾನಿಯೇ ಆಯ ಹೆಂಡ ಕುಟ್ಕೆಲೆ ದನ ಎಲ್ಲ ಕಾಮುಕ ಬುದ್ಧಿ ನಡಪಣೆ ಅಂಡ ಬಾಕಿದ ಎಂಚ ಒಪ್ಪವು ಅವು ಅಂಚನೆ. ತುಂಬರಿ ಮೂಕು ಮುಟ್ಟ ಗಂಗಸರ ಬರೆದು ಕಂಡೊಡು ಎರುಗಟ್ಟೆಗೆ ಸರ್ತ ಬಯರು ಎರುತ್ತಾಕುನಿ ಎರುವಡೆಗೆ ಸರ್ತ ಬಪ್ಪುಡಿ. ಇದೇ ನಾಯರು ಬತ್ತನಿ ಕಾರಿಗೆ ಎತ್ತ ಅತಿ ಇತ್ತೆದೆ ಮಾತ್ರ ನಾಯರ್ಲ ಗುರ್ತೊಪ್ಪದು. ಜನ್ಮಗನ ಅಮ್ಮನೇ ಗುರ್ತಾಜಿ, ಪ್ರತಿನ ಅಪ್ಪೆನೇ ಗುರ್ತಾಜಿ ಬುಕ್ಕ ನಾಯರ್ ಮುದ್ದ ಒತ್ತು ಒಂತ ಸಮಯನಾಗ ಈ ಒಳಂದ ಕೆಸರು ಮಣ್ಣೆ ತಿನ್ಪುಣ ಕಾಲ ಬರ್ಪುಡು. ಅಂಡ ಎಂಕಲ ತುಳುನಾಡ್ದಂತ ಒಂದು ಪಡುವನ ಕಡಲಿನ ತೆಂಗಿನ ಮಡಲಿನ ಮಡಿಲಲ್ಲಿ ಬೆಳಗಿತ್ತು ನಾಡು. ಈ ಕವಿಕಲಾಗ್ಲಿ ಏತು ಪೊರ್ಲುಡು ಪಂಡೆರೈ. ಆ ಅಜ ಪಿಜ ಹಲ ಫಲ ಬುರೆ ಸಲೆ ನಗ ನಾಣ್ಯ ಕಂಜಿ ಕೈಕಂಜಿ ಮಾತ ದಿಗ್ಗೀತ ಸಮುದ್ರ ಭೂಮಿ ಇಂದು ಈ ಅಖಂಡ ತುಳುನಾಡು. ಮೂಡಾಯ್ಡುಂಡು ಬೆಟ್ಟಲೆ ಸಾಲು, ಪಟ್ಟೈಡುಂಡು ಮಲ್ಲ ಕಡಲು, ಬಡಕಾಯ್ಡುಂಡು ಬೊಟ್ಟು ಬಯಲು, ತೆನ್ಕಾಯ್ಡುಂಡು ಮಲ್ಲ ಕಾಡು. ಎನ್ನ ನಡುಡಿಕ್ನ ಭೂಪ್ರದೇಶನೇ ಈ ತುಳುನಾಡು. ಈ ತುಳುನಾಡಿಡಿ ಏಪಲ ಬರಗಾಲ ಬರ್ಪಿನ ತೋಜಾಂಡು ತುಲೆ ಬೆರಿ ಬಗ್ಗಾದು ಬೆಂಪಿನ ನರಮನಿ ಅಟ್ಲ ಬೆಂದು ತಿನ್ಪುನಕ್ಲು. ಬುಕ ಈ ಧರ್ಮಗು ಮತ ತಿಕ್ಕಿನ ಓಡೆಗೆ ಬೆನ್ಪೋ, ಓಡೆಗೆ ಬೆನ್ಪೋ? ಇತ್ತ ಇಲ್ಲಾಡು ಪೊನ್ಯನಕ್ಲು ಉಲ್ಲೇರ ಇಜ್ಜೇರು ಗೊಲ್ಪುಲಕದ ಗುಂಪು ಊರ್ದು ದೂರ ಪೋವರೆ. ಅಕ್ಲಾಗ ಸಾದಿ ಖರ್ಚಿಗೆಲ್ಲ ಬಡ್ಚಿ ಧರ್ಮ ಕೊನೆಪ್ಪೇರತ್ತ ಗೊತ್ತ. ಓಡೆಗೆ ಬಯ್ಯನಗ ಬತ್ತಿದ್ದು ಕಂಡನಿ ಬನ್ನಗ ಬೆನ ದೊಡ್ಡಗೆ ನೀರ್ಲಾಯ್ತು. ಅಂಚಾವರ ಬಲ್ಲಿಂದ ಎನ್ನಿದು ಈ ತುಳುನಾಡು ನಮ್ಮ ಕರ್ನಾಟಕ ಆಳಿಯೊಂದು ಬೈದೇರಲ್ಲಿ. ಅಂಚಾದ ಈ ತುಳುನಾಡಿನ ಬಗ್ಗೆ ಅಭಿಮಾನಕ್ಕಿನ ಜನಕುಲು ಪನ್ಪುನೆಂಚ ಅಲೋ ಕಟ್ಪಾಂಡ ಸೀಮೆನರೋ ತೂಲ. ಎಂಕಲ ಕಟಪಾಡಿದ ಸೀಮೆಯನ್ನು ಪಂಡ ಒಂತೆ ಬಡಕ್ಕಾಯಿಗೆ ಒತ್ತುದು. ಆ ಜಾಗಡಿ ದೇವರಗುಂಡು ದೇವಸ್ಥಾನ, ದೈವಲಗುಂಡು ಗುಡಿ ಮಾಡ, ಅಂಚನೆ ನಾಗಗುಂಡು ಬನ ಇದು ಮಾತ ಉಂಡು. ಎಂಕಲಲು ಭೂತ ಚಾವಡಿ ಅವು ಇತ್ತಂದ ಐಕ್ ತಂಬಿಲನ್ನು ಕೋಲನು ಹಾಕುದು. ಐಕ್ ಖಂಡಿತಲ ಬ್ರಹ್ಮಗಲ ಸಾಪುಜಿ. ಸತ್ಯವಂತ ಏತಮಲ್ಲ ತಂತ್ರಿಲ್ಲ ಬರಡು ಆಡಕೇನು ಏನು ದೇವಸ್ಥಾನಕ್ಕೂ ಬ್ರಹ್ಮಕಲಶ ಅಂತತ್ತೆ, ಭೂತ ಚಾವಡಿಗೆ ಬ್ರಹ್ಮಕಲಶ ಇದ್ದಿ. ಭೂತ ಚಾವಡಿ ಒಕ್ಕೇಳು ಒಂಜೋ ತಂಬಿಲೋಡು ಜನ ಕೋಲೋಡು ನೀವು ದುಂಬುರ್ದು ನಡ್ಕೊಂಡು ನಾವು ಈ ಆಲಿಭೂತ ಸ್ಥಾನಗಳ ಇದ್ದ ಬ್ರಹ್ಮಕಲಶ ಶುರುವಾತಿನ ಇಂಚಿಪ ದಾಯೆ ಮಂಡಾಕ ತಿಳಿಯರಲೆ ಅಂಚಾದ ನಮ್ಮ ಐಕೆ ತೆರಿನಾರು ಈ ಪಾತೆರ ಬಂತೇನೆ. ಬಂಡ ಭಕ್ತರು ಇರುವ ತನಕ ಗೊಡ್ಡು ಪೂಜಾರಿಗಳಿಗೆ ಬರಗಾಲ ಇಲ್ಲ. ನಮ್ಮ ಸರಿ ಯಾವುದು ಅಂಚಾದ ಈ ಕಟ್ಪಾಡಿದ ಊರು ವಿಕ್ರಮವರ್ಮೆ ಪಂಪಿನ ಈ ಕುದರಡು ಈತನಾಡ ಪೊರ್ಲು ಆಳಿಯಂತ ಇದೆ. ಇಂಚ ಉಪ್ಪುನಗನೆಯವರ ಕಣ್ಣು ಮುಚ್ಚೋಡು ಉಂಡು. ಶ್ರೀರಾಮನ ಶ್ರೀರಾಮನ ಅಮ್ಮೆಲ್ಲ ಒರಿದಿದೆ, ಶ್ರೀಕೃಷ್ಣನ ಅಪ್ಪೆಲ್ಲ ಒರಿದಿದೆ. ಲೋಕಡು ಏಲ್ಲ ಒರಿಪುಯೆ ಪುಟ್ಟಿ ಸಾತಕ ಬಾಲೆ ಒಲಿಪುಂಡು. ಆ ಬಾಲೆಗೆ ಏರು ಪಿಲ್ಪೆರ ಪಂಡಿಲ್ ಕೊರ್ಪೆ, ಐಕೇರು ಪಾಠ ಮಲ್ಪೆ. ಆ ಬಾಲೆ ಬುಲಿಪುನ ಬಾಯೆ ಯಾನಿ ಕರ್ಮ ಭೂಮಿಗೆ ಬತ್ತೆತ್ತ ದೇವರೇ ನನಂಟ ಬದುಕುನಿಲ್ಲ ಬಾಲೆ ಬುಲಿಪುನ. ಅಪಗ ಬಾಕಿದಗಳು ತೆಲ್ಪೇನೆ ಎಂಕಲಿಗೆ ಲಾಭ ಉಂಡು. ತಕ್ಕಣಕ್ಕ ಪುನಃ ಪಾತೇರ್ದಿಲ್ಲ. ಏರುದಾದ ಮತ್ತೆಲ್ಲ ಇಂಟರಗಳೇ ಗಿಲವು ಮರಿಪನಗಳು. ಒಂಜಿ ಗೊಡ್ಡುಗಾದೆ వంట ಎಡ್ಡೆ ಅರ್ಥ ಉಂಟು. ಇಂಚಿನ ಪ್ರಪಂಚಡು ಎಡ್ಡೆಡು ನಡಪುಡು ಬಂದು ದಡ್ಡ ಜೋಕುಲಿಗೆ ಅಮ್ಮೆ ಆದಿ ಈ ಸಂಸಾರ ಒಂದಿಗೆ ಆದಿ ಕಡ್ಪಾಡಿನ ಕೊರ್ಲಿನ ಆನಂದ ಉಲ್ಲೇಖ ಬಂದಾಗ ಅವು ಎಂಚಿನವು ಎಂಚಿನಗೆವು. ನನಗೆ ಕಳುವೆರ್ನ ಕಾಟ ದೂತೇರು ಬತ್ತ ಬಣ್ಣ ಇಲ್ಲ ಅಂತ ದರೋಡೆ ಕೋರೆರ್ನ ಪ್ರವೇಶ ಆತನಿಗೆ ಓಟಿ ಮುಕ್ತ ಎತ್ತಿನ ತುಂಬು ಎಪಾಂಡ್ಲವರ ದರೋಡೆ ಕಳ್ಳತನ ಒಂದಿತ್ತು. ಇತ್ತ ದಿನ ದಿನ ಅವರ ಶುರುವಾಣತ್ತ ದಿನ ದಿನ ಏ ಬೇಕು ಮತ್ತ ಬೆಂದು ತಿನ್ನಿಲ್ಲ ಸಂಧಿ ಅಂದ ಏಪನ ಬಾಲ್ಯದೊಳಕ್ಕರದಿ ಮಕ್ಕಳಿಗೆ ವಿದ್ಯೆಗಳ ನಡಿಪದಿದ್ದೊಡೆ ಕೊಂದಂ. ಜೋಕ್ಲೆಗೆ ಬದುಕು ಬರ್ತದೆ ಬಲ್ಲಿ, ಜೋಕ್ಲೆಗೆ ಬದುಕು ಬರ್ತದಿಂದ ಅವಳ ಕೆಂಪು ದೀಪದ ಪರಿಹರಣೆ ಅಲ್ಪ ಹಾ ಜೋಕ್ಲನೇ ಬದುಕಾದ ಮಲ್ಪೋಡು, ಅಕ್ಲೆಗೆ ವಿದ್ಯೆ ಕೊರಡು, ಅಕ್ಲೆಗೆ ಸಂಸ್ಕಾರ ಕೊರಡು. ನಮಗ ಬೋಂಡ ಬದುಕು ಜನ ತಾಯಿಲ್ಲ ಅವಳು ಅಂತ ನನ್ನ ಮಾತ್ರ ಸರಿಯಾಪು ಇಂಚಿ ಬಾರ್ದು ಯಾನು ಏತು ಬಂದಿಲ್ಲ ಬೊದ್ದೆ ಎತ್ತೊಂಡ್ಲ ಇದ್ಯಪ್ಪ ಅಂಚಾದೆ ದರೋಡೆ ಕೋರೆನట్లు ಬತ್ತೇಗೆ ಅಂಚಿನ ದರೋಡೆ ಕೋರೆನట్లు ಉತ್ತರಬಲ್ಲಿ ಒರಿಯರಬಲ್ಲಿ ಖಂಡಿತ ಬಲ್ಲಿ. ಈ ಕಂಡ್ರೇನ ಕೈ ಕಡ್ಕೊಡು, ಆತರ ಮಾತ್ರ ಮಂಡೆ ಕಡ್ಕೊಡು. ಒಂಜಿ ರಡ್ಡ ಅಂಚಿನ ಅವಡಿಗೆ ಅವು ಅಂದ ಆಪನು ಇತ್ತದಾಲಜ್ಜಿ ಆಡಳಿತ ಮಲ್ಪುನಕ್ಲೇ ಅಕ್ಲೆಗ್ ಬೆಂಬಲ ಕೊಡ್ತೀನಿ. ಎನ್ನ ಬಾಯಿಗೆ ಪತ್ರವು ಪೂರ ಎಂಚೆಂಚ ತುಕ ಎಂಚ ಐಕ್ಲ ಕೆಲವು ಒಟ್ಟು ಬಿಟ್ಟು ಮಂತ್ರಿನಕ್ಲು. ಆ ಮಂತ್ರಿನಕ್ಲು ಏರು ಮತ್ತ ಮಹಾಬಲೇಶ್ವರ ಭಟ್ರು ಮೀನುಗಾರಿಕಾ ಮಂತ್ರಿ. ಅರೆ ಬಂಗುಡೆ ಉಬ್ಬುತ್ತಾಯ ಒಂದು ಗೊತ್ತಿ ಇಂಚಿದ್ದು 4 ವರ್ಷ ಗುರುಕುಲಕ್ಕೂ ಪಾಠಶಾಲೆ ಪೋಯಿನಿ ಆ ವಿದ್ಯಾಮಂತ್ರಿ. ಊರಿನ ಗ್ರಾಮಗಳು ಗೊತ್ತಿದ್ದಾನೆ ಉಸ್ತುವಾರಿ ಮಂತ್ರಿ. ದಿನ ಮತ್ತೆ ಕಟ್ಟೊಂದು ದಾನೆ ಮಲ್ಪು ಎಂಚಿನ ಅಪ್ಪ ನಡ ಇಂಚಿನ ನಮ್ಮ ಉದ್ದಾರ ಬಲ್ಲಿ ಐನು ಉಂತಾರ ಬಡದ ಯಾರೇ ಪಂಡಿನಂಚಿನ ಬೇಲೆನು ಖಂಡಿತವಾದ ಸತ್ಯ ಸರಿ ಸಮಯಕ್ಕೆ ಮಲ್ತಿನ ಯಾನು. ಒಂದು ಮಗ. ಆ, ಈ ಸತ್ಯನಾರಾಯಣ ಪೂಜೆಗೆ ಇಮಾಮ್ ಸಾಹೇಬರು ಬಟ್ಟಿ ಹೊಡೆಯರವಲ್ಲಿ ಅವು ಸರಿಯಾ ಪೂಜೆ ಮಗ. ಆ, ಆ, ಏರೆಗೆ ತೆರಿಯುವ ಅನುಭವ ಉಂಡ. ಹಾ. ಅಂಚಿನಾಗ ಮಾತ್ರ ಕೊರು. ಅತ್ತೆ. ಆ ಬೀಲ ತಿನ್ಪುನಾಣೆಯ ಕೊಡಗ ಮುಕ್ತೈತಿ ನೋಡು ನಮ್ಮ. ಹ್ಮ್. ಐಕ್ ಬೋಡ ಅರಸುಲೆ, ಈರು ಬಂಡಿನಂಚಿನ ಬೇಲೆನು ಮಲ್ತೋದಿತ್ತಿನ ಯಾನು. ಇನಿ ಕನಗ ಕಲ್ವೇರು ವೈದ್ಯನಂಚಿನ ವಿಚಾರ ಅಂತೀರಿಯೇ. ಈರೇ ತುಂಬ ಅವಳೊಂದು ನಿಮ್ಮ ಬಿದಾಡುವನ್ನು ಬಿದಾಡಿಯರತ್ತೆ ಎಂಕುಲು ಪುನಗ ಇರ್ಬೊಬ್ನವು ಸರಿಯಾ ಅಪ್ಪನ ಕೊರಲೆ ಯಾನು. ಈ ಪೋತು ದಾನ ಮಲ್ಪವರು ಕೆಲ್ಪರ. ಕಡುದುರುಳಿದು ತೊಳೆಗಳ ನೀನು. ಶಿರವನ ಬೇಗನ್ನೇ ಪರಿಚಿಂತೆಗಳೈತೆ ನೀಡಪ್ಪನ ಬರುವಿನ ಜವದಳ. ಅವೇತೋ ರಾಜರು ನಮ್ಮ ರಾಜ್ಯಕ್ಕೆ ದಾಳಿ ಮಾಡ್ತಿದ್ದೇವೆ. ಆ ಪೊತ್ತುಗು ಇನ್ನ ಅಪ್ಪನದ ಲಕಣೆ ಅಕ್ಲೇನ ಮಾತ ಮಣ್ಣ ಎಂಕುಲು. ಈ ಪೊರ್ತುಗು ಈ ಕಾಡು ಕಲ್ವೇರು ಇವ ಲೆಕ್ಕ ಬಲ್ಲೆಗೆ ಈರ್ನೊಂಜಿ ಆಶೀರ್ವಾದ ಇತ್ತಲ್ಲ ಯಾವು ಅಕ್ಲ ತಾರೆ ಕಟ್ಟು. ನಮ್ಮ ಓ. ತಸ್ಕರಸ್ಯ ವಧೋದಂತಹ ಆ. ಅಕರ ತಲ ಕಸ್ತದೆ ಬೇಗ ಬಲ ದಳವಾಯಿ ಓ. ಯಾರು ಕಳ್ಳ ವಿಷಯಳೆಂದು ಯಾರು ಯಾರು ಕಳ್ಳ ವಿಷಯಳೆಂದು ದೇವರವನು ಸೂರ್ಯಗೊಡುವೆ ಪಾಪಿ ಋಣವ ಕಳೆಯ, ಸೂರ್ಯಗೊಡುವೆ ಪಾಪಿ ನೆಲನ ಋಣವ ಕಳೆಯ. ಕಲ್ವೇರೆ. ದಾನೆಯ. ನಿಖಲ ಜೀವ ತೂನಗ ಎಂಕ್ ನಾಚಿಗೆ ಅಪ್ಪುಡಿಯ. ನಿಕ್ಕ ನಾಚಿಗೆನ? ಅಂದ್ಯ. ನಾಯಿಗೆ ಅವು. ಮೈ ಕಟ್ಟು ಜಿಂಜಿನ ನಂಚಿನ ಜೀವ ನಿಕಲ್ಲ ಬೆಂದದಿ ತಿನ್ನರೆ ನಿಕ್ಲೆಗ್ ಸಂಕಡ. ಓಹೋ. ನಿಕ್ಲೆಗ್ ಕಂಡದೇ ಅವಡತ್ತ ಅಂದಯಾ. ದಾನೆಯ. ಕೆಟ್ಟ ಪಾತ್ರೆಡು ಬನಂದಿಲ್ಲ. ಕಂಡು ನಂಚಿನ ಬುದ್ಧಿನ ಬುಡ್ದು ಎಟ್ಟೆ ಸಾದಿನ ಬರ್ಬರ. ಎಂಕ್ಲ ದನಿಕಡ್ಡ ಕೇಂದು ನಿಕ್ಕೊಂಜಿ ಎಟ್ಟೆ ಬೇಲೆ ಕೊರ್ಪೆ. ಎಡ್ಡೆ ಮೇಲೆ. ಅವು ಬುಡ್ದು ಕಂಡು ಬೆಂದೆ ಅದು ಮುಪ್ಪಿದ ಅಡಿಯರ್ನ ನಿಗಳ ಕೈ ಕಾಲು ಕಡ್ಪೆ. ಮುಚ್ಚೆ ಬಾಯಿ. ಸಾರು ಸಾರು ಪರದೆಗೆಂದ ಸಾರು ಸಾರು ಪರದೆಯನ್ನ ಘೋರ ಕೆಣಕುತ್ತ ಮಾರಿಗನ್ನವಾದೆಗೆದ ವೀರ ಕಾಗುತ್ತ ಮಾರಿಗನ್ನವಾದೆಯ ಕಟ ವೀರ ಕಾಗುತ್ತ. ಅಂದಯ್ಯ. ದಾನೆ ಬಂದಿಲ್ಲ ಕಂಡನ ಮೇಲೆ ಬಿಟ್ಟು ನಿನ್ನೊಟ್ಟಿಗೆ ಸೇರಡ ಅಂದಯ್ಯ. ನಿನ್ನೊಟ್ಟಿಗೆ ಬಸ್ ದಂಡ ಎತ್ತು ದಿಕ್ಕು ತಿಂಗೊಳುಕು ಆಂಡ ಅಂಚತ್ಯ ಎಂಕುಲು ಈ ತಿಂಗೊಳ್ಗು ಹೊರ ಬೆನ್ಪುನೇನು ಉಂಡತ ಒಂಜಿ ದಿನಟು ಮಲ್ಪ ವರ್ಷದ ರಾಟಿನ ಪಲ್ಪ ಐಕಾತ್ ಬರಂದಿಲ್ಲ. ಬತ್ತಿಲೆ ಕಡೆ ಪಿರಪೋ. ಬಂದು ನೀ ಕೆಡುವೆ ದುಳು ನಡೆಯು. ತರಣ ಕಡ್ಪಿರ ದುಂಬಾಯಿನ ಕ್ಲೇನ್ ಆಂಡ ಆ ಪುರ್ತುಗು ಕಣ್ಣು ತಪ್ಪಾದ ಬಲ್ತೊಂದಿಲ್ಲೇರು ತೂಲ ಬಲಿಪ್ರಾಚಿನ ಪೆಟ್ಟಿ. ಕೆಲವು ಜನ ಮಾತ್ರ. ಅಂದ ನಿಕುಲ್ ಈಲ ಅಕಲ ಸಾದಿಯ ಪತ್ವನ ಬದುಕಿರ ಕೊಂಚ ಅವಕಾಶ ಯಾನೇ ಚಿತ್ತ. ಎನ್ನಡ ವರದೆಯ ಪೋರ. ಎನ್ನುಗ ಹೋದೆಯ ಪೋರ, ನೀನಿನ್ನು ಬದುಕುವೆ. ಇದ್ಯಾಗಲಿ ಯುದ್ಧ ಬಿಡು ಒಂದನೇ ಹುಳಿ ಬಾಪ್ತ. ಒಂದ ದಿನ ಬದುಕಿರೈತಿನಾಯಿ ಬದುಕಡು ಆಸೆ ಇದ್ದಿಲ್ಲ ಈರುಂತ್ರ ಕೈತಳು. ಈ ಯಾನ ಅಂದ್ರೆ ತೂಕ ಬಲ. ಒಂದು ವೇಳೆ ಬದುಕದಿಕ್ಕೆ ಎಲ್ಲ ತರವೋ ಇರುತ್ತೆ ಓಯನ ಗೊತ್ತಿದೆ ಅಂತ ಸಂತೋಷ. ನಾನು ನಮಗೆ ವಿಶೇಷವಾಗಿರಂಚಿನ ವಿಶೇಷವಾಗಿರಂಚಿನ ಮಾನ್ಯತೆ ಇಕ್ಕೊಂಡು ಓಹೋ. ಅಂಚದ್ದು ಈ ನಾನು ನಮ್ಮ ಡಕಾಯಿತೇರ್ನ ನಾಯಕಿ ಈ ನಾನು ಏರಿ ದಾನವನ್ನು ಬರೆದು ನಿರೀಕ್ಷೆ. ರಣದಿ ಪಳ್ಳಿದ ವೀರ ಸೇನಾನಿ ಕಳಿದರಿ ಕನಕನಂದಿವರ ನಿಜ ಗೆಲಿ ಅನನಾಗೋಳಿಗುವ ಜಂದು ಪದಗಾಣೆದಾಯಿತಯೋ ರಣಕಾರ ಕಳುವುದೇರಿದ. ಮಂತ್ರಿಗಳೇ, ಈ ಕಾಲ ಸೀತದಕ್ಕಿಗತ್ತು ಗೌರವನು ಮರ್ಯಾದೆ ಬದುಕೊಂಡು ಅಂತಿನಕ್ಕಿಗತ್ತು. ಈ ಕಾಕ ಪೋಕೆರೆಗೆ ಕಾಲಾದ ಹೋಯ್ತು ಇದ್ದಿನ ಲಡೈದ ಕಳಟ್ಟು ಎಂಚಿನಾಗಲ ಬೆರಿ ಕೂಪವನ್ನ ಬರಿ ಸಾಮರ್ಥ್ಯವಂತೆ ನಿಂತಿನ ದಳವಾಯಿತು ಲಡೈದ ಹೋಗಿದೆ. ನಾನು ತಾನೇ ಮಲ್ಪಾಡು ಏನೇನು ಕಡಪುಡಾಡಿ ತಾನೇ ಮಲ್ಪಾಡು. ಅವನ ಪಾಲಕ ತುಗುಡವೇ ತಗಿ. ಅವನ ಪಾಲಕ ತುಗುಡದೇವಿಗೆ ಪವನ ಎಳಗೀಗ ಒಪ್ಪಿದೆ. ಜೋದಿಯವರು ಸತ್ಕರಣ ಸಮರಕ್ಕೆ ಸಮಾಕದಿಂದ. ಧರ್ಮಪೀಠದ ಧರ್ಮಾಧಿಕಾರಿಗಳ ಸೊಲ್ಮೇಲು. ಆಯುಷ್ಮಾನ್ ಭವ. ನಮ್ಮ ನಾಡಿನ ರಕ್ಷಣೆ ಮಾಡ್ತದಿತ್ತಿನ ಜಿತ್ತಸೇನನ ಮರನಾಟು ಪಂಡಿತ ಗೆದ್ದೇನೆ. ಆಗ ಮಲ್ಪುಣಿ ಕೊನೆ ಒಡ್ಕೊಂಡು ಚಿಂತೆ ಮಲ್ಪ ಅರಸುಲೆ, ಯಾನಿಲ್ಲ ಅಂಕದ ನಲಕ ತಂಕೊಡು ಕಾದರೆ ಯಾರು ಕೋಪೆ ಕಡಪುರ್ತಿ ಬರ್ಲ ಅರಸುಲೆ ಅಂದೆ ಯಾನ್? ದುಷ್ಟ ಬಾಲಕ ನೀನು ಕಟ್ಟಿಗನವುದಯ್ಯ ಅಟ್ಟುವೆ ನಾನೆಂದು ದುರಗೆ ಸೃಷ್ಟಿಯೊಳಾರು ನಿನ್ನಯ ಬರೆಯುವುದೇ ಸ್ಪಷ್ಟ ಮೆಚ್ಚಿದ ವಿಕ್ರಮಗೆ. ಸಬಾಷ್. ಇಂಚಿವಲ್ಲ ಗೋಳದ ಅಂಚಿಡ್ದು ಮಿಂಚಿದ ಗೊಂಚ ಒಂಜಿ ಇಂಚಿ ಬರ್ತಿಲೆಕ್ಕ ಸವೆತ್ತ ನಡುಕು ದಸ್ ಒಂದು ಬಂತು. ಅಠಣ ಒಠಣ ವಾಕ್ ವಪು ಈ ನಾಲೈದು ನರಮನೆ ಗೊತ್ತಾಗು. ಅಠಣ ఆయన ಬಾಯ್ದ ಒಂಜಿ ಶಬ್ದ ಕಂಡ ఆయన ವಿದ್ಯಾಮಟ್ಟ ಅರ್ಥ ಆಗ್ತದೆ. ವಚನ ఆయన ಪಾತ್ರದ ಶೈಲಿ ఆయన ಕುಲಗೋತ್ರ ಗೊತ್ತಾಗುದು. ಅವೇ ರೀತಿ ಒಂಜಿ ಪದ್ಯಡಿ ఆయన ಗುಣಧರ್ಮ ತೆರೆಯುವುದು. ಪಾತಿನ ಅಂಗಿ ಉಂಟು ఆయన ಹಣೆ ಬರ ಬನೋಳಿ ಅಂತಂದಣ. ಈ ಇಂಚಿ ಭಕ್ತಿನ ಈ ತೂಕನು ತೂರಾನೆ ಮಗ ಸಾಮಾನ್ಯತೆ ಅರ್ಜುನ ಈ ನಿಲ್ಲನ್ನು ತೂತುಜಮ್ಮ. ಈ ಈ ಭೂಮಿ ಏರ್ನ ಮಗೆ, ಏನಿನ ಕುಲಗೋತ್ರವು, ಕುದರೆಂಚ, ಮುಪ್ಪದೇನೇನೋ ಇದೈ ಉರ್ದೈನೋ ಒಪ್ಪದೇ ಮಗ ಈ ಬೆಳೆದೇ ನಿಮ್ಮಯ ನೆಲದೊಳಿದು ಕರೆ, ಬೆಳೆದೇ ನಿಮ್ಮಯ ನೆಲದೊಳಿದು ಕರೆ, ದೊರಿಗೆ ದೊರಿಗೆ ಅಲ್ಲ ಆ ಆ ಬೆಳೆದೆ ನಿಮ್ಮಯ ನೆಲದೊಳೆದು ಕರೆ, ತಿಳಿಯೇ ತಪ್ಪಲಿ ಎತ್ತವರ, ನಾ ತಿಳಿಯೇ ತಪ್ಪಲಿ ಎತ್ತವರ ದೊರೆಗೆ. ನಲಬಿನಲಿ ಜನನಾಗಾನೆಂಬರು, ನಲಬಿನಲಿ ಜನ, ನಲಬಿನಲಿ ಜನನಾಗ ಎನ್ನ ರಾಜ, ಎನ್ನ ರಾಜ ಎಂಬರು, ಕಳುಹಿ ನೀವೆಂದು ಎನ್ನ ಕಳುಗಿ ರಣಕ್ಕೆ, ಕಳುಗಿ ಎನ್ನ ಕಳುಗಿ ರಣಕ್ಕೆ ನೀವೆಂದು, ನಲಬಿನಲ್ಲಿ ಜನನಾಗನೆಂಬರಿ ಕಳುಗಿ ಇಂದು ಬೆಳೆದೆ ನಿಮ್ಮಯ ನೆಲದುಳಿದು ಕರೆ, ತಿಳಿಯ ತಪ್ಪಲಿ ಎತ್ತವರ, ನಾ ತಿಳಿಯ ತಪ್ಪಲಿ ಎತ್ತವರ. ನಲಬಿನಲಿ ಜನ ನಾಗರ ಮರು, ಕಳುಹಿರಿ ರಣಕ್ಕೆ, ಕಳುಹಿರಿ ರಣಕ್ಕೆ, ಬೆಳೆದೆ ನಿಮ್ಮಯ ನೆಲದೊಳಿದು ಕರೆ. ಆ ಆ ಆ ಆ ಒಲ್ಪದೆ. ಅರಸುಲೆ, ಈರಿಕೆಂದಂಚಿನ ಪ್ರಶ್ನೆಗೆ ಸಮರ್ಪಕವಾಗಿ ಉತ್ತರ ಕೊರಿಯ ರಾಜಿಂದಲ್ಲ ಸಮಾಧಾನದ ಉತ್ತರವನ್ನು ಯಾನು ಕೊಡ್ತಾರೆ? ಸತ್ಯಡು ಬಂದ ಮಗ ಬೇತೆ ದಾಳ ಬಡ್ಚಿ ನಂಗೆ. ಆಯ್ತು, ಸರಿ. ತುಳುವಪ್ಪೆ ಮತ್ತೆ ಇದು. ಬಾಲೆಯ ಮಾತಾ ಪುಟ್ಟನಗ ಬಾಲೆ ನಿಧಾನ ಮೆಪ್ಪದಂಬು ಓ ಬಾಲೆ ಅದು ಪುಟ್ಟದ ನೀ ಮಣ್ಣಿಡು ಅಪ್ಪಣ್ಣ ನಮ್ಮ ಊರ್ದಾಯನೆ ಈ ಕಟಪಾಡಿದ ಮನ್ನಡಿ ಎನ್ನ ಜನನಾಡು ನಮಗ ಈ ಊರ್ದಲ ಈ ಕೆಲವು ಪ್ರತಿಭೆಲಿಪ್ಪು ಏತೋ ವಿದ್ಯಾವಂತ ನಕಲು ಉಲ್ಲೇನು ಏತೋ ತೆರಿನಕಲು ಉಲ್ಲೇನು ಅಕ್ಲು ಪ್ರಚಾರನು ಬಯಕು ನಕಲತ್ತು ಅಕ್ಲಾತೆಗೆ ದೀಪವು ತಾನುರಿಗು ಜಗಕ್ಕೆ ಬೆಳಕು ಕೊಡುವಂತದನ್ನು ಅಂಚಲ್ಪುನಕಲು ಅವೇ ರೀತಿ ಇತ್ತಿನಕ್ಲನೆ ಏರು ಊರಲ್ಲಿ ಗಣ್ಯ ವ್ಯಕ್ತಿ ಮಾತು ಪರಮಂತ ಅಂದಂದ್ರೆ ಇಲ್ಲ ಚಂದ್ಬಿಡು ಒಂಜಿನ ಅರ್ಧ ಅಂತ ಈ ಊರ್ದ ಅಲ್ಲಿ ಪುಟ್ಟನಗನೆ ಅಪ್ಪೆ ಅಮ್ಮನ ಕಲೆ ಉಂಡೆ ಜನ್ಮದ ಕರ್ಮದ ಫಲ ನಮಗ ಭಕ್ತೊಂಜಿ ಅಪ್ಪೆಮ್ಮನ ಒಟ್ಟೊಡು ನನ್ನ ಪೂರ್ವ ಜನ್ಮದ ಪುಣ್ಯ ಬೋಡು ಗೊತ್ತೊಂಜಿ ಈ ಜೋಕುನಟ್ಟು ಬದುಕೋಡಲ್ಲ ಅಪ್ಪೆಮ್ಮಗಾನೆ ಬರಬಹುದು. ಆಂಡ ಈ ಕಟಪಾಡಿದ ಜನಕ್ಕಲು ಎನ್ನ ಕೈ ಬುಡಿಜಿ ಅಲ್ಲ ನಮ್ಮೂರ್ದ ಜನಕ್ಕಲು ಇತ್ತ ಇಂಚಿನ ಮಾತ್ರ ಒಂಜಿ ಸೌಭಾಗ್ಯ ಓಡುಂಡು ಮಗ ಇತ್ತೆಲ್ಲ ನಮ್ಮ ಊರು ತುಲಾಗೆ ಮುತ್ತಜ್ಜಂದ್ರೆ ಪರ ಊರ್ದೇ ಬತ್ತಲ್ಲ ನಮಸ್ಕಾರಣ್ಣ ವಾ ಊರ್ದಾರೆ ಬಾಗಿಲ್ ಪರ್ಪರ ಅನ್ನೋ ಕೇನ ಸಾಂಪ್ರದಾಯ ಇತ್ತಂಡ ಅವು ನಮ್ಮ ತುಳುನಾಡಿನ ಮಾತ್ರ ಗಟ್ಟದ ಮಿತ್ತು ಮತ್ತು ಅವರ ಬೋಲಗಾಯಿ ಕೈಕಂಗಿತ ಬಡುದು ಮಲ್ಲ ಬಡುವಂಜಿದೆ ತಿಳಿದಂತೆ ನರಮನಗಾಕಿರಂದೆ ಅಂಚಿನ ಊರುಲ ಮಾತದ ಕಕ್ಕ ಕೋಗಿಲಾದ ಪಕ್ಕಿ ಪರಣೆ ಅದು ತಿಳಿ ಬಳಿಪೆ ಅದು ಪುಟ್ಟೊಡ್ನಂಡಲ ಈ ತುಳುನಾಡು ಪುಟ್ಟೊಡ್ನಂಡಲ ಪುಣ್ಯ ಮಲ್ತದ ಗೋಡು ಆರಂಕು ಸಮಿತ್ತೊಡಂ ನೆನೆವುದೆನ್ನಮ ನಮ್ಮ ಬನವಾಸಿ ದೇಶವು ಔಷಧ ನಮ್ಮ ತುಳುನಾಡಿನ ತೂದು ಕಂಡು ಮೂಲು ಮುಕ್ಲು ಎಂಕ್ಲೆ ಎಂಕ್ ಪೇರನುಪ್ಪು ಕೊರ್ದು ಮಲ್ಲವಂತೇರೆ ಮಾತ ಧರ್ಮಲ ಪಂತೆ ಓಂ ತಾಪತ್ರಯ ನಂಡ ಓಂ ಮಾಡ್ಲಿ ಅಶನ ವಸನ ವಸತಿ ಅಶನ ಬಂಡ ನುಪ್ಪು ವಸನ ಬಂಡ ಕುಂಟು ವಸತಿ ಬಂಡ ಇಲ್ಲಿ ಈ ಮೂಜಿ ಇತ್ತು ನನಗ ತಾಪತ್ರ ಇದ್ದಿಂದ ಲೆಕ್ಕ ಕೊಂಜಿ ಬಾಲೆ ಈ ನೆನಪು ನೋಡು ಈ ನರಮನಿ ನಂಡ ಪಿರಿ ಪಿಲಿಗ್ಲ ಕ್ರೂರಿ ಪಿಲಿ ಅಂದಲಾಗಿ ಪೆತ್ತನ ಭತ್ತಲ ಅಣ್ಣ ಮಾಸ ಮುಗಿನೇಡ ನನ್ನೊಂಜೇನು ಮುಟ್ಟಾನು ನರಮ್ಮನೆ ಅಂತ ಅತ್ತಲ್ಲ ಆಡ ಏತಿತ್ತಲ್ಲ ಬೋಡು ನನದಡೆ ಇತ್ತಲ್ಲ ಬೋಡು ಬುಕ್ಕೊರಡೆ ಇಪ್ಪರೆ ಬಲ್ಲಿ ಇಂಗಡನೆ ಬೋಡು ಇಂಚ ಬಯಕ್ಕುನ್ನಂಡವು ನರಮ್ಮನೆ ಮಾತ್ರ ಅಂತ ನಮ್ಮ ಊಟಕ್ಕೆ ಅಂತ ಅಂತ ಅದು ಕೊಯ್ಯಿ ಅಂದರಸುಲೆ ಅಕ್ಕನ ಆಸರಿದ ಮಟ್ಟೆಲು ಎಂಕ್ ತೊಟ್ಟಿಲಾದ ತಿಕ್ಕದು ಅಕ್ಕನ ಜೋಕುನೊಟ್ಟುಗು ಏನೆಲ್ಲ ಐಗುಣ ಮಡಕು ಕಡ ಕುಡ್ದು ಕೊರಿಯರ ಅರಸುಲೆ ವಿದ್ಯೆ ಕಲ್ಪಯ ಮಗ ಅಂದ್ ಸಾಧಕ ವಿದ್ಯೆಗಳನ್ನು ಪೂರ ಅಭ್ಯಾಸ ಮಾಡ್ತದ್ದು ಬೈದೆ ಈ ವಿದ್ಯೆನ ಕಲ್ಪವು ಜೋಕ್ಲಿ ಹೂಲ ಬರ್ಚಿ ಈ ವಿದ್ಯೆನ ಒರಿ ಕಂಡು ಪೂಜೆ ಈ ವಿದ್ಯೆಡೊರಿ ಪಾಲಿಗೆನುಜಿ ವಿದ್ಯೆನ ಅಡೌದಿಯರಾಪುಜಿ ವಿದ್ವಾನ್ ಸರ್ವತ್ರ ಪೂಜ್ಯತೆ ಒರಿ ವಿದ್ವಾಂಸೆ ಒಂಜಿ ಸಬೆಟ್ಟು ಕುಂದಿತ್ತೆ ನಂದ ಆ ಏತು ಕುರ್ತೆಲು ಕುಂತು ಬಾಂಡಲ ಆ ನಗತ್ತು ತೋಜ್ವಿ ಈ ವಿದ್ಯೆ ಜ್ಞಾನಕಲು ಮತ್ತ ಕೈಟ್ ಮುಂಗೈದು ಅಂಗೈದು ಏತು ಬಂಗಾರದ ಸರಪಳಿ ನಿಲ್ತನಾಡು ಅವು ದಾಲ ಸುಖ ಪೂಜೆ ಮಾಡ ವಿದ್ವಾಂಸದು ಪ್ರಭೆ ತನ್ನಿಂತಾನೆ ಬರ್ತದೆ ನಿನ್ನ ತೂರಾನೆ ಬರ್ತಲ್ಲ ನಿನ್ನ ಗರ್ಭಂಡ ಈ ಊರ್ದ ಜನಕ್ಕಲು ಪೂಜನೆಯ ಭಾವನೆ ಇತ್ತಿ ನಾಗದೇವರಿನ ತಂದು ಎಂಕ್ ನಾಗೇಂದು ಪುದರ್ದಿಗೆ ಮಗ ನಮ್ಮ ತುಳುನಾಡು ನಾಗಾರಾಧನೆ ಮಲ್ಕಣ ಪುಣ್ಯ ಭೂಮಿ ನಾಗೆ ಬಂಡ ಅವು ಭೂತತ್ವ ಭೂತತ್ವನೇ ನಾಗಿ ದುಂಬು ಮೂರು ಜೆತೋನಿತ್ತಿನಿಗೆ ಮಾಸೇಚೆ ಜೆತೋಂತಾಗೆ ಅಳೆ ಬಂಜಿನಾಡಿ ಬೊಕ್ಕದ ಬರ್ತನಾಗೆ ನನಗೆ ಈ ತುಳುನಾಡು ನಂಚಾದಲ್ಲ ಮೂರು ನಾಗಾರಾಧನೆ ಮಲ್ಪುನಿ ಓ ಗಟ್ಟದ ಮಿತ್ತ ಬೋಲಾಗೆ ಉಚ್ಚುವೆ ಮತ್ತು ಏರ್ಪಿಗೆ ಅಂದಾಗೆ ಬುಡ್ದು ಗೋಪುಜವು ಅಂಚ ನಾಗೆ ನಾಗೆ ನಮ್ಮ ಮಣ್ಣು ಕಷ್ಟ ಬರ್ತದೆ ತೇರಿ ಅಂಚಾದಿ ನಾಡೆ ಬೈದರೆ ಸಲ ಈ ರಂಜಿ ಆಶೀರ್ವಾದ ಮಾತು ಮಾಡ ಪುರಿಯಂದಾಂಡ ಬತ್ತಿನ ಕಲ್ಲಣ್ಣಿ ಯಾರಿಗೆ ಕಡಪುಟ್ಟು ಕೊಲ್ಲ. ನಿನ್ನಂಚಿನ ಸ್ವಾಭಿಮಾನಿ, ನಿನ್ನಂಚಿನ ರಾಷ್ಟ್ರ ಪ್ರೇಮಿ, ನಿನ್ನಂಚಿನ ಎಡ್ಡೆ ವ್ಯಕ್ತಿ, ಎಡ್ಡೆ ಮನೋಧರ್ಮದಲ್ಲಿ ಒಂದು 50 ಜನ ಇತ್ತಲ್ಲ ನಮ್ಮ ನಾಡು ರಾಮರಾಜ್ಯ ಆಪುಂಡು, ರಾಮರಾಜ್ಯ ಆಪುಂಡು. ಬುಕ್ಕ ಒಂದಿಂದ ನರಮನೆ ಕಲ್ತದ ಬುಡ್ಯರಂಡ ಶಾರದಾದೇವಿ ವೀಣೆನು ಮೀಟೋಂದು ದಾಯಮ್ಮ ಯಾನು ನನಲಾ ಕಲ್ಪೆರೊಂದೊಂದು ಆಲೇ ಪನ್ಪಾಲಿಗೆ ಈ ಒಂಜೊಂಜಿ ಪುಟ್ಟ ಓದಿ ಸತ್ಗ ಆಪುಜತ್ತ ಆರ ಬಲ್ಲಿ ಭವಿಷ್ಯ ಉಂಡು ಬಾಲೆ ಇತ್ತಿ ನಾನವರಿಗೆ ಸಮಾಧಾನ ಉಂಡು ಪನ್ಪುನತ್ತಿ ಇತ್ತಿ ಮನಸ್ಸು ಅಂತ ಅಂಚಾದು ಯಾನಿತ್ತ ನಿನ್ನಡ ಕೇಳಿ ಹೋದು ದಾನೆ ಮಲ್ಪಂದು ಬಚ್ಚ ಅರಸುಲೆ ಹೋದು ಅಟ್ಲೇನು ಹೋದಾಕ್ಲೇನೆ ಯಾನಿಗೆ ಬರ್ಪೆ ಅಂಕದ ಕೊಲಟ್ಟು ತಂಕೊಡು ಕಾಲದ ಬರ್ಪೆ ಕಡಪುರ್ದು ಕೊರ್ಲೆ ಅರಸುಲೆ ಆವು ಮಗ ಹೋದು ಬಲ ಎಂಕಲ ನಮ್ಮನ್ನು ಸತ್ಯಲ್ಲ ಎಂಕಲ ಗುರು ಹಿರಿಯಾಕಲ್ಲ ಈ ಮಣ್ಣದ ಭೋಗಲ ಈ ಸಾಮರ್ಥ್ಯ ಸಂಪಾದನೆ ಮಾಡ್ತಾನೆ ದೃಷ್ಟಿಕೋನಡು ಗೆಲ್ಪ ಪಂತ ವಿಶ್ವಾಸ ಕಡಪುರ್ದು ಕೊರ್ಪೆ ಮಗ ಜಾಗೃತೆ ಬಾಲೆ ಆಂಡ ಲಡಾಯಿ ಮಲ್ಪೆರೆ ಎಂಕ್ ಕತ್ತಿ ಬೋಡತ್ತಾರೆ ಸುಲೆ ಎಂಕ ಅವಿಪು ಕತ್ತಿಲಿ ಮುಳು ಏತವಲ್ಲ ಮಗ ಪತ್ತುನ ಕೈಕ್ಲೇ ಗೀತೆ ಇದ ಕೈಟ್ ಕತ್ತಿ ಬತ್ತುನ ಎಂಚಿನವು ಅವು ಸಾವುನ ಎಂಚಿನ ಮತ್ತು ಇಂಚ ಪತ್ತೊನೇರಾದೆ ಕೂಡ ರಡ್ಡು ಕೈಟ್ಲ ಬುಕ ಒಲ್ತುಂಡು ಕತ್ತಿ ಬತ್ತುನ ಅಲ್ಲಿ ಐಕ ಬೋಡಾದು ಮಣ್ಣದ ರಕ್ಷಣೆಗೆ ಬೋಡಾದು ಎಂಕಲ ಮನೆತನದ ಗೌರವವನ್ನು ಒಪ್ಪಿರಬಾರದು ಎನ್ನ ಪೋ ಸರಿಯಾದ ಕತ್ತಿನನ್ನ ಕೈಕು ಕೊರಿಯರು ದುಷ್ಟ ಮನೋಭಾವಡು ಬೈದಿನ ಕಲ್ವರಿ ನಾಡಿದು ಬೋಪಿತು. ಕೈಟ್ ಕತ್ತಿದ ಮತ್ತೆ ಕೂಡ್ಲೆ ಒರಿಯನು ಪೆಟ್ಟು ಸ್ವಲ್ಪ ಎಡ್ಡೆ ಪಾತ್ರೆ ಕತ್ತಿನ ಬುಡ್ಲ ಇಜ್ಜಾಂಡ ಎನ್ನ ಕಾರು ಬತ್ಲ ಇಜ್ಜಾಂಡ ಕೈ ಕಾರು ಬಾಯ್. ಎನ್ನ ತುಳುವಪ್ಪನ ಗೌರವನೋರಿ ಪಾಯರ ಬೋಡಾದು ಅಂಕದ ಕಲಕ್ಕು ಬೈದೆ ಅಂದ ಅಂಕ ಇತ್ತು ಅಂಕದ ಕಲಕ್ಕು ಜಪ್ಪಿಯ. ಕಲ್ವೇರ್ನ ಯಜಮಾನಿ ಅಂದೆಯೋ ರುದ್ರಯಾಲಿ ನಿನ್ನನ್ನೇ ನಾಡುತ್ತಿದ್ದೇಯ ಅಂದ ಮತ್ತಿನ ಈಯರೆಂದು ತೆರಿಗೆತ್ತ ನಿನ್ನ ಮೃತ್ಯು ರೂಪಾಯಿ ನಾಗೆ ನಾಗೆ ಮನಸ್ಸಿಗೆ ಸಂತೋಷ ಆಪುಂಡಪ್ಪ ಬದುಕಿರುತ್ತೀರೇ ಪಕ್ಕಡೆ ಈ ರುದ್ರನ ಕೈಟ್ ತಯ್ಯಡ ದೊಡ್ಡ ಪಾತ್ರೆಡೆಲ್ಲ ಕಾರು ಬತ್ತಂಡ ಬದುಕಿರ ಅವಕಾಶ ಕೊಡ್ತೆ ಲಡಾಯಿ ಸಂಪೂರ್ಣ ಜಯ ದಿಕ್ಕದು ಈ ವಿಷಯನು ಅರಸುಲಗಪ್ಪ ನೋಡು ಆಯಾದ ಮಗ ಸಂತೋಷ ಮಗ ನಮ್ಮ ತುಳುನಾಡು ಬಂಜೆ ಬಂಜೆ ಅತ್ತ ಮಗ ಕವಿಕರಿಗೆ ಕಲಾವಿದರಿಗೆ ಯೋಧರಿಗೆ ಧನ್ಯಾತ್ಮರಿಗೆ ಪುಣ್ಯಾತ್ಮರಿಗೆ ವಿದ್ವಾಂಸರಿಗೆ ಜನ್ಮ ಕೊಡಂಚಿನ ನಾಡು ಒರಿ ಎನ್ನುವೆ ಓ ಯಾನೇ ಮಲ್ಲ ತೆರಿನೇ ಯಾನೇ ಮಲ್ಲ ಪಂಡಿತೆ ಯಾನೇ ಮಲ್ಲ ವಿದ್ವಾಂಸೆ ಅತ್ತು ಅಂಚಿನ ಅಡ್ಡ ನಿಂಗುಣೆ ಈ ಲೋಕಡು ಪುಟ್ವಿ ನಮ್ಮ ಪಂಡೊನ್ನಿ ಯಾನು ಮಲ್ಲೆ ಯಾನು ಮಲ್ಲೆ ಯಾನು ಮಲ್ಲೆ ಒಲ್ತುಡು ಕುಡ್ತದ ನಾಲ್ಕು ದಿನ ಜ್ವರ ಬತ್ತಂಡ ವಾ ಮಲ್ಲಸಿಗೆಲ್ಲ ಇಜ್ಜಿ ಮಗ ಅಪಗ ಒಯ್ಪುನಿ ಒಬ್ಬನು ಮಾನವೀಯತೆ ಮನುಷ್ಯತ್ವ ಮಮಕಾರ ಪ್ರೀತಿ ಮಲ್ತಿನ ಗುಣ ಅವು ಮಗ ನನರ್ಯಾಗ ಮಲ್ತಿನ ಉಪಕಾರ ನಮ್ಮ ತೈತಿ ಸಾತ್ರಿಗೆ ಒಯ್ನ ಕೊಣಪ್ಪು ಜಾಲ ಓಲ ಬರ್ಪುಜಿ ಮಡದಿ ಬಾರಲು ವಂಚ ಬಾರದು ಕಂಚು ಕನ್ನಡಿ ಸೇರದು ಅಪರಿಮಿತ ಧನವಿರಲು ಪರರಿಂಗೆ ಚೆಲುವೆ ಸತೀರಲು ಮತ್ತೊಬ್ಬ ವಿಟ ಪುರುಷಂಗೆ ಬಹುಳಂತೆ ತಿಕ್ಕುಜಿದಿ ಅವು ಕೊಣರೆ ಜಾನ ಕೊಣಪ್ಪು ಜನ ರಡ್ಡು ಮೂಟೆನು ಕೊಣಪ್ಪು ಪಾಪ ಪುಣ್ಯದ ಮೂಟೆ ರಡ್ಡು ಪುಗೇಲ್ದು ಮಗ ಕೀರ್ತಿಲ ಅಪಕೀರ್ತಿಲ ಭೂಮಿ ಈ ತತ್ತನೆ ಓಲ ಒರಿಪುಯಿ ಈ ತೈತದ ಬದುಕುನಲ್ಲ ಬದುಕದ ತೈಪುನಲ್ಲ ರಡ್ಡು ವರ್ಗ ಈ ತೈತದ ಬದುಕುನಿ ಏರು ಗೊತ್ತುಂಡ ಆ ಕೀರ್ತಿ ಎಡ್ಡೆ ಬೇಲೆ ಮಲ್ತದು ಸಮಾಜ ಸೇವೆ ಮಲ್ತದು ನನ್ನೊರಿಯಾಗ ಉಪಕಾರ ಮಲ್ತದು ನಾಲ್ ಜನತ ಬಾಯಿಡಿ ಆಯ ತೈತೇಳಿ ಉಕ್ಕಲ ಶಾಶ್ವತ ಏಪ ಉಲ್ಲೇನಾ ಆಯ ಬದುಕದುಲ್ಲೇನ ಅರ್ಥ ಆಯ ತೈತದ ಬದುಕುನೇ ಬೊಕ ಬದುಕದ ತೈಪುನೇ ಏರು ಗೊತ್ತುಂಡ ಒರಿಯಾಗ ಎಣ್ಣೆ ತೇಳ್ಬಾಗ ಉಪಕಾರ ಇಜ್ಜಾಂದೆ ತಿಕ್ಕನೇನೆ ಬಾಯಿಗೆ ಬತ್ತಲೆಕಂದಿರೋಂದು ಏರೇನ ಈ ಗಂಟು ಕೈ ಪಾಡೊಂದು ದನಕ್ಕೆ ದನೆ ಮಲ್ತೊಂದು ಈ ಅಪ್ಪೆ ಪೆದಿನಾನೆಗಳ ಬಾರಾದು ಭೂಮಿಗಳ ಬಾರಾದ ಬದುಕು ಅತ್ತ ಅಂಚಿನವು ಇತ್ತದಲ ತೈತಿರೇಕು ಅಂಚಾವರ ಬಲ್ಲಿ ನಮ್ಮ ಯುವ ಪೀಳಿಗೆ ಜವಣಿರ ಅಂಚಾವರ ಬಲ್ಲಿ ಅಶ್ವತ್ಥಾಮ ಬಲಿರ್ವ್ಯಾಸೋ ಹನುಮಾಂಚ ವಿಭೀಷಣ ಕೃಪ ಪರಶುರಾಮಶ್ಚ ಸಪ್ತೈತಿ ಚಿರಜೀವಿನಃ ಇಂಚ ಚಿರಂಜೀವಿನ ಜನ ಪುದರ್ ನಮ್ಮ ಪಂಪ ಅಕಡೆ ಸಶರೀರುಡು ಬದುಕದುಲ್ಲೇರಿಂದ ಅರ್ಥಾತ್ ಕೀರ್ತಿ ಪಂಪಿನ ಶರೀರುಡು ಒರಿನೇರ್ದಾತ್ರ ಅಕಡೆ ಚಿರಂಜೀವಿನಿಂದ ಪುದರ್ ಮಗ ಅಂಚಾದು ಈ ಎಡ್ಡೆ ಬೇಲೆ ಮಲ್ತ ಬಾಲೆ ನಮ್ಮ ಶರೀರ ಯೌವನ ಬಡವರಿಗೆ ನಾವು ಹಾಕಿ ತಾನು ಜನಾನ ಕೇಳಿರತ್ತು ಅವು ಸ್ವಾಭಿಮಾನ ರಕ್ಷಣೆ ಸ್ವದೇಶ ರಕ್ಷಣೆ ನಮ್ಮ ಮಣ್ಣದ ರಕ್ಷಣೆ ಮಾನ ರಕ್ಷಣೆ ನಮ್ಮಡಪ್ಪನ ಆಯುಷ್ಯ ದಾನಾಂಗ ತಿಂದಿದ್ದು ಪರ್ದು ಲೇಲೆ ಪಾಡೊಂದು ಇಂಚನೆ ಉಪ್ಪಿರಿತ್ತನಾತ್ತು ಎಡ್ಡೆಂದ ನಕ್ಕಿಲ್ಲ ಚಾಕರಿ ಮಲ್ತದು ಎಡ್ಡೆ ಬೇಲೆ ಮಲ್ತೊಂದು ಇಪ್ಪು ಇಂಚಿ ಬಾರ್ದು ಕೆಲವು ದೇವಸ್ಥಾನ ಅಲ್ಲ ಮತ್ತು ಅಂಚನೆ ಆ ಒಂದು ಬೈದಲ್ಲ ದೇವಸ್ಥಾನ ಇತ್ತ ಮಾತಾದಿಕ್ಕಿಟ್ಲ ಪಣಯಾನು ಕೆಲವು ದೇವಸ್ಥಾನ ಜಾತ್ರೆ ದಾನಿ ಪೊಂಜನಕ್ಲು ಬರಿಯರ ಬಲ್ಲಿ ಒಂದು ನಿರ್ಣಯ ಮಲ್ತಲ್ಲ ದೇವೇರ ತುಂಬುನ ವಾದ್ಯದ ಎಲ್ಲ ತಂತ್ರಿಲ್ಲ ಮುಜೇ ಜನ ಇಪ್ಪಿರು ಬಾಕಿ ಇರ್ಲಿಪ್ಪ ಅಡೆಮುಟ್ಟ ಎತ್ತದ ಕಾಲ ಅಂಚಿನ ಕಾಲುಡು ಇಯರಿ ಪುಟ್ಟೊಂದೊಂದು ಮಣ್ಣಗ ಸಂತೋಷ ಅನುಬಲೆ ಎಂಕಲಗಳ ಪ್ರಾಣನು ಒರಿತ ಎನ್ನ ಮಾನ ಒರಿತ ಮಣ್ಣದ ಗೌರವನು ಒರಿತ ಅಂಚಾದ ಮಗ ನಾಗ ನೀನ ಇಂಚಾನೇ ಕೂಡ ಮಗ ಇಂಚನೆಂಜಿ ಬಗ್ಗೆ ಬಿಡ ಈ ಬೋರ್ಡ್ ದಯ ಬೋರ್ಡು ನಾಡ್ದ ರಕ್ಷಣೆಗೆ ಬೋರ್ಡು ಅಂಚಾದು ಬಾಲೆ ಅರಸಲೆ ಎಂತೂ ದಳವಾಯಿ ಜಿತಸೇನೆ ತೈತಿ ಆಯನ ಒಂಜಿ ಅಧಿಕಾರದ ಜಾಗೆ ಅಂಚನೆ ಖಾಲಿ ಉಂಟು ನೀನು ಈ ನಾಡದ ದಳವಾಯಾದ ಮಲ್ಪೊಡುಂದುಲ್ಲೆ ಬಲೆ ಆತ ಮಾತ್ರ ಬಲೆ ನಿನ್ನ ಶರೀರ ಅಂಚಿನ ಸಾಮರ್ಥ್ಯ ಉಂಟು ಅಭಿಮನ್ಯ ಕುಮಾರಕ್ಕೆ ಕೋಟೆಗೆ ಫೋನಗ ಪಂತರಿಗೆ ಎಂಚ ಅತ್ತಿಗಳ ಹೊಯ್ದನು ದಂತಿಗಳ ಹುಡಿಗುಟ್ಟಿದನು ವಾದಿಗಳ ತೇರಿನ ತಟ್ಟುಗಳ ಸೀಳಿದನು ನಿಗೆ ಕಾಳನ ಸೇರಿದ ಕೆಟ್ಟು ಬಿಟ್ಟೋಡಿದುದ ಬಟನರ ಎಟ್ಟಿದನು ರಾಯರ ಗಂಡ ಪಾರ್ಥನ ತನೆಯ ಕಂದನು ಖಡ್ಗಮನದನಿಯೇ ಇಂಚ ಪಂತಿರ್ನಂಡ ನಿನ್ನಂಚೆ ನಿಂತಿದೆ ಬಲೆ ಈ ಎಲ್ಲೇ ಆಸ್ಥಾನಗೂ ಶುದ್ಧ ಶುಭ್ರಾದು ಬರೋದು ನಿತ್ಯನ ಅಧಿಕಾರ ಪಟ್ಟ ಕೊರಿಯರುಂಡು ಪೋ ವಿಶ್ರಾಂತಿಗೆ ಎಂತ ಆಲೋಚನೆ ಮಲ್ತನೆ ಪೂರ ಸರಿ ಉಂಟು ಆಂಡ ಒಂಜಿ ಪಾತ್ರ ಎನ್ನಕೇನು ಏತೋ ಜನ ಬತ್ತೆರನಲ್ಲ ಅಕ್ಲೇನು ಗಿಡಪ್ಪನಂಚಿನ ಸಾಮರ್ಥ್ಯ ಇತ್ತಿನಾಯೇ ಅಂದು ಅಂದು ಆಂಡ ಆ ಕಲ್ವೇರೇನು ಆ ಸೋಲ್ಪಾಯರಾಯಗ ಆತಜಿ ದಳವಾಯಿ ಸತ್ತುಪೋಯ ಎಂದು ಪನ್ಪುನಂಚಿನ ಪಾತೆರಡು ಒಂಜಿ ಆಲೋಚನೆ ನಮ್ಮ ಮಲ್ಪೊಡಾಪುಡು ದಯ ಪಂಡ ಈ ಬಾಲೆ ಬತ್ತದು ಆ ಕಲ್ವೇರನ್ನು ಗಿಡತ್ತೆ ಪಂಡುದಂಡ ಐತ ಒಂಜಿ ಅರ್ಥ ದಾನೆ ಅಂಡು ಆಯಗ ಒಂದನ ಬೇಲೆ ಇಂಬೆ ಮಲ್ತೆಂದು ಬಣ್ಣಗ ಈರ್ ಐನು ಮೆಚ್ಚದು ಆಯಗ ದಳವಾಯಿನ ಪಟ್ಟಣ ಕೊರಿಯರತ್ತೆ ಸ್ವಾಮಿ. ದುಂಬು ಪಿರವು ಆಲೋಚನೆ ಮಲ್ಪಂದೆ ಆಯೇರು ಎಂಚಿನಂದು ಗೊತ್ತಿದ್ದೆ ಅಂದ್ರೆ ಖಾಲಿ ಒಂಜಿ ಬೇಲೆ ಮಲ್ತನೆ ದಾತ್ರ ಇರು ತೀರ್ಮಾನ ದೆತ್ತೊಂಡರತ್ತೆ ಇಂದು ಎಡ್ಡೆ ಸರಿ ಎಂದು ಇಂಕ ತೋಜಿ ಸ್ವಾಮಿ. ದಳವಾಯಿಲೆ ಓ ಆ ದಳವಾಯಿನ ಕಥೆ ಅಂಚ ಅಂದ್ ಮಂತ್ರಿಲೆ ಓ ಈ ರೀತಿ ಪನ್ಪುನಿ ಆಯನ ಪೂರ್ವಾಪರ ತೆರಿಯಂದೆ ಕೊಡ್ಪಣು ಸಮತ್ತು ಸಮತ್ತು ಅತ್ತ ಈರಿ ಏಪ ಬಿಡ್ಪಾರ್ದೆ ಈ ನಂಜಿನ ಏಪ ಬಿಡ್ಪಾರ್ದೆ ಅಂಚತ್ ನಿಕ್ಲಾಡಿ ನನರಿ ಅಡ್ಡ ಪ್ರೇಣ ತೂಡ್ಲೇರವಲ್ಲಿ ನನರಿ ನಿಕ್ಲಾಡಿ ಮಿಕ್ಕ ಪ್ರೇಣ ತೂಡ್ಲೇರವಲ್ಲಿ ನಮ್ಮ ಕೂಟ ಪೋಯಿನ ಇಂಚನಿ ಅಂದ ಓಹೋ ಅಂದೆ ಅಂದ ಸ್ವಾಮಿ ಕರತ್ತ ಗಂಜಿ ಬೈತಲ ಒಂದು ಪೂರ ಮುಟ್ಟುದುವಡ ಬೋರ್ಜಿ ಒಂಜಿ ಒಂಜಿ ಅರಿನ ಮುಟ್ಟುದುಂಡ ಯಾವುಜ ಯಾವುಂಡು ಬೈತಲ ಇಜ್ಜಂದು ಗೊತ್ತಾಪುಜ ಅಂದ ಅಂದ ಸ್ವಾಮಿ ಓ ಮಾತಾಬುಡಿ ಒಂಜಿ ತಿಗತ್ತ ಕೆలంಜಿ ಒಳಂದಲ್ಲ ರಾವೊಂದು ಇತ್ತಲ್ಲ ಕೈತ ಒಂಜಿ ತಿಗತ್ತ ಪಟ್ಟುಂಡು ಚಿಯ ಉಂಡು ನಂಗೆ ಗೊತ್ತಾಪುಜ ಗೊತ್ತಾಪು ಗೊತ್ತಾಪುನತ್ತ ದನ ಅಲ್ಲ ಒಂಜಿ ವಾಸನೆ ಬತ್ತಲ್ಲ ಅವಲನ ಕುರಿದು ಹೋತನ್ನು ಗೊತ್ತಾಪುಜ ಗೊತ್ತಾಪುಂಡು ಮಾತಾಬುಡಿ ಮುಳು ಬಂಜಿ ಚುರುಗುಟ್ಟಾಗ ಬಡಾಪುಂಡು ಗೊತ್ತಾಪುಲ ಗೊತ್ತಾಪು ಅವು ಮಾತ್ರ ಗೊತ್ತಾಪುಂಡು ಅಂದು ನಂಜಿ ಆ ಎಂಚಿನ ನಿಂಗೆ ಗೊತ್ತಿದ್ಯಾ ಧಾರಾಳ ಅವೇನು ಓಡೆಗಿಲ್ಲ ನಂಬೋಲಿ ಎಂಚ ಗೊತ್ತುಂಡ ಒಂಜಿ ನರಮನ ಅಳತೆ ಮಲ್ಪಿನವನು ಒರಿ ನರಮನ ತಿನ್ನ ಸರ್ತ ಉಂತುಂಡ ಒರಿ ಹಣೆ ಬರ ಬನ್ನಿರಾಪುಂಡು ಅಂದ ಒರಿ ಆನಾಯಿನೇ ಏತ್ ಸುಭಗತನ ಪುಣ್ಯನಕ್ಲ ಎದುರು ಪಾತೇಳಾಡು ಆಯನ್ ಚೂರು ಓರಂದನ ಪೊಣ್ಣ ಜಾತಿಗೆ ಗೊತ್ತಾಪುಂಡು ಓಹೋ ಇಂಬೆ ಬಾಯಿಡಿ ಎತ್ಲ ಪಾತೇಳಾಡು ಇಂಬೆ ಜನ ಒಂದು ಅವೇ ಪೊಣ್ಣರ್ತಿ ಏತು ಮಲ್ಲ ಕರಿಯಾಣಿ ಏತು ಪವಂದ ಪಾಡನಾಡು ಎಂಚಿನ ಜರತಾರಿ ಸೀರೆ ತುತ್ತಾಡು ಆಲು ಚೂರು ಓರಂದನ ಆನ ಜಾತಿಗೆ ಗೊತ್ತಾಪು ಆಲು ಏತ ಅಲ್ಲ ಈತೇನು ಅಂತಂದ ಈ ನರಮನೆಗೆ ಆಜನೇ ಇಂದ್ರಿಯ ಉಂಡು ಐನ ಮೂಲಕ ತೆರಿಪುಣು ನಂಡ ಸಜ್ಜನೆ ಆಯೆ ಯಾನ ರಸ್ವ ಈರ ರಸ್ವ ಅರಸುಲೆ ಈರ್ ಮಲ್ತನ ತೀರ್ಮಾನನು ಯಾನು ವಿರೋಧ ಮಲ್ಪುಣೆ ಯಾನು ಒಂಜಿ ಮಂತ್ರಿ ಸ್ಥಾನಡು ಹುಂತದು ಒಂಜಿ ಇಲ್ಲ ಪಾತರ ಪಣ್ಣೆ ಮಾತ್ರ ಮಂತ್ರಿ ಅದು ಪಣ್ಣೆ ಅಂದ್ ಅಂದ್ರೆ ಓ ಅಂದ್ರೆ ಇತ್ತೆ ಕಾಯಿಲೆ ವೆತ್ತನೆಯಾಗಿ ಮರ್ದು ತಿನ್ನೋದು ಗೊತ್ತಿದ್ದ ಗೊತ್ತುಂಟು ಗೊತ್ತಿದ್ದ ನನ್ನ ಮರಲೇ ಈಗ ಅಂದು ಯಾನು ಮರಲೇನಾ ಅಂಚತ್ ಒಂಜಿ ದಾನ ಎಲ್ಲ ಸಮಸ್ಯೆ ಬರ್ತಂಡ ಅನ್ನ ನಿವಾರಣೆ ಎಂಚ ಮಾಡ್ಕೊಂಡು ಎಂತ ಗೊತ್ತು ಅವು ಪೂರ ಗೊತ್ತುಂಟು ದನಿಕ್ಲ ಇರೇಗಿ ಆಂಡಲ ಯಾನು ಒಂಜಿ ಎಲ್ಲಿ ಸಲಹೆ ಕೊರ್ನೆ ಮಾತ್ರ ದೆತ್ತೊನ್ನೊಲ್ಲ ಬುಡ್ಪುನವು ಈರೆಗೆ ಬುಡ್ನ ಸ್ವಾಮಿ ಈ ಮಟ್ಟದ ಮಾಪು ಕೊರು ದಯ ಗೊತ್ತುಂಡ ಇರಿಯಲ್ ಬಲ್ಲೊಡೆ ಯೋಧನ ಧರೆಯೊಳು ನಾನಾ ಚಮತ್ಕೃತಿಯ ಬಲ್ಲೊಡೆ ಮಂತ್ರಿಯ ಈ ಮಂತ್ರಿನ ಕಲೆಗೆ ಚಮತ್ಕೃತಿ ಇಲ್ಲ ಬೋಡಿಗೆ ಈರೆಡ ಅವು ಉಂಡು ಅಂಚಾದಿನ ವಿದ್ಯೆಗೆ ಕೈ ಮುಗಿಪ್ಪೆ ಅಂಚದನೆಲ್ಲ ಆಂಡತ್ತ ಯಾನೊಳ್ಳೆ ಅಯ್ನೇ ಯಾನು ಸೂಪೆ ಸರಿ ಎಂದು ತಿರುಗಳನ್ನು ತಿರುಗಿದ ಕಗ್ಗಮ ಕುಟವ ಚಂದಗಳು ತೊಡಿಸುತ್ತ ಕತ್ತಿಗೆ ತುರಜೂರಿ ಕುಂಡದಿ ಮಂದಿ ಮಾರ್ಬಾಸೇನಗಳ ತರವಲ್ಲಿ ಸಂತಸದಿ ಮೆರೆದ ಅಮಿತ ತೇಜದಲ್ಲಿ ಬಾಲನಾಗ ಅರಸಲೆ ಅರಸಲೆ ಎಡ್ಡೆ ಬೇಲೆ ಮಲ್ತ ಮಗ ಮಣ್ಣದ ಮರ್ಯಾದೆ ಹೊಡಿತಾ ಜನಕುಲ ಪ್ರಾಣ ಹೊಡಿತಾ ನಿನ್ನಂಚಿನೇ ಬೋಡು ಕವಿ ಕಲಾವಿದೆ ವಿಜ್ಞಾನಿ ಯೋಧೆ ರೈತೆ ಈ ಐನು ಜನ ಸಮಾಜದ ಪಂಚಪ್ರಾಣರು ದೆನ್ನು ಒಡ್ತೊಂದು ಬರೋರು ಸಮಾಜ ಒಡ್ತೊಂದು ಬರೋರು ಅಂತಂದ ನಮ್ಮ ಕಡ್ಪಾಡಿ ಸೀಮೆದಕ್ಲು ಮಣ್ಣದ ಮಿತ್ತ ಅಭಿಮಾನ ಇತ್ತು ಅವೇ ರೀತಿ ರಾತ್ರಿ ಪಗಲು ಪೊಂಬುದು ಈ ಮಣ್ಣದ ಮಾಣಿಕ್ಯ ಎಪ್ಪುನಕ್ಲು ಅಂಚಿನಕ್ಲು ನಡು ಈರು ಇಲ್ಲ ತಮಗ ಈ ಪರಕ್ಕೊಲಿಂದ ಎನ್ನೆಡ ಚರಿಪಾರಣ್ಯದಳು ಪಕ್ಷಿಗೊಂದು ಮರಂಗೊಡ್ಡಾಗಲ್ ಫಲಂ ತೀವಿದ ವೃಕ್ಷಗಳು ಪುಟ್ಟವೆ ಕಾಡಿಡೆ ಪರ್ಣದಿಂದ ಬದುಕುನ ಪಕ್ಷಿಗೊಂಜೆಗು ಕಾಡಿತ್ತಿನ ಒಂಜಿ ಮರ ಫಲ ಬಿಡಂತೆ ಗೊಡ್ಡಾಯಿ ಸಾತದು ಬಾಕಿ ಮರಕ್ಲೆಡು ಫಲ ತಿಕ್ಕುಜೆ ಮಗ ಕಲ್ಲಡಿತ ಕಪ್ಪೆಗು ರಾಪಿ ಪಕ್ಕಿಗು ನರಪಿ ನರಮನೆಗು ಬಲ್ಪಿ ಮೃಗಕ್ಕೂ ಪರಪ್ಪುನ ಉಚ್ಚುಗು ಮಾತ್ರ ದೇವರೊಂಜಿ ವ್ಯವಸ್ಥೆ ಮಲ್ತದೀತಿತ್ತು ಅಣ್ಣ ನರಮ್ಮನೆ ಹಾಳು ಮಲ್ತೊಂಡಿ ನರಮ್ಮನೆಯಾಗ ದೇವರು ತಿನ್ನಿರ ದ್ರಾಕ್ಷೆ ಕೊರಿಯರು ನರಮ್ಮನೆಯನ್ನು ದ್ರಾಕ್ಷೆ ಅದು ತಿಂದಿಗೆ ಅಣ್ಣ ಕುರಿಪಾದ ಗಂಗಾಸಾರ ಮಲ್ತು ಬರಿಯೇ ಏನ ತಪ್ಪು ನರಮನೆನ ತಪ್ಪು ನಿನ್ನಡ ಸಾಮರ್ಥ್ಯ ಮತ್ತು ದೇವರು ಕೊಟ್ಟು ಸದುಪಯೋಗ ಮಲ್ತು ಬಾಲೆ ಇಂದ ಈ ನಾಡುದ ಗೌರವವನ್ನು ಒರಿಪೆರೆ ಎಂಕಲ ಮನೆ ತಂದ ಮರ್ಯಾದೆ ಒರಿಪೆ ನಿನ್ನ ಕೈಟಿ ಪಟ್ಟದ ಕತ್ತಿನ ಕೊಡ್ತೆ ಮಗ ಇಂದಿ ಜನಪ್ರಿಯ ರಡ್ಡು ಶಬ್ದ ಓಯನ್ನ ತುಳುನಾಡುದ ಬಂದುಲೆ ಈ ಕಟಪಾಡಿದ ಮನ್ನುಡು ಎನ್ನ ಜನನಾಂಡ್ ಜನಸೇವೆನೆ ಜನಾರ್ದನನ ಸೇವೆ ಪನ್ಪಿಲಕ್ಕ ಈ ದೇಹ ಸತ್ಯ ಧರ್ಮ ನ್ಯಾಯಗು ಬೊಡಾದ್ ಯಾಪಲ ಮುಡಿಪಾ ದೀಪೆ ಧರ್ಮಪೀಠದ ಧರ್ಮ ರಕ್ಷಣೆಗು ಬೋಡಾದ್ ಯಾನು ಕಂಕಣ ಬದ್ಧನಾದುಪ್ಪೆ ಒಂದು ಸತ್ಯ ಜೈ ತುಳುನಾಡ್. ಭಾರಿ ಮಾಡಿ ಅಂದ್ರೆ ಅಮೃತ ದಿಂಜಬೋಡ ಬಲೆ ಒಂತೆ ಅವು ಆ ನುಡಿ ಮುತ್ತುಲುಂದತ್ತ ಸುವರ್ಣಾಕ್ಷರಡು ಬರೆದೀಪಣ ದಳವಾಯಿಗಿಂದೆ ಸೀಮಿತವಾಯನ ಇಲ್ಲುಂಡು I ತೋನು ನನ್ನ ಸಮಸ್ಯೆ ಬತ್ತಲ ಪನ್ನು ಯಾನುಲ್ಲೆ ನಾನೇ ಯಾನುಲ್ಲೆ ಧೈರ್ಯಡು ಪನ್ಪುಣ್ಯಾನು ಎನ್ನೋಲ ಆತೆ ನಾನು ಮುಗಿಯೊಂದು ಬತ್ತನ ಮಗ ಓ ಅಂಚಂದಲ್ಲ ಈ ಧೈರ್ಯಡು ಈ ಸತ್ಯ ನಿನ್ನನ್ನು ಕಾಪಾಡಿದ್ದು ಸರಿ. ವೀರ ವಿಕ್ರಮ ನರತಿ ಶ್ಯಾಮಲಿ ಸೇರಿದಳು ಕಟಪಾಡಿ ಬೀಡಿರು ವಿಕ್ರಮ ನರತಿ ಶ್ಯಾಮಲಿ ಸೇರಿದಳು ಕಟಪಾಟಿ ಬೀಡನು ಸೇರಿದಳು ಕಟಪಾಡಿ ಬೀಡನು ನಾರು ಸಕ್ಕುಡಿ ಸಾಧಿಸುವರಿ ನಾರಿ ಸಕ್ಕುಡಿ ಸಾಧಿಸುವರಿ ಚಾರುಶೀಲೆ ಮನೋದರಿ ಸಾರಸಕ್ಷಿ ಶ್ಯಾಮರೇ. ಪಣ್ಣಾದೆ ಪುಟ್ಟಣ್ಣಯ್ಯ ಒಂದಿಗೆ ಭಾಗ್ಯನ ಪಡೆಯುಡಿಗೆ ಅಂಜಿನ ಭಾಗ್ಯವತಿ ಯಾನ ಪಂಡ ಇಚ್ಛಾ ಒಂದು ದಾಯಿ ವಾಕ್ಯನ ಮನ್ಪೆ ಸತ್ಯ ಧರ್ಮ ನ್ಯಾಯ ಇಂಜಿನ ಸೀಮೆ ಈ ಕಟಪಾಡಿ ವರ್ತಮಾನ ಕಾಲಡು ಸತ್ಯವಂತೆ ಧರ್ಮಾತ್ಮೆ ಎನ್ನ ಕಂಡನಿ ವಿಕ್ರಮವರ್ಮೇರು ಅರ್ನ ಕೈಪತ್ನ ಪುಣ್ಯವತಿ ಯಾನು ಇಂಕ್ಲ ದಾಂಪತ್ಯದ ಪ್ರತಿಫಲವಾದ ರಡ್ಡು ಜೋಕ್ಲಿಗೆ ಯಾನ ಜನ್ಮನ ಕೊರಿಯೆ ಇನಿ ಕಾನಗ ಮೂಸನೇ ಬಂಜಿನಾಲಾದ ಯಾನುಲ್ಲೆ ಅವಿಯೇತು ಆಶೆ ಆಕಾಂಕ್ಷೆ ಎಂಡ ಉಂಡು ಆಂಡ ಈ ಇಂಕ್ಲ ಕಟಪಾಡ್ಡಾಬಿನ ವರ್ತಮಾನ ದಿನ ದಿನ ಬದಲಾವಣೆ నేను ಮಾತ ದಾయింಚಾಡು ಕಲ್ವೇರಿನ ದಾಳಿ ಇಡಗೊರಿ ಬತ್ತಿನಾಯೆ ಆಯಲಡೆಗೆ ಪೋಯಿನವು ಕೇಳ್ವೀರನ ಗಿಡತಿನವು ದೊಂಬ ಬೀರ ಯೋಚನೆ ಮಲ್ಪಂದೆ ಎನ್ನ ಕಣ್ಣನೆ ಪಟ್ಟ ಕಟ್ಟಿನವು ಎತ್ತ ಬಗ್ಗೆ ಯಥೆ ಇಚ್ಛಾ ಒಂದುಂಡು ಬತ್ತ ಬತ್ತ ಉದ್ಯಾವನ ಬತ್ತ ಸೇರಿದೆ ಈ ವಿಷಯನು ಚರ್ಚೆ ಮಲ್ಪೊಂಡ ಪರಡೊಂದಾಂಡ ಆತ್ಮೀಯರ ಮಾತ್ರ ಬರೇ ಸಾಧ್ಯ ಉಂಡು ಇಂಕ್ಲ ಬೂಡದ ಎಡ್ಡೆ ಪುನಃ ತೆರಿನಾರು ಇಂಕ್ಲ ಮಂತ್ರ ಧರ್ಮಣೆ ಅರೆ ಇಡಿಮುಟ್ಟ ಬರಿರವಂತೆ ತುಕಾರನ ಸಾಧ್ಯೇ ಕಾತಂದುಲ್ಲ ಚಂದವಾದುರು ಸಚಿವ ನಾಗಣ್ಣನ ಮುಲ್ಲಬರಿಯದಿ ಸಂತವಾದು ಶಿವ ನಾಗಣ್ಣನ ಮುಂದರಿಗದೆ ಮಲಗಿ ಒಂದೇ ಮತದಲ್ಲಿ ಸೇರಿದವರು ಸಂದದಲ್ಲಿ ಸೇನಾನಿ ಪೀಠವ ಹೊಂದಿಸಿ ಸನ್ಮಾನ ಕೈಯುತ್ತಲೆಂದು ಐತವ ತಂದೀರ ಕಡ. ಮಂತ್ರಿ ಧರ್ಮಣೇರೆ ಮಹಾರಾಣಿಲೆ ಏಕಾಲಗ ಓ ಇಂಕಲು ಅಂತಪುರದಗಳು ತಿರುಗುನವ ಈ ಉದ್ಯಾವನ ಅಂದ ಅಂದ ಈ ಉದ್ಯಾವನಗಿರೆ ಬಲೇನು ಜನಗಣಪುಡಿಯೆ ಅಂದ ಎನ್ನ ಲಿಪ್ಗು ಬೂಕೊಂದು ಇಡಮುಟ್ಟ ಬತ್ತರು ಅಂದ ಅಂದ ಈತ್ ಬೇಗ ಅಣ್ಣ. ಬತ್ತ ಓ ಇನಿ ಇಂಕ ತಿರುಗುನ ಪೊರ್ತತ್ತು ಬುಕ ಯಾನು ಬಂಜಿನಾಲು ಅಂದ ಈ ವೇಳು ಅಡಿ ಇಡಿ ಪಿದೈ ಸುತ್ತಲ ವೇಳಿಲ ಅತ್ತು ಆ ಆಂಡ್ಲಾ ಇರು ಇಡಮುಟ್ಟ ದಾಯಲತ್ತೆ ಆ ದಾಯೆ ಸರಿಯಾದ ಯೋಚನೆ ಮಲ್ಪುಲೆ ದಾದಾವು ಅಲಮನಟೆ ಕೆಲವು ದಿನವಿಂಚೆ ನಡೆದಿರ ಘಟನೆ ಅಂದ ಅಂದು ಒರೋಡ್ದರ ಕಳುವೇರ ದಾಳಿಯಾಣ ಕಳ್ವೇರು ಬತ್ತೀರು ಅತ್ತೆ ಆ ಅಕ್ಲೆ ಗಿಡಪೆರ ಪೋಯಿನ ನಮ್ಮ ಸೇನಾನಾಯಕೆ ಆ ಜಿತ ಸೇನೆ ಅಂದು ಮಣ್ಣ ಮದಕ್ ಸೇರ್ದಾಂಡ್ ಅಂದು ಆಂಡ ಓ. ಆ ವೇಳೆಗೂ ಆ ಒಲ್ತವರಿ ಬತ್ತಿಗೆ ನಾಗೆ ಮನ್ಪಿನಾಯಿ ಅಂದ ಅಂದು ನಾಗೆ ಗುರುತ ಪರಿಚಯ ಇಜ್ಜಿ ಏರಗ್ಲ ಇದ್ದಿ ಪರದೇಶಿಯಾಯನ ಆಯಿ ಆ ಇನಿಕಾರಗ ಬತ್ತಿನ ವೇಳೆಯ ಆ ಆ ಕಳವೀರನ ಗಿಡತದಾಂಡ್ ಸಂತೋಷ ಆತಂಡ ಅರಸುಲೆಗು ಆಂಡ ಓ ಕಳವೀರನ ಗಿಡತನ ವೇಳೆಗೂ ಆ ಆಯ ಮಲ್ತಿನಂಜಿನ ಆ ಬೇಲೆಗೆ ಆ ಆಯಗ ಒಂಜಿ ಬಹುಮಾನ ಕೊರ್ದು ಆ ಆಯನ ಕಡಪುಣ್ಣ ಬುಡ್ದು ಓ ಈರ ಇತ್ತಿನ ವೇಳೆಡು ಆ ದುಂಬು ಬೀರ ಯೋಚನೆ ಮಲ್ತಿಯಾರು ಆ ನಮ್ಮೆಟ್ಟಿ ಏತೋ ತಿಳುವಳಿಕೆ ಇತ್ತಿನ ಉಲ್ಲೇರು ಅಂದಪ್ಪ ಬುದ್ಧಿ ಕಚ್ಚ ಪಂಪಿನಗಳು ಇತ್ತೇರು ಆ ಆಂಡ ಈ ವೇಳು ಆ. ದುಂಬು ಬೀರ ಯೋಚನೆ ಮಲ್ಪಂದೆ ಆ. ಈರ ಉಪ್ಪುನಗಲ ಓ. ಆ ನಾಗಗ ಸೇನಾಧಿಪತಿ ಪಟ್ಟಕಟ್ಟವು ಸರಿಯ ದಾಯಿಚ್ಛ ಒಂದುಂಡು ಬೇರೆ ಅಮ್ಮನ ಮಾಡುದೇನು ಕೂರಬರಲ್ಲ ಮಮ್ಮಲ ಮಗುಗಳೇ ನಿಮ್ಮ ನುಡಿ ದಿಕ್ಕರೀದಿ ಅಳತುನು ಶಿವ ಅಮ್ಮನ ಮಾಡುದೇನು ಕೂರಬರಲ್ಲ ಮಮ್ಮಲ ಮರುಗಳೇ ಅಮ್ಮ ಅಮ್ಮ ಅಪ್ಪರೆ ಈರು ಬಂಡ್ಪುನ ಪಾತೆರನು ಕೆನ್ನಗ ಅವಳು ಅಂದುಂದ ಅಪ್ಪು ಅರಸುಲು ಬಂಡ್ಪುನ ಪಾತೆರ ಕೆನ್ನಗಲ ಅಂದುಂದ ಅಪ್ಪು ದಾಯ ಪಂಡ ಎಂಕಲ್ನ ಬೂಡುಗು ಬತ್ತನಂಚಿನ ಕಷ್ಟ ನಿವಾರಣೆ ಮಲ್ತಿನ ಏನಾಗಿ ಮಂತ್ರುಲು ಇತ್ತದಲ ಇಂಚಿನ ಒಂಜಿ ಪೀಠೋಗು ಆಯಗ ಅಧಿಕಾರ ಕೊರಿಯರಿಂದನಾಗ ಈರ್ಲ ಪಾತೆರಿ ಜರ ಅಂದು ಈರ್ ಆ ಮಂತ್ರಿ ಮೇಲೆ ಪದಕ್ಕೂ ಧಕ್ಕೆ ಬತ್ತಲಕ್ಕಾಗಿ ಅವು ಅಂದು ಆಂಡ ಯಾನು ಮಲ್ಪುನಂಚಿನ ಕರ್ತವ್ಯನ ಯಾನು ಮಲ್ತದೆ ನಿಷ್ಠೆಡು ಆ ನಾಗೆ ಏರು ಎಂಚಿನಂದು ಏರೆಗ್ಲ ಗೊತ್ತಿದ್ದಿ ನಮ್ಮ ಊರುಡು ತುಯ್ನಾಕ್ಲು ಏರ್ಲ ಇದ್ದೀರು ಅಪಗಾಂಡ ಏಕಾಏಕಿ ಬತ್ತದ ಆಯೆ ಆ ಕಳುವರಿನ ಗಿಡತ್ತಿನಂಚಿನ ಸಂದರ್ಭಡು ಆಲೋಚನೆ ಮಲ್ಪಡೈನ ವಿಷಯ ಉಂಟು ಆಯಿ ಎಟ್ಟೆ ಮೇಲೆ ಮಲ್ತೆಂದು ಎಟ್ಟೆ ಮೇಲೆ ಈರು ಇತ್ತು ಇರ್ನ ಕಣ್ಣೆದುರೆ ಆಗ ಸನ್ಮಾನ ಬಹುಮಾನ ಕೊಡ್ದು ಆಗ ಸೇನಾನಾಯಕ ಭಟ್ಟ ಗುರಿಯರು ಅವು ತೀರ್ಮಾನ ಇದು ನ್ಯಾಯನೇ ಒಂದು ನ್ಯಾಯ ನೀತಿ. ಅತ್ತೊಂದು ಯಾನ್ಲ ಆಲೋಚನೆ ಮಲ್ತದೆ ಆಂಡ ಯಾನ ಬಂಡಿನಂಚಿನ ಪಾತೆರನು ತಿರಸ್ಕಾರ ಮಲ್ತದು ಆ ಮನ ಮೆಚ್ಚುದು ಆ ದಳವಾಯಿ ಪಟ್ಟನು ಆರೆಗ್ ಕೊರಿಯದು ಅಂಚಾದಿ ಪುನಗ ನನ ದುಂಬು ಎಂಚಿನ ಮಾತ ಆಯರ ಉಂಡ ಏರೆಗ್ ಗೊತ್ತು ಆ ದೇವರಿಗೆ ಮಾತ್ರ ಗೊತ್ತು ಬೇರೆ ಏರಿಗ ಗೊತ್ತಾವಂದಪ್ಪ ಮಂತ್ರಿ ಬೆಮ್ಮಿಳದಿ ಕೂದಲ ನಿನ್ನ ಹಣೆ ಬರಗು ತೂದಿದ್ ಬಾರೆ ನಿನ್ನಡೆಂಚಿನೇನಿಯ ಸಂತೆಡ್ ಭಗವದ್ಗೀತೆ ಓದು ನಿನ್ನಡೆಂಚಿನ ಮನ್ಪು ಏರ್ಯಾವು ಮುಲವಲೆ ಬಲೆ ಕೊಂಬ್ಯಾನು ಕೊಣದ ಬೋದು ಕಾಡು ಮೇಲೆ ರಟ್ಟು ಕಣ್ಣು ನಿನ್ನ ಮೋನೆ ತುಂಡ ಗಂಗಾಜಲಕ್ಕೂ ಗತಿ ಕಂದು ಕಳ್ಳನೇ ತೂಪಿರತ್ತೆ ಕುಳ್ಳನೆ ತೂಪಿರತ್ತೆ ಮುಚ್ಚಬಾಯ್ ದಾಯ ಸ್ವಾಮಿ ಪೊನ್ನ ಪೊನ್ನ ರೂಪದ ರಕ್ಕಸಿಯ ಅವಿರೇ ಗೊತ್ತಿಜ್ಜ ಏನಮ್ಮ ಎಂತ ಅವಿರೇ ಗೊತ್ತಿಜ್ಜ ಇದಾನೆ ಆಚಾರ್ಯ ಗೊತ್ತಾಡು ಸೂಜಿ ಮಾರ್ಬಾ ಏನಡ ಅಥವಾ ಗೊತ್ತಿಜ್ಜ ಅಂದ್ರೆ ಪನೋಡ ಪೂರ್ತಿ ಬಾಯಿ ಬಿಚ್ಚ ಹೊಡ್ದಿ ಕೋಪದ ಕೈಗೆ ದಾಯ ಕೋಪತ್ತನ ಎಂತ ಮುಂಕುಂಡಿಯ ಎಡ್ಡ ಮರ್ಯಾದ ಮನ ಎಡ್ಡ ಮನ ಮಗೆಯ ಒಟ್ಟಾರೆ ಕಾಟನ್ ಬಡ್ಡಿ ಎತ್ತಿ ಈ ಕಂಚಲ್ ಬಿಟ್ಟು ಬಂಡ ಪಟ್ಲಗಾಯ ಅನ್ನು ಅವು ಅವ್ವೇ ಅಪ್ಪುನಿ ಈ ಮರ್ಯಾದೆ ಕೂಟದವು ಓಲಿತ್ತಿಲ್ಲ ಮರ್ಯಾದೆ ಉಪ್ಪು ಇಂತ ಮರ್ಯಾದೆ ಓಲ ಮರ್ಯಾದೆ ನಗತ್ತಾಯಿ ಓಯ್ದ ದೇವರೇ ಇದನ್ನ ಕೈ ಬತ್ತ ಅವಿಯತ್ತು ಸಮಯಾದ ರೆಡ್ಡು ಜೋಕ್ಲಿಗೆ ಜರ್ಮನಿ ಕೊಡ್ತಿನಾಲು ಯಾನು ಎನ್ನ ಗುಣ ಹೆಚ್ಚಿದ ಎನ್ನ ದುನ್ನ ಹೆಚ್ಚಿದ ಪೂಂತೆ ಹೆಚ್ಚಿದ ಮಾತ ಗೊತ್ತಿತ್ತಿನಾರು ಇನ್ನೊಟ್ಟಿಗೆ ಈ ಸಮಯ ಸಂಸಾರ ಬಂದಿರಲ್ಪ ಓಲಾಣ ಎನ್ನ ಬಗ್ಗೆ ತಪ್ಪು ತೂತಿನ ಉಂಡು ದೇವರೇ ತಪ್ಪು ಮಲ್ಪನ್ನೇ ಮುಖ ಮಲ್ಪೆರ ಬದಲಿಂದ ಲೆಕ್ಕ ಉಂಡ ಉಂಡ ದೇವರೇ ಅದೇ ಈ ರಡ್ಡು ಜೋಕ್ಲಿಗೆ ಬರ್ತಂದತ್ತ ಈಂದಾನೆ ಆ ಬಾಕಿಲ್ಗೆ ಹಾಕೊಳ್ಳೋ ಗಿನ್ನಿದೀಪೋ ವಾಸಿ ಕಾಟಿತ್ತಾವು ಗಿನ್ನಿದೀಪೋ ಅವೆಂತ ಸತ್ಯವಂತ ಪುಣ್ಣಂಡ ಈ ಒಂದು ಗೋಮುಖ ವ್ಯಾಘ್ರ ದೇವರೇ ಬೆತ್ತದ ಬಣ್ಣದ ಪಿಲಿ ಅವು ಕಿನ್ನಿ ದೀಪಿನಿ ನರಮಣ್ಣಿ ಏಪಲ ಕಿನ್ನಿ ದೀಪಿನಿ ಪಂಪುಜಿರತ್ತೆ ಅವು ನೇಲೆಮನ ಬಗಿಲ ಸಿದ್ಧಮನ ಬಲೆಲ ಅಪ್ಪನ ಅಮ್ಮೇನೆ ಅವು ಕಿನ್ನಿ ದೀಪುನಿ ನರಮಣಿ ಪೆದುಪುನಿ ಅವು ಅವು ಗೊತ್ತುಂಡ ದೇವರಿಗೆ ಎಂತೆಂಚವು ದೇವರಿಗೆ ದೇವಸ್ಥಾನ ಭೂತಲೆಗೆ ಚಾವಡಿ ಅಂತಾನೆ ಪೆರ್ಗುಡೆಗೆ ಮಾಂಟೆ ಪಿಲಿಕ್ ಪಾಂಜಾರ ಬ್ರಹ್ಮರಕ್ಕಸಾಗ ಮರ ಕುಲೆಕ್ಕು ಮಣ್ಣೆ ನಾಯಿಗೆ ಬಟ್ಟಿ ನರಮನೆಗೆ ಇಲ್ಲಿ ಇಂಚಲದ ಲೆಕ್ಕಾಚಾರ ಉಂಡ್ಯಾ ಎಂಟು ಕಲ್ಪ ಲೆಕ್ಕಾಚಾರ ಈ ಸಂಶಯ ಏಪೆಲೆ ವಲ್ಪನವಲ್ಲಿ ಇನ್ನ ಬುಡದಿ ಯಾನತ್ತೆ ಇನ್ನ ಒಂಜಿ ಪಾಂಜಾರ ಬರ್ಪೆ ಪಿಲಿ ಪಿಲಿ ಪಜಿಲ್ ಮೇಪುಣ ಪೆತ್ತವಲ ಮಾಸ ತಿನ್ಪುಣ ಈ ತೂತಾನ ಸಾಧ್ಯ ಉಂಡ ಅಂಚ ಆಪು ಇಂಚನ ಅಂಚನೆ ಇರ್ನ ಬುಡದಿ ಏಪಲ ಸಾಧಿ ತತ್ತು ಪೋವಯನು ಎನ್ನ ಕಣ್ಣು ನಂಬುವೆ ನಂಬುವೆ ಸ್ವಾಮಿ ಒಂಜಿ ಒಂಜಿ ಸಂಗತಿ ಮಾಡೋಡ ತೋಯಿನವೇ ಸತ್ಯತ್ತತ್ತೆ ಇರ್ನ ಮೂಕ್ತ ನೇರಿಗೆ ಪಾತೆನ್ನ ತಪ್ಪಾಪುಜೆ ಕಣ್ಣಿಗೆ ತೋಜುನ ಮಾತ್ರ ತೋಜಂದಿ ಸತ್ಯ ಉಂಡು ನತ್ತ ವಾದ ನೀನು ಅಜ್ಜನ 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 ಈ ತೂತಾನ ಅವಳ ಇಜ್ಜನ್ನ ಲೆಕ್ಕನೆ ಈನ ವಾ ವಿಷಯಡಾನ್ಲ ಎಂಕ ಪೊನ್ನ ಜಾತಿದ ಗೌರವ ಉಂಡು ಅಭಿಮಾನ ಉಂಡು ತೂತಗೈತಾರೆ ಬೊಲ್ಲೈದ ಮುದ್ದೆ ಬಾಡು ಬೊಲ್ಲೈದ ಮುದ್ದೆ ತೂತಗೈತಾರೆ ಬರಾಡು ಕರವಣಿ ಓವಿಯ ಬೊಲ್ಲೈದ ಮುದ್ದೆ ಪ್ರಾಯಗವತ್ತಿನ ಮಗಲ್ಲ ಅಮ್ಮೇಲ ಒಟ್ಟಿಗೆ ಒಂದೇ ಕೋಣೆಡು ಉಪ್ಪೆರಬಲ್ಲಿ ಎಂದು ಧರ್ಮಶಾಸ್ತ್ರ ಬಂತಂದು ಅಂಚಂದ ಒಟ್ಟಿ ಆನ ತಿಕ್ಕೇಂಡ ಕಾಮಾತುಮಾಣಾಂ ನಭಯಂತು ನ ಲಜ್ಜ ಔದಂಬರಾಣಿ ಪುಷ್ಪಾಣಿ ಶ್ವೇತವರ್ಣಂ ಚ ವಾಯಸಂ ಮತ್ಸ್ಯಪಾದಂ ಜಲೇ ದೃಷ್ಟ ನಾರಿಜಿತ್ತಂ ನ ಪಶ್ಯತಿ ಅರ್ತಿದ ಪೂರ್ಣಾಂಡವ ತುವಲಿಗೆ ನೀರು ಮೀಂದ ಪದ್ಯನು ನಾಡೊಲಿ ಬೊಡ್ದು ಕಕ್ಕೆನು ತುವಲಿ ಪೊನ್ನ ಮನಸ್ಸನ್ನು ತೆರೆಯಲು ಸಾಧ್ಯ ಇಜ್ಜಿ. ಉದಾಹರಣೆ ದ್ರೌಪದಿ ಐನು ಜನ ಪಾಂಡವರ ರಕ್ಕದೆಲ್ಲೆಡು ಪೊತ್ತುದು ಸುದ್ದಿ ದಿಕ್ಕನಾಗ ಸೈತ್ಯರೋ ಅಕ್ಲೆ ಕೋಣೆ ಕರ್ಣೆ ನೀರಿಲ್ಲೆಗ ಆನ ಇಲ್ಲ ಒಪ್ಪುನ ಓಲೆಂದಿಗೆ ಎಂದಾలి ಮುಖ ಬಾಕಿದಾಗಲೇ ಬಿಡ್ಪುಣವು ಲೋಕಡು ಏರ್ಡಲ ಸುಳ್ಳುವ ನೆರವಲ್ಲಿ ಬುಡೆ ದಿಡ ಸತ್ಯವ ನೆರವಲ್ಲಿ ಓಡೆ ಪೋಪೆ ಏಪ ಬರ್ಪೆ ಕಿಸೆಟ್ಟು ಏತುಂಡು ಮೂಜಿ ಗುಟ್ಟುನು ಬುದ್ಧಿಯ ಮಗೆ ಪೋಯೆಂದು ಲೆಕ್ಕ ಸ್ವಾಮಿ ಅಂಚಿರೆ ತನ್ನ ಕಂಡನಿ ಬುಡಿದಾನಲಗೆ ಏಪಲ ಅಪವಾದ ಪಾಡಿರ ಬಲ್ಲಿಗೆ ಅಂದು ಅಂಚ ಈ ಈತ ನಂಗೆ ಅಂದ್ರೆ ಈ ಮಲ್ಪೆರ ಬಲ್ಲೆ ಅಂದ್ರೆ ಅನಿಕ ಮಂತ್ರಿ ಬರುದು ಜೊತ್ತ ದಾನೆ ಅಚ್ಚ ಪರಡೆ ದೇವರೇ ದಾನೆ ದಾದರ ಈ ಅತ್ತ ಪುರಡು ನಡತೆಜ ಘಟನೆ ಮಾತ ತೂದು ಎಲ್ಲಿದೆ ಅರೆ ಇಡೆ ಮುಟ್ಟ ಬಲೆ ಬಂಡೆ ಆ ಪೊರ್ತು ಮಾಪಿನ ಬಗ್ಗೆ ಯೋಚನೆ ಬರ್ತದೆ ಹೊರಡೆ ತನಗೆ ತೆಡ್ಲಾಕಿ ಲೆಕ್ಕ ಅದು ಪೋಡು ತಲೆ ತಿರುಗಿದು ಪೂರ್ಣ ವೇಳೆಗೆ ಆರ ಆಸರೆ ಕೊರಿಯರ ಆತೆ ತಂದೆ ಅವನಿಗೆಲ್ಲ ಪೊಣ್ಣ ಜಾತಿ ಮಾತ್ರ ಆಣ ಜಾತಿ ಇಲ್ಲ ಅವನು ಎಡ್ಡೆ ಸೀರೆ ನುಂಗೆರವಾಡೊಂದು ಆ ಜಕ್ಕೊಲ್ಡು ಬಿದ ಇತ್ತಂದ ಅಯ್ನು ದೆಪ್ಪೆರೆ ಏರು ಬರ್ಪೇರಿನ ಕಾಪುನ ಜವನೇರ್ಲ ಉಳ್ಳೇರು ಕೆಲವು ಏತು ಬರ್ತದೆ ಆ ಪೊಂಜೋಕ್ಲು ಇತ್ತನ ಇಲ್ಲಾಗೆತ್ತನ ಅಕ್ಲೆ ಬಾಜೆಲಾಪನ ಜಾಸ್ತಿ ಅಟ್ಲೆ ಸಣ್ಣ ಮಿರ್ಗಿದ್ ಬಾರೆ ಅವು ಬಡ್ಡಿ ಸಾಲ ಅಕ್ಲೆ ಗೊತ್ತಿಜ್ಜಿ ಅಂಚನೆ ಈ ಪೊಂಜೋಕ್ಲೆಗಳ ಅಂಚನೆ ಎಡ್ಡೆ ಪೊರ್ಲುದ ಜವನೆ ಇತ್ತಂದ ಅವಳು ಮುಕ್ಲೆಗೆ ಎಣ್ಣೆ ಮುಗಿಪುಣಿ ಬೇಗೋ ಇಂಚಿನ ತರಕಾರಿ ಮುಗಿಪುಣಿ ಬೇಗೋ ದಾನೆ ಮೋನೆ ತೂಪ ಎಣ್ಣೆ ತೂಪಿನ ದಿಟ್ಟಿ ಸರಿ ಮಾಡತ್ತೆ ಅಂದ ಸರಿಪ ಅಂಚೆ ಮಲ್ತನ್ನ ನೀನು ಮೆತ್ತಲು ಗರ್ಭಿಣಿಯಾಗನ ಬಿಟ್ಟು ನಡೆದಾರಿ ಬಂಜಿನಾಲೊಂದು ಬಾಕಿ ಬಿಟ್ಟು ನಾನು ಈ ಜನ ಇತ್ತೇನೆ ಕಡ್ತು ಕೆಡ್ತು ಈ ಬೇಗ ಸಯ್ಯರವಲ್ಲಿ ಈ ಪುರಿಯಾದು ಕರಾದು ಸಯ್ಯೋಡು ನೀನು ತೂದು ಬಾಕಿ ಪೊಣ್ಣು ಜೋಕ್ಲು ಕಲ್ಪೋಡು ಕಂಡನಿತ್ತನ ಪೊಣ್ಣೊರ್ತಿ ಬೊರ್ಚಂದ್ರ ಮಲ್ತನ ದಾದಾಪುಂಡು ಅನ್ನು ಲೋಕಡು ತೆರಿಯೋಡು ಏಪಲ ಕಂಡನೇ ದೇವರಿ ಕಾಶಿಯಾತ್ರಾ ಸತೇಮೇವಂ ತತ್ಫಲಂ ಪತಿಬಂಧನಂ ನೂದು ಸತ್ತಿ ಕಾಶಿಗೆ ಬೋದು ಗಂಗೆಡಿ ಮುರ್ಕುದು ವಿಶ್ವನಾಥ ದೇವರ ದರ್ಶನ ಮಲ್ತಿರ ಪುಣ್ಯ ಪೊಣ್ಣನಲ್ಲಿ ಕಂಡನ ಕಾರುಗರ ನಮಸ್ಕಾರ ಮಲ್ತನ ತಿಕ್ಕೊಂಡು ಪೊಣ್ಣರ್ತಿ ವಾ ದೇವಸ್ಥಾನ ಪೋಡ್ಜಿ ವಾ ದೇವರಿಗೆ ಹಣ್ಣುಕಾಯಿ ಮಲ್ಪ ಹೊಡ್ಜಿ ಒವ್ರಾ ಬಡ್ಚಿ ಕುಂಚೆವಾಡು ಕುರ್ಳೆವಾಡು ಮೂಗೆವಾಡು ಹೆಳವೆವಾಡು ಹೆಂಡ ಕುಡುಕನೆಯವಾಡು ಕಂಡನೇ ದೇವರಿಂದ ವಾ ಪೊಣ್ಣ ಇಲ್ಲ ನಮ್ಮೊಂದುಲ್ಲ ಆಲಿತ್ತನ ಇಲ್ಲಿಗೆ ಮಾಟ ಮಲ್ತನ ಪಲ್ಪ ಈ ಕಲಿಯುಗಟ್ಟು ಈತ ಮತ್ತು ಅವರ ಅವಾಂತರ ಅವರ ಕಾರಣ ಅವ್ವಲ್ಲ ಅಂಚಾದು ನಿನಡ ಪನ್ಪುಣಿ ನೀನನ್ನು ಸೇರ್ಪುಣ ಬದಲು ಇಂಚನೆ ಬುಡ್ಪೆಂದಲ ಇನ್ನಡ ಇಂಚನೆ ಬುಡ್ಪೆಂದಲ ದೇವರೇ ತಪ್ಪು ಮಲ್ಪಂದಿನ ವ್ಯಕ್ತಿಗೆ ಆ ಕಾಲ ಶಿಕ್ಷೆ ಕೊರಡೊಂದಾಡ ಆ ಭಗವಂತೆ ಮೆಚ್ಚೇಗೆ ಭಗವಂತೆ ನಿನ್ನ ಬೆಂದರೆ ಒಟ್ಟಾಗಲಿ ನನ್ನ ಭಗವಂತೆ ನಿನ್ನೆ ನಿನ್ನೆ ಬಾರಿ ಭಗವಂತೆ ಮಲ್ಪೆರ ಬಲ್ಲಂದ್ರೆ ಮಲ್ತೋಣ್ಣಿ ಬೊಕ್ಕ ಇತ್ತಿನ ದಿಕ್ಕದ ಆಜವಾಡ್ನಿ ಓದೆಗೆ ಬರ್ಕತಾಪುಣಿ ಅಂದ್ರೆ ನೀನ ಇಂಚನೆ ಬುಡ್ತಿ ಹೈಕ್ ಮಾಡೋದು ಮಾತ್ರ ಬನ್ನಿ ನಾನು ದೈವ ದೇವರ ಮೆಚ್ಚೇರು ದೈವ ದೇವೇರು ವಾ ದೈವ ಯಾವು ವಾ ದೈವ ಬಾ ಇದುವ ಅವರ ಬರಡೆನ ಭೂತ ಹೇಳ್ತಾರೆ ಐಕ್ ಬತ್ತಾಪೆ ಭೂತ ನಿನ್ನ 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 ಗರ್ವ ನೀನು ಇಂಚನೆ ಬುಡ್ಪಂದಲ ಈ ನರಕ ಬರುಡು ಪುರಿಯಾದು ಕುರಿಯದು ಸೈಯೋಡು ಅಂತಂದ್ರೆ ನೀಕು ಶಿಕ್ಷೆ ಹೋಗು ಇದು ಕಾಲಬುದ್ಧಿಯಲ್ಲಿಯೇ ಸೈಪೆ ಆತೆ ಏನೋ ಕುಲಗಡಿ ಸವಲೆ ಈ ಪಂಜಿ ತಿಂದದ್ದು ಕಂಜಿ ತಮ್ಮ ಗುರ್ದುದಲಿಗೆ ಅಂಚನೆ ನಿಕ್ಕಲು ಮಲ್ಪೆರ ಬಲ್ಲೆ ನೀನು ಮಲ್ತೊಂಡ ಎಂತು ಎಂತಂದ ಅಂಚತಿ ಏನೋ ಬಲೆ ಮುಲೆ ನಾಲೇನು ಕಡ್ಪೆರ ಬಲ್ಲಿ ಆಕೆರ ಬಲ್ಲಿ ನೆರ್ರ ಬಲ್ಲಿ ನೋಪೆರ ಬಲ್ಲಿ ಈ ನಾಲೇನು ಮಲ್ಪೆರೆ ಸೀದಾ ಕಾಡುಗಳು ಆ ಪಿಲಿ ಬಳಿತ ಕಾಡು ಮೊಳಿನ ಒತ್ತಿನೆ ಬುಡ್ದು ಬರೋಡು ಕಣ್ಣು ಕುಂಟು ಕಾಟದ ಬಿಡೋಡು ಮೊಳು ನರಕ ಬರೋಡು ದೇವರೇ ಇದೇ ಬುಡ್ದಿಯಾನ ಎಂಚ ಪೋವಳು ದಾನಮ್ಮ ಸಂತೆಡು ಒಂಜೆ ಅಂಗಡಿ ಹತ್ತು ನೋಡು ನೋಡು ಸಂಸಾರ ಹೆಬ್ಬೆ ಏತ್ ಆ ಬೊಳ್ಳೆಡಿ ಕುಜಲ ಇತ್ತಲೆಕ ಬಾತಿರ್ನು ಈ ಪ್ರತಿ ಪೊರ್ತುಗಳ ಬುಲ್ಪುನ ಪುಂಜು ಏತು ಪೊರ್ತುಗಳ ತೆಲ್ಪುನ ಅಂಜು ಮುಕ್ಳು ಭಾರಿ ಅಪಾಯಕಾರಿ ದಾನ ಹಾಂ ಹೌದಾ ಆ ಖಂಡಿತ ಕೊರ್ಪೆ ಖಂಡಿತ ಕೊರ್ಪೆ ಅಂದ್ರೆ ಸಾಲಾಗೆ ತನ್ಪೆತ್ತ ಅಯ್ಯ ಪತ್ತವನೇನೆ ಮದಿ ಅಂತ ನನ್ನ ಮೊದಲ ನಾಟಕ ಏನಾರ ಕುರಿದು ಸೈಯಡ್ ಜೋಕ್ಲತ್ತ ಅಯ್ಯನ ಬಗ್ಗೆ ಕಾಲ ಇತ್ತ ಪ್ರಭುವರದಲ್ಲಿ ಬಿಸಿ ಮತ್ತ ಕಸಿನಿ ಮಂಜರಿಯಲಿ ಮತ್ತೆ ಇತ್ತ ಬ್ರಹ್ಮರಲ್ಲಿ ಋಷಿ ಮತ್ತ ಕಲಿನಿ ಮಂದರಿಯಲಿ ಮತ್ತ ಕಲಿನಿ ಮಂದರಿಯಲಿ ಸುತ್ತ ಮುಗದ ಬಲೆ ಬಿಗಿದು ತಾನು ಸುತ್ತ ಮುಗದ ಬಲೆ ಬಿಗಿದು ತಾನು ಚಿತ್ತಮ ಸೆಳೆಯುವಳೆಲ್ಲರೂ ಮುಂದು ಸುತ್ತ ಮುಗದ ಬಲೆ ಬಿಗಿದು ತಾನು ಚಿತ್ತವ ಸೆಳೆಯುವಳೆಲ್ಲರ ಒಲಿದು ಕಾಶಿನಿ ಬಂದರು ಅಬ್ಬಾ ವಾ ಮಸರಿ ವಾ ಮಸರ ಬಾಕಿ ದೆಪ್ಪರ ತಡ ಯಾನು ಬರ್ಪೆ ಯಾನು ಬರ್ಪೆ ಯಾನು ಬರ್ಪೆ ಯಾನು ಬರ್ಪೆ ಉಂತಲೆ ಉಂತಲೆ ಅಮಸರ ಮಲ್ಪಡೆ ಮಾತಕ್ಳಿಗೆ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಅಂದಪ್ಪ ಇವತ್ತೇ ಕಾಪುಲ ಏಪಲ ಬರ್ಪತ ಹೊಸತ್ತು ಬರ್ಪಲಕ್ಕೆ ಸುರುಕು ಅವಕಾಶ ಕೊರಡು ಆಹಾ ನೀ ಪರತು ಬೋಡು ಒಂತ ಸಮಯ ತಿಕ್ಕಾಡು ಇತ್ತೆ ಬರ್ಚಿ ಏನೋ ಪರಿಚಯ ತಿಕ್ಕಂಡೆ ಇದಕ್ಕೆ ಪರಿಚಯ ತಿಕ್ಕಂದೆ ಸೀದೀರ್ ಇಲ್ಲಡು ಪೋಲೆ ಇರ್ ಅಮ್ಮೇರುಲ್ಲೇರ ಉಲ್ಲೇರು ಅರಡಕ್ಕೆಲ್ಲ ಯಾನೇ ಇರ್ಲೇಪ ನನಗೆ ಗೊತ್ತುಂಡು ಪಂಡ ಆರು ದುಂಬು ಏನ್ ಅಪ್ಪೆಪ್ಪುನ ಬರುವಂತೀರಿ ಅವಿನ ಅಮ್ಮೇಡಕ್ಕೆ ಯಾರು ಬಂದ್ಪೇರು ದಾದಿಗೆ ಬಂದೆ ನಿಕ್ಲೆ ಗೊತ್ತ ಅಲ್ಲಿ ಆನತ್ತೆ ಪತ್ತಿನ ತಡ ಪನ್ಪುಡ ಪಾತ್ರ ತುಳಿ ಸೂಳೆ ಬತ್ತಳು ಸೂಳೆ ಬತ್ತಳು ಬಂದೆ ಮಕ್ಳೆ ಸೂಳೆ ಪದದ ಅರ್ಥದ ಬಂದು ಗೊತ್ತುಂಡೆ ಸೂಪಣ್ಣ ದಾದ ಭಾರಿ ಅಡ್ಡೆ ಅಂತಿನ ಇಳೆಪಣ್ಣ ದಾದ ಭೂಮಿಗೆ ಒಂದು ಫಲವತ್ತಾಯ ಭೂಮಿ ನೆಟ್ಟಿ ಏರ್ಲಾ ಬತ್ತ ಬೀಜ ಬಿತ್ತೋಲಿ ಆನ ಫಸಲ್ ಬರ್ಪುನ ಅಕ್ಲ ಕರ್ಮ ಅಕ್ಲ ಇಂಚೋಲೆ ಅಕ್ಲೆ ಗುಡ್ನೆ ಅಂದೆ ಅಂಚಾದ ತುಲೆ ಬಾಕಿಲ್ ದೆಟ್ ಆಹಾ ಹಾ ಹಾ ಓಲೇರು ಏಪ ರಮೇಶನ್ನೇ ಬರ್ಪುನಾರು ಇನೇ ಬೈಜಲತ್ತ ಅಂದಪ್ಪ ಆ ಏಪಲ ಸುರು ಬತ್ತುಂತುನಾರು ಸೂಳೆ ಮಂಜರಿನ ಪಾತಿರುಡು ಬಂದು ಇನ್ನು ರಮೇಶ ಬಹುಶಃ ನಾ ಬಡಿದಿ ಬೈದಾರ ಓ ರಮೇಶಣ್ಣ ಅಂದಪ್ಪ ನಾಚಿಗರ್ ಕುಲ್ದೇರ ಅಂದೆ ರಮೇಶ್ ಅಲೆ ಒಂದು ತತ್ತುಣತೆ ರಮೇಶಣ್ಣ ಎತ್ತು ಮೇರೆ ಜಗದೀಶಣ್ಣೆಲ್ಲ ಬರ್ಪೀರಿ ಆರೋಡೆ ಅಂದಪ್ಪ ಹಾ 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 ಅಕ್ಕಲು ಬತ್ತಲುಣ್ಣತೆ ಏನನ್ನು ಕುಲ್ದು ಸೈಯರ್ ಬಿಡ್ಪು ಅಂದೆ ಹಾ ಹಾ ಏನ ಮೋನೆ ತುಲೆಗೆ ತೂಲೆಗೆ ಮೋನೆ ತುಲೆಗೆ ಒಂದು ಮಲ್ಲಾತಿನ ಎಂಚ ಎಂಚ ಪೂರ ಬತ್ತದ ಅಕ್ಲು ಒತ್ತು ತೊತ್ತದೊಂದು ಮಲ್ಲಾತಿನಿ ಓ ಏನ ಮೋನೆದ ಬೊಟ್ಟು ಆಹಾ ಬರ್ಪೇರು ಮಂಜರಿ ಎಣ್ಣು ಅಂತೆ ಮಂಜರಿ ಎಣ್ಣು ಅಂತೆ ಐಟ್ಲ ರಾಮಚಂದ್ರನ ಬತ್ತಣ ಪನ್ಪುಣನೆ ಬರ್ಚಿ ಆಹಾ ಮಂಜರಿ ಅನ್ನುವಂತೆ ಒತ್ತು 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 ಈತ ಮಾತು ಬತ್ತು ಆಹಾ ಈ ರಮೇಶಣ್ಣೆ ರಾಮಚಂದ್ರನ ಜಗದೀಶಣ್ಣೆ ಬತ್ತಣ ಬಂದಾಡು ಇಂಕು ಖುಷಿ ಆಂಡಕ ಪನ್ಪುಣಿ ತಿಂಜ ಗೊತ್ತನೆ ಮಂಜರಿಯನ್ನು ಬೊಡಿದಿನಕ ಪಣುಚಿ ಬಂದು ಆತ್ ಬೈದೇರ ಅಂದು ಬೈದೇರ ಬಡಿದಿರಕ್ಲ ಬೈದೇರ ಪನೇರಕ್ಲು ಬತ್ತನಲ ಪನೇರು ಅಂಚಾದು ಮಾತೇರಕ್ಲು ಸಂತೋಷ ದಾಯ ಗೊತ್ತುಂಡೆ ಎಂಕ್ಲ ಬಗ್ಗೆ ಇಂಕ್ಲಿಗೆ ಹೆಮ್ಮೆಂಡು ದಾಯೆ ಇತ್ತದ ಕಾಲಡ ಪೊಣ್ಣುಳು ಬದುಕೊಳ್ಳುಂದಲೆ ಪಂಡ ಅವು ಎಂಕ್ಲೇರ್ ದಾಸ್ಕರ ಅಂದು ದಾಯೆ ಇತ್ತದ ಆಣಲ್ ಪೂರ ಬೇಲಿಲಾಗಿದ್ದು ಬರ್ಪುನಿ ಇಂಕ್ಲ ಕಾಯ್ತಾಳೆ ಪೊಣ್ಣುಲ ಕಾತಲ್ಲ ಏರ್ಲ ಪೂಪುತ್ತೀರ ಪಂಡಿತ ಪೊಣ್ಣುಲಕ್ಲ ಮಾನನ ಎಂಕ್ಲ ಕಾತೊಂದುಲ್ಲ ಒಂಜಿ ಆಲೋಚನೆ ಮಲ್ಪೋಡು ಇತ್ತದ ಪೊಣ್ಣುಲ ಎಂಗ್ಲ ಭಾವಚಿತ್ರ ಇದು ಪೂಜೆ ಮಲ್ಪೋಡು ದಾಯೆ ಎಂಗ್ಲ ಅಕ್ಲ ಮಾನನ ಎಂಕ್ಲ ಕಾತೊಂದುಲ್ಲ ಅಂಚಾದ ಏರು ಏರು ಆಹಾ ಒಂದು ಎಂಚತ್ತು ಒಂದು ನಿತ್ಯ ಸುಮಂಗಲಿ ಬಂದು ಆಹಾ ಎಂಗ್ಲ ಒಂಜಿ ಕಂಡನೆತ್ತಿ ಇನಿ ಮೇರು ಕಂಡನೆ ಅಣ್ಣ ಎಲ್ಲ ಈರು ಕಂಡನೆ ದಾನೆ ಆ ಬಂದೆ ಆಪರ ಅಲ್ಲೆಲ್ಲ ಆರು ಕುಲ್ದಿನ ಆರುತ್ತೆ ಆರು ಏಪಲ್ಲ ಪನ್ಪ್ರವೇ ಮಂಜರಿ ಏನ್ ಕೀಬೋರ್ಡ್ ಏನ್ ಕೀಬೋರ್ಡ್ ಬಂದು ಯಾನಿಗೆ ಖಂಡನೆ ಹಾಪದ ಇಂಕ ಬೊಡಿದು ಕೊಡ್ತೀನಿ ಕೀಯೇ ಬೋರ್ಡ್ ಬಂತೀನಿ ಆಹಾ ಅಂಚೆ ಇತ್ತರೆ ಬೊಡಿದು ಕೊಡ್ಸಿಕ್ತಿ ಯಾನ್ ಬೋರ್ಡಿಗೆ ಅಂಚಾದ ಇಂಡಿ ದಾಯ ನಿತ್ಯ ಸುಮಂಗಲಿ ತೂಲೆಗೆ ಎಂಗ್ಲ ಕರಿಮಣಿ ದೆಪ್ಪನ ಎಂಗ್ಲ ಕುಂಕುಮ ದೆಪ್ಪನ ಕೆಪಿತ ದೆಪ್ಪನ ಎಂಗ್ಲ ಕಣ್ಣನ ಸೈಪುಣಿ ಇಜ್ಜಿ ಗೊತ್ತುನೆ ಇನಿ ಕೀರ್ ಬತ್ತುನ ಉಂಡತಿ ಇನಿ ಈರ್ ಕಂಡನ ಎಲ್ಲ ಮೇರ್ ಕಂಡನ ಪೇರು ಸಾರ್ವಜನಿಕ ಅವೊಂದು ಆಹಾ ಆರ್ ಕಾತೊಂದುಲ್ಲೇನು ಏಪ ತಿಕ್ಕು ಅಲ್ಲ ಏಕ ಅಂಚಾನ್ ತಿಕ್ಕುನಾಲ ಅತ್ತಿ ಅಂದು ಅಂಚಾದ ಎನ್ನ ಅಪ್ಪೆ ಬನ್ನಗ ಎಂಕ್ಲ ಇಂಚೆ ಇತ್ತಾನ ಖಂಡಿತವಾದ ಇತ್ತಪ್ಪ ಏನ್ ಅಪ್ಪೆ ಬನ್ನ ಇಂಗ್ಲ ಮುಲ್ ದಾಲ ಎತ್ತುಜಿ ಆಣ ಎನ್ನ ಅಪ್ಪೆ ಕೊಂಚ ಎಡ್ಡೆ ಮನಸ್ಸು ಇತ್ತಂಡೆ ದಾದಾಳ ಎಡ್ಡೆ ಬೇಲೆ ಮಲ್ಪೊಡು ಬಂದೆ ಅಂಚ ಪೋತಂಜಿ ಬಟ್ಟನೆ ಕೇಂಡರಿಗೆ ಏರಡ ನಮ್ಮ ಗುರು ಬಟ್ಟಡ ಆಹಾ ದಾದ ಮಲ್ಪೊಡಿಕೆ ಕಾರ್ ಪಂಡಿರಿಗೆ ದಾ ಈ ದಾನ ಮಲ್ಪೊಡು ದಾನ ಮಲ್ತನ್ ಬಂದು ನೀ ಎಡ್ಡೆ ಅಪ್ಪೆ ಬಂಡೀರಿ ಐಕ್ ಅಪ್ಪೆ ಆಲೋಚನೆ ಮಲ್ತಿರಿಗೆ ಓ ದಾನ ಮಲ್ಪುನು ಅನ್ನದಾನ ಮಲ್ಪಲಿಯಾ ಆಪುಜಪ್ಪ ಕಾಂಡ ತಿನ್ನೆ ಮಧ್ಯಾಹ್ನ ಇಜ್ಜಿ ಮಧ್ಯಾಹ್ನ ತಿನ್ನೆ ಬಯ್ಯಗಿಜ್ಜಿಗೆ ಬಕದಾದ ದಾನ ಮಲ್ಪುನು ಎಣ್ಣೆ ದಾನ ಮಲ್ಪಲಿಯಾ ಇಂಕ್ಲೆಗೆ ಒರಿಯುಜಿ ನಾನು ಇಂಕ್ಲು ಓಡಿ ಎಣ್ಣೆ ದಾನ ಮಲ್ಪುನು ಐಕ್ ಅಪ್ಪೆ ಯೋಚನೆ ಮಲ್ತಿರ್ಗೆ ದಾನಾರ್ಧ ಮಲ್ಲ ದಾನ ಮೈದಾನ ಓ ಜೋಕುಲ್ ಗೊಬ್ಬನ ಕಂಡ ಗೊಬ್ಬನತ್ತಿ ಮೈದಾನ ಅಂದ್ ನೆಕ್ ಬಂಡವಾಳ ಬೋಡೆ ಆಹಾ ಬಂಡವಾಳ ಅಕ್ಕಲೆ ಬತ್ತೊಂದು ಬರ್ಪೇರು ಆ ಅಂಚಾದ ಎನ್ನ ಅಪ್ಪೆ ಆ ಬೇಲೆ ಮಲ್ತಿನ ಪರಿಣಾಮ ಅದು ತುಳಿಗಂಟ್ಲ ಇಲ್ಲ ಒಂಜತ್ತು ಮೂಜಿ ಮಾಳಿಗಂಡತ ಒಂದು ಪೂರೇನ ಒಂದು ಹತ್ತು ಸಮಸ್ಯೆನ ಬನ್ನಚ್ಚಿ ಒಂದು ಪೂರ ಎನ್ನ ಮಿತ್ತು ಮೋಕೆಡ್ ಬತ್ತದ ಕೊಡ್ತಿನಕ್ಲಿ ಅಂಚಾದ ಅಂದು ಮಣಿಪಂದ ಪೋತಾನ ಮಂಜರಿ ಬೋರ್ಡ್ ಬೋರ್ಡ್ ಬಂದು ಮಣಿಪಂದ ಕುಲ್ಲರ್ ಬಿಡ್ತಾನೆ ಈಯೇ ಕೊಡ್ತೀನಿ ಇತ್ತರ 2 ಲಕ್ಷ ಬೋರ್ಡ್ ಬಂದ್ಪನ ಅವು ತಿಕ್ಕಂದ ನಿಕ್ಕಿ ಹಾ ನನ್ನ ಬಲ್ಲ ನನ್ನ ಪೊತ್ತೊಂದು ಬಲ್ಲ ಉಂಡ ಹಾ ಉಂದ ಉಂದಿ ಉಂದೆ ತೂನಿಗೆ ನಾ ಪರತ್ತು ಬಂದ್ಪೇರಿ ಏತ ಪೊರ್ಲುಲ್ಲ ಗೊತ್ತು ನಾನು ಇತ್ತೆ ಇತ್ತೆ ಓಲಿ ರಮೇಶ್ ಅಣ್ಣ ಓಲಿರಿ ರಮೇಶ್ ಅಣ್ಣ ಆವಲಿ ಯಾನ ಬಲೆಗೆ ದೂರ ಒಂತುದೇರಾರು ರಾಮಚಂದ್ರನೆಲ್ಲ ಬರ್ಪುಜೀರು ಜಗದೀಶನ್ನೆಲ್ಲ ಬರ್ಪುಜೀರು ಬಹುಶಃ ಎಂಚಾದುಪ್ಪಿ ಬೊಡಿದ ಪೂರ ಬೋದೇಕ ಬರ್ಪೇರು ಅಂಚಾದ ಯಾ ನಿನ್ನ ಓಡಿಪಿದರ್ದು ಅಂತ ಗೊತ್ತನೆ ಬ್ರಹ್ಮಾವರದ ದೇವಸ್ಥಾನಕ್ಕೆ ಪಂಡ್ಯಾನ ಬ್ರಹ್ಮಾವರದ ಅಲೆ ಅಂಚ ದೇವಸ್ಥಾನಕ್ಕೆ ಪಿದರುಂತಿದ್ದೀನಿ ಅಂದ್ ಜಾತ್ರೆದ ಪೊರ್ತುಗೆ ಅಂಚ ಯಾನು ಪೋಪುನ ಎನ್ನ ಓಡೆ ಪೋಪೇರ ಆ ಒರ್ತಿ ಉಳ್ಳಲ್ಲಿ ಇರುವತ್ತೂರ್ದಾಲ ಅಲ್ಲಿ ಬರ್ಪುನೇ ಇಜ್ಜಿ ಅಲ್ಲಿ ಕೈಕಂಬದಲ್ಲಿ ಪೆಟ್ಟು ಬತ್ತೊಂದೆಪ್ಪಲ್ಲ ಅಂದ್ ಆ ಗುರುಪುರದಲ್ಲಿ ಓಡೆ ಪೋತಲ್ಲ ಎಂಚಿನ ಮಲ್ತೊಂದಿಲ್ಲಲ್ಲ ಅಷ್ಟಪ್ಪ ಏಪಲ್ ಎನ್ನೊಟ್ಟಿಗೆ ಬರ್ಪುನಕ್ಕಲೆ ಅಂಚದಕ್ಲೆ ಪೂರ ಬಂದೆ ತಯಾರಾದ ಉಂತುಲೆ ಬಂದೆ ತಡ ಮಲ್ಪುಂಡು ಸರಿಯತ್ತು ದೇವಸ್ಥಾನ ಅಂಚೆ ಪೋದು ಪೋದು ಬರ್ಪುದಕ್ಕ ಅಡವಿ ಪದದಲ್ಲಿ ಇದ್ದರಾಳಿ ಪಡವಿಗೆ ಬಂದಿದೆ ಕಡು ಜೊತೆಗೆ ಕಂಗೆಟ್ಟು ಮರುಗಿದರವಳು ಬಲು ಬಲು ಅಡವಿ ಪದದಲ್ಲಿ ರಾಣಿ ಮರುಗಿರ ಕಡ್ಕೆರ ಕೈಕ್ ಎನ್ನ ಒಪ್ಪಿಸದ ಕಾಡು ಸಾಧನೆ ಮುಡಿಯೇನೆ ನನ್ನ ಓಡೆ ಪೋಡು ಒಚ್ಚಿ ಪೋಡು ಮುಂಜಿಲ ಗೊತ್ತಾ ಒಂದುಜ್ಜಿ ದಾನೆ ಮಲ್ಪಡು ತಮ್ಮ ಬತ್ತಿನ ವೇಳ್ಯ ಕತ್ತರೆ ಕಬಿದು ಪೋಡು ತಪ್ಪ ಬೇರೆ ಒಲ್ಲ ಗೊತ್ತಾ ಒಂದಜ್ಜಿ ಬಾಜಲು ಹೆಚ್ಚ ಒಂದುಂಡು ನಡೆ ಬೇರೆ ಸಾಧ್ಯ ಅಜ್ಜಿ. ಅಯ್ಯೋ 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 ಅಯ್ಯೋ. ಚಂದ್ರನ ಪೋಲುವ ಮೋರಿ ನೀ ಸುಂದರಿ ಯಾರು ಮುದರಿ ಆ ಆ ಆ ಚಂದ್ರನ ಪೋಲುವ ಮೋರಿ ನೀ ಸುಂದರಿ ಯಾರೆಂಬ ಬಂದಿಯ ಬವಣೆ ಚಂದ ತುಳುಸುರನು ಬಂದಿಯ ಬವಣೆ ಚಂದ ತುಳುಸುರನು ಮಂದಿರ ತುಳುನ ಒಂದಿಗೆ ಸೌಖ್ಯ ಚಂದ್ರನ ಪೋಲುವ ಮೋರಿ ನೀ ಸುಂದರಿ ಯಾರೆಂಬುದೇ. ದಾದಾ ಅಶ್ಚಿನಟ್ಟು ಒಂದುಲ್ಲೆ ಈ ಸಾಜಿ ನಡ್ತೊಂದು ಬನ್ನಗ ಹಿರವರ್ತಿ ಪುಂಜು ಆಹಾ ಚೈತಲತ್ತೆ ಮೊಲೆ ಲಕ್ಕೋಡ ನೋಡು. ಅಪ್ಪೆ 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 ಲಕ್ಲೆ ಲಕ್ ಸರಿ ಕುಲ್ಲೆ. ಇರನ್ನು ತೂದ ತುಯ ಬಂದಾಂಡ ವಾಪುರ್ಲು ವಾಪುರ್ಲು ಅಕ್ಕ ಸಿಡಿತಿಂಜ ಚಂದ್ರನೇನ ಮೋನಿಡ ಕಲೆಟ್ಟು ತೋಚೊಂದುಂಡತ್ತೆ ಆತು ಪೊರ್ಲು ತೋಚೊಂದುಲ ಈ ಸಾದಿಡು ಬೂರ್ದಾರ್ ಅಂಚಾದಿಕ್ಕೆ ಎನ್ನುಲ್ಲೆ ಈರ್ ಏರು ಈರ್ನ ಪುದರ್ದಾದ ಈರ್ ದಾನೆಟ ಬೂರ್ದಾರ ಈರ್ನ ಪರಿಚಯ ನಿಂಕ ಬನ್ವಾರೆ. ಅರುಗುಬೇಕೇನದು ಪರದೇಶಿಯುಲ ಅರುಗುವೇನದು ಪರದೇಶಿಯುಲ ಉರುತರದುಗಳು ಊರನ್ನು ತ್ಯಜಿಸಿಗೆ ಉರುತರದುಗಳು ಊರನ್ನು ತ್ಯಜಿಸಿದೆ ಪರಿಧಿಗೆ ಕೇಳುವಿರಿ ಪರಿಹರಿಸುವರಲ್ಲಿ ಇಲ್ಲವೇ. ಆ ಗೊತ್ತಾಯ್ಜಿ ಹಾಡು ಯಾರ ಓಲು ಉಲ್ಲೆಂದು ಗೊತ್ತಾಯ್ಜಿ ಇನಿಕಾಲಗೆ ಮೋನಿಗೆ ನೀರು ತೀರ್ದು ಲಕ್ಕದ ಹುತ್ತೇರು ಅಂಡಪ್ಪೆ ಎನಲಕ್ಕರೇ ಇರಜಿ ಪೊಣ್ಣು ಆಂಡನೆ ಒಲ್ತಾಲ ದಾನಂದ ಕೆಂದುವರು ನ ಪರಿಚಯ ಬೋಡಿತ್ತಂಡು ಅತ್ತೆ ಎನ್ನ ಪರಿಚಯ ಬನ್ನೋಡತ್ತೆ ಯಾನ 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 ಎಡ್ಡೆ ಮನೆತನ ಪುಟ್ಟಿನಾಲು ಎಡ್ಡೆ ಮನೆತನ ಪುಟ್ಟಿನಾಲು ಎಡ್ಡೆ ಕಣ್ಣನ್ನ ಕೈ ಬತ್ತಿನಾಲು ಆಹಾ ನಿನ್ನ ಪುದರು ಚೋಕ್ಲು ಬಾಲಿಲು ಮಾತ ಇತ್ತಲ್ಲ ಇತ್ತು ಯಾನ ಅನಾಥ ಆಹಾ என்ன புதரு ಶ್ಯಾಮಲೇ ಪಂಡದು ಅಡಪ್ಪೆ ತಂಬಿಯೇರು ಭಕ್ತಿಯೇರು ಒಲ್ಪ ನಾಡು ವಾ ಬೂಡು ಓಲಾಯಕ ಗೊತ್ತಿಜ್ಜಿ ಸರಿಯಾದ ಪರಡುದಾಡ ಯಾನು ಗತಿದಾತಿರಾಲ ಗತಿದಾತಿರ ಜಿಂಜಿನ ಬಂಜಿನಾಲಿ ಇರ್ನ ಪರಿಚಯಕ್ಕೆ ಏನಾಗ ಇರ್ನ ಕಣ್ಣನ ಪುದರ್ ಪನ್ಪುಜಾರು ಊರ್ದ ಪುದರ್ ಪನೊಂದಿಜ್ಜಾರು ಖಾಲಿ ಪುದರ್ ಮಾತ್ರ ಪನೊಂದುಲ್ಲರು ಅಪ್ಪಗಣ ಮೂಲಿನ ಬುಡ್ದು ಪೋಪುನಿ ಖಂಡಿತವಾದ ಇಜ್ಜಿ ಆಂಡ ಇನ್ನೊಂದು ಪಾತ್ರಕ್ಕೆ ಏನು ತುಂಬಿದ ಗರ್ಭಿಣಿ ನೀನು ಬಾಬಿ ಬೇಕು ನಿರಗೇನು ನಂದಿ ನುಡಿಯಲು ಅಂಬುಜ ಮುಗಿಸದಿ ನಂಬುದವಾರಲಿ ಜಂಬವ ಬಿಡು ಬಿಡು ತುಂಬಿದ ಗರ್ಭಿಣಿ ನೀನು ಬಾ ಬೆಂಬಲವು ಬೇಕು ಅಂಬುಜ ಮುಗಿಸದಿ ನಂಬುದ ಬಾರಿ ಅಂಬುಜ ಮುಗಿಸದಿ ನಂಬುದ ಬಾರಿ ನಂಬುವ ಬಿಡು ಬಿಡು ಚಂದ್ರನ ಪುಲುವ ಮೂರಿ ಇರ್ನ ಪರಿಚಯದ ವಿಷಯ ಪಂಡಾರ ಅಂಡ ತಾತನ ಗೊತ್ತುಚ್ಚಿ ದುಃಖ ಪಂಪು ನೀಡ ಬರಂದುಂಡು ಕಣನೀರು ಪಾಡಂದುಲ್ಲಾರ ಅಂಚಾದಿರಿನ ಮೂಲ ಬುರ್ದು ಪಪ್ಪನ ಮನಸ್ಸು ಪಂಪುನ ಇಂಕಕ್ಕೆ ಏನೊಂದಿಚ್ಚಿ ಒಂಜಿ ವೇಳೆ ಯಾನು ಬುರ್ದು ಪೋಯೆ ಪನ್ನಾಂಡ ಖಂಡಿತವಾದ ಯಾನು ಮಲ್ತಿನ ತಪ್ಪು ಪಂದು ಇಂಕ ಗೊತ್ತಾಪನ ತಾಯಿ ಗೊತ್ತುಂಡೆ ಜಿಂಜಿನ ಬಂಜಿನ ಆಲೀರು ಅತ್ತೆ ತಾಯಮ್ಮ ಈರೆಗೆ ತಾದರ ಎನ್ನ ಅಲ್ಟೆ ಎಚ್ಚೆತ್ತು ನಾನು ಚಾತ್ ಪೋಪುಡು ಓಲಾಳ ಭಗವಂತನ ಪಾದ ಸೇರುವೆ ಈರೆಗೆ ತಾಯಿ ಪೊಕ್ಕಡ ತಂದರೆ ಅಂಚೆ ಎನ್ನಡೆ ಖಂಡಿತವಾದ ಎನ್ನೆಲ್ಲಡಲೆ ತಂದು ಪೋಪೆ ಎನ್ನ ಮಿತ್ತು ನಂಬಿಕೆ ಇದೆಯಲ್ಲ ತಾಯಿ ಗೊತ್ತುಂಡ ಖಾಲಿ ಎನ್ನೆಲ್ಲಡಿ ಯಾನ ಮಾತ್ರ ಅತ್ತು ಆಣಲಿ ಏರ್ಲೆ ಇಜ್ಜೀರ್ ಮಾತ ಪೊಣ್ಣುಲೇ ಉಪ್ಪುನು ಮಾತಾ ಮಹಿಳಾ ಮಂಡಲ ಇತ್ತಿಲಕನೆ ಉಂಡು ಎನ್ನ ಇಲ್ಲಿ ಅರ್ಥ ಆಂಡ ಅರ್ಥ ಆಂಡ ಬಂಡ ಆಣಲಿ ಇಜ್ಜೇರು ಈ ನಂಬಿಕೆ ದಿದಿ ಎನ್ನ ಒಟ್ಟಿಗೆ ಬರೋಲಿ ನಿಕ್ಕಿಯಾನ ಆಶಯ ಕೊರ್ಪೆ ಬರ್ಪನ ಎನ್ನ ಬಂಜಿಡ ಬುಲೆ ಒಂದು ಪುರ ಬಾಲೆ ಬೋಡಾದು ಇನ್ನ ಇಲ್ಲಡೆ ಬರೀ ಒತ್ತುನುವೆ ಆಂಡ ಒಂಜಿ ಪಾತೆರ ತಾದಿ ಕಣ್ಣೀರು ಪಾಡಡೆ ಯಾನ ಇದೀಗ ಆಶ್ರಯ ಕೊರ್ಪೆ ಬರ್ಪರತೆ ಏರಪ್ಪ ಅವನು they ಮೇರೆ ಲೆತ್ತೊಂಪೊಲೆಡೆ ಮುಟ್ಟ ಎಂಚಾಂಡ್ ಒಂದೇ ಯೋಚನೆ ಇತ್ತೆ ನಿಕ್ಲ ಮಂಡೆಡು ಬಲಿಪು ಜಿಂಜಿನ ಬಂಜಿನಾಲ್ ಈ ಮಂಜರಿಗೆ ದಾದ ಬೇಲು ನಲ್ಲಿನ ದಾಯಿ ಇಲ್ಲಡ್ಕೊನದು ಸಾಂಕೋಲ್ ಬಂದು ಓಲ ಬೇಲಜ್ಜಂದ ಮಲ್ಪುನಾಲ ತೀ ಮಂಜರಿ ಇತ್ತೆ ಜಿಂಜಿನಾಲ್ ಬಂಜಿನಾಲಿ ಒಂಜಿ ಬಾಲೆ ಪೆದ್ದಡು ಬಕ್ಕಲ್ಲ ಬೇಲದಾದ ಗೊತ್ತುಂಡೆ ತೂವರ ಬಾರಿ ಪೊರ್ಲುಲಾಲ್ ಆ ಎಂಗ್ಲ ಮಹಿಳಾ ಮಂಡಲದೊಟ್ಟಿಗೆ ಮೋಲ್ ಒಂಜಿ ಸದಸ್ಯ ಆಪಾಲ್ ಅಂದಪ್ಪ ಉಡೊಂಜತ್ತು ನಲ್ಲ 10 ಮಾಳಿ ಕಟ್ಟಿನ ಯೋಚನೆ ಉಂಡು ಇಂಕ್ ಆಹಾ ಅಂಚಾದ್ ಮೊಲೆಲ ಯಾನ ಮಲ್ಪುನ ಬೇಲೆಗೆ ಜಪ್ಪಾವಡು ಅವತ್ತಿ ಯಾನಿತ್ತು ಇಂಚನಪ್ಪುನ ಏನ ಪ್ರಾಯ ಇಂಚನಪ್ಪುನ ಏನ ಪ್ರಾಯ ಪೋಪುನತೆ ಇತ್ತೆ ಜವಂದಿ ಅದುಪ್ಪೆ ದುಂಬು ಪರಬಲಾದಕ್ಕೆ ಏರನ ಬರ್ಪೇರನ ಕೈತಲು ಏರ್ಲ ಬರೆಯರು ಅಂದ ಅಂದ ಈರಂತ ಬರೇನೇ ಬರೆಯರು ಇತ್ತೇರು ಮರತೆ ಪೋತಾರಂದ ಎನ್ನ ಆಹಾ ಇತ್ತೇರಿಗೆ ನೆನಪೆಜ್ಜಿ ಎನ್ನ ದುಂಬು ಬರಂತಾರು ಇತ್ತೆ ಪ್ರಾಯ ಪೋನಗ ಈರ್ದಯೆ ಬೇತೆ ಎಲ್ಲ ಬರೆಯರು ಅಂಚದಿನ ಬೇಲೆ ಮಲ್ಪರ ಜನ ಬೋಡತ್ತ ಒಂಜಿ ವೇಳೆ ಮೂಲ್ ಪೆದ್ದಿನಂಚಿನ ಬಾಲೆ ಪೊಣ್ಣು ಮೀನಾಂಡ ಎನ್ನ ಅದೃಷ್ಟನೇ ಪನೊಲಿ. ಎನ್ನ ಬೇಲನ ಆ ಬಾಲೆಡ ತುಮ್ಮಲ್ಪೋಡು ಅಲ್ಲೇ ಮಾತ ಪಂದು ಕೊರಡು ಆಣ ಆಣ ಬೇಲ ಆಣ ಬಾಲಂಡ ಆಣ ಬೇಲ ಬಾಲಿಗೆ ಬೇಲೆ ಮಲ್ಪರ ಆಪುಂಡೆ ಇಜ್ಜಪ್ಪ ಏನ್ ಆಲೋಚನೆ ಬೇತೆ ಆಣ ಬಾಲಿನ ದಾದ ಮಲ್ಪನು ಬಾಕಿಲ್ದ ಕೈತಲ್ ಕುಲ್ಲವನು ಅಂದ ಅಂದ ಅಂದು ಬಾಕಿಲ ಕೈತಲ್ ಕುಲ್ಲಾದು ಪರ್ಪು ನಕ್ಲನ್ ಜನ ಪೂರ ಲೆಕ್ಕಾಚಾರ ಮಲ್ಪನು ಪಣೋದತನ ಜನ ಬೋಡತ್ತ ಉಲೆ ಬೇಲೆ ಅಪ್ಪನ ಕೊಡ್ತುಡು ಅಂಚಾದು ತೂಕ ತೂಕ ಪೆದ್ದು ಅಲ್ಲತ್ತ ಆಣಾಣ ಆಣು ಪೊಣ್ಣಾಣ ಪೊಣ್ಣು ಎನ್ನ ಅದೃಷ್ಟನ ದಾದಾಪುಡು ತೂಕ ತೂಕ ಮಂತ್ರಿ ಪಟ್ಟೊಲ್ಲ ಅಪ್ಪೇರು ಏಪ ತುಂಡಲ ಅರಸುಲು ಕನ್ನಡ ಕನ್ನ ದುಃಖದ ಎತ್ತೊಂದು ಪೇರು ಕೋಟದ ಬರ್ತು ಬೋದಕ್ಕೆ ದಾಯ ಅರಸುಲ ಕಣ್ಣು ಬೇರ್ಜ್ ಬೇಜಾರು ಮಲ್ತೊಂದು ಉಳ್ಳಾರಂದು ಆರು ಪನ್ಯ ಪಾತ್ರೆ ಎಂಚ ಎಂಚಿನಂದು ಪನ್ಪುನು ಮಂತ್ರಿನೇ ದೇಶ ದೇಶ ಪ್ರೇಮಿಂದ ಎನ್ನಿದಿತ್ತೆ ಅನ್ಯಾಯ ಮಲ್ತೆ ಒಂಜಿ ಕಡೆಟ್ ಬುಡದಿಲ್ಲ ಅನ್ಯಾಯ ಮಲ್ತೇರು ಜೋಕುಲೆನ್ನು ತೂಡುಂದ ಅಪ್ಪುಂಡು ಅಕ್ಕನ ಗುರು ಮಠಟ್ಟು ಉಳ್ಳಾರಂದ ಪಂಡರು ಅಪಗಂಡೊಂಜಿ ಪಾತೆರ ಬಂಡೇರು ಆ ಜೋಕುಲೇನು ಇಡ ಮುಟ್ಟಲ್ಲಿ ತೊಂದು ಬರಲಿ ಅಂದು ಅರಸುಲೆ ಕೊಂಚ ಪಾತೆರ ಕೊರ್ತೆ ಜೋಕುಲೆ ನೀ ಕಟ್ಪಾಡಿಗೆ ಯಾನುಲೆ ತೊಂದು ಬರ್ಪಂದು ಯಾನು ಒರಿಯ ಪೋಪುನ ಒರಿಯ ಪೋಪುನತ್ತು ಎನ್ನೊಟ್ಟಿಗೆ ಏಪಲ ಒರಿ ಬೆರಿಯನೇ ಬರಂದಿತ್ತೆ ಅಂಡಿ ಇಲ್ಲಿ ಕಾನಗ ತೋಜೆ ಮಾಯಿಲಾ ವಾ ಮಾಯಿಲಾ ವಾ ಮಾಯಿಲಾ ವಾಲ ನಿನ್ನ ಏಪದುಲ್ಲ ಮುಗಿಯರ್ದಿ ನಿನ್ನ ಮಾರಿ ನಿನ್ನ ಪೊಲಿತಿ ಮುಂಚಿಜ್ಜಿ ಸಾಮಾನ್ಯಜ್ಜಿ ಅವು ಇಚ್ಚಿಂದುಜ್ಜಿ ಯಾಪದುಳ್ಳ ವಾಸಜ್ಜನ್ನ ಮಾತ ಓ ಮೈಲ ಏರಿಗೆ ನೆರ್ಪುನು ನಮ್ಮ ಬುಡೆದ್ದಿಗ ಎಂಚ ನಮ್ಮ ಬುಡೆದ್ದಿಗ ನಿನ್ನ ಬುಡೆದ್ದಿದ ಪಾಲುಂಡಯ ಈರತೆ ಬಂತೀನಿ ಎಂಚಿನ ಯಾನು ಎನ್ನ ಒಂದು ಪನೇರವಲ್ಲಿ ನಮ್ಮ ಒಂದು ಪನೋಡುಂದು ಐಕ್ ಪೂರಕ್ಲ ಪನೇರವಲ್ಲಿ ಒಂಜಿ ಬುಡೆದಿಗ್ ಒಂಜಿ ಅಮ್ಮೇರೆಗ್ ಅವು ನಮ್ಮಂದು ಸೇರುಜಿ ನಿನ್ನ ಬುಡೆದಿ ನಿಕ್ಕೆ ಅಮ್ಮೇರು ಗುಂಡ ನಮ್ಮ ಇಪ್ಪಾಡು ಅವು ಅವು ಎಂಚಿನಕ್ಯ ಪನ್ನೇನ ಮಲ್ಲರತ ಬುಡೆದಿಲ ಜೋಕುಲ್ಲ ನಮ್ಮ ಅವು ಅವಂಚ ಬುಜಿ ಅಂದೆ ತುಲಗ್ಯ ಅಂದೆ ಏರಿಗೆ ನೆರ್ಪುನ ಏರಿಗೆ ಬುಡೆದಿಗ್ ಬುಕ ಬುಡೆದಿಗ್ ಎಂಚಿನಕ್ಕೆ ನೆರ್ಪುನು ಬುಡೆದಿಗ್ ನೆರುಳಿ ಬುಕ ನೆರಂದೆ ಅಂದ್ ಕಾರಣ ಬೋಡ ತಂಜಿ ನೆರಿಯರೆ ಒಕ್ಕಡೆ ನೆರ್ರೆ ಅಂದನೆ ಮರಲೇನ ಎಂಚಿನ ಯಾಪ ತುಲ್ಲಂಬಲ್ಲೊಂಜಿ ರೋಗ ಮುಗ್ಯರಿಜಿ ಮಲ್ಲ ಮಂಡೆ ಸಮಜ್ಜ ಎಂಚಿನ ರೋಗ ಮಾರಿ ಸಂತ ಅಂದೆ ಮಾಯಿಲ ನಿಂದ ಏತು ಸಲ ಬಂತೆ ನಿಕ್ ಎಂಚಿನ ಕಷ್ಟ ಬತ್ತನಲ್ಲ ಇಡಬಲ ನಿಕ್ ಏತು ಪಣವು ಬೋಡು ಈಕೇನು ಇತ್ತ ಸೀಕು ಬತ್ತಿನಕ್ಕೆ ನೆರೊಂದು ಅರ್ಪಣ ಬಡಿ ಮರ್ದು ಅಲ್ಪುಣ ಅಲ್ಪುಣ ನೀ ಪಣವು ತಂದು ಬಂದು ಮರ್ದು ಮಲ್ಪಡ ಈಗ ನೆರ್ನ ಗುಣ ಆಪುಣ ಮರ್ದಡು ಗುಣ ಆಪುಣ ರೋಗತ್ತೆ ಅವು ಎಂಚಿನ ಅಂಚಿನ ಅವು ಪಂಡದು ಸುಖ ದಿಂದೆ ಬಾಲೆಗೆ ಒರ್ಂಬ ತಿಂಗಳು ಅನ್ನಗ ಬಂಜಿಗೆ ಮೂಜಿ ತಿಂಗಳು ಎಂಚ ಬಾಲೆಗೆ ಒರ್ಂಬ ತಿಂಗಳು ಅನ್ನಗ ಬಂಜಿಗೆ ಮೂಜಿ ತಿಂಗಳು ಅವು ಎಂಚಯ್ಯ ಎಂಕಲ್ನಲ್ ಕೊಂಜಿ ಪದೇ ಮಾಡಿ ಪೆರಿಜ್ಜತ್ತ ಹೌದಾ ಈಗ ಅವು ಜೆತ್ತೊಂದೆ ಪೇದ್ಪುಣು ಜೇಪುಣು ಅಂಜವೆ ಐಕ್ ಆಯ್ತು ಬೊಕ ಅವು ಗುಣ ಆಪುನ ಬುಡೆದಿಗೆ ನೆರ್ಪುನ ಬೊಕ ರೋಗತ್ತ ಅವು ರೋಗನ ಕೆಲವು ಜನ ಏತ್ತು ಜನ ಜೋಕುಲಿಜ್ಜಿಂದ ಮಂಡೆ ಬೆಚ್ಚುಡುಲ್ಲ ಅವಲ ಒಂಜಾರಡ್ಡ ಜೋಕುಲು ಉಪ್ಪುನು ಐಕ್ಲೆಂಚ ನೆರ್ಪತ್ತಯ್ಯ ಒಂಜಾರಡ್ಡತ್ತು ಬೊಕ ಇತ್ತೆಯನ್ನ ಪದ್ರಾಡು ಜೋಕುಲು ನಮ್ಮಿ ಏತೆ ಪದ್ರಾಡು ಒಂಜಿ ಹೆಚ್ಚುಂಡು ಪತ್ತೊಂಜಿ ಹೇಳ್ತಿಲ್ಲ ಅಂದ ಮಾಯ್ಲ ಇಂಚಿ ಬಲ ನಿನ್ನ ಜೀವ ತೂನಗನೇ ಏರ್ಲ ಬೊರ್ಚಿಂದಾವು ಅತ್ತ ಜೋಕುಲು ಐಕ್ಲ ಸಂಬಂಧ ಇಜ್ಜತೆ ಅಂಚ ತೋರದಾಗಲು ಜೋಕುಲು ಜನ್ನಾಗ್ಲು ಇಜ್ಜೇರ ಐಕ್ ಅತ್ತ ಸಪುರ ಐನಗ್ಲ ಐಕ್ಲ ಸಂಬಂಧ ಅವು ಬಿಡು ಇಂದ ಈ ಏತ್ಪಲ ಮೂಲೆ ಎಪ್ಪುನಾಯಿ ಅಂದ್ ಜೋಕ್ಲೆ ಅಂಚ ನಿಕ್ಕಾಯಿನಿ ಅವ ಈಗ ಅವುಗೇನ್ರ ಅಲ್ಲಿ ಅವುಗೇನ್ರ ಅಲ್ಲಿ ಯಾನ್ ಪತ್ತು ಜೋಕುಲ ಇಕ್ಕಬಂಡು ಜನನ ಇಲ್ಲಡಿಗೆ ಪೋಪುಜಿ ಅನ್ನ ರಗಳೆ ಬೊಡ್ಚವು ಪೋಪುಜಿನ ಮೂಲೆ ಎತ್ತೈ ಅಂದ್ ಎನ್ನಾತೆಗೆ ಇಪ್ಪುಗಂದಿತ್ತೆ ಅಂದ ಅಂದ್ ಆಂಡಲ ಮನಸ್ಸಿಗೆ ಇಂಡ ಜೋಕುಲ್ನ ಮೋನೆ ತುಯ್ಯರ ಅಂದ್ ಪೋಯಿನಿ ಪೋಯಿನಿ ಒಂಜೇ ವರ್ಷಡು ರಡ್ಡು ಅಮರ್ ಎಂಚ ಪತ್ತೆಗೆ ರಡ್ಡು ಬರ್ತ್ಯಾನು ಪದ್ರಾಡು ಪದ್ರಾಡು ಅಂಚ ಇತ ಪದ್ರಾಡು ಜೋಕುಲು ನಿಕ್ಕು ನಮ್ಮ ತಪ್ಪ ದೇವರು ಕೊರ್ನಗ ದೇವರು ಕೊರ್ನಗ ನಮ್ಮ ದೇಶ ನೋಡು ಅಂದ ಐಕ್ ನೆರಿಯರ ಪುರ ಬಲ್ಲಿ ಇಜ್ಜಪ್ಪ ಯಾನೆ ಅವು ಎಂಕ ಬೆಚ್ಚನಂಗ ನಿರ್ದು ಅಂದ ಇತ್ತ ಇತ್ತ ಬಾತಾರ್ಪುಣೆ ಕಡೆ ಚಳಿ ಆಪುಣ ಅಂತ ಇತ್ತ ಬಾತಾರ್ಪ ಏರೆಗೆ ಏನಿರ್ಪುನು ಬುಡೆ ದಿನ ಮಿಗ್ಗ ಎಂಚಿನ ಕಂದರಿಯರವಂತ ಅವು ಪರಿಯರ ಎಂಚಿನ ಪರ್ಪಯ್ಯ ಅವು ಯಾನ್ ಯಾನ್ ಅಂಚಿನ ಬೊಚ್ಚನ್ನದಲ್ಲ ಪರ್ಪೆನ ಬೊಕ್ಕ ಎಂಚಿನ ಯಾನ್ ಬೆಚ್ಚ ಎಡ್ಡೆ ಚಳಿ ಅಂಡ ತುಲಗ್ಯ ಮ ಪೋಡಿಗಾಯ್ತೆ ಅಂದೆ ಕರ್ತಿ ಫಾಣೊಂದುಲ್ಲೇರು ಬೈಜಿನ ಎಂಜಿನ ಪೋಡಿಗಾಯ್ತೊಂದುಲ್ಲ ಅವನೊಂದುಲ್ಲೇರು ಅವು ಕಂದರು ಏರಿ ಏನಾದ್ರು ತೂಲಗೆ ಅವರ ಓ ಒಂದು ಆ ನಮೂನೆದ ಆಯ್ತಪ್ಪ ಓ ಆಯ್ತಪ್ಪ ಏರೆ ಈ ಅರವಣಂಜಿ ಬುರ್ದು ಓಡೆಲ ಹೋಗು ಜತ್ತ ಮಾರಾಯ ಅರೆ ಏನೇನು ಮುಂದೆಲ್ಲ ಏನಾನ್ ಬಿಡು ಪೂಜೆ ಅರೆಗ್ಲ ಎಡ್ಡೆ ಆತು ನೀ ಇತ್ತದು ಅಂಚತ್ತಿಯ ಐತಾತಿನಿ ಐತಾತಿನ್ ಅವು ಉದ್ದ ಪೂಜಾ ಐಕೇನು ಕುದ್ಯ ಅಲ್ದೆ ಕುದ್ಯ ಆಲ್ತೀನಿ ಹೌದಾಯಿಗೆ ಕುದ್ಯ ಮಲ್ತೀನಿ ಅವು ದಿಂಜ ಉದ್ದಾಂಡ ಪೂಜಾ ಮುಗ್ಗಿಯುಜಿದ್ದು ಎಂಚ ದಿಂಜ ಉದ್ದಾಂಡ ಮುಗ್ಗಿಯುಜಿ ಆ ಕುದ್ಯ ಮಲ್ತಿನ ಬೇಗ ಬೇಗ ಮುಗ್ಗಿಯುಡತ್ತ ಅಂದ ಇತ್ತೆ ಯಾನ್ ದೂರ ಬಿದ್ದಾಡ್ ನೀನು ಗೊತ್ತಾಂಡ ಪಲ್ಲೆ ಕಣ್ಣೆ ದೂರ ಬಿದ್ದಾಡ್ನಿ ಇತ್ತೆ ಗೊತ್ತಾಯ್ಜ ಗುರುಮಠ ಕೊತ್ತ ಎಲ್ಲಿ ಸಿಕ್ಕಿದಾಂಡಿಯ ಓ ಮೈಲ ಯಾನೇನು ತೆಲಿಕೆ ದೀಪ ಹಿಡ್ದಿತ್ತೆ ನಾದಕ್ಕೆ ಅವು ಉಪದ್ರ ನಿದ್ರೆ ಆಲ್ತೀನಿ ಕೈ ಕೈ ದೀಪ ಹಿಡಿತೆ ಅತ್ತೆ ತೆಲಿಕೆಗೆ ಶಬ್ದ ಹೆಚ್ಚು ಅವು ಎಡ್ಡೆ ನಾನಾ ಗುರುಮಠಕ್ಕೆ ಬೋತು ನಾನಾ ಕಲ್ತದು ಇಣಿತ ಈ ಪ್ರಸಂಗ ಒಂದು ನಾದಕ್ಕೆ ಅಪ್ಪಗ ನಿತ್ಯನ ಗುರುಮಠಕ್ಕೆ ಹೋದು ಕಲ್ತದ ಈ ಪ್ರಸಂಗ ಬರೋದ್ರಿಂದ ಅತು ಬುಕಂದಿ ಯಾಪ ನಾನು ಯಾಪ ಕಲ್ಪ್ಯಾರ ಇತ್ತ ಗುರುಮಠಕ್ಕೊಂದು ಪಿದಾಜ್ಞೆ ಅಂದು ದಾಯಿಗಿಂದ ಕೇಂಡರೈ ಅತ ದಾಯಿಗ್ ನಾನು ದಾಯಿ ಗುರುಮಠ ಹೋಗ್ಬಿಡಿ ಇಡಬಲ ಕೋಡೆ ಅರಸುಲು ಪಣ್ಯ ಪಾತ್ರೆಂಚ ಜೋಕುಲು ಕಲ್ತೊಂದುಲ್ಲೇರು ವಾ ಅಕ್ಲೇನು ಲೆತ್ತೊಂದು ಬಾಲ ಅಂದು ಬಂಡಿರು ಒಳ್ಳೆ ತೊಂದು ಬರ್ರ ಲೆತ್ತೊಂದು ಬರಿಯರತ್ತ ಬಿದಾಡ್ನಿ ಎಂ ಕವ್ವೆ ಗೊತ್ತಾ ನೀ ನಮ್ನೆ ತುತ್ತಾಯ್ತ ಬರ್ದಿರು ಪಿದಾಂಡ ದಾನೆ ಎಲ್ಲ ಕಾರ್ಯ ಇತ್ತರ ಮಾತ್ರ ಅಂದ್ ಇರು ಪೋದು ಬಲೆ ಯಾನು ಮಾತ ಮುಳು ಪೊಂಜನಕ್ಲೇನು ಮಾತ ಒಟ್ಟು ಮಲ್ತದು ಕುಂಭ ಕಲಸ ಪತ್ತದು ಕುಕ್ಕುತ್ತು ಕಪ್ಪು ಪುರ ಕಟ್ಟದು ಮಾತ ಇಡಿಕ್ಕ ತೋರ್ನ ಮಾತ ಕಟ್ಟದು ಮಾತ ಒಂಜಿ ದೇವಸ್ಥಾನ ಎಂಚಿನ ತಯಾರು ಮಲ್ಪುನಿ ಕುಕ್ಕು ತಪ್ಪು ಪುರ ತೋರ್ನ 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 ತೋರಣ ಅವು ಒಂಚಿನ ತೋರ್ನ ತೋರ್ನಾನೆ ಎಂತ ಕೊಡ್ತಾಡ್ ನಾನ್ ಪನಿ ತೋರ್ನಾನೆ ಆಂಡೆ ಐದು ಬೊಕ್ಕ ಪೊಂಜನಕ್ಲೇನು ಪುರ ಬತ್ತು ಕುಂಭ ಕಲಸ ಕುಂಭ ಕಲಸ ಹೆಕ್ಕೆ ಕುಂಭ ಕಲಸತ್ಯ ಕುಂಭ ಕಲಶ ಅವು ಕುಂಭ ಕಲಸನೆ ಅವು ಪೊರ್ತಾಯಿ ಬುಕ್ಕ ಕುಂಭ ಕಲಸ ಆಪುಣೆ ಅವು ಎಂಚಯ್ಯ ಅವು ಎಂಕಲ್ ನಲ್ಪ ಒಂಜಿ ಆಯ್ನ ಘಟನೆ ನಿಖಿಲ ಅಲ್ಪ ಎಂಚಿನ ಪನ್ ಅವು ಒಂಜಿ ಬಾರಿ ಮಲ್ಲ ರಾಜಕ್ಕೆದಾರ ಮಂತುರ್ಲು ಬರ್ಪೇರು ವಂಡದು ದುಮ್ನಾನಿ ಮಹಿಳಾ ಮಂಡಳದಗಲ್ಡ ವಂಡೇರು ಅಲ್ಪ ಎಂಕಲ್ ನಲ್ಪ ಒಂಜಿ ಯುವಕ ಮಂಡಲ ಮಹಿಳಾ ಮಂಡಲ ಮಾತ ಇತ್ತು ಅಲ್ಲಿ ವಂಡೇರು ಪೊಂಜನಗಳು ಮಾತ ಒಂಜೇ ಲೇಕೊನ್ನ ಸೀರೆ ತುತ್ತೋಡು ಅಂದು ಆತನಗ ಪೊಂಜನಗಳ ಆಕ್ಷೇಪ ಆತನು ಒಂಜೇ ಲೇಕೊನ್ನ ಸೀರೆ ತುತ್ತು ಜಾನ್ ಆವು ನಿಕಲ್ಡಿ ಎಡ್ಡೆಂದ್ರೆ ನಿತ್ತಿನೇನು ತುತ್ತೊಂದು ಅಲೆ ಅಂಡೇರು ಪಾಂಡದು ಪೋತಿನೊಂಜಿ ಒತ್ತುಂಡು ಬಯ್ಯಾಗ ಇಲ್ಲಲು ಪೋತುನಕ ವಾ ನೆರಡ್ಡೆ ಕಂಡನೆ ಅಗು ಅತ್ತಿಯ ಅಕ್ಕಲು ಕಲಸ ಬತ್ತು ನೆಕ್ಲ ಕಂಡನಿಯಾಗ ನೆರ್ಪು ನೆಕ್ಲ ಕಾರಣ ಬೋಡತ್ತ ಸೀರೆ ತುತ್ತೆರ ಅಂತೀರಾ ಆಲೆರ್ದು ಬಲ್ನ ಪೊರ್ಲುದ ಸೀರೆ ಅವಡು ಪೋಯಿನಿ ಪೆಟ್ಟಿಗೆ ದೆತ್ತಿನಿ ದೆತ್ತಿನಿ ಸೀರೆನು ಇಂಚ ಪತ್ತುನಿ ತೂಪುನಿ ದಪ್ಪುನಿ ಪತ್ತುನಿ ತೂಪುನಿ ದಪ್ಪುನಿ ಪತ್ತುನಿ ತೂಪುನಿ ದಪ್ಪುನಿ ಓಲ ಆಪುಜಿ ಬೊಕ ಕಂಡಾನೆ ನೆಡ್ಡೆ ಒಂಜಿ ಸೀರೆ ಉಂಡ ನರಮ್ಮನೆ ಕಾಪುಣೆ ನಾಟ ಒಂಜಿ ಸೀರೆ ಕಣ ಇದ್ದಾರ 250 ಅಕ್ಕ ನಿರ್ಮುಳು ಒಂಜಿ ಸೀರೆ ಒಂಜಿ ಸೀರೆ ಅಂಡಲ ಅಕೇರಿಗು ಸುರುಕ್ಕು ದಕ್ಕನಿ ದೆತ್ತಿನಿ ತುತ್ತಿನಿ ತುತ್ತುದಾತು ಬನ್ನಿ ಎಲ್ಲ ನಿಂದೇನೆ ತುತ್ತುವೆ ಆಂದ್ ಬಂದು ನೆರಿ ಪೂರ ಪತ್ತುದ ಐನ್ ತಂದು ಮಲ್ತಿ ಇಂಚ ಜಕ್ಕೊಲ್ಡು ಬಾಂಡ್ ರಾತ್ರಿ ಒಣಸ್ ಕಂಡನಿ ಮಾತ್ರ ಸರಿ ಉಂತನೆ ಬುಡದಿ ಸರಿ ಉಂತುಲ್ಲ ದಾಯಿಗ್ ಅವು ಮಣದಲ್ಲಿ ಏತೊಡ್ತು ಲಕ್ಕುಣ ಮಂಡೆ ಮಂಡೆ ವೆಚ್ಚ ಎಲ್ಲದ ಎಲ್ಲದ ಎಲ್ಲ ಮಂಡ ಕಲಸುವ ತುಂತು ಅಂಚ ಪತ್ತು ಪತ್ತಾರನ್ನ ಕಂಡ ನಡ ಮಂಡೇರು ನಾಲರೆಕ್ ಲೆಪೋಡು ಪಂಡೇರು ಜೆತ್ತೇರು ಜೆತ್ತೇರು ಪತ್ತೊಂಜರೆಕ್ ಲಕ್ಕೇರು ಏತ್ ಪತ್ತೊಂಜರೆಕ್ ಲಕ್ಕದ ಕಂಡನ ಮಿಂತು ಅನ್ಪುಣಿ ಬಲ್ಪುಗು ನಾಲರೆಕ್ ಲಕ್ಕ ಅವಡು ಆಂಡು ಮಾರಾಯ್ತಿಂದು ಪಿರ ಅಂಬಿಯಲ್ಲ ಜೆತ್ತೆ ಅಲ್ಲ ಕಂಡನಿಗೆ ನೆನಪು ಮಲ್ಪುನು ಮರಪರವಲ್ಲಿ ಪಿರ ಒಂಜರೆಕ್ ಲಕ್ಕಾಯಿನಿ ಲಕ್ಕದ ಅನ್ಪುಣಿಂದೆ ನಾಲರೆಕ್ ಲಕ್ಕ ಅವಡು ಆವು ಮಾರಾಯ್ತಿ ಲಕ್ಕ ಆಯಲ ಜೆತ್ತಿಂದು ಪಿರ ಮೂಜರೆಕ್ ಲಕ್ಕ ಅದು ಲೇ ನಾಲರೆಕ್ ಲಕ್ಕ ಅವಡು ಆ ದುಂಬೆ ನಾನು ಎಂಚೆ ಸಾವು ನಿದ್ರೆ ಲಜ್ಜೆ ಅಂತ ಬಿಡ್ತು ನನ್ನ ಲಕ್ಕ ಗಂದು ನಾವು ಬಿಡಿದ್ದಿ ಬಜೆಟ್ ಜಲ್ ಓಡವತ್ತಾಲಿಯ ಮೀಯರ ಬೆಂದ್ರದಡಿ ಮೀಯರ ಮೀದು ಬತ್ತುಂಡು ಬತ್ತಿ ಬಿಟ್ಟು ಕಾಣಿ ದೇವ್ರ ದೇಟ್ಟು ಕಂಡನೆಗ್ಲ ಬಾಯಿಗೆ ನೀರಿಚ್ಚಿ ಬೋಂಡಾಯಿ ಬೆಚ್ಚ ಅಂತ ಬರೋಡು ಬರೋಡು ಅಂತೂ ಸೀರೆ ತುತ್ತೆರ ಶುರು ಮಾಡ್ತದೆ ಸೀರೆ ತುತ್ತುನು ಮೇವುಲಾಯಿ ಬೆಚ್ಚ ನೀರು ಕಾಯ್ತೊಂದುಲೇ ಅಂತ ದೇಡಲ್ಲಿ ನೆರಿ ಬತ್ತಲೆ ಅವು ದೊಂಕುನಿ ಹಂಚಿದೆ ಅವು ನೆರಿನ ದೊಂಕುಣಿ ಅಂಚ ನೆರಿನ ದೊಂಕುಣ್ಣ ಬೆಚ್ಚಡು ಕಂಡನೆಗೆ ದೊಂಕಿನ ಒತ್ತುಜಿ ಅವು ಕಾರಣ ನೆರಿಕ್ ಅಂಬೆ ಪಾಪ ಮದುವೆಯ ಕರ್ಮಗು ಅಭ್ಯಾಸ ಉಂಡ ತೂದು ಅಂಚ ಎಂಚನ ನೆರಿ ಬತ್ತದು ಪತ್ತದು ಇತ್ತನೆಡು ಪೊರ್ಲುದ ಸೀರೆ ಬಂಗಾರ ಪುರ ಪಾಡೊಂಡು ಬತ್ತಡು ಬತ್ತದು ಇಂಚೆ ಮಾತ ಮಾತ ಸುಮಾರು ಪಂಜನకు ಬೈದೇರು ಬತ್ತದು ಸಾಲು ಗುಂತುಂಡು ಉಂತುದು ಎದುರು ಇಂಚ ಉಂತುನಾಳು ಇಂಚ ಕಲಸನು ಬತ್ತೊಂದು ಆಪೆದಲ್ಲಿ ಮೆಲ್ಲ ಓರೆಡು ಇಂಚ ತೂಪುಣಿ ಹೌದಾಯಿಗೆ ಓರೆಡು ತೂಪುನು ಅವು ಕೋಡೆ ಮುಟ್ಟಾಗಲು ಒಟ್ಟಿಗೆ ಇತ್ತನಿ ಇನ್ನೊಂದು ಇಂಚ ಓರೆಡು ತುಯ್ಯರಂಡು ಹೌದಾಯಿಗೆ ಪಂಡ ಅಂಬಲ ಏನಾಡ್ದು ಎಡ್ಡೆಂದು ನೆನ್ ತುತ್ತುದಲ್ಲ ನಂಜಿ ಏನಾಡ್ದು ಹೆಚ್ಚ ನಂಜತ್ತವು ಒಂಜಿ ಸ್ಪರ್ಧೆ ಏನಾಡ್ದು ಮಲ್ಲ ಬಂಗಾರದ ಬೊಕ್ಕೊಲ ಗಡಿಗಡಿ ತೂಪುಂದೆ ಅಂಬಲ್ ತುತ್ತುದನ ಸೀರೆ ಅಂಬಲ್ನ ಕಂಡನಿಯೇ ಕೊಣತ್ತನವಾ ಅತಿ ಎನ್ನ ಕಂಡನಿ ಎಲ್ಲ ಕೊಣತ್ತ ಹೊರ ಅಂಚ ಅಂಚಿಂಚ ಆಪುಂಡು ಅಂದು ಆಂಡ್ ಸಾಧಾರಣ ಮಗಳು ಪುಲ್ಯಕ್ಕಿಲ ಆಚಾರ್ಯ ಕುಂತದೇರು ಕಲಸ ಇಂಚಂಡು ಮಲ್ಲ ಕೊಡಪ್ಪನ ಐಕ್ ಕುಕ್ಕು ತಪ್ಪ ಇದು ಇಂಚ ದೀತರು ತಾರಾಯಿಬ್ರ ಇಂಚ ದೀರು ಪತ್ತು ಪತ್ತಾರನೆಟ್ಲ ಮಂತಿರ್ಲು ಬರ್ಪುನ ತೋಜಿ ಆರೇ ಕಾರ್ಯಕ್ರಮ ಸುಮಾರು ಇಪ್ಪುಣ ಪತ್ತಾರನಗ ದೊಂಬ ಹಾಕ್ಯಾರ ಶುರು ಅಂಡ್ ಈ ಕಲಸ ಚೂರು ತಿರ್ತು ಬತ್ತನೆ ಹೌದಾ ಈಗ ತಿರ್ತು ಬತ್ತೀನಿ ದೊಂಬು ಬತ್ತನತ್ತ ಮಾರ್ನಿಂಗ್ ಮೆತ್ತನ ಚೂರು ಬೇಗಾರಿಯರ ಶುರು ಅಂಡ್ ಆತು ಹೊರ್ತುಗು ಇಂಚಾಪೆದಲ್ಲಿಂದದ್ದು ಗುರ್ತು ಅದಕ್ಕಿನಿ ಹದಿನೆಂಟ ಗುರ್ತಜ್ಜ ಆತ್ನೆಂಟ ಗುರ್ತಾಯ್ತು ಹೌದಾ ಈಗ ಗುರ್ತಜ್ಜ ಅವು ದುಮ್ನಾನಿ ಒಟ್ಟಿಗೆ ಬಾತೆ ಆಲೆಡ್ದೆ ಅಂಬಲೆಡ್ದೆಡ್ಡೆಂದ ಸೀರೆ ಆಲ್ತುತ್ತದಲ್ಲ ಐಗ ಗುರ್ತದಕ್ಕೆ ರೆಜ್ಜವು ನಂಜಿ ಅಂದ್ ಬುಕ್ಕಗನ್ನಿ ಆ ದಾನೆ ಎಲ್ಲತ್ತ ಇದೆಲ್ಲ ಬಲ್ಪು ತಿಂತಾನೆ ಅಂದ್ ಆತನ ಆಪೆದಲ್ಲ ಕಲಸೊಂದು ತಿರ್ತಿ ತಿಂಚಕೊಳ್ಳು ತಿನ್ಪಿಂದಾದ ಎಣ್ಣ ಕಂಡನಿ ಪುಂಡಿಗೆ ಅರಿವಾರ್ದಿರು ಕಡೆಯರನಗೆ ಅಣಬಿದಾರ್ದಾತನು ಒಯ್ಕ ಅರಿವಾರ್ದಿನಿ ಪುಂಡಿಗೆ ಅರಿವಾರ್ದಿನಿ ಹೌದಾನೆ ಅವು ಪಂಡ ಪುಂಡಿಲ್ನ ಅರಿಲ್ಲ ಒಟ್ಟಿಗೆ ಆಡ್ದಿನ ಕಂಡನಿಯಾಗ ಪುಂಡಿಗೆ ಅರಿವಾಡ್ರ ಅಂತ ಆಯೆ ಪೆತ್ತಾಗು ವಾಡ್ನ ಪುಂಡಿಲ್ನ ಪುಂಡಿ ಮಲ್ಪೆರಾಡ್ನ ಅರಿಲ್ಲ ಒಟ್ಟಿಗೆ ಆಡ್ದಿ ಅವು ಅಂಚ ಆಪುಂಡು ಏಪಲ ಬುಡೇದಿ ಅತ್ತ ಮಲ್ತು ಮಲ್ಪುಣಿ ಆಪೆದ ಅಲ್ಗೆಂಡಲ್ ಅಂದೆ ಇದಾದ ಅಂತ ಯಾಂದಾಲ ಅಲ್ತ ಎನ್ನ ಕಂಡನೆಂಚೂರು ಬಜಿಲ್ ಮಲ್ತಿತ್ತೇರ ಇನ್ನೆ ತಿಂದೆ ಬೆಚ್ಚ ನೀರು ಬರಿಯೇ ಬತ್ತೆ ಆತಿ ಮೂಳು ಸಾಧಾರಣ ಪತ್ತೊಂಜಾರ ಅಣಗೆ ರವಂಡಿರು ಯಾ ಮಂತುರ್ಲು ಬತ್ತೇರಿಗೆ ಮಂತುರ್ಲು ಬತ್ತೇರಿಗೆ ಕಲಸೊಂದೆ ತಿಂಚಾತೊಂಡಿರು ಪತ್ತೊಂದು ಬಣ್ಣಗ ನಡುಟ್ಟೋರಿ ಉಸ್ತುವಾರಿ ಪೂರತ ಬಲ್ದು ಲುಂಗಿ ತುತ್ತಿನಾರು 60 ಇಂಚ ಒಂಜಿ ಒಂಜಿ ಒಡಂಡಿರು ತಾರಾಯಿ ಕುತ್ತಗಂಡೆ ಆತನ ಸರಿದಿಲ್ಲ ಅವು ಎಂಚ ಕುತ್ತಗಂಡೆ ಆತಿ ಅವು ಇಂಚ ದೆರ್ತು ದೀನಕ ತಾರಾಯಿ ಕುತ್ತಗಂಡೆ ಆತನ ಅವು ಕಲಸ ಕುಂಬು ಕಲಸತ್ತ ಐಕ್ ಒಂಜೆಡು 18 ಮಣಿ ಅಂದಿತ್ತಿರಿಗೆ ಕುಕ್ಕುದರೆ ಖಾಲಿ ಎನ್ ಮಣಿ ಬೊಕ್ಕಾಗಿ ದೋಡೆತ್ತುಂಡಿಯಾ ಅತ್ತೆನ ಆಪೆದಾರ್ ದೆತ್ತು ಕೂಲಿಗೆ ವಾಡು ಇಂಚೆ ಬಲ್ಪ್ ಲಗನ್ ಬರ್ಪುಣತಿ ಅಂಚ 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 ಕುಂಭ ಕಲಸ ತಡ ಅಂಡ ಕುಂಭ ಕಲಸ ಅಂಚ ಅಂಚ ಈರ್ಲ ಬಣ್ಣಗೆ ಎದುಕೊಂಡ್ರೆ ದೇವಸ್ಥಾನ ಅಂಚ ಪುರ ಬರ್ಚಿ ಯಾನ್ ಒರಿಯ ಬಾಬುನತ್ತು ಎನ್ನೊಟ್ಟಿಗೆ ಈಲ ಬರೋಡು ಯಾನ್ ಈಯೆ ಕುರುಮಟ್ಟಗು ಅಂದು ರಡ್ಡು ಜೋಕ್ಲಿಲ್ಲ ತವರ ರಡ್ಡು ಜನ ಬೋಡು ರಡ್ಡು ಜನ ಬೋಡು ಹೌದೇ ಯಾನ್ ಒರಿಯ ಬಾಬುನು ಹಾ ಅಂಚ ಇರಗುಲು ಒಂಜಿ ಜನ ಬೋಡು ಎಂದಂದು ಇಪ್ಪಡವು ಎಂಕ್ಲದಲ್ಲ ಬೇಲೆ ಬೇಲೆ ಜತ ಪತ್ತನಿಗೆ ನೀನು ದಾಯ್ತಲ್ಲ ಮಲ್ಪೊಡೆ ಎಂಜಿನೇನು ಬೇಲೆ ಐಕ ನಾ ಪೊರ್ತು ಮಲ್ಪುನ ಸಮತ್ತು ಪೊರ್ತೆ ಪೆರಲಿ ಆಹಾ ಪೋಯ್ ಅತ್ತ ಗುರು ಪೋಯ್ ಬಲ ಸಾಯ್ ಎಂಚಿನ ಜೋಕುಳಿಯೇ ಎಂಚಿನ ಬಳಕೆ ಗುರುಮಟುಡು ಇಂಚಿನ ವಾರಿ ತನುಪುಗೆ ಹೌದು ಕೋಪಣ್ಣ ಎಲ್ಲರದು ಇಲ್ಲ ಪನ್ನೆ ಜೋಕ್ಲೆ ಕಂಚ ಪಂದರ ಬಲ್ಲಿಯ ನಿಕೇತಿ ದಲವಂತೆ ಜೋಕ್ಲೆ ಬನ್ನಿ ಅರಸು ಜೋಕುಲ ಜೋಕ್ಲೆ ಬನ್ನತ್ತೆ ನಾ ಅರಿಕ್ಕು ಬನ್ನಿ ಅರಸುಲು ಎಂದಿನ ಅರಿಕ್ಕು ಬನ್ನಿ ಅರಿಕ್ಕು ಬಂತಿನ ತಿಂತೀನಿ ಏರಿಯಾ ತಿಂತ ಜೋಕುಲಿ ಆ ಅಂದ ಅರಸುಲು ಏತುಲ ಕಡಪವೆ ರಕ್ಲೆ ಕಡಿಮೆ ಅರ ಬಲ್ಲಿ ಮೂಲ್ದಾದ ಕಮ್ಮಿ ಉಂಡು ಬೊಕ್ಕ ಅಂದ ಪೊರ್ತು ಮಲ್ಪನ ಸಮತ್ತು. ಬಾಲ ತರದಿರ್ತದೆ ಬೋರ್ದದ ಬಾಲದ ಮಿತ್ತು ಕುಲ್ಲೊಂದು ಲಕ್ಕಪ್ಪ ಕುಲ್ಲಪ್ಪ ಏರಿ ನೀನು ಅಮ್ಮೆ ಲಕ್ಕಪ್ಪ ಕುಲ್ಲಪ್ಪ ಏರಿಯಾ ಬೊಕ ಬಾಲೆ ತರದಿರ್ತದೆ ಬೋರ್ದ ದಾದಂದು ಕೇಳಿ ಕಣ್ಣು ಕತ್ತಲೆ ಬೋಪುಂಡು ಗೆತ್ತ ಮಾರೆ ಓ ಮೇರೆ ಓ ಜಗ್ಗಣ್ಣ ಒಳ್ಳರ್ಜಿ ಮುತ್ತಪ್ಪಣ್ಣ ಒಂಜಿ ನಾಲ್ ಪಜ್ಜಿ ಮಂಡಲದ ಸೂಟ ಕಟ್ಟಲೆ ಪಜ್ಜಿ ಮಂಡಲದ ಸೂಟ ಪಜ್ಜಿ ಮಂಡಲದ ಎಂಚಿನ ಸೂಟ ಕಟ್ಟರು ಪಜ್ಜಿ ಮಂಡಲ ಹೊತ್ತುಂಡಯ ಕಣ್ಣು ಕತ್ತಲೆಗೆ ಬಂದುಂಡಿಗೆ ಕಣ್ಣು ಕತ್ತಲೆ ಒಂದುಂಡು ಕಣ್ಣು ಕತ್ತಲೆ ತರತಿರ್ಕುಂಡ ಬೆರಿ ತೋಜುನೆಗೆ ಎಂಚಿನೆ ಮಲ್ಲ ನಿಕ್ಕು ತರತಿರ್ಕುಂಡ ಎಂಚ ದೊಂಬು ತರತಿರ್ಕುಂಡ ದೊಂಬುದ ನೆಕ್ ದೊಂಬುದ ನೆಕ್ ಒಯ್ತು ಸಾಕು ಸಾಕು ಎಂಚಿನ ದೊಂಬುದ ಸಾಕು ಏಯ್ ಸಾಕ ದೇವೆ ಸಾಕ ಎಂಚಿನ ಏಯ್ ನಡಪೆರ ಬುಜಿಗೆ ಬಲಿಪುಗ ಓಡೆಗೆ ನಡಪರ ಅಂದ್ರೆ ಕೈಕಾರ ಬೇಡ ಬಚ್ಚಿನು ಬಚ್ಚು ಏನನ್ನ ತಟ್ಟೊಲ್ಲೆ ತಟ್ಟೊಂಡ್ರೆ ಮರ್ಲೋ ತೊಡಿತೆ ದಾದ ಬೇತಾಪುನ ಬಾಜೆಲ ಹೋದೇವರೆ ಬಾಜೆಲಾಪುನ ಕೆಟ್ಟ ಮಾರೆ ಬಾಜೆಲಾಪುನ ನೀರೇ ಪರೋಡತಿ ಎಂಚಿನ ಬಾಜೆಲಾಪುನ ನೀರೇ ಪರೋಡತಿ ಈ ಬೇತೆಂಚಿನ ಬರ್ಪ ಅತಿ ಯಾನು ವೈನುಲ ಬರುವೆ ಎಂಚಿನ ಯಾನು ವೈನುಲ ಬರುವೆ ಬಾಲೆ ಒವೆನುಂಡಲ ಬರುವ ಬರುವೆ ನಿಕ್ ಒವ ಉಂಡ ಪುಂಡ ಬಾಲೆಗ ಪುಂಡ ಎಂಕ್ ತೆಲಿಲ ಪುಂಡು ಬಾಲೆಗ್ ಬಾಜೆಲ್ ನೀರ್ ಆಚ ಆತ ಐಕ್ ಮಾಡ ನೀರ್ ನೀರು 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 ಈ ಎಂಡಕ್ಕೆ ನೀರು ಒಂಡೊಂದು ನಿಂಡೆ ಯಾನಿಗೆ ನೋಡು ಒಂಡೆ ನೀರು ನೀರು ಒಂಡೊಂದು ಕೇಳಿ ಆ ಒಲೆ ಅವಳು ಬೊಲ್ದುದ ಕೊರಂಗು ರಾಪುಣಿ ಬೊಲ್ದು ಕೊರಂಗು ತೆಡ್ಲ ಹಾಕಂದ್ರೆ ನೀರು ಒಂಡೊಂದಕ್ಕೆ ಬನ್ನಿ ಕೊರಂಗು ರಾಪುಡ ಅವಳು ನೀರು ಉಂಡುಂದೆ ಲೆಕ್ಕತ ಅವು ಎಂಚಯ ಅವು ಕೊರಂಗುಳು ಇಪ್ಪುನ ಹೆಚ್ಚಾದ ನೀರ್ದ ಬರೀತು ಅಂಚಾದ ಅವಳು ಒಳ ತೋಡ ಸುದೇನ ತನ್ನ ಪೊಡು ಓ ನೆಟ್ಟೇನೆ ನೆಟ್ಟೇನೆ ನೆಟ್ಟಿಪ್ಪು ನೆಟ್ಟಿಪ್ಪು ಕೋಡೆ ಜಾನಿಗೆ ಐನಾರು ದುಃಖ ಎಂಚಿನ ಕೋಡೆ ಐನಾರು ದುಃಖ ಇದ್ದಾನಿಗೆ ಮುಲ್ಪನೆಂದು ಅವೇ ಮುಲ್ಪನೆ ನೀರು ಪರ್ಪಾಡ ಪರ್ಪಾಡ ಓಟೆಗೆ ಪೋಣ ನೀರು ಎಂಚಿನ ಅಂಚೆ ಹೋಯ್ತದ ಪೋಪುನ ನಡಪರ ಆಪುಜಿಂದ ಪಂತ್ಯ ಮಾರ ದೇವ ಕೈಗೆ ಅಂತ ತಾನು ಇದಲ್ಲ ಏತು ಮಂಡಲ ಅರಸು ಮಗೆ ನಡಪವನ ಸಮತ್ತು ಈ ಪುಗೆಲ್ಡು ಕುಲ್ಲ ಒಂದು ಪರ್ಪದ ನೆತ್ತೊಂದು ಮನ ಯಾನ್ ಎನ್ನ ಜೋಕುಲೇನೇ ಪುಗೆಲ್ಡು ಕುಲ್ಲಾದು ಮಾರೇರೆ ನಿಕ್ಕಿನ ಬೊಕ್ಕಾಗಿದ್ದ ಜೋಕುಲೆನ್ನ ಪುಗೆಲ್ಡು ಕುಲ್ಲದ ಅಭ್ಯಾಸ ಉಂಟಾ ಅವ್ನು ನೆರಗರ್ತ ಜೋಕುಲೆನ್ನ ಖುಷಿ ಆವು ನಿಕ್ಕ ಖುಷಿ ಆವು ನೆತ್ತೊಂದು ಬಾಯ ಎಂಚಿನ ಈ ಆತಿಯ ಬಾಲಿನ ದರ್ಪರ ಎಂಚಿನ ಎಲ್ಲಿಯ ಬಾಲೆ ಅತ್ತ ಮೂಲಿ ಇತ್ತಿನ ಅವು ನಂದು ಎಲ್ಲಿಯ ಎಂಚಿನ ಎಲ್ಲಿಯ ಅವು ಬಾಲೆ ಭೂಮಿಗೆ ದುನ್ನ ಅಂಚ ಬನ್ನಡ ಬಾಲೆ ನೀರು ಬೇಗ ಜಾಗ್ರತೆ. ನೀರು ಬರಂತಿ ನೀರು ಪರಂದು ಬರಂದು ಬಾಲೆ ಗೊಬ್ಬಂದು ದುಂಬಿ ದುಂಬೋಯ್ನ ಬಾಲೆ ಬಾಲೆ ಕಾರು ಜಾರ್ದು ಬಲ್ಲ ಮರುಗುದ. ನಮ್ಮಪ್ಪಾಜಿನ ರಡ್ಡ ಕಣ್ಣದ ಲೆಕ್ಕ ನಮ್ಮ ಇತ್ತ ನಮ್ಮಪ್ಪಾಜಿ ಏನೆಲ್ಲ ನಿನ್ನೆಲ್ಲ ಗುರುಮಡಗು ಕಡಪುಡ್ದು ಕೊರ್ನಗ ನಮ್ಮ ರಡ್ಡು ಜನತ ಭವಿಷ್ಯತ್ತನ ಎನ್ನದಿತ್ತೀರಿ ಆಂಡ ಇನಿ ಕಾಣಗ ಏನ ನೀ ಬುಡುದು ಪೋಯನ ಇಜ್ಜಿ ಇಜ್ಜಿ ಈ ಇಜ್ಜಾಂದೆ ಈ ಭೂಮಿದ ಮಿತ್ತು ಯಾನು ಬದುಕಯ ಈ ಇಜ್ಜಾಂದ್ರೆ ಬದುಕೆ ಎಂಕು ಬೋರ್ಚಿ ಯಾನು ನೀನು ಕರುಣೆಯೋಲಿ ಮರೆದುಕೊಂಡ ಮರುಗದಿರು ಬಾಲ ಬಾಲ ಸೈಪೆ ಎದ ಸೈಪೆ ಹಾ ಸೈಪುನ ಯಾನ್ ಏತ್ಸರ್ತಿ ಸೈಯೋಡ್ಬೆ ಎಂಚಿನ ಕೈಪೆ ಎಂಚ ಕೈಪೆ ಸೈಪೆ ಅಂದ್ ಬಾಲ ಸೈಪೆ ನೀನೆಂಚ ಇದವಲ್ಲ ಈ ಎಂಚಿನ ಬನ್ನಿ ಬೆಚ್ಚ ನಿಂದು ನಿಕ್ಕು ನಿಕ್ಕಲ ಬೆಚ್ಚ ಆಪುಂಡ ಬೆಚ್ಚ ಅಂದ್ರೆ ಯಾನ್ ದೆಕ್ಕುದು ಬೇಸರ್ತಿ ಸೈಯೋಡಲ್ಲಿ ಬೊಕದಾಯಿ ಬದುಕುದೈ ಬದುಕುದಿನ ಬೇತೆರ್ಲ ಇಜ್ಜಿಲ್ಲ ಅಲ್ಲಿ ಅಂಚ ಎಂತ ಯಾನ್ ಎಂಚ ಸಮಾಧಾನ ಮಲ್ತೊಂಡು ನಾಗನ್ನ ಎನ್ನ ಮೆಕ್ಕೆ ಬಲ್ಲದು ಪೋಯಿ ಬೊಕ್ಕ ಯಾನ್ ಬದುಕೊಡು ನಾಗನ್ನ ಈ ಬದುಕೊಡು ಉಂತುಲೆ ಒಂಜಿ ಎರಡು ಬಾತೆರ ಬಾತಿರ್ಲಿ ಈ ಬದುಕೊಡು ಬದುಕೊಡು ಏರೆಗ್ ಬದುಕೊಡು ನಿನ್ನ ಅಪ್ಪಾಜಿಗೆ ಬೋಡದು ಬದುಕೊಡು ಹುಡುಗರ ಬದುಕೋಡು ದಾಯಿಗೆ ಬೋಡದು ಎಂಕ್ಲಿಗೆ ಬೋಡದು ಬದುಕೊಡು ಊರ್ದ ಪ್ರಜಕ್ಲಿಗೆ ಬೋಡದು ಒಂಜಿ ಕಣ್ಣು ಪೋಡುಂದು ಬುಕ್ಕೊಂಜಿ ಕಣ್ಣು ಏರ್ಲ ಪೂಂಪು ಏರೆ ಎಂಚಿನ ಈ ಜೀವಮಾನಗಳ ಸಮಾಪೂಜಮ್ಮ ಸ್ವಾಮೇಲ ತಗಲಿಡ್ಲಾತು ಸರಿ ಹೇಳ್ತೆ ಅಥವಾ ಮೇಲೊಡ್ದು ಅಂಚ ಪನು ರವಿ ಚಿಂತೆ ಮಲ್ಪುನ ಅಗತ್ಯ ದಾ ಗುರು ಮಟ್ಟದ ಪ್ರತಿಯೊಂದು ವಿಷಯಲ ನಿನ್ನ ಅಪ್ಪಗೂ ನಿನ್ನ ಅಪ್ಪಾಜಿಗೆ ತೆರಿಪ ಒಂದಿತ್ತೇನೆ ಎಂಚ ಎಂಚ ಕೀರ್ತಿ ಭಾರಿ ವಿದ್ಯೆನ ಕಲ್ತೊಂದು ಭಾರಿ ಬಿರ್ಸಿ ಭಾರಿ ಬಿರ್ಸಿ ಕಲ್ಪನೆ ಆಯನಾತ್ ಬಿರ್ಸಿ ಬೇತೆ ಲಜ್ಜಿ ಎಲ್ಲಿಯೇ ಭವಿಷ್ಯತ್ತು ಭಾರಿ ಮಲ್ಲ ಜನಾಪಿ ರವಿ ಆಯ್ ಬೂಡ್ಸು ಎಂಚಿನ ಕಲ್ಪನೆ ಬೂಡ್ಸು ಬೂಸು ಬಂದ ಕಡಿ ಕಲ್ಪೂಜೆ ಎಂದ ಅರ್ಥ ವೈಕ್ಲಾವೈ ಅಪಗ ಅಪಗ ಉದಯ ವಾರ್ತೆಯಲ್ಲಿ ಬರೋ ಮೂರನೇದ ದಿನಕ್ಕ ಗುರುಕುಲನಾಡಿ ಅಪ್ಪಾಜಿ ಮತ್ತು ಬನ್ನಿ ಎಂಚ ಒಂತ ಪನವು ಕೊಡ್ತು ಬಂಡಿರು ಎಂಚ ಕೀರ್ತಿಗೆ ಬಾರಿ ಪೊರ್ಲೋಡು ಕಲ್ಪವಡು ಇರು ಬಾರಿ ಪೊರ್ಲೋಡು ಕಲ್ಪವಡು ನನ್ನದ ಕಟ್ಪಾಡಿದ ಅರಸು ಅಣ್ಣಂದ ಅವು ಕೀರ್ತಿ ಮಾತ್ರ ಓ ದೇವರೇ ಅಪಗ ಎಲ್ಲಿ ಎಂದು ಅರಸು ಅಂಡ ಮಲ್ಲಯ್ಯನ ಸ್ಥಿತಿ చెప్పు ಇವಾಗ ದಾದಂಡು ಒಂಜಿ ಗೈಟು ಕೋಲು ಒಂಜಿ ಗೈಟು ತಿಪ್ಪಿ ಜೀವಪ್ಪ ಕಾಯ ತಂದೆ ಊರುಲ ಕಾದೇವನೆಂದೆ ಒಂಜಿ ಸುತ್ತು ಬತ್ತುದ್ರೆ ದಾಲಾತು ಅಂದು ಹೋಗಬಂಡ ಅಂಚಾರ ಬಲ್ಲಿ ಅಂಚಾರ ಬಲ್ಲಿ ಐಕ ಬಾಡದು ಈತ ಎನ್ನ ಪಾತೆರಕ್ಕೆ ನೋಡು ಜಾಯಿಗ್ ನನ್ನ ನಿಕ್ಕೆ ಪಟ್ಟವು ನನ್ನ ಪಟ್ಟ ಆಯ್ ಮೂಲಿಜ್ಜೆ ತುಲ I ನೀರ್ಗೆ ಬುರ್ದು ಸೈತಿ ಈ ಎನ್ನ ಪಾತೆರಕ್ಕೆ ನನ್ನ ಪಟ್ಟ ನಿಕ್ಕೆ ಎಂದು ಪಟ್ಟದ ಮನೆ ನಿಕ್ಕೆ ಎಂದು ಎಂಕ ಪಟ್ಟೆಂಕೆ ಪಟ್ಟ ನಿಕ್ಕೆ ಆಂಡ ಆಂಡ ಎನ್ನಪ್ಪಾಜಿ ಕೊರುವೆರಿ ನೆಂಚ ನಂಬುನಾಗನ್ನ ಓ ದೇವರೇ ಅವಳಂದತ ಆತ ಅಪಗಂಡತ್ತೆ ದಾದ ವಿಷಯ ಕೊರುವೆರಿ ಅರೆ ಕೊರುವೆರಿ ಕೊರ್ದಿನ್ನಂಡ ಮೇರು ದೆಪ್ಪದಲ್ಲ ದೆಪ್ಪದು ಕೊರ್ಪೆ ಎಂಕಿರೆ ನಂಬೆರ ಯಬೋ ಸತ್ಯ ಎಂಚಿನ ಅತ್ತೆ ಬಾಲೆ ಪನ್ಪುನು ಇರೆನ್ ನಂಬೆರ ಅಪ್ಪಜಿಂದು ಬೊಕ್ಕೇರೇನು ನಮ್ ಈ ದಾದ ಪನ್ಪಮ್ಮ ಊರುದ ಅರಸುಲೇ ನಿನ್ನ ಅಮ್ಮಿರೇ ಅರೆ ನಂಬುದೇರು ಇಡೀ ಕಟಪಾಡದ ಜನಕ್ಕುಲೇ ನಂಬುದೇರು ಅಂಚಾನಗ ನಿಕ್ಕ ನಿಕ್ಕಿತ ವಿಶ್ವಾಸ ಬರೋಡು ನನ್ನ ದಾದ ಅವಳು ದಾದ ಮಲ್ಪುಡು ಕೈ ತಟ್ಟಿದ ಭಾಷೆ ಕೊರ್ಲೆ ಅರೆ ಬಾಲಿಗೆ ಭಾಷೆ ಕೊರೊಡುಗೆ ಭಾಷೆ ಜೀವಲಿ ಏರಿಗೆ ಭಾಷೆ ಭಾಷೆ ಕೊರು ಭಾಷೆ ಕೊರೊಡುಂದು ನಾ ಈ ಎಂಚಿನ ನಿಕ್ ಕಟ್ ಮಾಡಿದ ಪಟ್ಟದ ಮನೆತ ಐನು ಯಾನ ದೆಪ್ಪದು ನಿಕ್ಕ ಐನು ಎಂಚಿನ ನಿಕ್ಕ ಐನು ಯಾನ್ ದೆಪ್ಪದು ಒರ್ಪೆ ಅವೇನಿಯ ಪಟ್ಟದ ಮನೆ ಅವೇನೆ ನಡೆದು ಅಲ್ಲಿ ಯಾನ್ ಖಾಲಿ ಐನು ಮನೆ ಆರಿ ವಚ್ಚಿಯ ನೀ ಪಟ್ಟಡು ಕುಳ್ಳುವ ನಂಡ ಐಕ್ ಬೋಡದ ಎನ್ನ ಜೀವನ ಮುಡಿಪುಡು ದೀಪೆ ಗೋಲ ಮುಡಿಪು ತೊಕ್ಕೊಟ್ಟುಡ್ದಿಲ್ಲ ಬೋದು ಅವತಿ ಮುಡಿಪು ದೀಪುಡು ಮುಡಿಪು ಮನ ದೀಪುಡು ಮುಡಿಪು ದೀಪು ನಡೆ ವರ್ಷಡರ ಬೋಯ್ಜಿನ ಇಂಚನೆ ಪಡಿ ಅವಂದು ಅವು ಸತ್ಯ ಈ ಪೋಡು ಮುಡಿಪಾದ ದೀಪು ಅಂದು ಈ ಅದೇ ಪೋಡು ಮುಡಿಪು ಗೋರ ಇತ್ತೆ ಎಂಕ ಧೈರ್ಯ ಇತ್ತ ಬಾಲೆ ಗಿತ್ತ ಡೈರಿ ಬತ್ತನೆ ಧೈರ್ಯ ದಾವೇದಿ ಇಂದ ಇಂಚನ ಪೊಂಡ ಅಂಬೇರಿಗೆ ಸಂಶಯ ಬರ್ಪು ಅವು ಹನುಮಾನ್ ಬರು ಹನುಮಾನ್ ಯಾವ ಏತೋಡ್ತು ಬರ್ಪಣೆ ಹನುಮಾನ್ ಏತೋಡ್ತು ಓ ಅವನು ಉಂತು ಕೇನ್ ಏತೋಡ್ತು ಬರ್ಪುಣುಂದು ಅವತ್ತಿ ತಾರೆಗೆ ಏತೋಡ್ತು ಬರ್ ಅಂಚತ್ಯ ಅದೇ ಪೋನಾಗ ಸಂಶಯ ಬನ್ಪುನವ ತಾರೆಕ್ ಮೊಂಡು ಅಪಗಂಡ ಬಾಲೆ ಕುಡರಿ ಒಲ್ಲೆ ಎಂದ ಆಪುಂಡು ಐಕ್ ಬಡದು ಬುಲಿ ಪೋಡು ಬುಲಿ ಪೋಡು ಮತ್ತೆ ಬಾಲೆ ಪೋತಿ ನಂದೆ ಆಂಡಲಿತ್ತೆ ಅಪ್ಪಾಜಿಗೆ ಅನುಮಾನ ಬರಲ್ಲೆತ ಐಕ್ ಬುಲಿ ಪೋಡು ಬುಲಿ ಪೋಡು ಪಟ್ಟ ದಿಕ್ಕಿನ ಸಂತೋಷಡು ತೆಲಿಪುನತಿ ಅಣ್ಣ ಅವು ಬುಕ್ಕ ಪಟ್ಟ ತಿಕ್ಕಿನ ಬುಲಿ ಪೋಡು ಬುಲಿ ಪೋಡೆ ರಾಜಕ್ಕೆ ತಗಲಿ ತೂಪು ಜಾರ ಅಲ್ಪ ಅಲ್ಪ ಬುಲಿಪುಂದಾಯೆ ಹೊರ ಪಟ್ಟ ತಿಕ್ಕಾಡಂದು ಬೊಕ್ಕ ಬೊಕ್ಕ ನಮ್ಮನ್ನು ಬುಲಿಪಾವು ಬೊಕ್ಕಾಕ್ಲೆ ಇವಾಗ ಕೆಟ್ಟ ಅಭ್ಯಾಸ ಉಂಡು ಪೋಡು ಸುರುಕು ಬುಲಿ ಪೋಡು ಬುಲಿ ಪೋಡು ಬುಲಿ ಪೋಡು ಬುಲಿ ಪೋಡು ಅವನಾಗ ಈಲ ಬುಲಿಪೋಡು ಯಾಲ ಬುಲಿಪೆ ಈಲ ಬುಲಿಪೋಡು ಮರಳು ಹತ್ತೋಡು ಯಾನ್ ಬುಲಿಪೇರೆ ಯಾನ್ ಎನ್ನ ಅಮ್ಮೆ ಸಾಯ್ತನೇ ಬುಳಿತುಜ್ಜಿ ಆ ಕಡೆ ಜಿಲ್ಲೆ ಬೇತಿನಿ ಬೇರ್ನ ಪಟ್ಟ ದಿಕ್ಕು ಬೇರೆ ಆರು ನಮ್ಮೇರ್ನ ದೆಪ್ಪದೋರ್ಪುನ ಆರು ಮೂರು ಜನ ಬುಳಿಪಾಡಿ ಅಂದಾಯ ಬುಳಿಪುಣು ಅಂದ ಇದೇ ಬಲ ಇತ್ತ ಎಂಕುಲು ಬುಲ್ತಿಜಿಂದ ಅತ್ತಾಕೆಂಜರಿ ಇದೇ ಬುಲಿಪು ಚಂದು ಅನುಮಾನ ಅರ್ಪಣದ ಆನ್ಲೆಂಕೆ ಯಾನ್ ಸುರುಕೆ ಬಂತೇನ ಬಣ್ಣಾನೆ ಬಂತೇನೆ ಯಾನ್ ಅಕಲ್ದ ಸುರುಗೆ ಲೆಪ್ಪುನಾನೆ ಬಂತೆ ಬುಲಿಪುನ ಮೊರೆ ಏನಾರ್ದ ಆಪುಜಿ ಯಾ ಮಲ್ಪುಜಿ ಬುಲಿಪುನ ಮಲ್ಪುಜಿ ಬುಲಿಪುನ ಆಪುಜಿಂದ ಬೈದಿನಿ ದಾಯಕ ಬೈದಿನಿ ಪಾಪ ಕೊರ್ಪೆರ ತೊಂಜ 5,000 ಅಂತ ಬರ್ಪುಣು ಏತೆ ಇತ್ತ ಆತ ಕೊರ್ಪೆ ಅಂತೇನ ಆತ ನಿಗಂಟು ಬರೋಡು ಬುಲಿಪೋಡು ಆನಿ ನಿನ್ನ ಅಮ್ಮೇರ್ ಸೈನಾಗ ಬುಲ್ತಿದ್ದಿ ಜನ ಅವು ನಿಜವಾದ ಬುಲಿಪೋಡ್ದು ಬುಲ್ತಿನತ್ತು ಅಮ್ಮೆ ಸೈತನೆ ನಿಮಗೆ ಬುಲ್ತುಜೆ ಎಂದು ಜನಕ್ಕಳು ಪನ್ಯಾರ ಬಲ್ಲಿ ಅತ್ತ ಅಂತ ಬುಲ್ತೀನಿ ಅಂತಿಂದ ಬುಲ್ತದಲ್ಲಿ ಬುಲ್ತದೆ ಬುಲ್ತದೆ ಐನಂಡಲೆ ಎನ್ನಿದು ಬುಲಿಪೋಡಿ ತುಲೆ ಬುಲಿಪುಣೆ ಅಂತ ಅಂದು ಜನ ಆಯ್ತು ಓ ಮೈಲ ಯಾನ್ ನಿಂದ ಬುಲಿಪರನ್ನಿ ಜಪ್ಪರನ್ನಿ ಅತ್ತ ನಿಂದ ಯಾನೊಂದು ಜಪ್ಪೆರನ್ನೆತ್ತೆ ಬೊಕ ಇಂದು ಎಂಕ್ ದೃಶ್ಯ ಬೋಡು ಬುಲಿಪೋಡ್ನಾಂಡ ಒಂದಿತ್ತದಾದ ಇಂದು ಅಮ್ಮೇರ್ನ ಪುನಃ ನಿನ್ನನೆ ಎನ್ನ ತುಲೆ ಎನ್ನ ಒಂಜಿ ನಾಟಕ ತಾವು ಆಯ್ತು ದೃಶ್ಯ ಒಂದು ಅಮ್ಮೇರ್ನ ಪುನಃ ಮಲಗಿರುವುದು ಈ ಪುಣ್ಣನು ಪೂರ್ತಿ ಈ ಓಡೆ ಬಹು ದೃಶ್ಯ ಎರಡು ಮಗ ಮಾಯಿಲ ಕೊಕ್ಕಡ ಪೇಂಟೆಯಿಂದ ಬರುವುದು ಒಂದು ಕೊಕ್ಕಡ ಪೇಂಟೆಯಿಂದ ಇದಕ್ಕೆ ಬರ್ಪತ್ತ ಇದಕ್ಕೆ ಅರ್ಪೆ ಗಾಡಿ ದಿಕ್ಕಡೆ ಎತ್ತುವೆ ಇದನ್ನ ಇಂಜಿನಿಯರ್ ನೆಡ್ಲನ್ನೇ ಹೇಳುದು ಅರ್ಪಣ ಅಂತಿದ್ದು ಎತ್ತೋಡಿ ಚಲಿ ಜೋರುಂಡ ಬೊಕ ಕೈ ಕಾರು ಪೂರ ಕೊಕ್ಕೆ ಕಾಟುದು ನಿನ್ನ ಕೊಕ್ಕೆ ಕಾಟುನತ್ತು ದೃಶ್ಯ ಮೂರು ಎಡತ್ತ ಕೈಯಲ್ಲಿ ಬಚ್ಚಿರ ಬಜ್ಜೆ ಬಳತ್ತ ಕೈಯಲ್ಲಿ ತರು ಬೂತಾಯಿ ಅವು 25 ಅವು 25 ಆದಾಯ ಅವು ಆಯವಂಡಿ ನೂದೆಗೆ ಇರುವನೆ ಕೊರ್ಪುಣೆ ಅಂಡಿ ಚೊರೆ ಮಲ್ತುನೆಗೆ ಐನು ಹೆಚ್ಚವಾರ್ದಿ ನಡುಟ್ಟು ಪಾತೆರಲ್ಲ ಎನ್ನ ದೃಶ್ಯ ಆಲಾಪು ಅಂದ್ ಏನಡ ಬಂತೇರ್ಲೆ ಎಕ್ಕಡ ಜಾಸ್ತಿ ಪಾತೆರ್ ಹೊಡ್ಚಿದ್ದು ಅವು ಐನಾರಕ್ಕೆ ಮುಗ್ಗಿಜಿ ಅವು ಮುಗ್ಗಿಪುಗ ಕೊಕ್ಕಡ ಪೇಂಟೆಯಿಂದ ಬರುವುದು ನನ್ನ ಕೊಕ್ಕಡ ಅಂತ ಯಾರಿಗೆ ಅವು ಎಂಚಿನ ಡಿಸ್ ತಿರ್ತುಮೂರಿ ಅವು ಎಂಚಿನ ತಿರ್ತುಮೂರಿ ಅವು ಅಮ್ಮೇರ ಪುನಃ ತೂಯಿನಿ ಭೂತ ಇಲ್ಲ ಬಚ್ಚಿರ ಜಿನ ತಿರ್ತುಮೂರಿ ಹಾ ದುಃಖ ಅಮ್ಮೇರ ಓ ಅಣ್ಣ ಎನ್ನ ಅಮ್ಮೇರ್ನ ತರೆ ವಂಚಿತ್ತನೆ ಅಮ್ಮೇರೆ ಎನ್ನ ಎನ್ನ ತರೆ ವಂಚಿತ್ತನೆ ನಿಕ್ಕೊತ್ತಿಜ್ಜ ಬಾ ಬಡಕಾಯ್ದು ಹಾ ಬಲಾಟೆ ಅಯ್ಯೋ ಕಾರ್ದ ಮುಂದೆ ಹಿಡ್ಕೊಳ್ಳಿಯಾರೆ ಅಯ್ಯೋ ಅಮ್ಮೇರೆ ಯಾನು ಪೋಣಗ ಬಚ್ಚಿನ ಗುತ್ತೊಂದಿತ್ತಾರೆ ಅಮ್ಮೇರೆ ಒಂಜಿ ರಡ್ಡು ಕಾಯ್ತರ ಭೂತಾಯಿ ತಿನ್ನಿರ ತುಂಬೆ ಪೋಯರತ್ತ ಅಮ್ಮೇರೆ ನಾನು ಯಾನು ಅಮ್ಮೇಂದು ಏರೆಲ್ಲೆಪ್ಪಡ ಅಮ್ಮೇರೆ ಅಮ್ಮೇಂದು ಏರೆ ಯಾನುಲ್ಲ ಎನ್ನ ಅಮ್ಮೇರೆ ಈತ ಗುದ್ದೆ ಬಕ್ಕ ಲಕ್ಕಿ ಆಯ್ ಅವು ಆಯ್ಜಿ ಅಮ್ಮೇರಿ ಸೈತಿನ ನೀ ಬುಲಿಪರ ಆಯ್ಜಿ ಅವ ಭಾವನೆ ಬರ್ಪುಜ ಭಾವನೆ ಬರ್ಪುಜ ಕುಡೊಂಜಿಂಡು ಬಲ ನಾ ತಂಡನೆ ಸೈತಿನ ಪೊಂಜೆ ಒಂಜಿ ಅಂಚ ಬುಲಿಪುನ ಅಂಚ ಬುಲಿಪು ಅವು ತೂತೆ ತೂತನ ಅವು ಮುರಾಣಿ ಓಲು ಅವು ಮುರಾಣಿ ಬಣ್ಣಗ ಮುಳು ಪಟ್ರ ಮೇದಲ್ ಪೊಂಜಿ ತೂಯಿನಿ ಓಲು ಪಟ್ರ ಮೇಡ್ ಅವು ಹೌದು ಹೌದಾದೆ I ಅವು ಎಂಚಿನ ಅವು ಅಪ್ಪ ಕಂಡನಿ ಸೈಪೇರಿಂದ ಬುಡಿದ್ದು ಸೀರೆ ತುತ್ತೇರಿಜ್ಜ ಎಂಚಿನ ಭಾವನೆ ದೃಶ್ಯ ಒಂಚೂರು ನೀರಿಗೆ ಏನು ಇತ್ತೆ ಬುಡಿದ್ದಿ ಬಟ್ಟೆ ಒಗೆದು ಬರುವುದು ಕುಂಟಾರ್ದಿ ಬರುವುದು ಕುಂಟ ಅರ್ಥದ ಬಲ ಕುಂಟಾರ್ದಲ್ಲಿ ನಿನ್ನ ಸೆರಗಿನ ಸಮ ಕಣ್ಣನಿ ಸೈದಿನ ಒರಡಿ ಈ ಎಕಡೆ ಬಣ್ಣ ಅಗಾಥ ಭಯಂಕರ ಅಂದು ಉಳಾಯಿರ್ದು ದುಃಖ ಉಳಾಯಿರ್ದು ಅಟಿಲ್ ತಗೊಂಡಿರ್ದು ಬರೋಡು ಅಟಿಲ್ ತಗೊಂಡಿರ್ದು ಮುಲ್ತು ಉಳಾಯಿರ್ದು ದುಃಖ ಅಯ್ಯೋ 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 ಒಲ್ಲಪ್ಪ ಒಲ್ಲಪ್ಪ ಎಂಜಿನ ಒಲ್ಲಪ್ಪ ಒಲ್ಲವ ಅಯ್ಯೋ ಪಾಂಡೇಶ್ವರ ಪಾಂಡೇಶ್ವರ ಮುರುಡೇಶ್ವರ ಪ್ರಾಣೇಶ್ವರ ಅಯ್ಯೋ ಪತ್ತು ದೀವ ಈ ಸಮಾಪುಜ ಪತ್ತು ದೀವ ಪತಿದೇವ ಓ ಪತ್ತು ದೀವ ಕಮ್ಮಿ ಆಗ ಪತಿ ದೀವ ಅಯ್ಯೋ ಇದು ಅವಸ್ಥೆ ಈ ನನ್ನ ಪಂದಿತ್ತರು ಶಿಶಿಲ ಜಾತ್ರೆಗೆ ನೀನಲ್ಲಿ ತಂದು ಬೋಪೆ ಐಕ್ ದುಂಬೆ ತೀರ್ಪೇರೆ ನಾನೆಂಕ್ ದಿಕ್ಕೇರ ನಾನೆಂಕ್ ಏರಂಡಲಕ್ಕೇನು ನೀನು ಮುಸುಟುಕು ಕಲ್ಲು ದಕ್ಕೇನು ಎಂಚಿನ ದಾಯದಿಂದ ಬೋಡತ್ತ ನಿಕ್ಕು ಎಂಚಿನ ಪಾತಿಯಲ್ಲಿಂದ ನಿಕ್ಕು ಗೊತ್ತುಂಡ ತುಳು ತುಳುವಾತೆ ಅವು ಗೊತ್ತುಂಡ ಎಂಕಲ ಈ ಪನ್ನಿ ಅರ್ಥ ಎಂಚಿನ ಅಂತ ಗೊತ್ತುಂಡ ನಿಕ್ಕು ಎಂಚಿನ ಬಂಡಿ ನಾನು ಕಂಡ ನೀನು ಬುಡ್ದು ಬೇರು ನಾನು ದಿಕ್ಕೇರ ದಿಕ್ಕು ಏರು ನನ ಏರು ಉಲ್ಲೇರು ಎಂಕ್ ಉದ್ದಾಪಜ ಐಕ್ ಐಕ್ ದುಕ್ಕೋಡಿ ಇಪ್ಪನಕ ಇನ್ನು ವ್ಯಾಕರಣ ಗುಡ್ ಪವನ್ ಪೇರಾಪನ ದುಕ್ಕೋಡಿ ಬುಳಿಪನಕ ಉದ್ದ ಪೇರಜ್ಜಿ ನಾನು ದಿಕ್ಕು ಏರು ದಿಕ್ಕು ಏರು ನಿಕ್ಕ ಅವಲಾಪುಜಿ ಬುಲಿಪೋಡು ಅಂತಿಂತ ಬುಲಿಪೋಡು ಇತ ಏರು ಬುಲಿತುನಂಡತ್ತ ಅಂದನು ಕಣ್ಣು ನೀರು ಬರೋಡತ್ತ ಹೆಚ್ಚಿನ ನೀರು ಒಲ್ತಾ ಉಂಡದಾನೆ ಕನ್ನಡ ಬತ್ತನ ಈಜ ಈ ಅತ್ತಿ ಪೋಯಿನ ಇಂಚೆನೆ ಮಲ್ಪುಣ ಏನು ಇತ್ತನಲ್ಲೇ ಇಂಚೋಗಿ ನನ್ನ ಪೋಯಿನಲ್ಲೇ ಇಂಚ ಅಂದಿರು ಇಂದಾ ಮೂಲು ತರ ಸಮತ್ತು ಕನ್ನಡ ಕನ್ನ ದುಃಖದ ತಂದು ಪೋಯ್ ಬಲ ಪೋಯ್ ಎಲ್ಲರೀ ಪರಿಯೊಟ್ಟು ತೀರುಗ ಮೆಲ್ಲರಿ ತಮ್ಮೆಲ್ಲ ದೇವರನು ಸೊಲ್ಲಿಸಲು ಬಿದ್ದಲು ಮಲ್ಲನ್ನು ಕಡಪುಡ್ದು ಕೊಡ್ತೀರಿ ಅಂದು ಅಣ್ಣ ಮೂರು ಎಲ್ಲ ತೋಜತ್ತ ಬಲೆ ರವಿ ಮಗ ದಾದ ಮಗಂಚ ಮೋನೆ ಬಾಡ್ದು ಗುರುಕುಲ ಟೆಂಚ ಕಲ್ಪ ಇರೋ ಗುರುಕುಲು ಕಲ್ಪ ಅಂದುಲ್ಲೇರಾ ಕಲ್ಪಡು ಮಗ ಕಲ್ಪಡು 24 ಕಲ್ಪಡು ಸರಿ ನಿನ್ನ ಕುಟುಂಬದ ದೈವ ಕೊಡ್ತೀಯಮ್ಮ ಆ ಹೆಂಗ್ ಗೊತ್ತಾನು ಅವೊಂಜಿ ಕಾಯಿಲೆ ಸುಳಾತನಿಗೆ ಸತ್ತು ಆ ಗಾಳಿಗೆ ಬರ್ತದ ಅವ ಸೇಕಲೆತ್ತು ಸಾಯ್ತು ನಮ್ಮವ್ರುಗ್ಲೆತ್ತು ನಂದು ಎಂದು ಅವಿಯೇ ಮಾಯಿಲೆ ಮಾಯಿಲೆ ದಾದ ಮಗ ಮಾತ ಒಟ್ಟು ಸೇರೊಂದು ನಿಕ್ಲು ಕಣ್ಣ ನೀರು ಬಡಂದು ಬರ್ತಾರೆ ದಾದಾಂಡು ನೀನು ಲೆತ್ತೊಂದು ಬರ್ರೆ ಪೋಯಿ ದಾದಾನಮ್ಮ ಈಲ ಮೋನೆ ಬಾಡದುಲ್ಲ ಕಾರಣ ಉಂಡಯ್ಯ ಅಯ್ಯೋಡೆ ಆಪೆದೆ ಬಾಲೆ ಕಾರಣ ಉಂಡು ಗುರುಮಠಕ್ಕೊಂದು ಪೋಯ ಬಾಲೆನ್ನು ಲೆತ್ತೊಂದು ಬರ್ಪಿನ ಪೊರ್ತುಗು ಕೀರ್ತಿಗೆ ಬಾಜಿಲಾಪುಡೊಂದು ಪಂಡು ಬಾಜಲು ಮಗ ಈ ಉರಿ ದೊಂಬೊಂಜಿ ಉಂಡತ್ತ ನಾ ಪಗಲು ಸುಡು ಸುಡು ದೊಂಬು ರಾತ್ರಿ ಕುರೆಪ್ಪುನ ಚಳಿ ನಿಕ್ಕೋ ಬಂಡೋದನ್ನ ನೀರು ಪರಡೊಂದು ಪಂಡೆ ಕೆರೆತ್ತ ಕೈತನಲ್ಲಿ ಎತ್ತೊಂದು ಪೋ ಇಲ್ಲಪ್ಪ ಈ ಅಡಂಬು ತಪ್ಪು ಒಂಜಿದಿಕೊಂಡು ಐನು ಕೊಣದು ಬರ್ತದೆ ಕೀರದರಿ ಪಾಡ್ದು ಎಟ್ಟ ಅರೆತ್ತು ಪದಪ್ಪು ಬರು ಒಡೆದು ಪದಪ್ಪು ಪಾಡ್ದು ஒரு ஒரு நீர் வத்தோட குணாபம் ಆ ಪೊರ್ತುಗು ನೀರು ಪರಿಯರ ಪೋಯಿನ ಕೀರ್ತಿ ಕಾರು ಜಾರ್ದು ಕೆರೆಕ ಬೂರಿ ನಡಿದೆಯ ಮಡಿದೆಯ ಕವಿ ನುಡಿಯು ಯಾರಲಿ ಬಾಯಿ ನಡುಗಾರಿಗೆ ಸೇರಿಸಿರಿ ನಡೆದೆಯ ಕಲಿಗೆ ಮಡಿದೆಯ ಕಲಿ ನಡೆದೆಯ ಕಲಿಗೆ ನಡೆದೆಯ ಕಲಿಗೆ ಮಡಿದೆ ಈ ಭೂಮಿ ಭಾರತ ಈ ಲೋಕಗೂ ಅಕ್ಲಿ ಅನ್ನದೊಂತಿಲ್ಲ ಅದು ಪುಟ್ಟದು ದಾನಕ್ಕೆ ದಾನೆ ಮಲ್ತೊದ್ದು ರಾತ್ರಿ ಬಗೆಲು ಮಾರುಕಟ್ಟೆ ಬಲಿ ಬರ್ಪೋ ಅವೆಕ್ ಮತ್ತ ಸಣ್ಣಿಲ್ಲ ಮೀರುಜಿ ಅವೆಕ್ ಕೊಂಚ ಗಾಡಿಲ ದಾಂಟೋಜಿ ಗಾಡಿ ದಾಂಟ ಗಾಡಿಯೇ ಬೊಲಿ ಆಪು ಅಯ್ಯೋ ಮಾತ ಓಡಿಪೋಂದ ಎನ್ನ ಬಾಲ ಎನ್ನ ಬಾಲ ಆಗ ನಾಡಾಡಿದಪ್ಪ ಎಂಚಿನ ಪುತ್ರ ಶೋಕ ನಿರಂತರ ಜೋಕಲ ಮರಣ ತೂಪಿನವು ಅಪ್ಪೆಮ್ಮನ ಕಣ್ಣುಲತ್ತ ಹೊರಟು ಪುಡಿಕ್ಕಲು ಯಾರು ದಾಯ ಬದುಕದೋರಿಗೆ ಏನನ್ನು ಕೊನಾರಯ್ಯ ಮಗಳ ಪೋಡಿಗೆ ಹಾಕೊಂಡೋದಾಯ ಸಾವು ಭಗವಂತ ಬಾಲದಾನ ಮೇಲೆ ಪೋಯೇನ ಅಂದನಾಗ ದಾದ ಬಲ್ಪೊಲಿನಾಗ ದಾದ ಅರಸುಗಳ ಒಂದಿನ ಬಾಲಬಪ್ಪನಿಯ ಮರಣ ಒಂದಿನ ಬಾಲಬಪ್ಪನಿಯ ದರೆಯ ಮೇಲಣ ಸುಖ ದುಃಖಿಗಳು ಸರಿಸುತ್ತ ಲೋಕ ರೂಢಿಗೆ ಮರುಗಬೇಡ ಅರಸ ಅರಸ ಕೆರಿಯರಪ್ಪ ದಲಿಕ್ಲೆ ಗಜಿ ಅರಸುಲೆ ಆ ಒಂದು ದಲಿಕ್ಲೆ ಈ ಇಂಚಿನ ತೀರ್ಮಾನ ಮಲ್ಪನ ಬಲ್ಲಿ ಈರೇ ಪನ್ನ ಪಾತ್ರ ಸತ್ತವರಿಗಾಗಿ ಅತ್ತಾವರ ಪೇಜಾವರ ಸಾಯ್ಬಿರೆ ಅತ್ತವರು ನಿನ್ನ ಅಮ್ಮೆ ಈ ಏಡ ಪುರಾಣ ಪುರ ಪಾತೇರ್ನು ಈ ಅರಸುಲಡ ಪುರಾಣ ಪುರ ಪನ್ಪುನ ಈ ಜೀವಮಾನೋಡಲ ಶ್ಲೋಕಯ ನಿಕ್ಕು ಗೊತ್ತಿತ್ತಿ ಅದಕ್ಕೂ ಗೊತ್ತಿತ್ತೀನಿ ಅದು ನಿಕ್ಕು ಗೊತ್ತುಂಡೆ ಮತ್ತೆ ಏನಿದ್ರು ಶ್ಲೋಕ ಬಾತೇರ್ನು ಪಾತೇರ್ನಾಗ ದುಮ್ಮು ಬೀರ ತೂದು ಬಾತೇರುಡು ಈ ನಿಕ್ಲು ನಿಕ್ಲು ಪಾತೇರುಂದು ದಾನ ಮಾತ್ರ ಮುಂಡೆ ಮುಚ್ಚಾವುಡು ಬರ್ತದೆ ಅರಸುಲೆ ಈ ಸಯ್ಯರ ದುಂಬ ಒಂದು ಉಲ್ಲಾರ ತಪ್ಪ ಅರಸುಲೆ ಒಂಜಿ ಬಗ್ಗೆ ಫೋಂಡ ದಾನೆ ಕುಡೊಂಜಿ ಬಗ್ಗೆ ಇದ್ದೇನೆ ಈರೆಗ್ ಒಂಜಿ ಕಣ್ಣು ಕಣ್ಣು ಹತ್ತು ಒಂಜಿ ಜುಗ ಜುಗ ಹತ್ತು ಅಂದಲ ಮಗೆ ಮಗೆನೆತ್ತೆ ಅರಸುಲೆ ಅಂಚಲ ಬಂಗಾಪುಣ ಏನನ್ ದತ್ತೋಗದೆ ತೊಳ್ಳೆತ್ತೆ ನೀನು ಪತ್ತಾರ ಕಾಟ ತಿಕ್ಕುಜೆ ಮೂಜಿ ಮಾಡಲೆ ಯಾವ್ಜ ಎಂಚಿನಕ್ಕಿಯ ಅರಸುಲೆ ಸೈತಿನಕ್ಲು ಪುಟ್ಟುದು ಏಪಲ ಬರಿಯರ ಸಾಧ್ಯ ಇಜ್ಜಿ ಆ ಬಾಲೆ ಬರ್ಪೆಂದು ಎಣ್ಣೊಚ್ಚಿ ಐಕು ಬರದು ರಟ್ಟು ಜಂತಲ ಮೋಕೆ ಒರಿ ಮಗೆ ಉಲ್ಲೆ ಬದುಕೊಡು ದನಿಕುಲೆ ಎಂಕ್ಲೆಗೂ ಬೋಡದು ದನಿಕು ಬದುಕೊಡು ಊರ್ದಗ್ಲೆಗೂ ಬೋಡಾದು ಬದುಕೊಡು ಇತ್ತನ ಒಂಜಿ ಬಾಲೆಗೂ ಬೋಡಾದಲ್ಲ ಬದುಕೊಡು ದನಿಕುಲೆ ಚಾತಸ್ಯ ದ್ರೋಣಂ ಮರಣಂ ಸಾವಾದ ತಾಯಿ ಹೆಚ್ಚಿನ ಚಾತಸ್ಯ ದ್ರೋಣಂ ಮರಣ ಮತ ದಾಯ ಇಂಚ ಕೊಲೆ ಕೊರ್ಪಾರು ಬನ್ನು ಯಬ್ಬು ತುಂಬುದ ಅಟಿಲ್ದಿಲ್ಲದ ಪರ ಮಾಡು ತಂದು ಅರಿಲೇಕ ಪಂಪರ ಏಪರ ಶ್ರೀರಾಮನ ಅಮ್ಮೆಲ ಒಟ್ಟಿಗೆ ಶ್ರೀಕೃಷ್ಣನ ಅಪ್ಪೆಲ ಒಟ್ಟಿಗೆ ಮಾತ್ರ ಪೋತ ಯಾನು ದೇವರೆಂದು ಬಣ್ಣದ್ದು ದೇವಸ್ಥಾನ ಕಟ್ಟ ಒಂದು ಉಲಾಯ್ಕುಲು ನೋಲಾ ಪೋತ ಪೋತ ಈ ಭೂಲೋಕುಡು ಬಂಗಾರದ ತಗಡು ಮುಚ್ಚೈನವೇ ಪೋತ ಅವು ಪೋತ ನಾನು ಈ ಬಾಕಿ ಅಪ್ಪ ಕೋಡಾರು ಎಲ್ಲೆ ನಮ್ಮ ನಮ್ಮ ಇದಾಗೆ ಜುಮಾದಿಗಳ ಕಲ್ಲುರ್ತಿರ ಒಟ್ಟಿಗೆ ತಟ್ಪೇಡಿ ಬುಳ್ಳೆವಾಡಿ ಪಂಡೆ ಏರು ಶಾಶ್ವತ ಪತ್ತನ ಜಮುಟ ಯಾನೊಂಜಿ ಬಂಗೋಡು ಅಪ್ಪ ನಿಕ್ಕಿ ನಿನ್ನಲ್ಲ ಧೈರ್ಯವನ್ನು ಏರ್ ನಾನು ಅಂಚಾದು ನಮ್ಮ ಇಡಗಿ ಬಾಲವಂತ ಮಲ್ಲ ಅವಡ ಇದು ಬುಕ್ಕಾಂಡ್ಲ ಎಂಕೆ ಬೌಲಾತ್ ಹೆಜ್ಜಿ ಪೌಂಡು ಬನೆ ಪೌಲಜ್ಜಿ ಪೌಲಜ್ಜಿ ಐಕತ್ತ ಮುಳಿತು ಮಾತೇನು ಎಂಚಿನ ಈ ಪರಿಸ್ಥಿತಿ ಏನು ಪಾತ್ರ ನೀರು ಬೇಜಾರು ಬೇಜಾರು ಆಪನಾಡಿ ಯಾನು ಇರು ಬೋಟಿ ಇರು ಪಾತೇಜಿನ ಮುಳಿಯೇರುಂಡು ಯಾನು ದನಿಕ್ಲೆ ನರ್ಸನ್ನ ಬಿಡವು ಅದು ದನಿಕ್ಲೆ ಎಂಕ್ಲೆ ಒಂಜಿ ಮಾರ್ಗದರ್ಶನ ಮಲ್ಪಲೆ ಇರು ಬೋಟ್ ಆತಿ ಮಾರ್ಗದರ್ಶನ ಯಾನು ಗಾಡಿದ ಬೋರಿಯ ದುಃಖ ದಾನೆ ಈ ಬಾಲಂಜಿ ಮಲ್ಲೇನೇಟ ಅವು ಅವು ಮತ ಒಂತೆ ಸಮಯಗು ಮಗ ಎಂಕದಲ್ಲ ಜವಾಬ್ದಾರಿ ಕೊರೋಡ್ಚಿ ನಮ್ಮ ನಾನು ಉಳ್ಳೆಯಿಂದ ಹತ್ತಿ ತಾನೆ ಸುಖ ಈ ಮೈಲ ಸತ್ಯವಾನ್ ಪೆಮ್ಮ ನಿನ್ನ ನಾನು ತೂತಿನಿ ಉಂಡು ಉಂಡುಂಡು ಅವು ಏತಂದು ಆರೆಲ್ಲ ಅವಳು ಅವಳ ಬೈ ಎಂಚಿನ ಬೈದು ಜ್ಞಾನ ಪೊಣಗಾರತ್ತದೆ ನಾವು ಬೈದುಂಡು ಬೋಡಿಚ್ಚಿ ಬೋಡಿ ಹಚ್ಚಿ ಬಲೆ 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 ನಾ ಬೋಡಿ ಹಚ್ಚಿ ಮೂಳು ಬೇತೆ ಜನ ಇದ್ದಿ ಬಲೆ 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 ದಾ ಈ ರಾತ್ ಬೋಡಿಂದೆ ಆನಿ ನಿಕ್ಲ ಸಾಹಸ ಮಲ್ತಿನ ಅಂದ ಅವು ಆನಿ ತುದ್ದೈತು ನೋತನ ಅವತ್ತು ಹಾ ಆನಿ ಅಪಗ ಅನಿವಾರ್ಯತೆ ಪ್ರಸಂಗ ಅಂಚ ಆದಾತ ದಳ ಅಪ್ಪಾಜಿ ಇಂದು ಇನಿ ಅಂಚತ್ವತೆ ಇನಿ ಅಂಕುಳು ಈರೇನು ಒಂಜಿ ಹಂತ ಉಂಟ ಇರವತ್ತೆ ಈರೆಲ್ಲ ಅಂಜಿ ಮಲ್ಲ ಜನ ಮಲ್ಪೊಡ್ದು ಏನಿದ ಕಾಡ್ ಕಂಡೊಂದು ಗುಳ್ಳುವಾರು ಅಯ್ಯೋ ಎಂಕುಳಪ್ಪ ಎಂಕುಳ ಎಂಕುಳು ಎಂಕುಳು ಬಿಡ್ಲಿ ಎಂಕುಳು ಅಂತ ಮಲ್ಲ ಜನ ಬೈದಿರು ಕತ್ತಿ ಉಂಟು ಕತ್ತಿ ಬೆಜ್ಜಿ ಆತ್ತೀನಿ ಕತ್ತಿ ಮುಟ್ಟು ಲಾಪು ಜಾತ ದರ್ಶನ ಬರ್ಪುಂಡು ದರ್ಶನ ಬರ್ಪುಂಡು ದರ್ಶನ ರವಿ ಬರ್ಪುಣಿ ಅವು ಪವಿತ್ರ ಅಂಚ ದರ್ಶನ ಬರ್ತಿ ಕತ್ತಿ ಪವಿತ್ರ ಅತ್ತ ಓ ದೇವರ ನಿನ್ನ ನಾಲಾಯ್ಗುಂಡತ್ತ ಸಂತಾನ ದರ್ಶನ ಏರ್ಲಿ ಜನ ಪೆಜ್ಜಿಯ ಕೊರೋನು ದರ್ಶನಗಳ ಪೋಟಿಗೆ ಉಂಟವಿ ಇತ್ತೆ ಈರ್ ಮಂಡ್ಯ ತಾನ್ಪಟ್ಟಿ ಬೇತೆ ಜನ ಜನ ಲೆಪಡ ಅವು ಸಮುಜ್ಞೆ ಸಮುಜ್ಞೆ ಕಾರ್ಮನಿಂದ ಎಂಬ ಪಂಡಿ ಜನ ದಾನ ಬೇರೆ ಬೇರೆ ಗೊತ್ತಾಜ ಧಾರವಾಡ ಕೂರೆ ಏರು ಮಾರೆ ಧಾರವಾಡ ಏರಿಯ ನಿಕ್ ನಿನ್ನ ಅಮ್ಮೇರಾಯೆ ಧಾರವಾಡ ಕೂರಿ ಉರ್ದಿ ಏರು ಎದ್ರ ಉದ್ರಯಿ ರುದ್ರ ದರೋಡೆ ಕೋರೆ ದರೋಡೆ ದರೋಡೆ ಕೋರೆನಾ ಇಳಿದ ಇವತ್ತಿನಿ ಬೇರೆ ಬೇರೆ ಗೊತ್ತಾಡ ಇಜ್ಜತ್ತ ಹೆಬೆ ಎಂಚಿನ ಮಾರೆ ಕಟಪಡ್ದ ಯುವರಾಜ್ ಕಟಪಡ್ದ ಯುವರಾಜ್ ಯುವರಾಜ ನನ್ನ ಮಿತ್ತುಗಳು ನಾರ ನಿಂಚ ತೋಜೆ ಮಿತ್ತುಗಳು ನಾರ ಮಿತ್ತುಗಳು ನಾರ ಬೇರೆ ಅಡ್ಡ ವಿಷಯವಲ್ಲ ಬೇರೆ ಅವಳು ಮಾಡಿ ಅರಸು ಬೇಡ ಕಟ್ ಮಾಡಿ ಅರಸು ನಿಕ್ಕೆ ಎಂಕದ ಹಾ ನಿಕ್ಕೆ ಈ ರೀತಿ ನಾನು ಅಲ್ಪದಾರ ಸೀರಿ ಅಂಚಾದ ನಮ್ಮ ತಾರ ಸ್ವಾರ ದುಂಬು ಕಲ್ವೆ ಸೈತೇನೆ ಈರು ಸೈತಿದ್ದೇನೆ ಅವೇ ಮಂಡೆ ಚೆರು ಬರ್ತೀನಿ ನಾನೇ ಎಂಚಾಯಿನಿ ಸರಿ ಇತ್ತದಾನೆ ಗೋಡೆ ಸಾಗರಿಂದ ಸರಿ ಉಲ್ಲ ಏನು ಸರಿ ಉಲ್ಲ ಐಕೆ ಕೆನ್ನಿ ಕಲ್ವೆ ಸೈತೇನಾ ಅತಿ ಈರು ಸೈತಾರ ಅಂತ ಏನು ಉಲ್ಲೆ ಮಗ ಉಲ್ಲರ ಕೆಲವು ಸತ್ಯ ಅಂಚ ತೋಜು ಎಂಚ ಮೂಕುದಡಿ ಕಪ್ಪಣಗ ಅಮ್ಮೆ ಬದುಕದಿತ್ತೆ ನನ್ನ ಬುಕ್ಕ ಹಗುರೋ ತೋಜರನು ಮೀಸೆ ಬನ್ನಗ ದೇಶ ಸತ್ಯ ಅನ್ಪೆ ಈ ಕಲಿಯುಗೊಟ್ಟು ಆಣ್ಜೋಕ್ಲಿನ ಸಾಂಕುನ ಬದಲ್ಗು ಕಾಡ್ದ ಮರ್ತ ನೀರು ಮೈಪೋಲಿ ಅವ್ವಾಣ್ಲ ಚೂರು ಕಾಯ್ಪೆ ಬಿಡ್ಪುಣು ಇಂದುದಳಜ್ಜಿ ಆಣ್ಜೋಕುಲು ಅಪ್ಪೆಮ್ಮನ ತೂನಗ ಮಲೆಪ್ಪುನಿ ಎಲ್ಲೆ ಚೀಲೊಡ್ದಲ ನೆಲ್ತೊಂದು ಬರಿಯರ ಬಲ್ಲಿ ಬರ್ಂಬುದು ಉಣ್ಯರ ಬಲ್ಲಿ ಎತ್ತರಡು ಕುಲೋನೋಡು ಇಂಚನೆ ಲಿಂಗಾಯ್ತರ್ನ ಪುನಃ ಕುಲ ಇಲೇಕೋ ಇಂಚನೆ ಕುಲೋನುಡು ನಿಕ್ಲೆಗ ಅಗಲೋ ತೋಜರುಂಡು ಮಗ ನಿಕ್ಲ ಅಮ್ಮೆವರಂಡು ಪತ್ತಡದಲ ಬನೋಡ್ಚಿ ಆಮೇಲೆ ಇರ ಭಾಷಣ ಕೇಳಿರ ಬೈಜಿ ಇಂದೆ ಎಂಕ್ ಪಟ್ಟ ಬೋಡು ಪಟ್ಟಡ್ ಜತ್ತದು ಎಂಕ್ ಪಟ್ಟ ಕಟ್ಟಿಯಾರು ಬದುಕಿಯಾರು ಇಜಿನ ಕೈಟಿತ್ರ ಕತ್ತಿಂಡತೆ ಇರ ಪುಗೆಲ್ಡುಪ್ಪು ಬಿಡುಮಕದ ಭಾಗ್ಯ ನಿನಗಾಗಿ ಊದು ಕಂದ ನದಿ ನಡೆಯೋ ಸತ್ಯ ಧರ್ಮದಿ ನಡೆಯೋ ಮಾನವಿ ರೈತರು ಓ ತಿಟ್ಟು ಮಿತ್ತು ತೂದು ಪಾತಿರುಡಮ್ಮ ಏಪಲ ಈ ಸಂಸ್ಕಾರ ನಂಪಿನ ಗಂಟೆ ಗಟ್ಟದ ಕೊರ್ಪುನ ಹತ್ತು ಆಯೇ ಒರಿಪ್ಪ ಉಣ್ಣು ಸಂಸ್ಕಾರ ಪನ್ಪಿನವು ಜೋಕ್ಲೆಗ್ ಮಾತ್ರ ಅತ್ತು ಪೆದ್ದಿ ಅಪ್ಪೆ ಅಮ್ಮೆಗ್ಲ ಬೋಡು ಅಂದು ಅಂದೆ ಓಲ್ ಸಂಸ್ಕಾರ ತಪ್ಪೆವನ್ ಅಂದೆ ಈರೇಗ್ಲ ಎನ್ನುಜ ಪಟ್ಟದ ಮನೆಟು ಕುಲ್ಲುದು ಈರು ಈ ಪ್ರಾಯಡ್ಲ ಬೋಡ ಈರೆ ಗೋಲಾಂಡ ತೀರ್ಥಯಾತ್ರೆ ಮಲ್ಪೆರ ಆಪುಜ ಎಂಕುಲು ಬುಲೆದು ಇರ ಪುಗೆಲೆ ಎತ್ತರ ಬುಲೆತ ಅವು ಎನ್ನುದು ಈ ಪ್ರಾಯಡ್ಲ ಬೋಡ ಇರಗಿಂದು ಮಾತ ಅನ್ನ ಮಗ ಓ ನನ್ನ 10 ವರ್ಷಕ್ಕೆ ಪೋಯ್ತು ನೋಡಿಸ ದಾನೆ ದಾಲಾಡ್ರ ಈರು 10 ವರ್ಷ ಬದುಕಲೆ ದಾಯ ಗೊತ್ತುಂಡು ಇತ್ತೆ ಇತ್ತೆ ಸರಿಯಾನ ಇಜ್ಜತ್ತ ಒಂದೊಂಜಿ ಪುಟ ಓದೋಂಡು ಅದೇ ಕನಕ ಎಂಕುನ ಬರ್ತೀಯ ಅಂದ ಲೆಕ್ಕ ಅಂದ ಅಂದ ಮಗ ಏಪಲ ಈ ಬೆನ್ನು ಪೊದುಂಕುಲು ಪೊದುತ್ತುಂಡ అవుదలకి పంచామృత ఆపుది ఒవ్వవు ఎంచెంచినవు ఎంచెంచ ఆవోడు అంచంచనే ఆవోడు ಅಂಚಂಚನೆ ಆವೋಡು ಅವೇ ರೀತಿ ಪಟ್ಟ ಕೊರಡು ಇತ್ತನ ನಮ ನಂಬುದು ಜನಕ್ಕೂ ಇರತ್ತ ಅಕ್ಲೆಗೆ ಉತ್ತರ ಕೊರ್ಪಿಣಿ ಮಗ ಯಾನಿ ಜನ ಈ ಯಾನು ಈ ಇಲ್ಲದ ಎದುರು ಮಲ್ಲ ಕನ್ನಡಿ ದೀಪನಿ ದಾಯೆ ಬನ್ ದಾಯೆ ಅವು ವಾಸ್ತುದ ಲೆಕ್ಕೊಡು ದೀಪುನಿ ಆಯನ ಸ್ವಸ್ವರೂಪ ಜ್ಞಾನ ಗೊತ್ತಾಪುಂಡು ಎಂಚ ಎಂಚ ಅಂದ್ ಗೊತ್ತಾಪ ಗೊತ್ತಾಪುಂಡು ಅಂಚ ದುಂಬು ನಮ್ಮ ಮೋನಿನ ನಮ್ಮ ಕಣ್ಣ ಇಟ್ಟು ತೂವನು ಬಕ್ಕ ನನೊಂಜಿನ ಆಲೋಚನೆ ಮಲ್ಪೋಡು ಮಗ ಅಂದ ಆಡಳಿತ ಬಂಡ ಸುಲಭತ್ ಆಯ್ನ ಬಂಗೊಂಡು ಬಂಗೊಂಪಾಡು ಈರ್ ಮಲ್ತೊಂದಿಜ್ಜಾರ ಅಂದು ಉಲ್ಲೇನ್ ನಿದ್ದಿ ಮಂಡಿ ವೆಟ್ಟಿಗೆ ಪುಗೆಲು ಕೈವಾರ್ದು ಮಾತಿರೋಣ ಬಾವೆತ್ತ ಪಾತೆರಗು ಮಾತ್ರ ಬನ್ನಿನಿ ನೀನಲ್ಲ ಪೋರ ಬನ್ನಿ ಓಡೆಗೆ ಆಯ್ನ ಕೈ ಕಡ್ಪರಂದಿಲ್ಲ ತಂದು ಓತೇರು ಆಯ್ ಓಡೆ ಪೋಪೆ ದಾದ ಮಲ್ಪೆ ಪ್ರತಿ ಒಂಜಿ ವಿಷಯ ಅಲ್ಲ ಎಂಕ್ ಬತ್ತು ತೆರಿ ಪೋಡು ಆಣಿಗ ಅಂತ ಸುದ್ದಿ ಆತು ವಾರ ಕೊರೆಯವ ಎಂಚಿನ ಇದೀಗ ಬಂದ ಸುದ್ದಿ ಅಪ್ಪಗ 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 ಅಪ್ಪಗನೇ ಅವಡು ಇಂಚೂರು ಮಲ್ಲ ಅಲ್ತು ಬಂದಾಂಡ ಮಲ್ಲ ಅಲ್ತು ಬಂದಾಂಡ ಎಂಚಿನ ಅವು ಏತ್ರ ಅಲ್ಪೇನು ಎಂಚಿನ ಅವು ಕೆಲವು ಸುದ್ದಿ ತೂನಾಗ ನಂಗೆ ಮಂಡೆ ಹೆಚ್ಚಾಪುಡು ಅಗಲು ಪಣ್ಣಗದಾದೊಂದು ಇದೀಗ ನಮ್ಮಲ್ಲಿ ಮಾತ್ರ ಬೇರೆ ಎಲ್ಲೂ ಸಿಗದಂತಹ ವಿಶೇಷ ವರದಿ ಈಗ ನಮ್ಮ ನಮ್ಮ ತಂಡದಲ್ಲಿ ಸಂಗ್ರಹವಾದ ವಿಶೇಷ ವರದಿ ಇದೀಗ ಬಂದ ಸುದ್ದಿ ಆಯ್ತು ಬಣ್ಣ ಗಂಬಿ ಕಾಪುಡಿತ. ಮಾರ್ಗದಲ್ಲಿ ಜಲ್ಲಿ ಇಲ್ಲ ಬದಿಯಲ್ಲಿ ಆತಿ ಅವು ಜಲ್ಲಿ ಬರಿಟ್ಟು ನಂಕ್ಲ ನಿಕ್ಕು ನೇರು ಪುರ ಮಲ್ತಿದೆ ಇದ್ದ ಅಭ್ಯಾಸ ಉಂಡತ್ತ ತೂದು ತೂದು ತೂದ ಮೂರೊಂತರ ಸಮತ್ತೆ ಪಂಡಿನ ಬೇಲೆ ಈ ಪಾಡಿನುಪ್ಪು ವಂಡಿ ಬೇಲೆ ಈ ಸರ್ಟನ್ ಚೂರಿ 2000 ನಿಕ್ಲೆ ನಿಕ್ಕಿ ದಾದ ಕಡಿಮೆ ಆತು ದಾಲ ಕಮ್ಮಿ ಆತು ಜಾಂಡ ಊಳು ಹೆಚ್ಚಳ ಆತು ಜೊತೆ ಇತ್ತ ಇಂಚಿನ ಹೆಚ್ಚಾವಡು ಇಂಚಿನ ಕಡಿಮೆ ಊರ ಸರಿ ಉಂಟು ಸಂಬಳ ಒಂಜಿ ಹೆಚ್ಚಾಣ ಸಂಬಳ ಹೆಚ್ಚತ್ತ ನನ್ನ ಮುಲ್ಪ ಅಧಿಕಾರ ಏರೆಗ್ ಎಂಕತ ನಿಕ್ಕಿ ಏತು ಬೋರ್ಡ್ ಪಲಾವು ಎಂಡಕೇನು ರೂಪಾಯಿ ಪಾಡಿನುಪ್ಪು ಪಂಡಿ ಬೇಲೆ ಸುರುಕು ಸುರುಕು ಸಂಬಳ ಸುರುಕು ಬೇಲೆ ನೆನಪಾವು ಸುರುಕು ಬೇಲೆ ಬೊಕ್ಕ ಪಲಾವು ಸರಿ ಸತ್ತೆ ಹರಿವು ಆತ್ಮೀಯ ಕಲಾಭಿಮಾನಿಗಳ ವಿಜ್ಞಾಪನೆ. ಈ ದಿನದ ಸೇವಾಕರ್ತರಾದ ಶ್ರೀ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲ ರಿಜಿಸ್ಟರ್ಡ್ ವೈಕುಂಠಪುರ ಸುಶೀಲ ಇದರ ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರಿಗೂ ಹಾಗೂ ಇಲ್ಲಿ ಬಂದು ಸೇರಿದಂತಹ ಊರ ಪರವೂರ ಎಲ್ಲ ಯಕ್ಷಕಲಾಭಿಮಾನಿಗಳಿಗೂ ನಮ್ಮ ಮೇಳದ ಆರಾಧ್ಯ ದೇವರಾದಂತಹ ಶ್ರೀ ಮಹಾಗಣಪತಿ ದೇವರು ಹಾಗೂ ಕಳವಾರು ಬೆಂಕಿನಾಥೇಶ್ವರ ದೇವರು ಹಾಗೂ ರಕ್ತೇಶ್ವರಿ ಅಮ್ಮನವರು ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯಗಳನ್ನು ಕೊಟ್ಟು ಸಂಪೂರ್ಣ ಅನುಗ್ರಹವನ್ನು ಕರುಣಿಸಲೆಂತೇಳಿ ದೇವರಲ್ಲಿ ಪ್ರಾರ್ಥಿಸುವುದರ ಜೊತೆಗೆ ಮೇಳದ ವತಿಯಿಂದ ಪೂರಕವಾದಂತಹ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅಲ್ಲದೆ ಬರುವ ರಾತ್ರಿ ನಮ್ಮ ಕಾರ್ಯಕ್ರಮ ಕಾರ್ಕಳದ ಅಯ್ಯಪ್ಪ ನಗರದಲ್ಲಿ ಸ್ವರ್ಣ ತುಲಾಭಾರ ಎಂಬ ಪುಣ್ಯ ಕಥಾಭಾಗವನ್ನು ಆಡಿ ತೋರಿಸಲಿದ್ದೇವೆ. ಇದಲ್ಲದೆ ದಿನಾಂಕ 31/1/2025 ಶುಕ್ರವಾರ ನೆಲ್ಯಾಡಿ ಅಯ್ಯಪ್ಪ ದೇವಸ್ಥಾನದಲ್ಲಿ ಪೆರಡೂರು ಮೇಳದವರಿಂದ ಪರ್ಣಕುಟೀರ ಎಂಬ ಈ ವರ್ಷದ ಅವರ ಕಥಾಭಾಗವನ್ನು ಆಡಿ ತೋರಿಸಲಿದ್ದಾರೆ. ಎಲ್ಲ ಕಾರ್ಯಕ್ರಮಗಳಿಗೆ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಆಗಮಿಸಿ ಕಲಾವಿದರಾದ ನಮಗೆ ಸಹಕರಿಸುವುದರ ಜೊತೆಗೆ ಶ್ರೀದೇವಿ ಕೃಪೆಗೆ ಪಾತ್ರರಾಗಬೇಕಾಗಿ ಕೇಳಿಕೊಳ್ಳುತ್ತಾ ಕಥಾಭಾಗವನ್ನು ಮುಂದುವರಿಸುವರೆ ಸಭ್ಯರಿಂದ ಅಪ್ಪಣೆಯನ್ನು ಕೇಳುತ್ತೇವೆ. ಯಕ್ಷಗಾನಂ ಗೆಲ್ಗೆ, ಯಕ್ಷಗಾನಂ ಬಾರಿ. ಜನ್ಮಾಂತರದಿಗೈದ ಘೋರ ಪಾಪದ ಫಲವು ಜನ್ಮಾಂತರದಿಗೈದ ಘೋರ ಪಾಪದ ಫಲವ ಅನುಭವಿಸುವೆನು ಈ ಪರಿಯಲಿ. ಜನುಮಾಂತರದಿಗೈದ ಘೋರ ಪಾಪದ ಫಲವು ಶಿವನೇ. ಈ ಜನ್ಮಡು ಮಲ್ತಿನ ಪಾಪ ಖಂಡಿತ ಕರೆ ಜನ್ಮಡು ಮಲ್ತಿನಂಚಿನ ಪಾಪ ಎನ್ನ ಬೇರೆ ಪಿರೌಡೆ ಬರಂದುಂಡೊಂದು ಇತ್ತೆ ಗೊತ್ತಾವೊಂದು ಅನ್ಯಾಯ ಮಲ್ಪಂದೆ ಇತ್ತು ನಂಚಿನ ಎಂಕ್ ಕಣ್ಣು ದೆಪ್ಪಿಲೆಕ್ಕ ಆಜ್ಞೆ ಮಲ್ತಿರತ್ತ. ಅಯ್ಯೋ ಓಡೆಗೊಂದು ಪೋವಲಿ ಕಣ್ಣಿದ್ದೆ ಬದುಕುನ್ನೇ ಬರಿ ಬಂಗ ಐದು ಸೈತು ಪೋತುಂಡ ಈ ರಗಲಡೆ ಇತ್ಯಂಡಯ್ಯ ದೇವರೇ ದಾದ ಮಲ್ಪುನು ಓಡಿ ಪೋಪುನು. ಅಯ್ಯೋ ಗತಿ ಇದೆಲ್ಲ ಕಾಣತ್ತೆ ದೇವರೇ. ಈ ನನ್ನ ಕೊಂಡ ಪೋಲ ದೇವರೇ ಆಯ್ನಾತು ಬೇಗ ಓಡಿ ಪೋಲೆಯ ಓಡಿ ಪೋಲಿ. ಮಕ್ಕಳ ಬಂಡರವಾತನು ನಂಬಿರು ಕಂಡರು ಗಿರವರ ಗಂಟುಗಳಿಗೆ ಯಾರು ವಾ ಜನ್ಮಡು ಏನ ಇಲ್ಲಿಗೆ ತುಮಕೊರಿಯನೋ ಏನ ಜೋಕ್ಲಿಗೆ ಈಸ ಕರೆದು ತೆರಿಯನೋ ಇಜ್ಜಿ ನಂಡ ಈ ಶಿಕ್ಷೆಂಕ ದೇವರು ಕೊರಿಯರ್ ಇಜ್ಜಾನ್ ಅಂದು ಏಳೇಳು ಜನ್ಮ ಏಳು ಜನ್ಮಡ್ದು ಪಿರಾಡು ಮಲ್ತಿನ ಪಾಪಲ ಈ ಜನ್ಮಗ್ ಬರ್ಪುಣಿಗೆ ಏಳು ತಲೆಮಾರ್ದಾಕ್ಲ ಮಲ್ತಿನ ದೋಷಲ್ನ ಕಿರಿಯಾಕ್ಲನ್ನು ಬೈಪೊಡಿಗೆ ಎನ್ನ ವಂಶದಕ್ಕಲು ಎನ್ನ ಇಲ್ಲಿಗೆ ತುರು ಕೊಡ್ತೇನೆ ಒವ್ವ ದೇವಸ್ಥಾನನ ಪೊಡಿ ಮಲ್ತದೇರಿ ಇದ್ದಿನಂದ ಎಂಕಿ ಈ ಸ್ಥಿತಿ ಬರೆಯಜ್ಜನ್ ಕಡ್ಪಾಡಿದ ಅರಮನೆಡಿ ಆ ರಾಜ ಸಿಂಹಾಸನದ ಮಿತ್ತಿ ಮೃಗರಾಜನ ಕಮಲ ವಂದಿಸಿದ ಈ ವಿಕ್ರಮ ಬಂದೆ ಎನ್ನ ಕೈ ಬತ್ತಿನ ಬುಡದಿದೆಯ ನನ್ನ ಮಲ್ತೆ ಪೊನ್ನೊಟ್ಟಿ ಪೆದಿನ ಅಪ್ಪೆನು ಜನ್ಮ ಕೊಂಡ ಅಮ್ಮನು ಒಪ್ಪ ಪುಟ್ಟ ಮೆಗಿ ಪಡೆಯಟ್ಲು ತಗೆ ತಂಗಡಿ ಸರ್ವ ಬಂಧುಲೆಲ್ಲ ಬುಡ್ದು ನನೊಂಜಿಲ್ಲಾಗ ಬರ್ಪಲು ಏರೇನು ನಂಬುದು ಒಂಜಿ ಆಣ ಜೀವನು ನಂಬುದು ಆ ಜೀವ ವಂಚನೆ ಮಲ್ಪೆರ ಬಲ್ಲಿ ದ್ರೋಹ ಮಲ್ಪೆರ ಬಲ್ಲಿ ಪೊನ್ನಾಯಿನಾಲು ಒವೆನಾಂಡ್ಲ ಸಹಿಸವಲ್ ತನ್ನ ಜೋಕುಲ್ನ ಬಡವನು ಸಹಿಸವು ಜಾಲ್ಗೆ ತನ್ನ ಮಾನಗೂ ಎರಾಂಡ ಕೊರತೆ ಬಂಪೆನಣ್ಣ ಐನ ಸಹಿಸವು ಜಾಲ್ಗೆ ಯಾನು ಕಂಡನಿ ಅಲ್ಲ ಕಂಡನಿ ಅಲೆಗೆ ಯಾನು ಬೊಡ್ಚಾಂದಿ ಪಾತ್ರೆಡು ಪಂಡೆ ಅಲೆಗೆ ಪನ್ಪುಂಡಾನೆ ಎಂಕ್ ಪನ್ಪುಂಡಾನೆ ಛೀ ಇಂಚಿನ ಬಂಡ ಬಾಳ್ವೆದ ಆಂಜೋಕುಲು ಲೋಕುಲು ಬದುಕಿರ ಬಲ್ಲಿ ಯಾನು ನನ್ನಲ ಬರೀದೆ ರಡ್ಡು ಜೋಕುಲು ಬಂಗಾದ ಕುರಲ್ಲಪ್ಪ ಅವು ಸೂರ್ಯ ಚಂದ್ರ ಲೆಕ್ಕ ಬೆಳಗೊಂದು ಪುನಗ ಎಂಕಲ ವಂಶ ಉದ್ಧಾರ ನೆನ್ನೆ ಜೋಕ್ಲೆಡು ರಡ್ಡು ವಿಭಾಗ ಒಂಜಿ ಕರ್ಮಪುತ್ರಿ ಒಂಜಿ ಋಣಪುತ್ರಿ ಪೂರ್ವ ಜನ್ಮಡು ಸಾಲ ಕೊರ್ನ ಎಲ್ಲ ಮರ್ಯಾದೆ ಪುಟ್ಟುಪಿ ಸಾಲ ಪಡೆವನ್ನ ಎಲ್ಲ ಮರ್ಯಾದೆ ಪುಟ್ಟುಪಿ ಎನ್ನ ಜೋಕ್ಲು ಇಜ್ಜಿನಂಡ ಈ ಸ್ಥಿತಿ ಬರಿಯರ ಇಜ್ಜಾಂಡ ವಾ ಇಲ್ಲಾಡಿ ಜೋಕುಲ್ನ ಮರಣ ಆಪುಡ ಆ ಇಲ್ಲಿಗೆ ಕಲಿ ಪ್ರವೇಶ ಅನ್ನೊಂದು ಅರ್ಥ ಏಪಲ ಅಕ್ಕನ ಪುಗೆಲ್ರಿ ಎನ್ನ ಪುಣ ಬೋಡು ನಾನು ಚಾಯ್ದೆ ದೇವೇರೆ ಅಪ್ಪಂದಲ್ಲ ಯಾರು ನಗಲ ಬದುಕುದಿಲ್ಲ ಈ ಕಾಡ ತಾದಿ ರಡ್ಡು ಕೈದ ಅಂತ ನರಕ ಬರ್ಪೆ ಅಯ್ಯೋ ಶಿವ ಶಿವ ತಂದೆ ಶಿಕ್ಷೆಯ ಇದ್ದೆ ಆಗದ ಎಂದು ಮರುಗೆ ಮಂತ್ರಿ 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 ದತ್ತ ಕಾರ್ಡನ್ನ ತಿಗಲಿಗೆ ದೊಂಕ್ಲೆ ಅಯ್ಯ ದೊಂಕ್ಲೆ ರಾತ್ರಿ ಪಗಲ ನಿಜಂದೆ ನುಪ್ಪು ನೀರು ಬಿಡ್ದು ಎನ್ನಲ ಅರಸು ಪೀಠದಲ್ಲ ಚಾಕರಿ ಮಲ್ತಾರತ್ತ ಪನಡಿ ಸ್ವಾಮಿ ಯಾನು ಮಲ್ತಿನ ಕರಿ ಜನ್ಮದ ಪಾಪದ ಫಲ ಅಂಡ ತನಿಕುಲೆ ಇರ್ದಾನೆ ಮೂಲು ಇಂದು ತನಿಕುಲೆ ಕೈ ಕೈ ಓಲು ತನಿಕುಲೆ ತಾನೆ ತನಿಕುಲೆ ತಾನೆ ತನಿಕುಲೆ ಓ ಪೇರು ಪರ್ಣನೆ ಬದುಕುಜ ಈಸಬರ್ನ ಬದುಕೋನ ಬಲ್ಲೆ ಖಂಡಿತ ಸಾಧ್ಯ ಇದ್ದಿದ್ದನುಕುಲೆ ಈ ಲೋಕಡು ಸತ್ಯ ಒಂಜಿ ಬೊಲ್ಪು ಓಲಾಂಡಲ ಓ ಪೊರ್ತುಡಾಂಡಲ ಉಂಡು అని ಕಾಡಿಗೆ ಪೋನಗ ಪಾಂಡವರಿ ಕಾಡಿಗೆ ಪಿದಡ್ನ ಪಡ್ತುಡು ಧರ್ಮರಾಯ ಪಂತೆಗೆ ಸತ್ಯ ಉಂಡೋ ನಮಲ್ಲ ಅವಿದ್ಯಾ ಮೌಲಜ್ಜೀನ್ ಕಡೆಗೆ ದಾನಂಡಯ್ಯ ದಾನಂಡಿ ದಾನಂಡಿ ಕೆಲವು ಕಥೆಗಳು ಪುರಾಣಗಳು నాకు ಓದಿರತ್ತಂದೆ ಆಚರಿಪೆರ ಇದ್ದೆ ನಮ್ಮ ಐತು ಕಾಲಂಸಾಂಡ ಆಚರಿತಂಡ ಹಿರಿಯಾಕ್ಲು ಎಣ್ಣೊಂದಿತ್ತಿನ ರಾಮರಾಜ್ಯ ನನಲಾಪು ನಮ್ಮ ಅಡೆಗಾತ ಕೇವಲ ವಿಲಾಸಿ ಜೀವನ ವಿಲಾಸಿ ಜೀವನ ಒಟ್ಟಾರೆ ತಿಂದುಂಡು ಒಟ್ಟಾರೆ ದನಂಡ್ಲ ಹರಟ್ಟುಂಡು ದನಂಡ್ಲ ಮಲ್ತುಂಡು ಅಪ್ಪೆಮ್ಮೆಂದು ಮಂಡ ಕಣ್ಣಿಗೆ ತೋಚಲು ದೇವರಿಂದ ಎಣ್ಣೆ ಅಂದೆ ದೇವರೇ ಪ್ರತಿನ ಈ ಜನ್ಮಭೂಮಿ ಒಂದು ಸ್ವರ್ಗ ಅಂದೆ ಅನ್ಯಾಯ ಮಲ್ತನಟ್ಲೆ ಹಿಂದೆ ಇಂಚಲಿ ಕೈ ಕಡ್ದಂತೆ ಪುರಿಯಾದ ನರಕ ಬರ್ತದೆ ಇಪ್ಪು ಪುರಿ ಆಪುನ ಬೊಡ್ಚಿ ಎಂಕ ಬೊಡ್ಚಿ ಅನ್ನ ಜೀವನ ಈರೆಗ್ ಬೋಡ್ಚಿ ಅಂಡ ಎಂಕಲ್ ಬೋಡ ಸ್ವಾಮಿ ಆಂಡ ಒಂಜಿ ಅನ್ಯಾಯ ಮಲ್ತನಾಯೆ ಆಯಗ್ ಪ್ರತಿ ಅದು ಒಂಜಿ ಶಿಕ್ಷೆ ಆವಡೆತ್ತಿ ಸ್ವಾಮಿ ನೋಪನಾನ ಕೈ ಪೊಳ್ಳಿ ಬಂಡ ಪೆಟ್ಟಿನ ಬೆರಿ ಒರಿಪುಂಡ ಬಲ್ಲೆ ಅಂದ್ ಅಕ್ಲೆಗ್ ದೇವೇರು ಕೊರ್ಪೆರು ಕುಳ್ಳುಂಡ ನಮ ಏತು ಸೈ ಸ್ವಾಮಿ ದನಿಕುಲೆ ದೇವೇರು ಕೊರ್ಪೇರು ದೇವೇರು ಕೊರ್ಪೇರು ಬಂಡದ ನಮ್ಮ ಕಾತು ಕುಲ್ಯರ ಬಲ್ಲಿ ನಮ್ಮ ಪ್ರಯತ್ನ ನಮ್ಮ ಮಲ್ಪುಡು ಸ್ವಾಮಿ ಅಯ್ಯ ಆಂಡ ಆಶ್ರಯ ವೈದ್ಯಂದೇ ನಮ್ಮ ದಾನ ಮಲ್ಪಿರ ಸಾಧ್ಯ ಐಕ್ ಬಾರ್ಕೂರ್ದ ಅರಸುಲ್ಲೇರು ಧರ್ಮಿಷ್ಠರು ಪುಣ್ಯವಂತರು ಆರ್ನಾಡೆ ಪೋಂಡ ಖಂಡಿತ ಆಶ್ರಯ ದಿಕ್ಕು ಪ್ರತೀಕಾರ ಮಲ್ಪೊಲಿ ಸ್ವಾಮಿ ಅಯ್ಯ ಓ ಈ ಪೊರ್ತುಟ್ಲೆ ಮೋಟ್ಲೆ ಬುಡ್ದು ಬೋತಿಗೆ ಎಂಚ ಋಣ ಉಂಡತ್ತೆ ಸ್ವಾಮಿ ಈರ್ನ ಋಣ ಉಂಡತ್ತೆ ಈರೆಗ್ ಕಣ್ಣಿದ್ದಲ್ಲ ಎಂಕ ಕಣ್ಣು ಅಂದು ಅಂಚಾದು ಎನ್ನ ಪುಗೆಲ್ದು ಪತೊಲ್ನೆ ಆ ಬಾರ್ಕೂರ್ದ ಸೀಮೆ ವಂಚಿಂದು ನಾಡೊಂದು ಪೋಯ್ ಬಲೆ ಬಲೆ ಪೋಯ್ ನಮಸ್ಕಾರ. ಎನ್ನ ಪರಿಚಯ ಅಂಡಿ ಕುಲಗುರು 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 ಕಾಳೆ ಅಂಡಿ ಕಾಳು ಕಾಳು ಓಲುಂಡು ನಾಯ್ದಕಿಂಜಿ ಓ ಏನ್ ಕಾಳೊಂದು ಬನ್ನಿ ಕೀರು ನಾಯ್ದಕಿಂಜಿನ ಲೆಪ್ಪಲಕ ಲೆಪ್ಪುನ ಎನ್ನ ಪುದರ್ ಕಾಳು ಹ್ಞೂ ಏನ್ ತನಕ ನಾಯ್ದ ಪುದರ ಬಂದಿನ ದಲಾಲ್ಪುಂಡು ಒಳ್ಳೆ ಒಂಜೊಂಜಿ ನಮ್ಮದ ಪುದರ ದೀಪೆ ಎನ್ನ ಅಪ್ಪ ಕಾಳು ಒಂದು ಇತ್ತು ದಲಾಲ್ಪರ ಬಿಡಿ ಭಾಗವತರೆ ಆಂಡ ಒಂಜಿ ಪಾತ್ರ ಇರು ಬಂಡರ ಬಣ್ಣಗ ಕುಡುಕಿ ಏರು ಏರು ಕುಡುಕೆ ಏರು ಯಾನ್ ಕುಡ್ಚೇಲೇನಾ ಏನ್ ಕುಡಿಚೇಲೆ ಏನಂತ ತುಣ್ಣಗ ಇರ ಕೊಂಚ ಪರ್ತಲಕ್ಕ ತೋಜುಂಡದ ಕಂಬ ಮಾಲು ನಮ್ಮ ಕಂಬ ಪಾಡಿನಗಳು ಸರಿ ಇಲ್ಲ ಅಂಡ ಕಂಬ ಮಾಲೊಂದು ಭಗವದ್ರೆ ಯಾನ್ ಚೂರು ಪಾಡ್ದೆ ಐಕೆ ನಾನು ಕುಡುಕೆಂದು ಪನ್ಪುಣೇರು ಪನರವಲ್ಲಿ they ಪರಂದನೆ ಏರುಲ್ಲಿ ಹೂ ತಪ್ಪು ಏರ್ ಬಣ್ಣ ತಪ್ಪೊಂದು ತಪ್ಪತ್ತು ಎಂಕುಲು ಪರ್ಪುಣ ಬಕ್ಕ ಎಂಕ್ಲೇನ್ ಪೂರ ಕುಡುಕನಕಲೊಂದು ಪನರವಲ್ಲಿ ಎಂಕುಲು ಪೂರ ಮದ್ಯಪಾನ ಪ್ರಿಯರೊಂದು ಪಣ ಹಾ ಕುಡುಕಿರಂದ ಎಂಕ್ಲೇನು ತುಚ್ಛ ಶಬ್ದೋಡ್ ನೆರ್ರವಲ್ಲಿ ಇಡೀ ಸಂಸಾರ ಹಾಳತ್ತ ಮಾರ ಏರ್ ಬಣ್ಣಿನ ಹಾಳಂದು ಎಂಕುಲು ಇತ್ತಿನ ಹಿಡ್ದಾದ ಇಡೀ ರಾಜ್ಯ ಉದ್ಧಾರ ಒಂದು ನೋವು ಗೊತ್ತುಂಡ ಇಡೀ ರಾಜ್ಯದ ತೆರಿಗೆ ಸಂಗ್ರಹ ಪುನಃ ಏಕೈಕ ಹೆಚ್ಚಿಗೆದ ವಿಭಾಗ ಒವ್ವೊಂದು ಕೇಂಡ ಅವು ಎಂಕಲ್ನ ಅಬಕಾರಿ ಇಲಾಖೆ ಮಾತ್ರ ತುಕ ನಿಕ್ಕಲ್ ಹಿಡ್ದು ಏತ್ತು ಪೋಪುಂಡು ಸರ್ಕಾರಕ್ಕೂ ದಾಲಾನ್ಲ ಗೊತ್ತಾಪುಂಡ ನಿಕಲ್ನ ಪೂರ ದಾಲ ಗೊತ್ತಾಪುಜಿ ಎಂಕಲ ಆತು ಪೋಪುಂಡು ಪೂರಲ್ಲ ಬಕ್ಕ ಎಂಕ್ಲೇನು ನಿಕಲ್ ಕುರ್ಚಿಯಲ್ಲಿ ಇருந்து ಬಂದ್ಪುಣ ಪರಂದನ ಏರುಲ್ಲ ಸ್ವಾಮಿ ಮೂಲ ಕುಲ್ದನಕುಲು ಪೂರ ಒಂಜೊಂಜಿ ಬಟ್ಟ ಪಾಡ್ದೆ ಕುಲ್ದನೆ ಹಾ ಅತ್ತು ಪರಂದನಕುಲು ಇರಲಿ ಯಾನ್ ಈ ಚಲಿಕ್ ನರಮನೆ ಆಯ್ನೆ ಪರೋಡು ಎಕರ್ದಂಚಿ ತೋನುಲ್ಲೆ ಹೊರ ಪೋದು ಬರ್ಕಣ ಅಂಚಿ ಚಾಲುಕ್ಯಾಗ ಶಾಲ್ಯಾನ ಕಾಣಲ ಪೋದು ಬರ್ಕಣ ಅಂತ ಒಂದುಲ್ಲೆ ಆ ನಮೂನೆ ಚಲಿ ಪರಂದನಕುಲು ಏರು ಪರ್ಪುಣಗಲೇ ಮಾತಿರಲ್ಲ ಹಾ ನೇ ನರಮನಿ ಪುಟ್ಟನಗ ಸುರುಕು ಪರ್ಪೆದಾದವು ಬಾಲೆ ಕೊರ್ಪುಣ ಪೇರ್ ಮಿರ ಪೇರ್ ಕೊರ್ಪ ಬಾಲೆ ಅವು ನರಮಾನಿ ಪರಪುಣ ಸುರುತ್ತ ಫಾನ್ ಅವನ ಸೈಯರನಗ ಅಕೇರುವಂತ ಬಡಪತ್ತ ತುಳಸಿಡ್ ಹಾ ಅವು ತುಳಸಿ ಫಾನ್ ಒಂದು ಪ್ರಥಮ ಪಾನ ಪೇರು ಕಡೆತ ಪಾನ ತುಳಸಿ ಪಾನ ಅಂಚ ಪ್ರಥಮದಲ ಕಡೆತಲ ಮದ್ಯೊಡು ಓ ಮತ ಪರ್ಪಣ ಅವು ಪೂರಲ ಮದ್ಯಪಾನ ಇತ್ತೆ ಪನ್ಲೆ ಈರು ಮದ್ಯಪಾನ ಪರ್ಪುಜಾರ ಚಾಪರಿ ಯಾರು ಸರಿ ಸರಿ ಮಾತು ಚಾ ಪರ್ನಲ್ಲ ಮದ್ಯಪಾನ ಇದು ಕಷಾಯ ಪರ್ನಲ್ಲ ಮದ್ಯಪಾನ ಎಂಚಿನ ಪರ್ನಲ್ಲ ಪೂರ ಮದ್ಯಪಾನ ಅಂಚ ಎಂಕ್ಲೇನ ಮಾತ ಮದ್ಯಪಾನರಿಂದ ಪನ್ನಿರ ಬಲ್ಲಿ ನೀವು ಅಂಚ ಭಗವತ್ತರೆ ಏನೊಂಜಿ ಬೊಟ್ಟ ಪಾಡ್ದ ಇಜ್ಜಿಂದ ಮನ್ಪುಷ್ ಪಾಡ್ನಿ ಬಂಡ ಅಗಲ್ಲ ಸಮಸ್ಯೆಲು ಇಪ್ಪುವ ಸಮಸ್ಯೆಲು ದಿಂಜಪ್ಪನಾಗ ಪಾಡೋರಾಪುನ್ ಬೊಕ್ಕ ಚಲಿ ಹೆಚ್ಚಾನಾಗಲ್ಲ ಪಾಡೋರಾಪುನ್ ಯಾನ್ ಮದಿಮೆ ಮದಿಮೆ ಆತಿನ ఏంది ಮದಿಮೆ అయినకులు ಹೆಚ್ಚಿನకులు ಕಂಡನೆಲ್ಲ ಪೂರ ಪಾಡುವೆರು ದಯಗಿ ಬುಡದಿಲ್ಲಡು ಸರಿ ಪಾಡುವಲ್ಲತ್ತ ಅಂಚ ತಡೆ ತೊಂದರೆ ತೀರಂದೆ ಮದಿಮೆ ನಕಲು ಚೂರು ಚೂರು ಪಾಡೋರಾಪುನ್ ಸಮಸ್ಯೆ ಬುಡದಿಂದ ಬಂಡ ಸಮಸ್ಯೆ ಅವು ಗೊತ್ತುಂಡು ಇರೆಗೆ ಇರೇ ಮದಿಮೆ ಆತಿಜಿ ಇರೆಗೆ ಬುಡದಿರ ಎಡ್ಡ ಉಂಡ ಸಮಸ್ಯೆ ದಾಲ ದಾಲ ಸಮಸ್ಯೆ ನಿಜವಾದ ಎಂಕ್ ನಂಬರ್ ಆಪುಜಿ ಈರೆಗೆ ನಿಜವಾದ ಬುಡದಿರ ಸಮಸ್ಯೆ ಇಜ್ಜಿಂದಾಂಡ ಈ ರಾತ್ರಿ ಈರ್ದಾನೆ ಮೂಲು ಇಲ್ಲ ಅಡಿತದವರೆ ಆ ಜಾತ್ರೆಗೆ ಬತ್ತಿನಾಲ್ ಮೂಲ್ ಬಾಕಿ ಆಯ್ತು ಜಾತ್ರೆ ಸಮಸ್ಯೆ ಇತ್ತನಾಗಲು ಪೂರ ಮೂಲ್ ಬತ್ತು ಕುಲ್ಲುದ ಒಂಜಿ ಪದ್ರಾಡರೆ ಒಂಜರೆ ಮುಟ್ಟಾಣಲ ಮೂಲ್ ಬತ್ತು ಕುಲ್ಲುಗ ಐಡು ಬಕ್ಕ ಇಲ್ಲಡೆ ಪೋಯಿಂದು ಬುಡದಿನ ಸಮಸ್ಯೆ ಪೂಜತ್ತಾನ ಅಂಚ ಏನೊಂಜಿ ಬಟ್ಟ ಪಾಡದೆ ಬುಡದಿನ ಸಮಸ್ಯೆ ಪಾಡದೆ ನಾನು ಹಾ ಈ ಬ್ರಹ್ಮವರು ಯಾನ್ ಎನ್ನ ಯಾನ್ ತಾಂಟಂದನ ಕಂಬ ಇಚ್ಚಿ ಯಾನ್ ಬೂರಂದನ ಮಾರ್ಗ ಇಚ್ಚಿ ಬಗ ಪೂರ ನಮ್ಮ ತಿರ್ಗಿನಾನೆ ಜಾಗೆ ಅಂಚ ಓಲು ಕೊರ್ದ ಕಟ್ಟ ಉಂಡ ಓಲು ಜುಗಾರ ಉಂಡ ಓಲು ಕಲ ಕಂಬಳ ಉಂಡ ಅವಳು ಪೂರ ನಮ್ಮ ಹಾ ನಮ್ಮ ಪೂರ ಹವ್ಯಾಸಲು ಅಂದ್ ಒಂದು ಎನ್ನ ವೃತ್ತಿ ಪರ್ಪುಣ ಅವು ಹವ್ಯಾಸಲು ಈ ಸಲ ಅಖಿಲ ಕರ್ನಾಟಕ ಸಂಘದ ಕುಡುಕರ ಕುಲಗುರು ಮಲ್ದಿರಿ ನಾನು ಆ ಯಾನ್ ಬತ್ತಿನ ಇಡಬೇಕು ಹೊಸ ಹೊಸ ಬೇಡಿಕೆಯಲ್ಲಿ ಪುರದೀತೆ ಬೇಡಿಕೆ ಬಂಡ ಇಂಚಿನ ಗೋಲ್ ಗಂಗಸರ ಉಂಡ ಗಂಗಸರ ಅಂಗಡಿ ಉಂಡ ಆ ಗಡಂಗಡಿ ಪುಡ ರಡ್ಡು ಕೋಣೆ ಮಲ್ಪೋಡು ಬೇಡಿಕೆ ದೇಗಿ ಎಂಕ್ಲಿಡ್ದಾದ ಆತ ತೆರಿಗೆ ಸಂಗ್ರಹಣಗ ಎಂಕ್ಲಿಗ್ ದಿಂಜ ಪರ್ನೆ ಹೆಚ್ಚಾಂಡ ಅವಲಿ చెప్పుನೆ ಆ ಇಲ್ಲಡೆ ಪೋಯರಿಚ್ ಒಂಜ ಕಾಂಡ ಲಕ್ಕಿದಂಡ ಬೇಗ ಲಕ್ಕಿಂದಂಡ ಇಲ್ಲಡೆ ಓಪ ತಡಾದ ಲಕ್ಕದಂಡ ಕೂಡ ಪರ್ರೆ ಅವಲೇ ಕೊಲ್ಲುವ ಐಕಾಸ್ಕರ ರಡ್ಡು ಕೋಣೆಲ್ಲ ತಯಾರು ಮಲ್ಪೋಡು ಬಕ್ಕ ಒಂಜಿ ತುರ್ತು ವಾಹನ ಅವು ಒಂಜಿ ಬೇಡಿಕೆ ಪಂಡ ಎಂಕ್ಲಿಗ್ ಓಲಾಂಡ ಪರ್ದು ಓಲಾಂಡ ಬೂರ್ನ ಸ್ಥಿತಿ ಬತ್ತಂದಂಡ ತುರ್ತು ವಾಹನ ಒಂಜ ವೈದ್ಯಕೀಯ ಎಡೆಲೆ ತೋಡು ಅತ್ತಂದಂಡ ಇಲ್ಲಡೆಗೆ ಸಾಗೋಡು ರಡ್ಡು ವಿಭಾಗ ಈ ಸಲ ಒಂಜಿ ಮಲ್ಪೋಡು ಬಂತೆ ಅಂಚ ಮಾತ ಎಂಕಲ್ನ ಯೋಜನೆ ಎಲ್ಲ ದಿಂಜೋಳ್ಳ ಭಗವತಿ ಬಕ್ಕ ಪರ್ಪುಣ ನಿಜವಾದ ಎಡ್ಡೆ ಹಾ ಶರೀರಗೂ ಬಾರಿ ಎಡ್ಡೆ ಬಕ್ಕ ಈರ್ ಬರ್ತಾರ ಗೊತ್ತು ಜತ ಅವತ್ತು ಗಂಗಸರ ಬರ್ತಾರ ಅಂದ ಪರ್ತು ಜರದ ಗಂಗಸರ ಪರೋಟಿ ಗಂಗಸರ ಪರ್ನಾಗಿತ್ತಿನತ್ತು ಬೆಲೆ ಏನ ಅವು ಮೊದಲ ಬಿಡಿಸಿ ಭಗವತ್ರೆ ಒಂಜಿ ಪರ್ಪುನಾಗಿತ್ತಿನತ್ತು ಬೆಲೆ ಪರಂದನಾಗಿ ಜೀಲೋಕೋಡು ಹಾ ನಾನೊಂಜಿ ಉದಾಹರಣೆ ಕೊರ್ಪಿರಿ ದಿಂಜಿದಿನ ಸಭೆ ಕುಲ್ಲೆರೆ ಜಾಗೆ ಇಚ್ಚಿ ಇರು ದೂರೋಡು ಬಂತು ಉಂತೋ ತೋನಿ ಪುಲೆ ಏರ್ಲ ಇರಂತ ಪೂಜೆ ಅವೇ ಒಂಜಿ ಬೊಟ್ಟ ಪರ್ದು ಬತ್ತದು ನಡು ಸಭೆಟ್ಟು ಬತ್ತದು ಎಲ್ಲಿಯೋ ಗಲಾಟೆ ಅಲ್ಪುನಾಲ್ ಆತು ಪಂಡ ಯಾವು ಅಲ್ಪದ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಪೂರಾ ಪಾರೊಂದು ಬರ್ಪೇರು ಅನ್ನ ಗಲಾಟೆ ಒಂಜಿ ಮಲ್ಪಡ್ಚಿ ಬಲ್ಲೆ ಮೂಳು ಕುಲ್ಲೆ ಬಲ್ಲೆ ಕುಲ್ಲೆ ಅಪಂಡ ಪರ್ಪುನಾಯಗಿತ್ತಿನತ್ತು ಬೆಲೆ ಪರಂದನಾಯಗಿಚ್ಚಿ ಐಕೆ ತಪ್ಪ ಕನ್ನಡ ಒಂಜಿ ಪಂತಿರು ಕುಡಿಯದೆ ಬಂದರೆ ಕಡೆಗಣಿಸಿ ತಡೆವರು ಕುಡಿದು ಬಂದರೆ ಪದವಿತ್ತು ಪದ ಜಲವ ಕುಡಿಯಲಿ ಆತ ಮರ್ಯಾದೆ ಉಂಟು ನಂಗೆ ಪರ್ಪುನಾಗ್ಲಿ. ಹ್ಞೂ ಅವು ಒಂಜಿ ಮಾತ್ರ ಪರ್ಪನೆಟ್ ಲಾಭ ಉಂಟು ಆರೋಗ್ಯ ಎಡ್ಡೆಪ್ಪು ಇಂದೇ ಪರಂದನಾಯಿಗೆ ವರ್ಷ ವರ್ಷ ಒಂಜೊಂಜಿ ಸೀಕ್ ಸಂಕಟ ಬತ್ತದು ಸೈಪೆರಂದ ಅಂಡ ಪರ್ಪುನಗಲಿಗೆ ಹೂವಾಂಡಲ್ಲ ಸೀಕ್ ಬರ್ಪುಂಡ ವಾ ಸೀಕ್ಲ ಬರ್ಪುಷಿ ಹತ್ತು ಬತ್ತಿಂಡ ಓಲಾಂಡ ನಾಲ್ಕು ಕರ್ಲು ಹೊಟ್ಟೆ ವಾತಿ ಬೇತದಾಲ ಬರ್ಪುಷಿ ಪೊಮ್ಮಲ್ಲ ಸೀಕವು ಯಾವ ಪಂಚತ್ ಪನರೆ ಪೋಂಡ ದಿಂಜ ಉಂಡು ಭಾಗವತರೆ ಪೊರ್ತುಂದತ್ತು ಏನು ಪಿದಾಡ್ನ್ಯಾ ಯಾನ್ ಇಂಚಿನ ಒಂಜಿ ಪೇಂಟದಂಚಿ ಪೋದವರ್ಕಂದು ಪಿದಾಡ್ದೆ ದಾದಾಪುಂಡು ತೂಕ ಏರಂಡ ತಿಕ್ಕಂಡ ನಮ್ಮೊಂಜಿ ಪಾಡೊಂದು ಲೆತ್ತೊಂದು ಪೋದೊಂಜಿ ಬಟ್ಟ ಪಾಡ್ಗ ನಮ್ಮೊಂಜಿ ವಾಯುವಿಹಾರ ಪಿದಾರ್ದ ತೂಕ ಪೋಯ್ ದಾದಾಪುಂಡು ತೂಕ. ಸುಮ್ಮನೆ ನಡೆಬನು ಯಾವೆಡೆಯರಿಜನು ಸುಮ್ಮನೆ ನಡೆಬನು ಯಾವೆಡೆ ಅರಿಯನು ಸಾಧು ಒಳ್ಳಿ ದಿಮ್ಮನೆ ನಡೆದರು ಕಾಳ ಕಿದರಲ್ಲಿ ಬಿಸಜಾಂಬಕಿ ತುಳಸಿಯು ಇತ್ತ ತುಳಸಿಯೋಗಿತ್ತ ಬಿಸಜಾಂಬಕಿ ತುಳಸಿಯೋಗಿತ್ತ ಅಸಮ ಬಲಾಢ್ಯನು ವಿಧವಾದರು ಅಸಮ ಬಲಾಢ್ಯನು ವಿಧವಾದರು ಬೆಳೆದರು ಹೆಜ್ಜೆಯ ಬಲೆಯಲ್ಲಿ ಕೆಸರಲ್ಲಿ ಜನಿಸಿದ ತುಳಸಿ. ಸ್ವಾಮಿ ದೇವರ ಹಿರೇ ಕಾಪುಲೆ ಈ ಪ್ರಪಂಚೋಡು ಜೀವನಡು ಬೈಕದ ತಿಕ್ಕಿನವು ಯೋಗಗೆ ಬೈಕದ ತಿಕ್ಕಿನವು ಭಾಗ್ಯಗೆ ಯೋಗ ಭಾಗ್ಯ ಪನ್ಪುನ ರಡ್ಡಲ ಕೂಡುದು ಬರುಡಿಗೆ ತುಯರ ಆಂಡ ಎನ್ನ ಜೀವನಡು ಯೋಗ ಭಾಗ್ಯ ಪನ್ಪುನ ವಿಜ್ಜಾಂದೆ ಪೋಂಡತಿ ಇಲ್ಲೇಡು ಜೋಕುಲ ರಕ್ಷಣೆಗೆ ಬೋಡಾದ ಅಪ್ಪೆಮ್ಮೆ ಪನ್ಪುನ ಏ ಬೋಡಿಗೆ ಆಯ್ ಮುಖ್ಯವಾದ ಇಪ್ಪೊಡಿಗೆ ಒಂಜಿ ಎಲ್ಲಿಯ ಬಾಲೆ ಪೋದು ಮಲ್ಲ ಆವಡುಂದ ಅಂಡ ಅಪ್ಪೆಮ್ಮೆ ಪನ್ಪುನ ಬುದ್ಧಿ ಆತನ ಸಂಸ್ಕಾರ ಪನ್ಪುನ ಬುಲೆ ಒಡಿಗೆ ಆಂಡ ಎನ್ನ ಜೀವನಡು ಅಮ್ಮಿರಿಂದಲೆಪ್ಪರೆ ಅಮ್ಮಿರಿಜ್ಜಿರಿ ಇಲ್ಲಿಡಿ ನಾನು ಕಳೆಯೊಂದೆ ಆಂಡ ಪುಟ್ಟಿನಂಚಿನ ಇಲ್ಲಿ ತೋಜಿನಂಚಿನ ಮಂಜರಿ ಅಪ್ಪನೆ ಇಲ್ಲಿ ಎನ್ನ ಅಪ್ಪೆ ಶ್ಯಾಮಲೆ ಅಲ್ಪ ಏನನ್ನ ತಾಂಕೊಂದು ಬತ್ತೀರೆ ಚಾಕಿರಿದ ಬೇಲಿನ ಮಲ್ತೊಂದು ಆತ ಎತ್ತು ಎನ್ನ ಅಪ್ಪೆ ಒಂಜಿ ಪಾತೆರ ಪಂತೀರಿ ಬಾಲೆ ತುಳಸಿ ನಮ್ಮ ಜೀವನ ನಮನೇ ತೂಡು ಮಗ ಆ ರಂಚಪಂದರ ಕಾರಣಲ ಉಂಡು ಆ ತೋಜಿನಂಚಿನ ಮಲ್ಲ ಇಲ್ಲಿ ಮಂಜರಪ್ಪನ ಇಲ್ಲುಂಡತಿ ಅಲ್ಪ ಆಪುನಂಚಿನ ವ್ಯವಹಾರ ಇಂದೇನು ಪೂರ ತುನಗ ಮನಸ್ಸಿಗೆ ಬಾರಿ ಬೇಜಾರಾಪುಂಡು ಅಂಚಂದು ಪೋದಾಡ ಪಾತಿರಲಿಯಾ ಅದಕ್ಕೆ ನಿರುಲಿಯಾ ಖಂಡಿತವಾದ ಸಾಧ್ಯ ಇಚ್ಚಿ ದಾಯಿಗ್ ಆನ ಋಣುಟು ಎಂಕುಲು ಉಲ್ಲ ಮನಸ್ಸಿಗೆ ಬಾರಿ ಬೇಜಾರು ಉಂಡು ಆಂಡ ದಾದ ಮಲ್ಪುನ ಪಲ್ಲಿಗೆ ಆ ಬೇಜಾರು ಮಾತ ದೂರ ಮಲ್ಪುಡುಂದ ಅಂಡ ದೇವಸ್ಥಾನಕ್ಕೆ ಪೋಡುನ್ ತೀರ್ಮಾನ ಮಲ್ತೀನಿ ಯಾನ್ ದೇವರಡೆ ಕೊಂಚ ಕೇನೆರೆ ಉಂಡು ದೇವರೇ ದಾಯಿಗೆ ಬಡಪತ್ತಿನ ಪುಟ್ಟಾಯಂದು ಯಾನು ಕೇನುಜಿ ಆಂಡ ಬರ್ಪುನಂಚಿನ ಕಷ್ಟ ಮಾತ ಏಪ ದೂರ ಮಲ್ಪುವ ದೇವರ ಪಂಡದು ಆಡ ಕೈ ಮುಗಿದು ನಟದ ಕೇನರೆ ಗೋಸ್ಕರ ಎನ್ನ ಅಪ್ಪೆಡ ಪಂತೆ ಯಾನು ಶ್ಯಾಮಲೆಡ ಅಮ್ಮ ಯಾನು ದೇವಸ್ಥಾನಕ್ಕೆ ಪೋದು ಬರ್ಪೇಂದು ಮಂಜರೆಪ್ಪಡಲ ಪಂಡದು ಪಿದಾರ್ದೆ ಯಾನು ತಡ ಮಲ್ಪುಜಿ ಆಯ್ನಾತ ಬೇಗ ಪೋಪೆ ತೂಕ ಕ್ಷಣ ನಿನ್ನಲಿ ನೋಡಿವೆ ನೀವು ಅರಕ್ಷಣ ನಿನ್ನಲಿ ನೋಡಿವೆ ಸುಂದರಿ ಪರ್ಣ ಮಾತ್ರ ಪೂರೇನಲ್ಲ ತುಯ್ಲಕ ತುಯ್ಲಕ ಪರ್ಜಿನ ತುಯ್ಲಕ ಪರ್ಜಿಡ ದಾಲ ಗೊತ್ತೇ ಆಪಿಜಿ ಮೋಹನ ಕಂತಡಿಗೆ ಪಡೊಂದು ಪೋಪುಣೆ ದಾದಯ್ಯ ದಾದಯ್ಯ ಅಯ್ಯೋ ದೇವರೇ ಛೀ ಇಂಚಿನ ವಾಸನೆಯ ಕುರ್ತಿಲಿ ಅಂದು ನಾದುವೆ ಪೋಪೆಂದು ಐತೆ ಮೀತೆ ನಾಂದು ವಾಸನೆ ಬೊಕ್ಕಿಂಚಿನ ವಾಸನೆ ಬರಂದೆ ವಾಸನೆ ಬರಂದನ ಓವು ಪಾಡುನು ದಾದಾ ವಾಸನೆ ಬರಂದನ ಓವು ಮಾಲುಂಡು ಐಟು ವಾಸನೆ ಬರ್ಪುನಲುಂಡು ವಾಸನೆ ಬರಂದಿನಲುಂಡ ನಿಕ್ ಬಕ್ಕ ನಿಕ್ ವಾಸನೆ ಅರ್ಪುಂಡು ಮಂಡ ವಾಸನೆ ಬರ್ಪುಣಿ ಪರ್ದು ಪಾತ ಪರ್ತನ ಈ ಪರ್ತನ ಕೇಂಡಿ ಕಂದನ ದಾದಾ ಉಂಡ ದಾದೆಯ ಉಂಡ ಪರ್ತನ ಕೇಂದೋ ಈ ಪರ್ದು ಪಾತ ಒಂಚೂರು ಪರ್ತೆ ಚೂರ್ ಚೂರ್ ಅಂದ ಅತ್ತಂದ ಪರ್ತೆ ಆತೆ ಒಂದು ಚೂರುಡಿ ತಯಾರಿಜ್ಜ ಅವು ವಾಸನೆ ಬರೋದು ಇತನಿಕ್ ವಾಸನೆ ಬೋರ್ಡ್ ಆತೈತ ಐಕ್ ಈ ಒಂಜಿ ಬೊಟ್ಟ ಪಾಡೇರ ದಾದ ಪಾತಿರ್ನಿ ಈ ಮೂಂಕು ಮುಟ್ಟ ಪರ್ತಂದು ಪನ್ನಿ ಪುಣ್ಯಾತ್ಮ ಶೋ ಈ ಶಬ್ದ నుంచి దయ ఫండ్ సైపర్ ఇంకంద ದಾಯ್ ಮೂಂಕು ಮುಟ್ಟ ಪರಿಹಾರ ಪಂಡೇರ ಗಂಡಲ ದಾಯ್ ಗಾಪುಜಿ ಮೂಂಕುಡ್ದು ತಿರ್ತಗ್ ಬಾಯಿ ಈತನೆಲ್ಲ ಹೊಟ್ಟೆ ಇಚ್ಚ ಐತು ಪೂರ ಬಿದೇವರ ಪೂಜೆ ಅಡೆ ಮುಟ್ಟ ಎರ್ಕೊಂಡು ಇಂಚವು ಅವು ಒಂಜಿ ಪಾತ್ರೆಗ್ ಪನ್ಪಿನಿ ಪಾತ್ರೆ ನಮ್ಮ ಕಾಳನ್ನೆತ ಕಾಳಣ್ಣೆ ಓ ದೇವರೇ ಕಾಳಣ್ಣ ಇನ್ನು ಗುಡ್ತಾನೆ ದಿಕ್ಕುಜಿಯೇ ಕಾಳಣ್ಣೆ ಅಂದು ಅಣ್ಣಂದು ಮಾತ್ರ ಪನ್ನೊಡಿಚಾವೆ ನನ್ನ ಬೊಂಡ ಕಾಳು ಒಂದು ಪಣ್ ಅತ್ತಿರ ಕಾಳು ಯಜಮಾನ್ರೇಂದು ಪಣ್ ಇಂಕ್ ಏನರ್ದು ಮಲ್ಲಕ್ಲೇನು ಕಾಲ್ಮಾಮು ಒಂದು ಪಣ್ ಕೇವಲ ಪುದರ್ಲೆತ್ ಪಂದ್ರೆ ಆಪುಜಿ ಈ ಅಣ್ಣನ ಸ್ಥಾನ ಅಣ್ಣ ಅಂದ್ಲೆಪ್ಪುವೆ ಅಣ್ಣ ಬಡ್ಚಿ ಆ ಅಜ್ಜನ ಸ್ಥಾನ ಅಜ್ಜನ ಲೆಪ್ಪುವೆ ಯಜಮಾನ್ ಅರನ್ನ ಅಜ್ಜರನ್ ಲೆಪ್ಪು ಅತ್ತಿರ ಪಿಜ್ಜರನ್ ಲೆಪ್ಪು ಸಮಸ್ಯೆ ಏನನ್ನ ಯಜಮಾನ್ರೆಂದು ಲೆಪ್ಪು ಯಜಮಾನ್ರು ಬೇಡ ಬೇಡದಾಲಯ ಹಿಂದೆ ಅಂದಯ್ಯ ಹಿಂದೆ ಎಂದು ಲೆಪ್ಪು ಹಿಂದೆ ವಂಡಿಂಚಿನಂದಿ ಇಂದೇನ ಹಿಂದೇನೆ ಹಿಂದೆ ಅವು ಬರಲೆಪ್ಪೋಲಿ ಕಾಣ ಬಾಬಾ ಹಾವ ಬಾವೆ ಎಂದು ಲೆಪ್ಪು ಬಾವೆ ಹೋಯ್ತ ಬಾವೆ ಬೊಂಡದ ಬಾವತ್ ಬಾವ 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 ಅಂದ್ ಪಂಡ ಸಂಬಂಧ ಏನ ಇಜ್ಜಿಡ ಮ್ಯಾಮು ಅದು ಕುಟುಂಬದ ಏನ ಇಜ್ಜಿಡ ಮ್ಯಾಮು ಇಜ್ಜಿಡ ಮ್ಯಾಮು ಪಂಡ ಹೌದಾ ಮಾಮು ಅಯ್ಯೋ ಮಾವು ಪಂಡ್ರೆ ಇಂಚಿನ ದಾಯಿ ಸಂಬಂಧನಕ್ಕೆ ಏನ್ ಸಂಬಂಧ ಯಾನು ಸಂಬಂಧ ಅಂಡಲ ಅತ್ತಿಯ ಕಾಳು ಕಾಳು ದಾದ ಅವಸ್ಥೆಯ ನಿನ್ನ ಪ್ರಾಯ ಅವನ್ ಬರಂದು ನೀ ಕಂದ ನಿಜ ಪರೊಂದು ಓಲಲು ಬೂರೊಂದು ಏರಿಡ ನಾಚಿಕೆಟ್ಟೊಂದು ನಿಕ್ಲಿಗೆ ಅಂಚಲ ಪರಡೊಂದು ಮನಸ್ಸು ಉಂಡು ಪೋದು ಇಲ್ಲಡ ಪರ್ದು ಕುಲ್ಲರ ಅಪಜಯ ಎಡ್ಡೆ ಉಪಾಯ ಮೂಲ ದಾದ ಈ ಅಂಚನ ಅಲ್ಪ ಇಂಚಿನ ಇಲ್ಲಡೆಗೆ ಪ್ರತೋದು ಬರ್ಪುನ ಏ ಅಂಚ ಬನ್ನತ್ತಿಯಾನ ಇಂಚ ಓದೋಲು ಮಾಗದ ಬರಿಟ್ಟು ಬೂರು ನೆಡ್ದು ಆಯ್ತು ಇಲ್ಲಡೆ ಪರಟ ಇಲ್ಲಡ ಬೂರೋಲಿ ಎತ್ತ ಮಾರೆ ಕಾಣಿಮುಟ ಕುಡ್ಚೊಂದು ಹಾ ಎಂಕುಲು ಬರ್ತಿನ ನಾಲ್ ಜನಕ್ಲ ಗೊತ್ತಾವಡಂದೆ ಫಿದೆ ಬರ್ಪುನ ಎಂಕುಲು ಹಾ ಇಲ್ಲಾಡು ಬರ್ಪುನಂಡ ಎಂಚಿನ ಎಂಕುಲು ಅಂಚಿನ ಕಂಡು ಕುಡ್ಕನಕುಲ ಅವು ಪೂರ ಇಲ್ಲಾಡು ಬರ್ಪುನಕುಲು ಧೈರ್ಯ ಚೆಂದನ ಕಂಡು ಕುಡ್ಕನಕುಲು ಎಂಕುಲು ಪೂರ ಧೈರ್ಯ ಎತ್ತಿನ ಧೈರ್ಯದ ಕುಡ್ಕನಕುಲು ಅಂಚ ಫಿದೆ ಬರ್ಪುನ ಅಂದನಿಗೆ ಹೆಚ್ಚು ತುಳಸಿ ಇಂಚಿನ ತುಳಸಿ ಅತ್ತ ತುಳಸಿ ವಾ ತುಳಸಿ ತುಳಸಿ ಅತಿ ಮಧುರ ತುಳಸಿ ಏನಪ್ಪದ ತುಳಸಿಯ ತುಳಸಿ ಅತ್ತ ಹಾ ತುಳಸಿ ಆನೆ ಎಲ್ಲಿಯಪ್ಪ ನಾ ಬರೋದತ್ತ ಬಾತ ಅಪ್ಪಗ ತುಯಿನಿ ನಾನು ಈ ತೆಲ್ಲೆಪ್ಪನಗ ಏತೆಲ್ಲಿಯ ಈ ತೆಲ್ಲೆಪ್ಪನಗ ಇಚ್ಚು ನಾಜಗಿನ್ಯವು ಕುಟ್ಟಿ ಅತ್ತ ಎಲ್ಲೆಪ್ಪನಗ ಎಲ್ಲಿಯಪ್ಪನಗ ಕುಟ್ಟಿ ಲಂಗ ಪಾಡೊಂದು ಆ ತಿಲ್ ಈ ತಿಲ್ಲಿಡು ಕುಟ್ಟಿ ಲಂಗ ಪಾಡೊಂತ ಮೂಲಿ ಇತ್ತು ಅರಿಪೊಂದು ಮಾಮ ಎತ್ಲ ಆಯ್ತು ಜನ ಇತ್ತು ಕುಟ್ಟಿ ಲಂಗ ಹೊಡೋದು ಇತ್ತೆಲಂಗ ಮಲ್ಲ ಅತ್ತನ ಮಾತ್ರ ಒಂದು ಪುಡ್ಕೆನ ಪುಡ್ಕೆನ ಅದು ಸೋಕ್ ತೋಜೋ ಮಾತ್ರ ಆ ಮೇಟಿ ಈ ಮೇಟಿ ಆ ಮೇಟಿ ತುಂಡಲ್ಲ ಪೊರ್ಲುಲ್ಲಯ ದಾನ ತೆಮ್ಮ ಜೋರುಂಡ ಮತ್ತು ದೂರ ಪಿದಾಡ್ದನೆ ಅಯ್ಯೋ ಯಾನು ದೇವಸ್ಥಾನ ಪಿದಾಡ್ನಾಲಿ ಯಾನು ಅಂದ ಕಾಳು ಅಂದ ಇಂಕ್ ಪೊಡ್ತಾನೆ ಸಾದಿ ಬಿಡು ಇಂದ ಪಾತ್ರೆ ಮಾತ್ರ ಚೂರುಂಟು ದಾದ ಚೂರುಂಟು ಈ ಪರ್ತಿನ ಏಡಣ್ಣ ಪಾತ್ರೆ ಪರ್ತಿನಗಳ ಪಾತ್ರೆ ನತ್ತಪ್ಪ ಇಂಕ ನಿನ್ನನ್ ತೂದ ಅನ್ನಗ ದಾದನ್ನು ಬೋಡು ಬೋಡು ಒಂದು ಓ ಪರ್ರೆನಾ ಪರ್ರೆ ಪರ್ರೆ ಉಂಡ ದಾದ ಉಂಡ ಕಂದನ ಅವು ಬಡ್ಚಿ ಎಂಕ್ ನಿನ್ನನ್ ತೂದ ಅನ್ನಗ ಏರ್ಲ ಜನಲಜ್ಜಿ ಸುತ್ತಮುತ್ತ ಅಂಚ ಅದು ಪ್ರದೇಶ ನಿರ್ಜನ ಪ್ರದೇಶ ಐಕ್ ಎಂಕೊಂಜಿ ಏನ ಆನಿಯ ಲೆಕ್ಕ ಪಾಡ್ದೆ ಹೂ ಲೆಕ್ಕ ಪಾಡ್ದಿ ನಯಪಾಂಡಲ್ಲ ಒಂಜಿ ದಿನ ನಿನ್ನ ಕೈತಲ್ ಬರೋಡು ಒಂಜಿ ಕುಪ್ಪಿ ದಂಗಾವಡು ನಿಂಡ ಸುಕ್ಕಕ್ಕೆ ನೋಡು ಇಂಚಿನಕ್ಕೆ ನೋಡು ಒಂಜಿ ಕುಪ್ಪಿ ದಂಗಾವಡು ನಿಂಡ ಸುಕ್ಕಕ್ಕೆ ನೋಡು ಒಂಜಿ ಕುಪ್ಪಿಡು ಸುಕ್ಕನ ದಾದಯ್ಯ ನಿನ್ನ ಸುಖ ಸುಖ ಪಂಡ ನಿನ್ನೊಟ್ಟು ಒಂಜಿ ಅರೆಗಳಿದ್ದ ಸುಖ ತಿಕ್ಕುವ ಮುಚ್ಚಿಯ ಕಾಳು ಮುಚ್ಚಿನ ಬಾಯಿ ನಾನೇ ಬರ್ತೀನಿ ಹೆಚ್ಚಾತ ನಿಕ್ ಒಂತೆ ದೂರಸ್ತ ನಾನು ನಾಚಿಕೆ ಮಾನವರ ಇಜ್ಜಾಂದಿ ನಾಯ ಏತು ದಿನ ದಾದನ ಒಂಜಿ ಮಂಜರ ಪ್ರಿಲ್ಲಡೆ ಬರುವಂತಿನೇ ಪಡೆದ ಸಲಿಗೆಡು ಪಾತ್ರಿ ಅಂದಣ್ಣ ಕಾಳು ಪಣ್ಣದ ಕಾಳನ ಲಿತ್ತಂದೆ ಅಂದಣ್ಣ ಒಟ್ಟಿ ಪೊಣ್ಣು ತಿಕ್ಕಿಯಲು ಆಳ್ನ ಪಾತ್ರಿ ಚಿನ್ನ ರೀತಿಯ ಒಂದು ಒಂಜಿ ನಿಕ್ಲಂಚ ಇತ್ತಿರ್ದ ಅವರ ಪೊಣ್ಣು ಜೋಕುಲು ಮಾಡಿ ಪೋಪ್ಲಕ್ಕೆ ಸಾಧ್ಯ ಗೊತ್ತುಂಡ ನಾ ಬೇತೆ ಪೊಣ್ಣುಲಡೆ ಅಂಡ ಕೇನುನ ಪ್ರಶ್ನೆ ಇಜ್ಜಾನ್ ಬುಕೆಂಚಿನ ನಿನ್ನಡ ಏನಿತ್ತು ಮಾತ್ರ ಈ ಪ್ರಶ್ನೆ ಎರಡು ತಾಯ್ಕೆ ನುಡುಕೆ ಇನ್ಯಾನು ದೇವಂಡ ಈ ಪುನ ಓಲು ಓಲು ಹಾ ಸೂಳನಿಲ್ಲ ಐಗಿತ್ತಂಡ ಐನು ಬೇತೆ ಮನೆರು ಆ ಇಲ್ಲಡಿತ್ತನ ಮಾತೆ ಲವ್ವೆ ಅಂತ ಅರ್ಥನೆಯ ಮಾತೆಲ್ಲ ಉವ್ವೆ ನಿಕ್ಕ ಆತಲ ಮಾರಿತ್ತನ ಅಪ್ಪ ಮಂಜರ ಪ್ರಣೆ ಬೋಲಾಯಿ ಹಾ ಹಾ ಅವು ಬಡ್ಚು ಪ್ರಯೋಜನ ಎಂಚಿನ ಬಡ್ಚು ಪ್ರಯೋಜನ ಯಾಂಕ್ ಈ ಬೋರ್ಡ್ ಇಂದಾ ಕಾಳು ಕಾಸಿ ಎತ್ತು ಬೋರ್ಡು ಪಟ್ ನಿನ್ನ ಪಣವ್ ಕುಮಾರನ ಪೊಣ್ಣಿ ಆನತ್ ಪಣವ್ ಕುಮಾರನ ಪೊಣ್ಣು ಏತೋ ಜನ ಉಲ್ಲೇರು ಗೊತ್ತಾನತ್ತ ಅಕ್ಲ ಪಿರಾಡು ಪೋಲ ಎನ್ನ ಪಿರಾಡು ಬರೋಚ್ಚಿ ಇಂದಾ ನಿಕ್ಕೊಂದ್ ಸಾರಿ ಪನ್ಪೆ ಮಂಜರಿಯಪ್ಪ ಇಲ್ಲ ಇತ್ತಿರ್ದಾವರ ಯಾಲ್ನ ಮಂಜರಪ್ಪನ ಕತೆ ಎನ್ನೋಡ್ಚಿ ಅಂದ ಅಂಚಾದು ಮುಲ್ಪರ್ದಿ ಪೋಂಡ ನಿಕ್ಕಿ ಎಡ್ಡೆ ಕಾಳು ಇಜ್ಜಿನ ಮಂಜರಪ್ಪಡ ಪಂಡದು ನಿನ್ನ ಕೈಕಾರ್ ಪೊಲ್ತು ಮಾಡಿರ ಇಂಚಿನೆಂಟ್ರಿ ನಿನ್ನ ನಿನ್ನ ಎಡ್ಡೆಪ್ಪಗೂ ಸೂಬು ಹಣೆ ಬರಗಿಟ್ಟಿನಾಯ ದಾದಾ ಯಾನ್ ಸತ್ಯಗೊಂಡ ನಿನ್ನ ಮದಿಮೆ ಹಾಕಂದಿತ್ತು ಹೆಚ್ಚಿನ ಮದ್ಮೆ ಅಪ್ಪನಿಯ ಯಾನು ಮದಿಮೆ ಆದ ಏನಾದ್ರು ಮಲ್ಲ ಪೊಣ್ಣು ಜೋಗಲಿಪ್ಪು ನಿಕ್ ಹಣೆ ಬರಗಿಟ್ಟು ಅವು ಮಾತ್ರ ಬಡಿಸಿ ಬೊಕೆಂಚಿನ ಬಡಿಸಿ ಯಾನ್ ಸತ್ಯಗೊಂಡ ನಿನ್ನನ್ನು ಬಲತ್ಕಾರ ಮಲ್ಪರೆಗೆಂದು ಬತ್ತನತ್ ಏನೊಂಜಿ ಮದಿಮೆ ಹಾಕಂದಿತ್ತು ಇತ್ತೆ ನಮ್ಮೊಂಜಿ ಬರೆ ಪುನೇನು ತೆತ್ತೊಂಡಲ್ಲ ಐನೊಂಚೂರು ಬರೆ ತೂಪ ತಾಗುಂಡ ಇಜ್ಜಾನ್ ಒಂಜಿ ಗಾಡಿ ತೆತ್ತೊಂಡಲ್ಲ ಹೊರ ಬುರ್ದು ತೂಪ ಆ ಗುಂಡ ಇಜ್ಜಾನ್ ಗಾಡಿ ಬುರ್ದು ಅಂಚಾದೆ ಬೊಕೆಂಚಿನ ಇತ್ತೆ ನಿನಂತೂ ನಗಲೆ ಒಂಜಿ ಗಾಡಿ ಲಕ್ಕನೆ ತೋಜುನ್ ದಾದಾ ಅಂಚಾದೊಂಜಿ ಪ್ರಾಯೋಗಿಕ ಪ್ರದರ್ಶನ ಮಲ್ತು ಕಣ್ಲಕ್ಕವ ಈ ಎಂದಿನ ಗಾಡಿ ಅತ್ತು ಗೊತ್ತಾಡತ ನಿಕ್ ಬೋಡೇನ ಗಾಡಿ ಬೇತ ಇಪ್ಪು ಅವಿನ್ ಪೋದೆ ನೀ ಪಣವ ಕೊಡ್ದು ಎಂಕ್ ಮಲಮಲ್ಲ ಗಾಡಿ ಬಡ್ಸಿ ಎಲ್ಲಿಯ ಗಾಡಿ ಯಾವ ದಾದಾ ಎಲ್ಲಿಯ ಗಾಡಿ ಯಾವ ದಾದಾ ಮಂಜರಿ ಅವ್ವತ್ ಬೊಕ್ಕ ಈ ಬೋರ್ಡ್ ಈ ಬೋರ್ಡು ಪಂಡ ಬರ್ಪಣ ಇಜ್ಜ ಈ ಏಡಿನ ಕುಟುಂಬದ ಲೆಪ್ಪುನೆ ಬರ್ಪಣ ಲೆಪ್ಪುನೆ ದಾದ ಇನ್ನು ಮುಂಗುಡ್ ತಾಳ್ತಾನೆ ನಾನು ಮುಂಗುಡ್ ದಾನೆ ಬರ್ಪಣ ಇಜ್ಜ ಸ್ವರ ಏಳ್ ಸಲ ಜಾಗ್ರತೆ ಮುಲ್ಪಾರ್ದು ಒಂಜಿ ಕೆತ್ತಡೆ ಕುಲ್ಲ ನಾಮಿಕ್ ಪೋದು ಬೂರೋಡಿ ಹಣ ಬರಗಿಟ್ನಾಯ ಎಂಕ್ ಆ ಈ ಜೋರು ಅರ್ಧ ಮಾಲ್ ಒಂದಿಲ್ಲ ಪಜ್ಜದಿ ರಣಿಕ ಒಂದಿಜ್ಜಿ ಕುರ್ತೆ ಅರ್ಧ ಮಾಲ್ ಯಾನತ್ ಬೊಕ್ಕ ಉಲಾಯ್ದ ಗಂಗಸರ ತಮಿಳ್ ಯಾನ್ ಸರಿ ಉಳ್ಳೆ ಬರ್ಪುಜತ ದಾದ ಬರ್ಪುಜಿ ಬರ್ಪುಜಿ ನಾಂಡ ಪೋಲೆ ಮುಲ್ಪಾರ್ದು ನೀನಾನ ಈ ಸಲ ಬಲಾತ್ಕಾರ ಎಂಚಿನ ಬಲಾತ್ಕಾರ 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 ಬುಡ್ಚಿ ಬಲಾತ್ಕಾರ ಮಲ್ತಂಡ 5 ವರ್ಷ ಉಲಾಯಿ ಕೊಲ್ಲುದು 50,000 ದಂಡ ಕಟ್ಟೋಡು ಅಂಚಾದು ನಿನ್ನನ್ನು ಎಡತ್ಕಾರ ಮಲ್ಪ ಅವು ಅವು ಇಂಚಿನ ಅವು ಅವು ಇಂಚಿನ ಎಡತ್ಕಾರ ನಿಮಗೆ ಎಡತ್ಕಾರ ಗಂಡ ಗೊತ್ತಿಜ್ಜ ಎಡತ್ಕಾರ ಮಣ ಗೊತ್ತಿಜ್ಜ ಬಲಾತ್ಕಾರ ಗೊತ್ತುಂಡ ಅವು ಗೊತ್ತಾಗುದು ಇದು ಇನ್ನೊಂದು ತೂನಡಿ ಪನ್ನಾನೆ ಗೊತ್ತಾನು ಬಲಾತ್ಕಾರ ಅಂದ ಅಪ್ಪಂಡ ನಿಕ್ಕ ಅವು ಗೊತ್ತುಂಡ ಅವೇ ಮಲ್ಪ ಅವು ಗೊತ್ತು ಮಾಡ್ರಿ ಏರ್ ನಂದೆ ದಾನೆ ಅವಡು ಏನಾನು ಹಣೆ ಬರಗಿಟ್ಟಿನ ನೀನಾನು ಈ ಸಲ ಬುಡ್ಪುಜಿ ಕಾಮಾತುರ ನಾಮ ನಾ ಭಯಂತಿ ನಾ ಬೊಜ್ಜ ಸಾವು ನಿನ್ನ ಕುರ್ತೆಲ ಅಯ್ಯಪ್ಪ ದೇವ ಈ ಪೊಣ್ಣನ ಬೇರೆ ರಾಜ್ಯಪ್ಪ ಕೊಂಚ ಪತ್ತದ ಉಂತಾನೆತ್ತ ಸಾಕಾಣು ಕಾರು ಪೂರ ತಿರುಗಿ ತಿರುಗಿದು ಪೊಣ್ಣನ ತೋರ ತೋರ ಅಯ್ಯಪ್ಪ ಅಯ್ಯಪ್ಪ ದಾಯಕ ಮರೈತಿ ಆ ನಮ್ಮನ್ನೆಲ್ಲ ಉಂಟೊಂಚೂರು ಕಟ್ಟೊಮ್ಮೆ ಎನ್ನ ಮಾನಪ್ಪ ಒಂದು ಸಾವಿರದ ಕಟ್ಟಾರಲ್ಲ ಬಿಜು ಸತ್ಯ ಕೊಡು ಓ ಪೊಣ್ಣೆ ಯಪ್ಪೋ ತದೆ ಬಂಜಿಪುರ ಈ ನಮೂನೆ ಹತ್ತಿನ ಪೊಣ್ಣನ ಓಹೋ ಏ ಸುಂದರಿ ಅವಿವೇಕಿ ಯಾನು ಇತ್ತ ಪೊಣ್ಣನ್ನು ಬಲಾತ್ಕಾರಗೆ ಬಿದಡ್ನೆ ಇತ್ತು ಮಲ್ಲ ಬಾಲೆ ಹೊರನೆ ಏರ್ಂಬೆ ಏರ್ಂಬೆ ಯಾನು ಕಾಳು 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 ಆ ಜಾತಿ ನಿನ್ನ ಪುದರೆಜ್ಜ ಕಾಳು ಕಾಳು ಅಂದ್ರೆ ಓ ಮೂರು ಮೀಸುಂಡು ಅದಕ್ಕೆ ಕಾಳನ್ನೇ ಕಾಳು ಯಜಮಾನ್ರು ಕಾಳು ದನಿಕ್ಕಳು ಅವ್ರು ನಿನ್ನಲ್ಲಿ ಎಪ್ಪುನಕ್ಲೆ ಓಳ ಮೂರು ನಿನ್ನ ಮೀಸುಂಡ ಗೊತ್ತಿಲ್ಲ ಅದಕ್ಕೆ ಒಂದಕ್ಕೆ ಮೀಸೆಂದೇ ಪನ್ಪುನೆ ಬೇದಿಂಚಿನ ಅಂದ್ರೆ ತರೆ ಗುಜ್ಜಲ ಅಂತ ಮೀಸೆ ಎತ್ತಿರ ಪತ್ತೆರ ಜನ ಅಂದ್ರೆ ಸಾದಿ ಬೀದಿಡ ಪೊಣ್ಣನ ಮೇಲೆ ಸೆರಗೆ ಕೈ ಮಾಡೋದಿಲ್ಲ ತನಿಗೆ ಭಾಷೆ ಅದಕ್ಕೆ ಸಾದಿ ಬೀದಿಡು ಪೊಣ್ಣನ ಸೆರಗೆ ಕೈ ಬಾಡನ ಈರೆಗೆ ಬೇಜಾರ ಹಾಕೊಂಡುಡ ಈರೆ ಸೀರೆ ತೊಂದು ಬಲ್ಲೆ ಯಾನು ಸೀರೆ ನೋಯ್ತೆ ಸಿಗಟ್ಟಾಯ ಏರು ಏರು ಸೆರಂಗ್ ಹೋಯ್ತೀನಿ ಯಾನ್ ಸೆರಂಗ್ ಹೋಯ್ತೀನಿ ಅತ್ತೆ ಅಲ್ಲಿ ಬುಲ್ತೋದಿಲ್ಲ ಅಲ್ಲಿ ಮೊಬೈಲ್ ಅಲ್ಲಿ ಪಂಡ ಎಂಕೊಲಂಜಿ ನಾಟಕ ಪ್ರದರ್ಶನಗೂ ಒಂದು ಪ್ರಾಯೋಗಿಕ ನಿಮ್ಮಲ್ಲಿ ತೊಂದಿತ್ತ ಪ್ರಯೋಗ ಓ ಅಲ್ಲ ನಿನ್ನ ನಿನ್ನ ಆತ್ಮೀಯರು ಎನ್ನ ಒಟ್ಟಿಗೆ ಬತ್ತಿನಕೊಳ್ಳಿ ಅಂದ ಒಂದು ಯಾಲ್ಲ ಅಲ್ಲ ಒಂಜಿ ನಾಟಕದ ಒಂದು ಪ್ರದರ್ಶನಗೂ ತಯಾರಿ ಪೂರ್ವ ತಯಾರಿ ಮಲ್ ತೊಂತನ ಪುರಾಣ ಪುರಾಣ ಕಥಾ ಭಾಗ ಮಹಾಭಾರತ ಮಹಾಭಾರತೋಡು ಒಂದು ಅಗಲ್ಯೋದ್ಧಾರ ಮಹಾಭಾರತ ಅಹಲ್ಯೋದ್ಧಾರ ಮಲ್ತಂತಾನೆ ಶ್ರೀರಾಮಚಂದ್ರೆ ಬತ್ತದು ಅವಳು ಕಲ್ಲಿಗೆ ತಾಗಣಗ ಅಂಚಿದ ಊರ್ವಶಿ ಲಕ್ಕಜಲ ಅವು ಕತೆ ಬಂದಿತ್ತು ರಾಮಾಯಣ ಇವು ಮಹಾಭಾರತ ಭಾಷೆ ಘಟನೆ ರಾಮಾಯಣ ಮುಖೇಂಚಿನ ಅಂದೆ ಕತೆ ದಿಕ್ಕ ದಿಕ್ಕು ಪಂಡಿನ ಅರ್ಥ ಗೊತ್ತಿಲ್ಲ ಅಹಲ್ಯೋದ್ಧಾರ ಊರ್ವಶಿ ಅಂತ ಅಹಲ್ಯೋದ್ಧಾರ ಅಹಲ್ಯೋದ್ಧಾರ ಅಹಲ್ಯದಾಯ ಬರ್ಪುಣೆ ನಿಕ್ ಬರೋಡೇನ ಆ ಉದ್ದಾರ ಅಹಲ್ಯೋದ್ಧಾರ ಕಲ್ಲಿಗೆ ತಾಗಿ ಪೆಟ್ಟಿಗೆ ಅಹಲ್ಯ ಅಲ್ಲಿಗೆ ಅಂಚ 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 ಅಂಕುಲ ಐತ ಬಗ್ಗೆ ಪ್ರದರ್ಶನ ಮಲ್ತೊಂದಿತ್ತನೆ ಆತನಾಗ ಇರು ಬರ್ತಾರೆ ಯಜಮಾನ್ರೆ ಏ ಕಾಳ ಇರೊಂಜಿ ಕಾರ್ಯಕ್ರಮ ಕೊರ್ಪರೆ ಈ ದಾಯಿಚ ಬರ್ಪೆ ದಾದ ಪರ್ದು ಆಳ ಪಡ ಕರ್ಲಗ ಪಡ ಸೈಪಡೆ ನಿಕ್ ಪರೋಡು ನಾನು ದಾಯ ಬಂಡೆ ವಚ್ಚಾಯ್ಕ್ ಮಂಡೆ ಮಂಡೆ ಹೆಚ್ಚ ಬಂಡ ಹೆಚ್ಚಿನ ಬಂಡೆ ಹೆಚ್ಚ ಬಂಡೆ ಹೆಚ್ಚ ನಾ ಬುಡದಿ ನನ್ನ ಮಂಡೆ ಹೆಚ್ಚ ಬುಡದಿ ದಾದಂಡು ಎಂಕವು ಸರಿ ಇಜ್ಜಿ ಬುಡೇಜಿ ಮದಿಮೇನ ತೂತಿ ಜನ ಮದಿಮೇನಗ ತೂತು ಇಜ್ಜಿ ಎನ್ನ ಬರಿತಿಲ್ಲದ ಎಡ ಫಂಡಿನ ಎಂಕ ಪೊನ್ನೆ ದಿಕ್ಕಿಚ್ ಬರಿತಿಲ್ಲದ ನೀರ್ಚಾಲ ಕೃಷ್ಣ ಎಡ ಫಂಡಿನ ನಮ್ಮಡ ಒಂಜಿ ಒಂಜಿ ಪೊಣ್ಣು ಇತ್ತಿನ ತೂದು ಪಣ್ಣು ಮರೆ ಆ ಎಂಡ ಕಾಸು ಸರಿ ದೆತ್ತೊಂದಿ ಮಂಗೆ ಕಾಸು ದೆತ್ತೊಂದು ಆಯೆ ಪೋದು ನೀ ಎನ್ನ ಬುಡದಿನಿ ಅಂತ ತೂಡ್ದ ಇಂಚ ತೂ ಕೊರೋರ ಆರೋಗ್ಯ ಕೆಪ್ಪೆಗೆ ಹಾಕದಂದ ಹಾಕನ ಮುಕ್ಕಲ್ಗೆ ದೀದ ಹಾಕುನೆ ಆತು ಉದ್ದದ ಬುಡೇಜಿ ಆತುದ್ದದ ಬುಡೇಜಿ ಏತ ಬಂಗಾಪುನು ಗೊತ್ತು ಆತು ಉದ್ದ ಇತ್ತನ ಬುಡೇಜಿ ಒಂಜಿ ಪಾತರಾಗಲ್ಲ ಗೊತ್ತು ಯಾನ್ಲ ಅಲ್ಲ ಜಾತ್ರೆ ತಿರ್ಗೆರೆ ಪೋನಾಗ ಅಲ್ಲ ಕೊರಂಗುಲ ಎರ್ಮೆಲ ಪೋಪುನು ಅನ್ಪಿ ಇಂಚಾವು ಎಂಕಲ್ಲ ಜೊತೆ ಅದು ಸಂಸಾರದ ಜಂಜಾಟನ ಸಂಸಾರದ ಜಂಜಾಟ ಆ ಮಂಡೆ ವೆಚ್ಚಗು ಅಂತಂತ ಪಾಡು ನಾನು ಅಂತಂತ ಪಾಡು ಅಂದು ಇವ್ರದ್ದು ಬರ್ಬಾರೆ ಪರಿಯರ ಬಲ್ಲಿಯ ಬಲ್ಲಿ ಬಲ್ಲಿ ನಿನ್ನ ಒಂಜಿ ಬುಡದಿ ಸರಿ ಮಲ್ಪೊಡುದೇ ನಿನ್ನೆ ಬುಡದಿ ಸರಿ ಮಲ್ಪೊಡು ಬುಡದಿ ಸರಿ ಮಲ್ತನ ಸರಿ ಆಪುಂಡು ಸರಿ ಆಪುಂಡು ಆಂಟ ಬಂಡದ್ದು ಸರಿ ಮಲ್ಪೊಡು ಬುಡದಿನ ಸರಿ ಮಲ್ಪುನದು ಕಾರೇ ಕತ್ತರಿ ಪೊಡತಿ ಹೆಚ್ಚಿನ ಆತನಾಗ ಸರಿ ಆವಲ್ ಕುದ್ಯ ಪರಿಯರ ಬಲ್ಲಿ ನೀತಿ ಬೋಧನೆ ಪನ್ಪುಜಲ ಪನ್ಪಲ ಪನ್ಪಲ ಆಂಡಲ ಸರಿ ಆಪುಜತ್ತ ಅಪಗಂಡ ಎನ್ನಾಡೆ ಗಡಪುಡು ನಾ ಬುಡದಿನ ಗಡಪುಡು ಒಂದು ಓ ದಾನೆ ಇಂಚನೇನಾ ಊಡಿ ತಿನ್ನಕಲ್ಲ ಪೂರ ಬುಡದಿ ನೀರು ನಡೆ ಗಡಪ ಚತ್ತು ಪಣ್ಣೆ ಮಾರಿ ಪಣ್ಣ ಆಡ ಬುದ್ಧಿವಾದ ಪನ್ಪೆ ಸರಿಯಾದ ఆయన ಸರಿ ಮಲ್ಪುಲ ಯಾನಲ ಪನ್ಪೆ ಪಂಡದು ಅಂಚ ಅಂಚ ಸರಿ ಸರಿ ಆವ ತೂಕ ಪುರುಷತಿ ಪಣ್ಣ ಗಡ ಹುಡುಗ ಓ ತಪ್ಪು ಮಲ್ತ ಕಲ್ಲ ಕಾರು ಬತ್ತು ಏರನ ಪೊಣ್ಣನ ಕಾರು ಬತ್ತು ಪೊಣ್ಣನ ಕಾರು ಏನ್ ಬರ್ತುನ ಮರ್ಯಾದೆ ಜನ್ ಕಾಣತ್ತೆ ಮರ್ಯಾದೆಯ ಬಾರಿ ಮರ್ಯಾದೆ ಇಸ್ತಾನೆ ಪೊಣ್ಣನ ಕಾರು ಬರ್ತಾನೆ 10 ಜನ 10 ಖಂಡಿತ 10 ಜನ ಖಂಡಿತ 10 ಎಂಚ ಬತ್ತ ಹುಡುಗ ಗೊತ್ತುಂಟು ಎಂಚ ಬತ್ತ ತುಕ ಹೊರದೆರ್ಪು ಹೆಚ್ಚಿದೆ ಕಾರ್ ದೊಜ್ಜಿ ಐಕೆ ಚೂರ್ ಲಂಗ ಈತ ಮಲ್ತನೆ ಆಂಡಲ ಕಾರ್ ತೋಜ್ಜತಿ ಆತಿ ಜಮಲ್ತನೆ ಯಾರು ಅತ್ತೆ ದೂರೋಡು ಉಲಾಯ್ ಉಂಡಾತ ಕಾರು ಮನಿ ಪೂಜಾ ಲಾಲ್ ಅಲೆಗಳ ಅಲೆಗಳ ಲಾಯಕತ್ ಬರ್ಪೆ ಅವೇ ಹಾ ಏನ್ ಬಿದಾಡ್ವೆ ಸರಿ ಬರ್ಪತ್ತ ನನ್ನೊಂಜಿ ಜಾತ್ರೆ ತಿಕ್ಕೋತ್ತ ಈ ಪೋಲಯ್ಯ ಜಾತ್ರೆ ಬಿಡ್ಪೇ ಇರಂದ ಅವಡೆ ತುಳಸಿ ಎಲ್ಲೊಂಜಿ 35 ತಿಕ್ಕದ ಎನ್ನ ಪುದರ ಉಂಟು ಯೋಗ್ಯತೆ ನಿಕ್ಕಿಜ್ಜಿ ಇಂದು ಯಜಮಾನ್ರೆ ತನುಕುಲು ಯಾರು ಯುವರಾಜಿ ಹಾ how Yuvraj Singh ನಿನ್ನ ಸಂಖ್ಯೆ ಉಂಡ ನಿನ್ನ ಸಂಖ್ಯೆದಾಲ ಉಂಡ ನಿನ್ನ ಗೊತ್ತಾಂಡ್ ನಿನ್ನ ಸಂಖ್ಯೆ ಹೆಚ್ಚಾದ ಬೋತುಳಿತ್ತೆ ಅಲ್ಲ ಗೊತ್ತಾಂಡಿ ಬರ್ಪೆ ಏನ್ ಬರ್ಪೆ ಏನನ್ನ ಕಡ ಬುಡ್ದು ನನ್ನ ಈ ಓಂಗಾರ ಶುರು ಮಲ್ಪ ಮಧುರ ಭಾಷಿಣಿ ನೀನು ಯಾರೇ ಗುಣಾಢ್ಯೆ ಯಾರು ನೀರೋ ಮಧುರ ಭಾಷಿಣಿ ನೀನು ಯಾರೇ ಹೇಳು ವಿಧುಮುಖಿ ಸರಸ ಗುಣಾಢ್ಯೆ ಮುದವಾಂತ ನುಡಿದೆ ನಿನ್ನ ಚದುರ ಜ್ಞಾನ ಸುತೆಯು ಪೇಳಲು ಓ ಚದುರ ಜ್ಞಾನ ಸುತೆಯು ಎಲ್ಲ ಹೃದಯವಗೆತ್ತಿಗೆ ಪದುಮದಳಾಂಬತಿ ಯಾರೇ ಮಧುರ ಭಾಷಿಣಿ ನೀನು ಯಾರೇ ನೀನು ಯಾರೇ ಓ ಪೊಣ್ಣೆ ಓ ಹೊಸ ಮಾಲೆ ಸುರುತು ಒಂದುಲ್ಲೆ ಯಾರು ಇಂಚನೆ ತಿರುಗೋದು ಬಣ್ಣಗ ಇಂಚೆ ಪುರ ಘಟನೆ ನಡ್ತದೆ ಆ ಕುರ್ಚನೆ ದಾಯಬತ್ತು ಸೇರಿ ಇದನ್ನ ಊರೋಳು ಅಪ್ಪೆಮ್ಮೆಯರು ಇನ್ನು ಪುದರಿಂಚ ಸಮಸ್ತ ವಿಚಾರ ತಿರುಪೋಣ ಪೊಣ್ಣೆ ಓ ವೀರಾ ವೀರ ನಾ ಏನ ಒರೆಯುಬೇಕು ವೀರ ವೀರ ನಾಯೇನ ಒರೆಯುವೆನು ವಾರನಾರಿ ಪಾಲಿಸಿದಳು ಎನ್ನುವನು ವಾರನಾರಿ ಪಾಲಿಸಿದಳು ಎನ್ನುವನು ಊರು ಕೇರಿಯ ಬಿಟ್ಟವಳು ಊರು ಕೇರಿಯನು ಬಿಟ್ಟವಳು ತಾಯಿ ಸೇರಿಗಳಿಲ್ಲಿ ಧರ್ಮದೋಳು ಸಾಧ್ವಿನಾರಿಯು ಹಡದಿಗ ಪುತ್ರಿ ತುಳಸಿ ಸಾಧ್ವಿನಾರಿಯು ಹಡದಿಗ ಪುತ್ರಿ ತುಳಸಿ ಗಂಭೀರನೇ ಬಿದರು ವಿಚಾರಿಸಿ ಯೋಚಿಸು ಓ ವೀರಾ ಸುರುಕಾದ್ರೆ ತರ ತಗ್ಗಾವೊಂದುಲ್ಲೆ ಯಾನ್ ಲಕುನು ಸರಿಯಾಯಿನ ಪೊರ್ತುಗು ಬತ್ತರು ಎನ್ನ ಮಾನ ಪ್ರಾಣನು ಕಾತರು ಒಂಜಿ ವೇಳೆ ಬರ್ಪುನ ಒಂತೆ ಪುರ್ತ ಆದು ಪೋತುಂಡಲ ಎನ್ನ ಸ್ಥಿತಿ ದಾದಾದು ಪೋತುವದ ಅನ್ನ ಆ ಕುರ್ಚೇಲೆ ಎನ್ನ ಬಾಳನ ಹಾಳು ಮಲ್ತು ಪಾಡ್ದುವಿ ಸತ್ಯವಾದ ಪನುಡೆ ಒಂದು ಈರು ಬತ್ತಿನ ಅತ್ತು ದೇವರೇ ಇನ್ನು ರೂಪಡ ಬತ್ತಿನಿ ಪಣದು ಎನ್ನಿಯೇ ಮಲ್ಲ ಬಾತೀರ ಖಂಡಿತ ವೀರ ಎನ್ನ ಪರಿಚಯನು ಕೇಳುದಿಲ್ಲರತ್ತ ಎನ್ನ ಪರಿಚಯ ದಾದಂದು ಪನ್ಪುನ್ ಪಲ್ಲಿ ದಾನೆ ಕೆಲವೆನ್ನ ಜೀವನದ ಪರಿಚಯನ ಕೇನಗ ಸಂತೋಷದ ಪನ್ಪಿರಿಗೆ ದಾಯಿಗೆ ಅಕಲ ದುಂಬುಪಿರ ಅಂಚಿನ ಆತ್ಮಲ್ಲ ಇಪ್ಪುಂಡಿಗೆ ಓ ಯಾರ ಆರ್ನ ಮಗೆ ಎಂಕೀತ ಗುತ್ತದ ಇಲ್ಲ ಉಂಡು ಎಂಕೀತ ಸೌಭಾಗ್ಯ ಉಂಡು ಅಂತ ಪನ್ಪಿರಿಗೆ ಆಂಡ ಎನ್ನ ಪರಿಚಯ ಎಂಚ ಪಂಡನೆ ಗೊತ್ತಾವೊಂದಿಜ್ಜಿ ದುಂಬುಪಿರ ಎಂಕಿ ಏರ್ಲ ಇಜ್ಜಿರಿಂದ ದತ್ತು ತೋಜಿನ ಮಂಜರಪ್ಪನ ಇಲ್ಲಡಿಯಾನು ಬುಲೇನಾರು ಓಹೋ ಆ ಎನ್ನ ಅಪ್ಪೆ ಶ್ಯಾಮಲೆ ಪಂಡದು ಎನ್ನ ಪುದರು ತುಳಸಿ ಪಂಡದು ಬಾರಿ ಎಡ್ಡೆ ಪುದರ್ ಆವಡೆ ಎನ್ನ ಪರಿಚಯನು ಕೇಂಡೆ ಆಂಡ ಎನ್ನ ಪರಿಚಯನು ಕೇಂದಂಚಿನ ಈರ್ನ ಪರಿಚಯ ಗೊತ್ತಾವಡೆ ಬುಡ್ಚೆ ಈರಿಯರಿಂದ ಗೊತ್ತಾಯಿತು ಬಾಪೂರಿನ ದೊರೆಯೋ ಸುತನಿಗೆ ಸೇರಿ ಬಂದವಿದೆಯ ಸೇರಿ ಬಂದವಿದೆಯ ಬಾಪೂರಿನ ದೊರೆಯ ಸುತನಿಗೆ ನಾರಿಗೆ ಸೋತೆನು ವಿಧಿಯ ಪ್ರೇರಣೆಯಿಂದಲೇ ನಾರಿಗೆ ಸೋತೆನು ಸೇನೆ ಪರಿಣಯ ದಾರಿಯೊಳು ತುಳಸಿ, ನಿನ್ನ ಪರಿಚಯ ಪಂಡ ಎಲ್ಲ ಪರಿಚಯ ಕೇಳುದಿಲ್ಲ. ಚುಟುಕಾದ ಪನ್ಪೆಯಾನೆ ಬಾರ್ಕೂರು ಸಾಮ್ರಾಟ ಗುಣವರ್ಮೇರ ಮಗೆ ಚಂದ್ರವರ್ಮ ಚಂದ್ರವರ್ಮೇದ ಎನ್ನ ಪುದಾರ್ ಊರು ತಿರುಗೋದು ಕುದುರೆ ಇರೋದು ಬತ್ತೆ ಅಂಚಾದ ಪರಸ್ಪರ ಪರಿಚಯ ಪಂಚತಿಗಾಂಡು ಎಲ್ಲ ಮನಸ್ಸಿನ ಅಭಿಪ್ರಾಯ ನೇರವಾದ ತಿರುಪಾಡುದಿಲ್ಲ. ಮನಸ್ಸ ಅಭಿಪ್ರಾಯ ಒಣ್ಣೆ ಪ್ರಾಯಗ ಬತ್ತೆ ಯಾನು ಈಡಮುಟ್ಟ ಮದಿಮ್ಯಾತಿಜಿ ಅಪ್ಪ ಎಲ್ಲ ಜೀವನ ಮದಿಮ್ಯಾಪ ಪುಣ್ಣು ಏರಿದ ನಾನೊಂದು ಬಣ್ಣಗ ನೀ ಆಲೋಚನೆ ಅಂಡಿ ಬೇತಿರ್ಲತ್ತಿ ಎಲ್ಲ ಮನಸ್ಸದ ರಾಣಿ ಕನಸದ ರಾಣಿ ಅವು ಈ ಆಪನ ಮದಿಮೇನೇ ಏನನ್ನ ಮದಿಮ್ಯಾಪನ ಬಗ್ಗೆ ಪಂಪರ ಯಾರು ಇಪ್ಪನ ಮೂಲನ ಗೊತ್ತುಂಟೇ ಬೆಳೆದನು ನಾನಿಲ್ಲಿ ವೇಶ್ಯೆಯ ನಿಲಯ ನರಕದಲ್ಲಿ, ವೇಶ್ಯೆಯ ನಿಲಯ ನರಕದಲ್ಲಿ. ತಿಳಿದು ಪತಿಲಕನೇ ಜನ್ಮನು ಫಲದಲ್ಲಿ ಪರಿಣಯ ಮುಖದು ಪಡೆವೆಯ ಬಿರುದೆನು ನಾನಿಲ್ಲಿ ವೇಶ್ಯೆಯ ನಿಲಯ ನರಕದಲ್ಲಿ, ನಿಲಯ ನರಕದಲ್ಲಿ. ಈರು ಪನ್ನಂಚಿನ ಪಾತಿರುಣಕ್ಕೆ ನನಗೆ ಆಶ್ಚರ್ಯ ಒಂದುಂಡು. ಒಂಜಿ ಪೊಣ್ಣಾವಡು ಆಣಾವಡು ಪ್ರಾಯಗ ಬತ್ತಿ ಬೊಕ್ಕ ಆಸೆ ಆಕಾಂಕ್ಷೆ ಪುಟ್ಟನು ಸ್ವಾಭಾವಿಕಗೆ ಈರ್ನ ಮನಸ್ತಾಸೆ ನೀರು ನೇರವಾದ ಪಣುಂಡರ್ ಸೀದಾ ಬಂಡೆ ಆಂಡ ಎನ್ನ ಪರಿಚಯ ನೀರಿಗೆ ಮಾತ್ರ ಪಂಡೆಯಾನ್ ಎನ್ನ ತಾಂಕಿನಾರು ಮಂಜರಿ ಅಪ್ಪೆ ಎನ್ನ ಅಪ್ಪೆ ಶ್ಯಾಮಲೇ ಪಂಡದು ಆಂಡ ಯಾನಿಪ್ಪನ ಇಲ್ಲಿ ಎಂಚಿನ ಯಾನಿಪ್ಪನ ಕ್ಷೇತ್ರ ಎಂಚಿನ ಅಡಿಗೆ ಏನು ಮಾತ ಬತ್ತು ಪೋಪೇರು ಇಂದಿನ ಪೂರ ಪಂಡೆಂದ ಅಂಡ ಖಂಡಿತವಾದ ಮದ್ದದ ಬಗ್ಗೆ ಪಾತಿರುಜರು ದಾಯಿ ಗೊತ್ತುಂಡೆ ಆತ ಮಲ್ಲ ಇಲ್ಲಿ ಉಂಡೆ ಪಂಡತ ಯಾನ್ ಅವ್ ಮಲ್ಲ ಇಲ್ಲಿ ಮಂಜರಿ ಅಪ್ಪೆನ ಹಾ ಆ ಇಲ್ಲಡ ಅಪ್ಪನಂಚಿನ ವಿಚಾರದಾದ ಅಡಿಗೆ ಏನು ಮಾತ ಬರ್ಪೇರು ಆ ಮಂಜರಿ ಅಪ್ಪೆಂದು ಪಂಡತ ಯಾನ್ ಆರು 10 ಜನಕ್ಕೆ ಮೇ ಮಾರ್ದ ಬದುಕು ನಂಚಿನ ಪೊಂಜುವಾರು ಆರ್ನ ಇಲ್ಲಡು ಬುಲೆ ನಂಚಿನ ಪೊಣ್ಣು ಯಾನ್ ಈರು ಪೋದು ಪೋದು ಏನನು ಮದ್ಮ್ಯಾಪನಂಚಿನ ಆಸೆ ದೀತರತ ಒಂತೆ ಈರ್ನ ಬಗ್ಗೆ ಯೋಚನೆ ಮಲ್ಪುಲೆಗೆ ಈರು ಒಂಜಿ ಉಡ್ದ ರಾಜಕುಮಾರಿ ಅಂದೆ ಈರು ಮದ್ಮ್ಯಾಪ ಪಂಡದ ಒಂಜಿ ಪಾತ್ರ ದುಂಬು ಪಂಡರಿಂದ ಅಂಡ ಈರಿನ ಮದ್ಮೇರ ಅವಿತು ರಾಜಕುಮಾರಿನ ದುಂಬಾದ ಬರುವೀರು ಯಾನು ಮದ್ಮ್ಯಾಪ ಯಾನು ಮದ್ಮ್ಯಾಪ ಪಂಡದು ಎಲ್ಲ ದಿರುಟೀರನ ಮದ್ಮ್ಯಾಯಂತರನ ಪನ್ಪುಂದಾದ ತೂಲೆಯ ಪೋದು ಪೋದು ರಾಜಕುಮಾರಿ ಒರ್ತಿ ಸೂಳಿನ ನಂಚಿನ ಪೊಣ್ಣನ ಮದ್ಮ್ಯಾದಲೆ ತೊಂದು ಬತ್ತೆ ಈನ ಇತ್ತಿನ ಗೌರವಪುರ ಹಾಳಾಪುಜಿ ಈನ ಮರ್ಯಾದೆ ಬೀದಿ ಪಾಲಾಪುಜಿ ಮಾತ್ರ ದಾದಪನ್ ಚೀ ತೂಂದು ಉಬ್ಬಿಜಿರಿ ಈರೆಗ್ ಏನರ್ದ ಆತ್ರ ಈನ ಪುದರ್ ಹಾಳಾವುಡ ಖಂಡಿತವಾದ್ಲ ಬೊರ್ಚಿ ಇರೆಗ್ ಏನರ್ದು ಪೊರ್ಲುದ ಪೊಣ್ಣು ಜೋಕುಲು ತಿಕ್ವಿರು ಎಡ್ಡೆ ಗುಣದ ಪೊಣ್ಣು ಜೋಕುಲು ತಿಕ್ವಿರು ಎನ್ನ ಮತ್ಮ್ಯಾಪನಂಚಿನ ಆಸೆ ಬುಡ್ಲಿ. ತುಳಸಿ, ನಿನ್ನ ಪಾತ್ರೆ ಬಾರಿ ಪೊರ್ಲುಡು ಪಂಡ ಅಚ್ಚನೇ ನಿಕ್ಲಿ ಪಂಡದ ಮೂಲೆ ಗುಂಪಾಯಿನಿ ಪಂಡ ಯಾರು ಪಂಡಗ ಆಪುಜಿ ಪಂಡ ಇಂಚ ಲೋಕಪಾದಾಗ ಬೂರುಡು ಪಂಡೋದಿಲ್ಲ ಸತ್ಯವಾದಲ ನನಗೆ ಪಾತ್ರೆ ಪಂಪೆ ಕೆಸರು ಪುಟ್ಟುಡು ತಾಮರೆ ಅವು ದೇವರ ಪಾತ್ರ ಸೇರುಜ ಸಮುದ್ರ ಮುತ್ತು ಅರಸುಲ ಕಿರೀಟ ಸೇದು ಪ್ರಕಾಶಮಾನವಾದ ತೋಜ್ಜ ಅಪ್ಪಗಾಂಡ ಆ ಇಲ್ಲಲಿತ್ತಲ್ಲ ಆ ಬುದ್ಧಿ ಬರುಡುಂದಲ್ಲ ಇಜ್ಜತ್ತ ಅಂಚಿನ ವಿಚಾರ ಕೇವಲ ಪನಿಯರೆ ಮಾತ್ರ ಎಡ್ಡೆ ಜೀವನದ ಅನುಭವಿಸರೆ ಸಾಧ್ಯ ಜಿದಾಯ ಪಲ್ಲೆಗೆ ಸಾದಿಡು ಬನ್ನ ಗೌರಿಯಾಗ ಜೋರು ಬಾಜೆಲ ಹಾಕೊಂಡಿ ನೀರು ಬೋಡು ನೀರು ಬೋಡು ಪನ್ಪೇಗೆ ಅಪ್ಪಗೆ ಒಲ್ಪಲ ನೀರು ತಿಕ್ಕೂಜಿ ಕೈತಲಡೆ ಒಂಜಿ ಕಲಿತ ಅಂಗಡಿ ಪುಂಡಿಗೆ ಆ ಎಪ್ಪೋದು ನೀರು ಪಡೆದು ಬರ್ಪೇಗೆ ತುವಿನಕಲು ಮಾತ ಪನ್ಪುಜೇರ ಅಲೆಯ ತೂಲೆಯ ಆಯ್ ಕಲಿ ಪಡೆದು ಬತ್ತೆ ಪರಳ ಸುರುಮಲ್ದೆನ್ ಪನ್ಪುಜೇರ ಬೊಕ್ಕ ಅಂಚಿನ ಐನೆ ತಾರದ ಬರತ್ತ ಮುದ್ದೆಲ್ತು ಪೇರು ಪಡ್ದಲ್ಲ ಕಲಿ ಬರ್ತಿ ಬರ್ಪುಡ ಸಮಾಜ ಅಂಡದ ಬೈರ್ಲ ಕಟ್ಟು ದೊಡ್ಡದ ಬೈ ಕಟ್ಟಿರ ಅಪ್ಪಂಡ ಸತ್ಯವಾದಲ ಐಕೆ ಆಲೋಚನೆ ಮಲ್ಪೊರ್ಚಿ ಎನ್ನ ಅರಮನೆ ಪೋಪೆ ಎನ್ನ ಅಪ್ಪಾಜಿನ ಪಂಪೆ ರಾಜ ಮರ್ಜಿನ ಮೆರವಣಿಗೆ ಮುಖಾಂತರ ಮಾತಿರಲ್ಲ ಪಂಡದು ನಿನ್ನಾನು ಮದಿಮೆ ಆಪೆ ಪೂರ್ಣ ಸತ್ಯವಾಯಿನ ಪಾತ್ರ ಆತ್ಮವಿಶ್ವಾಸ ನಿಜವಾಯಿನ ಪಾತ್ರನ ಈ ರೀತಿ ಬನ್ನಂಚಿನ ಪಾತ್ರನಕ್ಕೆ ನನಗೆ ಎನ್ನ ಉಡಲೊಂದು ಆಸೆ ಪುಟ್ಟು ಒಂದುಂಟು ದಾಯಿಗ್ ಇತ್ತಿನೆಂಟ ಇಲ್ಲದ ಇತ್ತಿನ ದಾವರ ಎನ್ನ ಮದ್ಮೇರೆ ಏರ್ಲ ಬತ್ಪುಜಿರೇ ಪಣದಿಯ ನಿನ್ನಾಲಿಯ ಅಂಡ ಯಾನ್ ಈತು ಪಂಡದಿಲ್ಲ ಎನ್ನ ನೀರು ಒತ್ತುನು ಅಂಡ ಖಂಡಿತವಾದಲ ಒಂದು ದೇವಿ ಕುರ್ನಂಚಿನ ಪ್ರಸಾದನೆ ಎನ್ನುವೆ ಯಾನ ಎಂಕಿನ ಮದ್ಮೇರೆ ಒಪ್ಪಿಗೆ ಉಂಟು ನಾನು ಇಂಕ್ ತುಯ್ಯರೆ ಅಥವಾ ಮದ್ಮೇದೊಂಜಿ ಪ್ರೀತಿದ ಜೋತಕವಾದ ಅರಮನೆಗೆ ಬರ್ಪಂದ ಅರಮನೆ ಬರ್ಪಡೆ ಬಚ್ಚಿ ಎಲ್ಲ ಕುಂಜಾರಗಿರಿ ಜಾತ್ರೆ ನಡಪು ಅಂದ್ ಆ ಜಾತ್ರೆದ ಕಣ್ಣುಡಿ ಅದಕ್ಕೆ ತುಯ್ಯರ ದಿಕ್ಕು ತಿಕ್ವರ ಖಂಡಿತ ಸತ್ಯನ ಅಪಣ್ಣ ನೆನಪಿನ ಕಾಣಿಕೆ ನೆನಪಿನ ಕಾಣಿಕೆ ಮುದ್ರೆ ಉಂಗುರ ಓ ಮುದ್ರೆ ಉಂಗುರ ಮುದ್ದದ ಉಂಗುರನೇ ಅಯ್ಯೋ ದೇವರೇ ಆ ಮುದ್ದದ ಉಂಗುರ ಇದು ಎನ್ನ ಕೈ ಕೊರ್ಪಿನ ಖಂಡಿತವಾದ್ಲ ಬೊಚ್ಚಪ್ಪ ಇಂತ ಎಂಕಲ ಕೈಟ್ ಬಂಗಾರದ ತುಂಡೆ ಇಜ್ಜಿ ಒಂಜಿಲ ಅಂದು ಸಂತದ ತೂಲೆ ನಾನು ಬಂಗಾರ ಪಾಡೋದೇ ಮಣಿ ಜಾತ್ರೆ ಇದೆ ತೋಂದಿನಿ ಯಾರು ಅಂದ ಆ ಅಂದ್ ನುಪ್ರ ಜಾತದ ತೂಲೆ ಇತ್ಯಾನ ಮುದ್ದದ ಉಂಗುರ ಪಾಡದ ಪೋಯ್ ನನ್ನ ಅಪ್ಪೆ ಗೊತ್ತಾಂಡ ನನ್ನ ಅಪ್ಪೆ ಕೇನು ಜೇರಾ ಈತ ರಾಜಮುದ್ರೆ ಒಲ್ತದ ಕೇನು ಅಂದ ಆದ ಉತ್ತರ ಕೊಡು ಪಲ್ಲೆಗೆ ಚಮಲ್ಪರ್ಚಿ ನಾನು ಬಂಗಾರ ಪಾಡೋದೇ ಪೈ ಆಲೋಚನೆ ಮಲ್ಪರ್ಚಿ ತೋಚ್ಪರ್ಚಿ ಒಯ್ಕಾಪಣೈಕ್ ಪಾಡ್ಲೆ ಅಬ್ಬಾ ಸರಿಯಾ ಪುಂಡಿ ಅಬ್ಬಾ ಸರಿಯಾ ಪಂಡ ನನ್ನ ಜಾತ್ರೆಗೆ ಬರ್ಪೆ ಯಾನು ಆವು ಜಾತ್ರೆ ಎತ್ತುಕೊರ್ಲಿ ದಾದಾ ಖಾಲಿ ಬರ್ಪುನ್ ಮಾತ್ರ ಬರ್ಪೆ ಸಂತಸದಿ ಪುಣ್ಯಾರು ಜಾತ್ರೆಗೆ ತೆರಳಂದು ಜಾತ್ರೆಗೆ ತೆರಳಂದು ಸ್ವಾಮಿ ದೇವರ ರಕ್ಷಣೆ ಮಾಡ್ತದೆ ಕಾಪುಲೆ. ಈ ಲೋಕಡು ನರಮಾನ್ಯ ಜನ್ಮವನ್ನು ಶ್ರೇಷ್ಠ ಜನ್ಮಗೆ ಆಂಡ ದಾನೆ ಬನ್ಪುನಿ ಪಲ್ಲಿಗೆ ನರಮಾನ್ಯ ಜನ್ಮಡು ಪುಟ್ಟುಂದಾಂಡಲ ಯೋಗಲ ಬೋಡು ಭಾಗ್ಯಲ ಬೋಡು ಇಜಿನಾಂಡ ದಾನೆ ಬನ್ಪುನಿ ಪಲ್ಲೆ ನರಮಾನಿ ತಾನೊಂಜಿ ಬಗೆಯಂಡ ಆ ದೈವ ಬೇತನೇ ಬಗೆಯೊಂಡಿಗೆ ಅತ್ತಂಡ ಒಲ್ಪದ ಕಟಪಾಡಿ ಒಲ್ಪದ ಬ್ರಹ್ಮಾವರ ಒಲ್ಪದ ಬೂಡು ಒಲ್ಪದ ಗುಡಿಸಿಲು ಈ ಕೀರ್ತಿನ ಜೀವನ ಇಂಚನೆ ಉಪ್ಪೋಡು ಪಂಡದು ಆ ದೇವರು ಬಗೆದಿತ್ತರಿಂದ ಪಂಡಂಡ ಐನೇನದು ಬದಲಾವಣೆ ಮಂತರ ಸಾಧ್ಯ ಉಂಡ ಸ್ವಾಮಿ ಖಂಡಿತ ಸಾಧ್ಯ ಇಜ್ಜಿ ಆನಿದ ದಿನಟು ಗುರುಮಠರ್ದು ಪಿರವರ್ಪಣಂಚಿನ ಪೊರ್ತುಡು ಆ ನಾಗೆ ಕುಸಲು ಗೊಬ್ಬಿ ಏನನ್ನು ನೀರಿಗೆ ನೂಕುದು ಪಾಡಿ ಆಂಡ ತೂಲೆಗೆ ಕೆರಿಯರ್ ಆಯತ್ತೆಂದು ನಾಡಲ ಏನನ್ನು ಬದುಕಾಯರ ದೇವರುಲ್ಲೇರು ಪನ್ಪು ನಾವು ನಿತ್ಯ ಸತ್ಯಾದೆನ್ನ ಜೀವನೋಡು ತೋಜೊಂದುಂಡು ಅಂಚ ನೀರಿಗೆ ಬೂರ್ನೆ ಏನನು ಬೇಚ ಅಜ್ಜೇರೇನು ರಕ್ಷಣೆ ಮಲ್ತೇರು ಎನ್ನ ಪಾಲುಗು ಅಪ್ಪೆಲ ಆರೆ ಅಮ್ಮೆಲ ಆರೆ ಆದು ಈತನೇಟ ರಕ್ಷಣೆ ಮಲ್ತಂದು ಬತ್ತಿನಾರು ಅಂಡ ಅವತ್ತು ಆಲೋಚನೆ ಮಲ್ಪುನಿ ಇಂಚಿನೆ ಉಪ್ಪುನಂಚಿನ ಪೊರ್ತುಡು ಎನ್ನ ಬೇಚಜ್ಜರೆ ನನ್ನ ಲೆತ್ತೇರಿ ಲೆತ್ತದ ಪಣ್ಣಿನ ಪಾತೆರದಾನೆ ಬಾಲ ಕೀರ್ತಿ ವ್ಯತದೆಪ್ಪಡ ಮಗ ಈ ಏರು ಪಂಡಿದ ಇಂಕ್ ಗೊತ್ತಿಜ್ಜಿ ಆಂಡಲ ನೀನೊಂದು ಸಾಂಕೊಂದು ಬತ್ತಿನ ಯಾನು ಇತ್ತೆ ಕೊಂಚ ವಿಷಯ ವಿಷಯ ಒಂಜಿ ಪನಿಯರಲ್ಲ ದಾನೆ ಅಂದಕ್ಕೇನಿಂದ ಅಂಡ ಉಪ್ಪು ನೀವು ಓಲು ಪಲ್ಲೆಗೆ ಕುಂಜಾರು ಕ್ಷೇತ್ರ ಆ ಕುಂಜಾರು ಕ್ಷೇತ್ರ ವಿಶೇಷವಾಯಿನ ಜಾತ್ರೆ ಉಂಡುಗೆ ಆ ಜಾತ್ರೆಗೆ ಹೋದು ದೇವರ ಗೊಂಜಿ ಕೈ ಮುಗಿದು ಬತ್ತಂದಾಂಡ ನಿನ್ನ ಜೀವನ ನಂಜಿನ ಕಷ್ಟಕಾರ್ಪಣ್ಯಲು ಪೂರ ನಿವಾರಣೆ ಆರ ಸಾಧ್ಯ ಉಂಡು ಮಗ ಬಂತೀರಿ ಅಂಚಾದೆ ಅಜ್ಜೇರು ಬಂದಿಲ್ಲ ಕನೆ ಕುಂಜಾರು ಕ್ಷೇತ್ರದಂಚಿ ಹೋದು ಆ ದೇವರಿಗೆ ಕೈ ಮುಗಿದು ಜಾತ್ರದ ಪೋರ್ಲನ್ನು ತೂವೊಂದು ಬರ್ಪೆ. ಶ್ಯಾಮಲೆಯು ಜಾತ್ರೆಯೊಳಿರಲು ಶ್ಯಾಮಲೆಯು ಜಾತ್ರೆಯೊಳಿರಲು ಆ ಮಗ ವಿಕ್ರಮನು ಬರುತ್ತಿದೆ. ಓ ಶ್ಯಾಮಲಕ್ಕ ದಾದೇ ಒಂದು ಏಪಲ ಬುಲ್ತೊಂದೆ ಪುನು ಒಂಚೂರು ತೆಲಿಪೊಡು ತೆಲಿಪೊಡು ಪಂಡ ಏನ ಪಾತಿರಕ್ಕೆ ಜ್ಞಾನತ್ತೆ ಒಂಚೂರು ಮನಸ್ಸದ ಬೇಜಾರು ದೂರ ಅವಡ ಪಂದು ಜಾತ್ರೆಗಳು ಎತ್ತೊಂದು ಬತ್ತ ಪಣ್ಣಾನಲ್ಲ ಮೂಳ ಕಣ್ಣ ನೀರು ಪಾಡೊಂದುಲ್ಲಂತೆ ತೂಲೆ ಅವೇತೋ ಸಂತೆಲುಲ್ಲ ಒಂಚೂರು ತಿಳಿಪೊಡು ಅಕ್ಕೀರೆ ಏಪಲ ಬುಲ್ತೋಂದು ಪುನತ್ತು they ಒಂತೆ ಪೊರ್ತು ನಿಕ್ಲೆ ಎಟೇನೆ ತಿರ್ಗೊಂದುಪ್ಪಲೆ ಎನ್ನಟೇರೋ ಪರ ಗಿರಾಕಿನಕ್ಲು ಪುರ ಬೈದಿರು ಅక్కడ ಒಂದು ಚೂರು ಏನು ಪುರ ಪಾತಿರ್ದು ಬರ್ಪೆ ಗೊತ್ತಂಡೆ ಜಾಗ್ರತೆ ಮೂಲೆ ಒಂದು ಅಮ್ಮ ತುಯ್ಯರ ಜಾತ್ರೆಗೆ ಬೈದಮ್ಮ ಅವೇತೋ ಸಂತೆಲು ಮಾತ ಉಂಡು ಈ ಜಾತ್ರದ ಪೊರ್ತುಡು ಮಲ್ಲಿಗೆ ಪುರ ಭಾರಿ ಅಗ್ಗಡಿ ಪುಡಿಗೆ ಅಮ್ಮ ಮಲ್ಲಿಗೆ ತೀವುಡಿಂದ ಆಸೆ ಉಂಡಮ್ಮ ಯಾನ್ ಹೋದಿತ್ತು ನೋಡಿ ಇಚ್ಛೆ ತೂರು ಪೂಡ ಮಗ ಬೇಗ ಬತ್ತಲ್ಲ ಆವಮ್ಮ ಈ ಲೆಚ್ಚದೂರ ಪೊರ್ಚಿ ಮೂಲೆ ಇಪ್ಪುಲೆ ಯಾನ್ ಇತ್ತನ ಬರ್ಪೆ ಯಾನ್ ಪೋದ ಅವೇ ಚರಣಕ್ಕೆ ಮಣಿದಿಗೆ ಮುರಿದು ಬಿಡಿದದ್ದು ಮರುಗಿ ಕಂಬನಿ ಶಿರದಲ್ಲಿ ಬರೆದುದ ತಪ್ಪಿದ ಸದಳ ಶಿರದಲ್ಲಿ ಬರೆದುದ ತಪ್ಪಿಸ ಅಸಗಳ ಮರುಗಳು ಹೊಲವೇನೆಂದು ಮಡದಿಯ ಬಿಡಿದತ್ತೆ. ಶ್ಯಾಮಲ ಶ್ಯಾಮಲ ದಾದೆ ಒಂದು ದಾದೆ ಬದುಕುದುಲ್ಲ ಬದುಕುದುಲ್ಲ ಎಲ್ಲ ಭಾಗ್ಯ ದಾದ ಸ್ವಾಮಿ ಒಂದು ದಾದೆ ಶ್ಯಾಮಲ ದೇವರೇ ದಾದನ್ನು ಕೇಳೋಣ. ಎನ್ನಂಚಿನ ಪಾಪಿಗೆ ಈ ತಾಯಿನ ಕಡಿಮೆ ಅಲ್ಲ, ಈ ತಾಯಿನ ಕಡಿಮೆ. ದಾಯಚ್ಚು ಬಂದಿಲ್ಲ ದೇವರೇ, ದಾಯಚ್ಚು ಬಂದಿಲ್ಲ. ನಮ್ಮನ್ನು ತುಂಬುದಂತಿನ ಭೂಮಿ ಪೊಣ್ಣು, ಪರ್ಪಿನ ನೀರು ಪೊಣ್ಣು, ಅದೇ ರೀತಿ ಭುಜಟ್ಟು ನಲಿಪಿನ ಶಕ್ತಿ ಪೊಣ್ಣು. ಸತ್ಯ ಓಲು ಪೊಣ್ಣು ಜೋಕ್ಲನ್ನು ದೇವತೆಯನ್ನು ತೆರೆದು ಆರಾಧನೆ ಮಲ್ಪಿರ ಆ ಊರಿಗೆ ಬರಗಾಲ ಮಲ್ಪುಜಿಯಲ್ಲ. ವಾ ಇಲ್ಲಾಡು ಪೊಣ್ಣು ಜೋಕ್ಲಗೆ ದಿನನಿತ್ಯ ಚಿತ್ರಹಿಂಸೆ ಕೊರೊಂದುಲ್ಲೇರ ಆ ಇಲ್ಲಾಡಿ ಮೂಜಿ ದಿನಸ ದರಿದ್ರಲ ಬರಂದ ಏಪಲ ಕುಲ್ಲಾನ್ ಅಂಚಂಡ ಯಾನು ನಾನು ಪಂಪಿನ ಕೆನ್ನು ಜಾಗಡಿ ತೊಂದು ಯಾನು ಮಲ್ತೀನಿ ದಾದ, ಯಾನ್ ದಾದ ಮಲ್ತೆ ಏನನೇ ನಂಬುದು ಬತ್ತಿನ ನಿನ್ನ ನಿಕ್ಕ ಅಪವಾದ ಪಾಡಿ ನಿಕ್ಕ ಬೊಚ್ಚಾನಲ್ಲಿ ಪಂಡೆ ಹೆಚ್ಚಿ ಸ್ವಾಮಿ ಹೆಚ್ಚಿ. ಆ ಪಂದನ ತಾಯಿ ಆಡಿನ ಪಂಡ ನಮ್ಮನ್ನು ದೇವರ ಭೂಮಿ ಕಡಪಡ್ದು ಕೊರ್ನಗಂದ ನಿಕ್ಕೀತು ಪಡಿ ಇಂದು ಕೊರ್ದು ಐನು ಮಿಕ್ಕಿರ ಮೀರೆರ ಏರೆಡ್ದು ಲಾಪುಜಿ ವಾ ಜೋಯಿಸಾಡ್ದು ಲಾಪುಜಿ ವಾ ಮಂತ್ರವಾದಿ ಲಾಪುಜಿ ನಂಕ ಮರಳು ದಯ ಪಂಡ ಇಂಚನೇ ಆವಡು ನನ್ನ ನಿರ್ಣಯ ಇತ್ತನ ಐನು ವಿಧಿಲ ತಪ್ಪಾರಾಪಿಗೆತ್ತ ಹರಿಶ್ಚಂದ್ರ ಮಸಣ ಕಾತಿ ಮಾತ ಬಿಡ್ದು ದೇವರ ಶ್ರೀರಾಮಚಂದ್ರವಿ ಆರ್ನ ಪಟ್ಟಾಭಿಷೇಕಗೂ ದಿನ ದಿನ ಇರುವನು ಬ್ರಹ್ಮರ್ಷಿ ವಶಿಷ್ಠ ಇರುತ್ತ అని ಪಟ್ಟಾಭಿಷೇಕ ಆಂಡ ಆರು ಕಾಡಿಗೆ ಬೈದ್ಯರ ಅಪ್ಪಣ ಆ ವಶಿಷ್ಠ ಹಿಡಿದು ಮಿಕ್ಕನಕ್ಲು ಏರು ಈ ಲೋಕೋಡು ಮಾತ ನಮ್ಮ ಹಣೆ ಬರ ಆ ಹಣೆ ಬರನು ಯಾನ್ ಅನುಭವಿಸಿದಾಗ ನಿಕ್ಕಲಾಯ್ತು ಪಾಲು ಕೊಡ್ದಿಯಲ್ಲ ದಯದೀದು ಇಂದ ಎನ್ನ ಅಪರಾಧ ಅಂಡಿ ಎನ್ನ ಅಪರಾಧ ಯಾನು ನಿನ್ನ ಮಾಪುಗೇನೆ ಯಾನು ಮಾಪುಗೇನೆ ಸ್ವಾಮಿ ಹರಿಟು ಬರೇರಿ ಮನಟ ಹಾಕಿದ ಮಾಜೇರು ಸಾಧ್ಯ ಪಲ್ಲೆ ಇದು ಮಾತ್ರ ನಮ್ಮ ಪ್ರಾರಬ್ಧ. ಶ್ಯಾಮಲ ಲಕ್ಕಿ ಲಕ್ಕಿ ನನ್ನ ಬೆತ್ತು ಲಕ್ಕವಲ್ಲಿ ನನ್ನ ಕೈ ಇಕ್ಕಿಯಲ್ಲ ಅಂದ ಕೇನ ಹತ್ತಿಜ್ಜಿ ಬೇರೆ ಮಂತಿನ ಅಪರಾಧಗು ನಿನ್ನ ದತ್ತ ಕಾರ್ಡನ್ನ ತಿಗಳಿಗೆ ದೊಂಕುಂಡ್ಲಾವು. ಅಯ್ಯೋ ಸ್ವಾಮಿ ಅವು ಕಡಿಮೆ ಅಂಡಲ ಇತ್ತೆ ಕೇನೆ ರಾತ್ರಿ ಪಗಲೆನ್ನ ಚಾಕರಿ ಮಲ್ತದು ವಂಶೋದ್ಧಾರಗು ಜೋಕ್ಲಿನ ಕೊರ್ದು ನಿಕ್ಕಿಯಾನ ಇಂಚಿ ನೀನು ಕೊರಿ ನೀನನ್ನು ಕಾಡಿಗೆ ಬುಡ್ಡಿಯಲ್ಲ ಕಾಡಿಗಿತ್ತೆ ಕಾಡಿಟ್ಟಿನ ಈ ಒಲಾಂಡ ಪಿಲಿ ಬಲಿಪಾಗ ತೆನಸ ಅದು ಪೋತ್ವಾಂದು ಎನ್ನಿಯಂಡ ಅತ್ತ ದೇವರು ಮಲ್ಲಾರು ಆರು ನಿಲ್ಲ ಒರ್ತದೇರು ಅಣ್ಣ ಸುಖ ಸುಪ್ಪತ್ತಿಗೆಡು ಮೆರೆ ಒಂದಿತ್ತಿನಲ್ಲಿ ಈ ಮಹಾರಾಣಿ ಶ್ಯಾಮಲ ಈತ ವರ್ಷ ಈ ಓಲಿತ್ತ ಶ್ಯಾಮಲ ಓಲಿತ್ತ ಎಂಚ ಇತ್ತ ಏರ್ನ ಕೈ ಬಾಯಿ ಎದ್ದೆ ಅಂತ ಒಂದಿತ್ತ ನಾ ಚಾಣ ಮಡಕುಂಟು ಅರ್ಧೊಂದು ಚಾಕರಿ ಮತ್ತೊಂದು ಈ ಪಾಪಿನ ದೆಸೆದ ಹತ್ರ ಓಲಿತ್ತ ಬಕ್ಕ ಅಪವಾದ ಚಿಜಿರಿಯಾರು ಕಾಡ ಸಾಧನೆ ಬರ್ತಿದ ವೇಳ್ಯ ಮತ್ತೆ ಮತ್ತೆ ಬ್ರಹ್ಮಾವರ ಗೆತ್ತಿ ಆ ವೇಳೆಗೂ ತರದಿರ್ಗದ ಭೂಮಿಗೆ ಪೂರ್ಣ ವೇಳ್ಯ ಆ ವೇಳೆಡು ಒಂಜಿ ಪೊಂಜೋ ಬತ್ತೀರಿ ಏನಾರ ಇಲ್ಲಡಲೆತ್ತ ಪೋಯಿರು ಇಲ್ಲಡ ಬೇತಿ ಏರ್ಲ ಜೀಗಳು ಪೊಂಜೋರು ಮಾತ್ರ ಒಪ್ಪರು ಪಂಡೇರು ಅವು ಬೇತಿ ಏರ್ಲತ್ತ ಏರು ಅವು ಅವು ಪಣೆ ಏರ್ ನಮ್ಮ ಕುಟುಂಬನ ನಮಗೆ ಸಂಬಂಧನ ಅತ್ ಸ್ವಾಮಿ ಸಂಬಂಧ ಸಂಬಂಧನೇ ಇತ್ತೆ ಸಂಬಂಧ ಬಹು ಪಣೆ ರಕ್ತ ರಕ್ತ ಸಂಬಂಧలు ಇತರ ಸಂಬಂಧలు ಅತ್ತು ನಮ್ಮ ಜನದಾಗಿ ಬ್ರಹ್ಮಾವರದ ಮಂಜರಕ್ಕೆ ಬೆಪ್ಪಿದಾರೆ ಮಂಜರಿ ಅರ್ನ ಇಲ್ಲಡು ಯಾರ ಪೊಣ್ಣು ಬಾಲೆಗೆ ಜನ್ಮನ ಕೊರಿ ಈ ಪೆದ್ಯನ ಪೊಣ್ಣು ಬಾಲೆ ಆ ಮಂಜರಿ ಮಂಜರಿ ಅಕ್ಕ ಮಂಜರಿ ಏರು ಏರು ಪತ್ತು ಜನಕ್ಕೂ ಅಲ್ಲ ಎಂಕೊರ ಪಾತ್ರೆ ಏರಿ ಅದು ಇರ್ತೀರ ಬಲ್ಲಿ ಪಂಡ ಪಂಡ ಆರು ಕಸಬಳು 10 ಜನಕ್ಕೆ ಮೀ ಮಾರನ ಪೊಚ್ಚು ಅನ್ನ ಇಲ್ಲದ ಕುಂಟು ಮಡೆ ಬಾಜಿನ ದಿಕ್ಕದು ಎನ್ನ ಮಗನ ಯಾರು ತಾಕುದಿಲ್ಲ ಸ್ವಾಮಿ. ಅಂತ ಹಾ ಎನ್ನ ಜೀವನನೇ ಎಲ್ಲ ಹೆಚ್ಚು ವಿಧಿ ಬರುತ್ತನ್ನಪ್ಪ. ಊರ ಮಂದಿನ ಕಾತೊಂದಿತ್ತದೆ ಕಡ್ಪಾಡಿದ ಅರಸ ಪೀಠಡು ಕುಲ್ಲಿನ ಈ ವಿಕ್ರಮವರ್ಮನ ಬುಡೆದಿ ಮೈಮಾರ್ನ ಸೂಳನೆ ಎಂದು ತಪ್ಪು ಮನ್ನಿದ್ದೆ. ಅಯ್ಯೋ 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 ಇಂಕ ಕ್ಷಮಿಸಿ ನನ್ನ ತಿಂಗಳಿಗೆ ಸ್ವಾಮಿ. ಅಮ್ಮ ತಕ್ಲೇರು ಇಂಚಿನೇ ಅಮ್ಮ ಇರು ಮಾತೆಲ್ಲ ತೂವೊಂದುಲ್ಲೇರು ಜಾತ್ರದ ಕಂಡ ಒಂದು ಏನೋ ನಟ್ಟು ಪರ್ದೇಸಿ ತರ್ಕದ ಬತ್ತರತ್ತೆ ತಳಸಿ ದಾದಿಚಿ ಪರಣ ಮಗ ಬಲೆ ಯಾರು ಎನ್ನ ಕೈಯಾರ ಅರ್ಕದ ಬತ್ತಿನಿ ತರ್ಕದ ಬತ್ತಿನಿ ಏರಲ್ಲತ್ತ ಮಗ ಏನುಂಟು ತಾನೆ ಏಪಲ ಎಲ್ಲ ಪುಟ್ಟು ಕಾರಣ ಎಲ್ಲ ಅಮ್ಮೆ ಒಲಿರದಕ್ಕೆ ಏನದತ್ತ ಮಗ ನಾ ಆರೇರಿನ ಜನ್ಮದಾತೆ ಮಗ ನಿನ್ನ ಜನ್ಮದಾತೆ ಎನ್ನ ಮಗನ ತುಳಸಿ ತುಳಸಿ ಸತ್ಯನೇ ಅಮ್ಮ ಇರ್ಪದಚನ ಪಾತ್ರ ಸತ್ಯನೇ ಅಂತ ಮಗ ಎನ್ನ ಜನ್ಮ ಕಾರಣ ಅಪ್ಪಾಜಿ ಅಪ್ಪಾಜಿ ಬೇರೆ ತಪ್ಪಾಡ ಬೇರೆ. ಅಯ್ಯೋ ದೇವರೇ ದಾದವುದು ಎನ್ನ ಜೀವನಡಿ ನಮ್ಮಿರು ಏರ್ಪಡದೆ ಅನಿತ್ರಿಟ್ಟ ಗೊತ್ತಿಚ್ಚನೆ ಪೋಡಿ ಎಕ್ಕು ఇది ಕಾನಗ ನಮ್ಮಿರು ತಿಕ್ಕೇರು ಆಯ ನಮ್ಮಿರು ನೀ ನಾಲೈಡು ನಟ್ಟು ಪಡ್ತೇಸಿ ಇದು ಪಟ್ಟೇನಾ ಒಮ್ಮೆರೆ ಯಾನಿ ನಿನ್ನ ಅಮ್ಮೇನು ತೆನ್ನೆಡ್ದು ಬಕ್ಕ ನಿಕ್ಕ ಮೋಕೆ ಬಿಟ್ಟುಂಡತ್ತ ಬಲೆ ಯಾನು ಅಮ್ಮೆಂದಡ ನೀನು ತತ್ತದೇನ ತರ್ಕದೇನ ತಾಂಕದೇನ ದಾದ ಮಲ್ತೆ ಮಗ ಕಾಡ ಮೃಗದ ಲೆಕ್ಕ ನಿಕ್ಕ ಒಂಜಿ ಜನ್ಮ ಕೊರ್ದು ಬುಡ್ನಾಡಿಗೆ ಅಮ್ಮೆ ಏನ ಅಮ್ಮನ ಕರ್ತವ್ಯ ಆತ ಮಗ ಎಂದಾದ ಮಲ್ತೆ ದಾಲ ಮಲ್ತೆ ದಾ ಎನ್ನ ಮಗಳಾದ ಈ ಪಾಪಿಗೆ ಮಗಳಾದ ಬತ್ತ ತಾಯಿ ಯಾನು ಯಾನು ಪಾಪಿಷ್ಟೆ ಯಾನು ಪಾಪಿಷ್ಟೆ ಎನ್ನ ಅಮ್ಮನನ್ನು ಪನ್ಪುನ ಹತ್ತು ಮಗ ಎನ್ನ ನಾಲಿಡು ಪತ್ತದಿ ಈ ಮಣ್ಣಿಗೆ ಉರಕ್ಕೆ ಅಪ್ಪಗ ಸರಿಯಾದ ಶ್ಯಾಮಲ ನಮ್ಮ ಮಗಳಿಲ್ಲ ಅಂದು ನಿನ್ನನೇ ಗುಣ ಬೈದನಲ್ಲ ತುಳಸಿ ಇಂಚಿ ಬಲ ಮಗ ಎನ್ನ ಮಿತ್ತನಿಕ್ಕೆ ಭಕ್ತಿ ಗೌರವ ಅಭಿಮಾನ ಉಂಡತ್ತ ಬಾಲೆ ಅವನಿದಕ್ಕೇನುಡೆ ಎರಡು ತುವಡು ತುವಡು ಇತರ ಕಾತು ಕೊಲ್ಲಾಲಿ ಯಾನು ಅಂಡ ತುಯ್ಯತ್ತ ಬಾಲೆ ತುಯ್ಯೆ ಏನೊಡೊಂಜಿ ಪಾತ್ರ ಕೇನುಳ್ಳಿಯ ಮಗ ಈರೆರಡ ಪಾತ್ರ ಕೇನುಳ್ಳಿ ಅಂದು ಕೇನುಡೆಪ್ಪ ನಡಪುರ್ದು ಕೊರ್ಪತ್ತ ಬಾಲೆ ಖಂಡಿತ ಮೊದಲು ನಡಪುರ್ದು ಕೊರ್ಪೆ ಮಗ ಗೌರವಡು ಮರ್ಯಾದೆಡು ಬದುಕನೇ ಸತ್ಯ ಧರ್ಮಗ ತಲೆ ತಗ್ಗೈನೇ ನಾಡ ಮಂದಿಲಿ ಬೆರಳು ತೂಪಾವಲೆಕ್ಕ ಬದುಕುನೆ ಎತ್ತು ಅಂಚಾದ ಮಗ ಈ ಪರಿಸ್ಥಿತಿ ಯಾನ್ನೆಡ ಒಂಜೇ ಕೊಯ್ ವಾ ಕಾಲೋಗಳ ವಾ ಕಾರಣಗಳ ಕಡ್ಪಾಡಿದ ಅರಸು ವಿಕ್ರಮವರ್ಮೆಯನ್ನ ಅಮ್ಮೆಯನ್ನು ಪಣಡ ಪಣಡ ಪಂಡಡ ಎನ್ನಾಜಣ್ ಎನ್ನ ತಿಗಲಿಗೆ ದೊಂಕನಾಜಣ್ ಎನ್ನನ್ನು ಕೆಳಜಣ್ ಪಣಡ ಈ ಲಂಚನ ಶ್ಯಾಮಲ ಮಣ್ಣದ ಪಾತ್ರ ದರಿದು ಪೋಂಡ ಸರಿಯಾಪುಂಡಪನ್ ಇಜ್ಜತ್ತ ಒಂಜಿ ಸಂಸಾರಡು ಒಂಜಿ ಚೂರು ಒಡಕು ಪುಟ್ಟಿನದಂಡ ಅವು ಅಂಚನೆ ಅವರು ಒಂಜಿ ಬಟ್ಟಲ್ದ ಪೇರುಗು ಒಂಜಿ ತೊಟ್ಟು ಪುಳಿಯಾವು ಅಂಚಾದು ನಮ್ಮ ಸಂಸಾರ ಇಂಚಾಯಿನ ಲೋಕಗು ತೆರಿದು ನಾಲು ಜನ ಪಿರಾಡ್ದನಲ್ಲ ಅಂಚಾಗೆ ಅಂಚಾಗೆ ಇದು ಪನ್ಪೇರು ಏರನ್ನು ಬಿಡ್ತುನು ಬನ ಈ ಸಮಾಜ ಆನಿ ದೇವಾನು ದೇವತೆಲೇ ಅಗ್ನಿ ಸಾಕ್ಷಿಯಾದ ಅಗ್ನಿ ಹಿಡಿದು ಮಿತ್ತು ಬತ್ತಿನಂಚಿನ ಸೀತೆನು ಮೋಲು ಪತಿವ್ರತೆ ಅಂದು ರಾಮದೇವನ ಕೈಕು ಕೊರಿಯರಿಗೆತ್ತ ಅಲ್ಲ ಆ ಕೈಟು ಕೊನ್ನಂಚಿನ ಸೀತೆನು ಮಡ್ಡಲನ ಪಾತ್ರ ಕೇಂದ್ರದ ರಾಮದೇವರು ಕಾಡುದು ಕಡಪುಡಿಯರಿಗೆತ್ತ ಆರು ತೆರಿಯಂದನಾರ ಲೋಕಗೂ ಪೋತಿನಾರು ಸಮಾಜಕ್ಕೂ ಪೋತಿನಾರು ಅಂಚಾದು ಈಲ ವಿಕ್ರಮವರ್ಮೆ ಎನ್ನ ಕಣ್ಣನಿದು ಪಣಲ ಪಣಲ ಏನಾದ್ರೂ ದಿಕ್ಕಡ ಪೋಲೆ ಪೋಲೆ ಕಲ್ಲರಿತ ಕಪ್ಪೆಗೆ ಕಾಪಿ ಪಕ್ಕಿಗೆ ನಡಪಿ ನರಮನೆಗೆ ಪೋಲೆ ತುಯ್ಯರಪ್ಪ ತುಳಸಿ ಇತರಿತ ಏರೆಗೆ ಬೋಡದಿಂಗ್ಲು ಕಾತು ಕುಲಿಯನ ಆ ದೇವರೆಗ್ಲಿಗೆ ಇದು ಪುರ್ತವನ ಒದಗಾದು ಕೊರಿಯರು ಅಂಡ ಎನ್ನ ಅಮ್ಮಿರು ಪನ್ನಂಚಿನ ಪಾತೆರ ಎನ್ನ ಅಪ್ಪಾಜಿ ತಿಕ್ಕಿರು ಪಡೆದು ಯಾರು ಮಾತಾಡಲ್ಲ ಸಂತೋಷ ಪನಡೊಂದು ಇನ್ನಿಂದ ಅಂಡ ಆರ್ಯ ನನ್ನ ಅಮ್ಮಿರೆಂದೇ ಪನೊಡ್ಚಿ ಇರಲ್ಲ ಅದು ಪಂಡದು ಪೋಯಿರತ್ತೆ ದಾದ ಮಲ್ಪರ್ಬರು ಆರೇನು ಮಾಡುವರು ಆರಿಂದ ಏನವುದು ಪೂರ್ವ ಜನ್ಮದ ಕರ್ಮದ ಫಲ ತಾ ಬೆಂಬಿಡದ ಪತ್ತಿರಿಗೆ ಆ ಜನ್ಮದ ಬಂದ್ರೆ ಪಾಪದ ಫಲ ದಾದ ಆಟ ಮಿತ್ತರಿ ತೂಪಿನಾರುಲ್ಲಿರುತ್ತ ಇನಿ ಕತ್ತಲೆ ಆಡಲ ಎಲ್ಲೆ ಬುಲ್ಪು ನಿರೀಕ್ಷೆ ಮಗ ಪೋಯಿ ತುಳಸಿಯು ಬರುತ್ತಿರೇ ತೂಚಿರು ಓಲೆ ಪ್ರೀತನ ಗಣ್ಣನು ದೂರದಲ್ಲಿ ಕಾತರದಿಂದಲಿ ಬಳಿಗೋಡುತ್ತದ ಆತುರದಲ್ಲಿ ಮಾತಾಡಿದ ಏನದ ಮುಸುಂಟು ಬಾತು ಹೋತೀನಿ ಜಾತ್ರೆಗೆ ಬರ್ರೆ ಪಂತರೆ ಓ ಯಾನು ಬತ್ತಿನ ತಡಾಣಂದ ಪೊರ್ತಾಣ ನೀರಿಂಚ ಈ ಕೋಪನ ಪಾತಿರ್ಲಿ ದೂರಂತ್ಯ ದೂರಂತ್ಯ ಮುಟ್ಟಡ ಪೊರ್ಲು ತೋಜುವರ್ ಗೊತ್ತುಂಡೆ ಎನ್ನ ಎದುರು ಬರ್ಪುರ ಯೋಗ್ಯತೆ ಕಿಜ್ಜಿ ದಾಯಿಗೆ ನಿನ್ನ ಮೊರಡೆ ಪ್ರೀತಿ ಪಂಡ ಅಂಚೇನೆ ಈ ಗಲಾಟೆ ಆಪುನು ಅವು ಪುರ ಸ್ವಾಭಾವಿಕ ಬುಡ್ಲೆ ನಿತ್ಯ ನಿಕ್ಕ ಅದು ಅಭ್ಯಾಸ ನಿಕ್ಕ ಅಭ್ಯಾಸ ಅದು ಎಂಕಚ್ಚ ಅಭ್ಯಾಸ ಅವು ಅಭ್ಯಾಸ ಪಂಡ ಏಯ್ ತುಳಸಿ ದಾದಿ ಯಾರು ಕೇಳಿದ ಪ್ರಶ್ನೆಗೆ ಉತ್ತರ ಗುರು ಇಂಚಿನ ನಿನ್ನ ಮುರಳಿ ಬಂತರ ಇಂಚಿನ ಕುಂಜಾಳಗಿರಿ ಜಾತ್ರೆ ತಿಕ್ಕೋದು ಬಂತದ ಅಂತ ಅಂದೇ ಜಾತ್ರೆ ಬತ್ತದ ತಿಕ್ಕೆ ತಿರುಗಿ ಆ ಜಾತ್ರೆದಲ್ಪ ಒಂಜಿ ಪರಬ್ಬನ ಅರಾದು ಪತ್ಯತ್ತ ಆಯನ ತಮ್ಮಲೇನ ಅಮ್ಮೆನ ಸಿದ್ದಮ್ಮೆನ ನಿನ್ನ ಫಲಯನ ಏರಿಯ ಜಾತ್ರೆದಲ್ಪ ಯಾನು ತರ್ಕದ ಪತ್ತಿನ ಆರ್ ಏನಂದ ಏನಂದ ಕೇಳ ಇದ್ರ ಪಿಸರಿತ್ತ ಐಕ ಮುನ್ನನ ವಂಚಿಸಲುಂಟೆ ಮುನ್ನನ ವಂಚಿಸಲುಂಟೆ ಸಾಧ್ಯ ಉಂಟೆ ವಂಚನೆ ಮನ್ಪರೆ ಹೊನ್ನ ಬಾಳ ಹೊಂಗನಸನು ಕಾಣುವ ಕನ್ನೆಯ ಬಳಿಯೊಳಗಿ ನುಡಿಜೆ ಹೊನ್ನ ಬಾಳ ಹೊಂಗಸ ಹೊಂಗನಸನು ಕಾಣುವ ಕನ್ನೆಯ ಬಳಿಯೊಳಗಿ ನುಡಿಗೆ ಈ ಕಣ್ಣೆಯ ಬಳಿಯೊಳಗಿ ನುಡಿಜೆ ಎನ್ನ ಜೀವನದ ನಂದಾದೀಪ ನಂದಾದೀಪ ಓ ಎನ್ನ ದೇವರೇ ಎನಗಿತ ಪಿಸರು ದುರಂತು ಜಾತ್ರೆ ಆಯ್ನಂಚಿನ ವಿಚಾರ ಪ್ರತು ಏರ ಇರು ಅತ್ತಿಯೇ ಇರ್ನ ಮನಸಾರೆ ಯಾಲ್ನ ಪ್ರೀತಿ ಮಲ್ತಿನಾಲು ಈರು ಪಣ್ಣಂಚಿನ ಪಾತ್ರಗೆ ಒತ್ತೊಂಡಿನ ಮದ್ಬೇರೆ ಯಾಲ್ನ ಒತ್ತೊಂಡಿನಾಲು ಪ್ರೀತಿ ಮಲ್ತಿನಂಚಿನ ಜೀವನಗ್ ಮೋಸ ಮಲ್ಪರೆ ಸಾಧ್ಯ ಉಂಡೆ ಮೋಸ ಮಲ್ತಿನ ನನಗೆ ಪ್ರೀತಿಯಿಂದ ಪಂಜರೆ ಸಾಧ್ಯ ಉಂಡೆ ಪ್ರಶ್ನೆ ಉತ್ತರ ಎನ್ನ ಜೀವನದ ನಂದಾ ದೀಪ ಈರು ಇರಗೆ ಯಾನ್ ಏಪಲ ವಂಚನೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಇದು ಬಿಸಿರುದಾದೆ ಯಾನ್ ತರ್ಕದ ಮತ್ತಿನಂಚಿನ ವ್ಯಕ್ತಿಯೇ ಆ ಜನೇರದಕ್ಕೇನು ಸ್ವಾಮಿ ಜಾತ್ರದ ಕಂಡಡಿ ಯಾನ್ ತರ್ಕದ ಪತ್ತಿನಂಚಿನ ಆ ವ್ಯಕ್ತಿ ಏರು ಗೊತ್ತುಂಡೆ ತರ್ಕದ ಪತ್ತಿನಂಚಿನ ಆ ವ್ಯಕ್ತಿ ಏರು ಗೊತ್ತುಂಡೆ ಆರು ಸ್ವಾಮಿ ಇದಕ್ಕೆ ಯಾನ್ ಪನುಡತೆ ಪಲ್ಲದು ಎಂಕು ಒಂದು ದಿನ ಅವಕಾಶ ಮಲ್ತುಕೊರ್ಲೆ ಕಾಲ ಕಾಲ ಬನ್ನಗೆ ಯಾನ್ ಖಂಡಿತವಾದಿರಿಗೆ ಕಾಲ ಹುಟ್ಟಿನ ಗುಣವನ್ನು ದೊಡ್ಡ ಏಪ ಕಾಲ ಬರ್ಪುಡಿಯ ವಂಚನೆ ಮಲ್ಪುಜಿಯ ಕತ್ತೆಗೆ ಪದ್ದೈ ಬಂಗಾರ ಬಾರ್ದು ಮೆರವಣಿಗೆ ಮಾಡ್ಕೊಂಡು ನಾವು ಕತ್ತೆನ ಹತ್ರ ಬಸವಾರ ಸಾಧ್ಯ ಅಜ್ಜಿ ಕಾರದ ಮರಕ್ಕೆ ಬೆಲ್ಲದ ಕಟ್ಟೆಗಟ್ಟೆ ನೀರು ಬೈತ ಕೈಪೆ ಪೋಪುಜಿಯ ಪುಟ್ಟುಗುಂಡ ಗಟ್ಟ ಬರ್ತಲ್ಲ ಪೋಪುಜಿ ಸೂಲ ನೀಲಲ್ಲಿ ಪುಟ್ಟ ಈ ಎಡ್ಡತ್ತಲ ಓಳು ಸಾಧ್ಯತೆ ಉಂಟು ಸೂಲ ನೀಲಲ್ಲಿ ಪುಟ್ಟ ಈ ಅರ್ತಿ ಸೂಲ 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 ಧೈರ್ಯವಿತ್ತಿಗೈನಿಗತ್ಯಜಿಸಲು ಧೈರ್ಯ ಕುಂದಿದಳವೇ ಧೈರ್ಯದುಳು ಬದುಕಲಿ ವಿಧಿಯೇ ಶಿವ ಶಿವನೇ ಶಿವನೇ. ಅಯ್ಯೋ ದೇವರೇ, ಎನ್ನ ಜೀವನ ಇಂಚಿನ ಸ್ಥಿತಿ ಬರ್ಪಡು ನಾನು ಕನಸಿಡ್ಲ ಎನ್ನಿ ಚೆತ್ತ ತುಳಸಿ ಈ ಇಂಚನೆ ಇಪ್ಪು ಓಲಾ ಇಪ್ಪು ನಿನ್ನ ಮನಸ್ಸು ಪನ್ಪುನ ಪರಿಶುದ್ಧವಾಯಿನವು ಕೆಸಡು ಪುಟ್ಟುಡು ತಾಮರದ ಪೂ ಅವು ದೇವಿಯನ್ನ ಪಾದ ಸೇರಡು ಪನ್ಪುನಂಚಿನ ಆ ವಿಚಾರಗಳನ್ನು ಹೋಲಿಕೆ ಮಲ್ತು ಪಾತೆ ನಂಚಿನ ವ್ಯಕ್ತಿ ಇನಿ ಕಾನಗ ಸೂಳದಿಲ್ಲಡು ಪುಟ್ಟಿನಾಲು ಸೀ ಸೂಳರೆ ಪಡೆದು ಪೋಯಿರತ್ತ ಇಂಚಿನ ಅಪವಾದ ಯಾದಕ್ಕೇನುಡ ಎನ್ನ ಜೀವನ ಕೊಂಚ ಹೊಸ ವಿಚಾರ ಬತ್ತಡಿ ಎನ್ನ ಜೀವನ ನನಸಾಂಡಿ ಎನ್ನ ಜೀವನ ಕೊಂಚ ಭದ್ರತೆ ತಿಕ್ಕಿನದು ಯಾನು ಎನ್ನಿನಾಲು ಏರೆಡ್ದು ಭದ್ರತೆ ತಿಕ್ಕಿನದು ಎನ್ನಿಯನ ಆರಿ ನಿಚ್ಚಿ ತೂ ಪಡೆದು ಉಬ್ಬಿದು ಪೋಯಿರತ್ತ. ಅಯ್ಯೋ ದೇವರೇ, ಜಾತ್ರದ ಕನ್ನಡ ತರ್ಕಿನಿ ಏರು ಪನ್ಪ್ರಚನ ಪಾತಿರನ ಕೇನಗೇನ ವಾ ನಾಳೆ ಇಡು ಪನಡು ಎನ್ನ ಅಮ್ಮೇರಿ ಎನ್ನ ತುಳಸಿ ಮಗ ಅಂದ್ ಏಳಲ ಪನೊಚ್ಚಿಂದ ಪಂದು ಪಾದರದೆ ತೋತಿರತ್ತ ಮೇರೆಗೆ ಸತ್ಯ ವಿಚಾರ ಎಂಚ ಗೊತ್ತು ಮಲ್ಪುನಿ ಅದು ಆಬಡು ಇತನೆಟ್ಟ ಈ ತುಳಸಿ ಕಷ್ಟನೇ ಅನುಭವಿಸಿದಳು ಮನಂದು ಒಂಜಿ ಕಷ್ಟ ಮಲ್ಲನ ಇಂಕ್ ಆಪಿನ ಪೂರ ಆವುಡವೆನ್ ತಪ್ಪೈರ ಏನಿಡ್ಲ ಸಾಧ್ಯ ಇಚ್ಚಿಗೆ ತುಕ ಎನ್ನ ಅಮ್ಮ ಓಲಿರು ತೂಪೆ ಅಮ್ಮ ಅಮ್ಮ ಶ್ಯಾಮಲೆಯು ಬರುತ್ತಿರಲು ಪಥದಲ್ಲಿ ದೂರದಿ ಕಂಡಳು ಕೀರ್ತಿಯ ಮಗನೆಂದು ಭ್ರಮಿಸುತ್ತ ಮನದೊಳಗೆ ಸಂಶಯದಾಳುವ ಮಗನೇ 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 ಕೀರ್ತಿ ಮಗನೇ. ಕೀರ್ತಿ ಬಲೆ ನಿನ್ನ ಪ್ರಾಯದ ಜೋಕ್ಲೆ ತೂರಾಗ ಎನ್ನ ಬಗ್ಗೆ ಕೀರ್ತಿ ನೆನಪಾವೊಂದುಂಟು. ಕೀರ್ತಿ ಕೀರ್ತಿ ನೆನಪಾವ. ಕೀರ್ತಿ ಅಮ್ಮ ಅಮ್ಮ ಇನಿಗೆ ಕೀರ್ತಿನ ನೆನಪಾವೊಂದುಂಡು ಪಂಡರತ್ತಮ್ಮ ಇನ್ನ ಕೀರ್ತಿನ ನೆನಪತ್ತಮ್ಮ ಇರ್ನ ಮಗೆ ಕೀರ್ತಿ ಯಾನೆಮ್ಮ ಯಾನೆ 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 ಮಗ ಬಾಲೆ ಕಳೆ ಹೋದ್ರೆ ಯಾರೇ ಈ ಉಲ್ಲರ ಇಚ್ಛಾದ ಎನ್ನಿದ ಮಗ ಪೋಲಿತ್ತ ಮಗ ಎಚ್ಚೆತ್ತ ಮಗ ಬಲೆ ಬಲೆ ಮಗ ಬಲೆ ಇಲ್ಲಮ್ಮ ಪಣ್ಣಿನ ಪಾತ್ರ ಸತ್ಯ ಕಳೆ ಒಂದರು ಪಂಡದು ಲೋಕನೇ ತೆರಿದುಂಡು ಆಂಡ ಯಾನು ನಿಜವಾದಿಲ್ಲ ಸೈದಿಜಮ್ಮ ಆ ದೇವರೇ ನನ್ನ ರಕ್ಷಣೆ ಮಲ್ತೀರಿ ನೀರಿಗೂ ಬುರ್ತಿನ ನೀರಿಗೂ ಬುರ್ದಿತ್ತಿನ ಏನನು ಬ್ರಹ್ಮಾವಾರದ ಬೇಚಮರ ಕಲೆ ಏನನ್ನು ದೆತ್ತದ ಮಿತ್ತು ಪಾಡಿಯರು ಆರೇ ನನ್ನ ಜೀವನ ಕೊರ್ದು ಸಾಂಗೊಂದುಲ್ಲೇರು ಅರ್ನ ಗುಡಿಚಿಲ್ಡೇ ಯಾನು ಬದುಕೊಂದುಲ್ಲ ದೇವರನ್ನೆಚ್ಚ ಅಂಚೊಂಡು ಅಣ್ಣಮ್ಮ ಅಮ್ಮ ಬಲೆ ಈರು ಕಟಪಾಡಿದ ಬೂಡುಡು ರಾ ಮಹಾರಾಣಿ ಅದು ಮೇರೋಡಾಯ್ನಾರು ಈ ಊರುಡು ಎನ್ನ ಎದುರುಗಿಂಚ ಪಕ್ಕಟುಕುಂಟುಡು ತಿರ್ಗೊಂದುಲ್ಲರ ತಮ್ಮ ದಾದ ಅಣ್ಣಮ್ಮ ದಾಯಗಿಂಚಿನ ಪರಿಸ್ಥಿತಿ ಬಂದ ದೋಷಿರ ಕರ್ಮ ದೋಷಿರ ಇರಿಕಾಲಗ ಮುಡ್ಚಾದಿರ ಅಪವಾದಳು ಎನ್ನ ಜೀವನ ಇಂಚಾದ ಪೋಡು ನಿಮ್ಮನ್ನ ಅಪ್ಪಾಚಿರ ಕೈಕ್ ಆ ಬುದ್ಧಿ ಬತ್ತದ ಪೋಡು ಇಲ್ಲದ ಪಿದೈ ಕಡಪುಡಿ ಏನ್ ಮಗ ಇರಿಕಾಲಗ ಬ್ರಹ್ಮ ಅವರದ ಮಂಜರೆಕ್ಕೆರ ಇಲ್ಲಡು ಅದನ್ನ ಮಡೆಗುಂಟು ಅರ್ಥೊಂದು ಜೀವನ ಮತ್ತೊಲಗ ಬಲೆ ಬಲೆ ನಿಕ್ಕೊರ್ತಿ ತಂಗಡಿಲ್ಲ ಮಗ ಇಂಕು ತಂಗಡಿ ಅಂದೆ ಎನ್ನ ತಂಗಡಿ ಓಲಲ್ಲಮ್ಮ ಬಲೆ ಓಲಲ್ಲ ಅಮ್ಮ ಅಮ್ಮ ಇದು ಮೂಲರ ಯಾದ್ರೆ ನೀ ಏತು ನಾಡೇ ಗೊತ್ತುಂಡೆ ಅಮ್ಮ ನೀರಮ್ಮ ಬಲೆ ಏರ್ಲತ್ತ ಮಗ ಮೂಲ ನಿನ್ನ ತಂಗಡಿ ಎನ್ನ ತಂಗಡಿ ಬಲೆ ಕೀರ್ತಿ ಮಗ ಎನ್ನ ಅಣ್ಣನ ಸತ್ತಿನಮ್ಮ ಅಂದ ಮಗ ಎನ್ನ ಅಣ್ಣನ ಅಣ್ಣ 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 ತುಯ್ಯನ ಜಾತದ ಕನ್ನಡು ಎನ್ನ ಅಣ್ಣೆ ಹಿಂಗ ತಿಕ್ಕುಲಕ ದೇವರು ಮಲ್ತು ಕೊರಿಯರು ದೇವರನ ಲೀಲೆ ಪಣ್ಣ ಅಂಚನೆ ಮಗ ಸತ್ಯ ಅಣ್ಣ ಅಣ್ಣ ದಾದಣ್ಣ ತೂಂದೆ ಉಲ್ಲ ಅಂಚಲ ನಿಕ್ಲು ಹೀರೋಯಿನ್ ತೂನಾಗ ಇಂಕ ಮಸ್ತ್ ಸಂತೋಷ ಒಂದು ಅಂಡ ಅವು ವಿಷಯ ತಮ್ಮ ನಿಕಲು ಉಪ್ಪುನ ಜಾಗೆ ಹೆಂಚಿನ ಮಾನವೇ ಪ್ರಾಣದಿಮ್ಮಿಗಿಲು ಮನುಜರಂಗೆ ಮಾನವೇ ಸರ್ವಸ್ವವು ಮಾನವೇ ಪ್ರಾಣದಿಮ್ಮಿಗಿಲು ಮನುಜರಂಗೆ ಮಾನವೇ ಸರ್ವಸ್ವವು ಮಾನಿನಿಯಂಬರು ಪೂಜ್ಯ ಸ್ತ್ರೀಯರನ್ನೆಲ್ಲ ಮಾನಿನಿ ಎಂಬರು ಪೂಜ್ಯ ಸ್ತ್ರೀಯರನ್ನೆಲ್ಲ ಕ್ಷೋಣಿಯಿಳಿದು ಬಿಟ್ಟವು ತಂಗೆ ಮಾನಿನಿ ಎಂಬರು ಪೂಜ್ಯ ಸ್ತ್ರೀಯರನ್ನೆಲ್ಲ ಕ್ಷೋಣಿಯೊಳಿದು ಬಿಟ್ಟವು ತಂಗಿ. ದಾದಣ್ಣ ನಿಕ್ಲೇನು ಮಾತ ಇಂಚಿನ ಪರಿಸ್ಥಿತಿ ತೂಪ ಬಂಡಿದೀಯ ಕಣ್ಣ ಮನಸ್ಸುಡ್ಲ ಎನ್ನಿ ದಿನ ಆಯತ್ ದಾದ ಮಲ್ಪುನಿ ಇಲ್ಲಿಯ ಪ್ರಾಯಡೆ ನಿಕ್ಲೇನು ಬುಡ್ದು ದೂರ ಪೋಡಾಪುನಂಚಿನ ಪರಿಸ್ಥಿತಿ ಒದಗದು ಬರ್ತೇನೆ ಅಂದು ಅಂಡ ಇನಿತ ದಿನ ನಿಕ್ಲ ತಿಕೇರತ ಎಂಗ್ನ ಮನಸ್ಸುಗಾಪುನ ಸಂತೋಷ ನೆಂಕಿ ಎತ್ತು ಪನುಲಿ ಬಂಡದ ಎಂಕ್ ತೋರ್ಜೊಂದಿಚ್ಚಿ ಅಂಡ ದಾದಣ್ಣ ಆ ಸಂತೋಷನ ಅನುಭವಿಸಾವನಾತ ಪುಣ್ಯವಂತೆ ಯಾನತ್ತಮ್ಮ ತಾಯಿ ತಾಯಪ್ಪನಿಗೆ ಅಮ್ಮ ಪಣ್ಣಿನಂಚಿನ ಪಾತೆರ ನಿಕಲು ಉಪ್ಪುನಂಚಿನ ಇಲ್ಲು ಆ ಇಲ್ಲಡು ಇತ್ತೊಂದುಲ್ಲರಿಂದ ಪನ್ನಗ ಎನ್ನ ಮನಸ್ಸಿಗೆ ಬೇಜಾರಾವದುಂಡು ಆಂಡ ಐಕ್ ಬೋಡಾದ ನೀಕೊಂಜಿ ಕೆಬಿ ಪಾತೆರ ಪನೊಂದುಲ್ಲ ದಾದಣ್ಣ ಈ ಲೋಕೊಡು ಸೀತೆ ತಾರೆ ಅಹಲ್ಯ ಪನ್ಪುನಕಲ್ನ ಪುದರ್ ಮಿತ್ತ ಮಿತ್ತ ಸೊರಟುಂಡು ದಾಯಪನಿಗೆ ಅಕಲು ಮಾತ ಅಕಲ್ನ ಚಾರಿತ್ರ್ಯಗು ಬೋಡಾದು ಪುದರ್ ಪೋತಿನಕಲು ಯಾನ್ ಈ ಪಾತೆರನ್ ಎಂಚ ಪನಡು ನಿನ್ನ ಮನಸ್ಸಿಗೆ ತೋಜೊಂದಿಚ್ಚಿ ಆಂಡಲ ಉಪ್ಪುನ ಜಾಗೆಡು ಜಾಗೆನ ತಿನ್ನಿದ್ಯಾನ ಪಾತೆರನ ಪನೋಡಾಪುನಂಚಿನ ಪರಿಸ್ಥಿತಿ ಬೈದನು ಅಂದಣ್ಣ ಅಪ್ಪೆ ದಾದ ನಮ್ಮ ನರಮಾನ್ಯದ ಪುಟ್ಟಿನ ಪ್ರಾಣರ್ದುಲ ಮಾನನೇ ಮುಖ್ಯ ಸತ್ಯವಾದ ಅಂಚಾದ್ ಯಾನ್ ಪಣ್ಣಿನಂಚಿನ ಆ ಮಹಾನ್ ಸ್ತ್ರೀಯರುಲ್ಲರತ ಅಕಲ್ನ ಸಾಲುಡು ನಿನ್ನನ್ನು ತೋಡು ಪಂಡದು ಯಾನ್ ಆಸೆ ಪಡೆ ಪೆಪ್ಪೆ ಆ ಒಂಜಿ ಪಾತೆರನ್ ಎಂಕ ಕೊರುವನಾ ದಾದಣ್ಣ ಅಣ್ಣ ಅರಿತಿಗೆ ಅಣ್ಣನೇ ಶೀಲವೇ ಹೆಣ್ಣಿನ ಚರಿತೆಗೆ ಭೂಷಣವು. ಶೀಲವೇ ಹೆಣ್ಣಿನ ಚರಿತೆಗೆ ಭೂಷಣವು. ಧರೆಯೊಳು ಜೀವಿಸಲಾರೆ ಸದ್ಧರ್ಮವ ತೊರೆದು, ಧರೆಯೊಳು ಜೀವಿಸಲಾರೆ ಸದ್ಧರ್ಮವ ತೊರೆದೊಂದು ಕ್ಷಣವಾದರೂ ಅರಿತಿಗೆ ಅರಳನೆ ಶೀಲವೇ ಹೆಣ್ಣಿನ ಚರಿತೆಗೆ ಭೂಷಣವು. ಅಣ್ಣ ನಿಂಕ ಅರ್ತಾಂಡಿಯ ಕಡೆ ದಾಯಪನಿಗೆ ದತ್ತಣ್ಣ ನಿನ್ನ ಜಾಗಡ ಬೇತಿ ಏರ್ಲ ಎಪ್ಪುನಾಂಡಲ ಇಂಚಿನ ಅನುಮಾನ ಇನ್ನು ಸ್ವಾಭಾವಿಕ ದಾಯಗ್ ಇದ್ರಿಂಟ ಆ ಕ್ಷೇತ್ರ ಎಂಕು ಯಾನ್ ಇತ್ತಿರಂಚಿನ ಆ ಕ್ಷೇತ್ರ ಅಂದೆ ಮಂಜರಿ ಅಪ್ಪನ ಇಲ್ಲ ಅಂದ ಮಾತ್ರ ತಿನ್ನకు ಅನುಮಾನ ವ್ಯಕ್ತಪಡಿಸವು ಜೇರ ಅಕ್ಲು ಪೊಣ್ಣುಲು ದಾದನ ಆ ಅಪ್ಪೆ ದಾದನ ಪಡೆದು ಯೋಚನೆ ಮಲ್ಪುಜೇರ ಆ ಇಲ್ಲದ ಪುದರಿಕೆ ಎನ್ನಗನೆ ಆಲೋಚನೆ ಬೇತೆಗಡೆಗೆ ಪೋಪು ಅಂದಣ್ಣ ಯಾನ್ ಏರಿಯ ನಿನ್ನ ತಂಗಡಿಯ ಯಾನ್ ಒಂಜಿ ಅಪ್ಪೆನ ಬಂಜಿಡು ಪುಟದು ಕರ್ಲನ ತುಂಡು ಮಾತು ಬತ್ತಿನ ಕುಲಿ ಎಂಕುಲು ಒಂಜಿ ಅಪ್ಪೆನ ನೆತ್ತಿನ ಪಟ್ಟದ ಬುಲಿನ ಕುಲಿ ಎಂಕುಲು ಸತ್ಯ ಯಾನ್ ಉಪ್ಪುನಂಚಿನ ಇಲ್ಲ ಹೂವ ದಿಪ್ಪಿಯ ಆಂಡ ಯಾನ್ ಜೆತ್ತಿನಂಚಿನ ಬಂಜಿ ಅಪ್ಪೆನುಂಡತ ಅವು ಪವಿತ್ರವಾಯಿನ ಅಣ್ಣ ಕಾಯರ್ದ ಮರ ಅದು 100 ದಿನ ಬದುಕು ನೆಡ್ದು ಗಂಧದ ಮರ ಅದು 1 ದಿನ ಬದುಕೊಲಿ ಅಣ್ಣ ಕಕ್ಕೆ ಅದು ಬದುಕು ನೆಡ್ದು ಕೋಗಿಲೆ ಅದು ಬದುಕೊಲಿ ಅಣ್ಣ ಅಣ್ಣ ನಿನ್ನ ತಂಗಡಿ ಪವಿತ್ರವಾದ ಉಲ್ಲದು ಒಂಜಿ ವೇಳೆ ಮಾನ ಪೋಪನಂಚಿನ ಪರಿಸ್ಥಿತಿ ಎಂಕ ಬತ್ತನಂದ ಅಂಡ ಪೊಣ್ಣಗೆ ಏಪಲ ಶೀಲನೆ ಮುಖ್ಯಗೆ ಆಲು ಶೀಲವಂತದೇ ಅದು ಬದುಕೋಡಿಗೆ ಅಂಚಿನ ಪರಿಸ್ಥಿತಿ ಒದಗದು ಬತ್ತನಂದ ಅಂಡ ನಿನ್ನ ಈ ತಂಗಡಿ ತುಳಸಿ ಅಲ್ಪ ಪ್ರಾಣಾಂಡಲ ಕೊರುವಲಣ್ಣ ಮಾನ ಕಳೆಯಂದು ಬದುಕ ಎಲಿಯ ನಿನ್ನ ತಂಗಡಿಯ ನಂಚ ಮಲ್ಪ ಎಲಿಯ ಯಾ ನಿಂಚಿನ ಪಾತೆರ ಪಣ್ಣೆ ಅಂತ ಬೇಜಾರು ದಿಕ್ಕೊರ್ಚಮ್ಮ ಎನ್ನೆ ತಂಗಡಿ ಹೆಚ್ಚ ಅಂದಣ್ಣ ಕಷ್ಟಪುರ ದೂರ ಈಕುಲ್ ಕಾತು ಕುಲ್ಲಕ್ಕೆ ದೇವ್ರ ಪ್ರತಿಫಲ ಕೊರಿಯರ್ ಅಣ್ಣ ಈಕುಲ್ ಬರ್ಪಣ್ಣ ನಿನ್ನೊಟ್ಟಿಗೆ ಎಂಗ್ಲೆಲ್ಲ ತಂದು ಪೋಲ ಅಮ್ಮ ಯಾವ ಇಲ್ಲಲ್ಲ ಯಾವ ಪೂರಲ್ಲ ಯಾವ ಅನುಭವಿಸಿದಲ್ಲ ಯಾವ ಅಮ್ಮ ಇನಿತ ದಿನ ನಿಕಲ ಮೂಲು ತಿಕ್ಕಿಯರಿಂಕ್ ಆ ದೇವರಿಗೆ ಏತ್ತು ನಮಸ್ಕಾರ ಮಲ್ತನಲ್ಲ ಯಾವಂದು ಸತ್ಯ ಅಂಚ ಪಂಡದು ಈ ಪೊರ್ತುಗೆ ಎನ್ನ ಒಟ್ಟಿಗೆ ಬರ್ಪದ ನಿಕಲ ಪನೊಂದುಲ್ಲ ರಥ ಎನ್ನ ಕರ್ಲು ಕತ್ತೆರ್ಲ ಕಾವೊಂದುಂಡು ದಾಯ ಗೊತ್ತುಂಡಿ ದಾಯಗಣ್ಣ ಇನಿತ ದಿನ ತಾನಿ ಯಾನ ಮೀನಿ ಏನ ನಿಕಲ ನಿಕಲೇನೆ ಒಟ್ಟಿಗೆ ಲೆತ್ತೊಂದು ಪೋಯ ಅಂಡ ಅಂಡ ಎಂಚಾವು ಗೊತ್ತುಂಡ ಇಂಚಿನ ಬನಲಿಡ್ದು ದಿಕ್ಕೆಲ್ಗು ಪೂರ್ಲ ಕಾವು ಅಂಚಾದಿ ಗುಡಿಚಿಲಿಡಿ ಏನನ್ನು ಸಾಂಕುನೆ ಆ ಅಜ್ಜೇರು ಭಾರಿ ಕಷ್ಟಡು ಎನ್ನ ಪರಿಸ್ಥಿತಿಯೇ ಬಡತನಡುಂಡು ಐತ ಒಟ್ಟಿಗೆ ನಿಕ್ಲೆ ಲೆತ್ತೊಂದು ಪೋಯ ಅಂಡು ಪಣ್ಣೆಂದಾಂಡ ಆಮೇಟು ನಿಕ್ಲೇನು ತೂವೊಂಡ್ರೆಲ್ಲ ಎನ್ನಡ್ದು ಆವಂದು ಅತ್ತನ ಎನ್ನ ಮಂಜಿನ ತೂವೊಂಡ್ರೆಲ್ಲ ಎಂಕ ಆವಂದು ಐಕು ಬೋಡಾದು ನಿಕ್ಲೇನು ಲೆತ್ತೊಂದು ಪೋಪುಜಿಂದು ಪನೊಂದಿಜ್ಜಿ ಅಂಡ ಎಂಚ ಓಡೆಗು ಪನ್ಪುನೆಲ್ಲ ಯಾ ನಿಕ್ಲೇಗ ನಿಗಂಟು ಪನ್ಪೆ ಅಮ್ಮ ಈರೇನಿ ಯಾನು ಲೆತ್ತೊಂದು ಪೋಪೆ ಎಂಚ ಗೊತ್ತುಂಡೆ ನಮಕ್ ಅನ್ಯಾಯ ಮಂತಿನ ನಾಗನು ಕೇಳ್ತು ಕಟಪಾಡಿದ ಬೂಡುಗು ಮಹಾರಾಣಿ ಆದಿರೇನು ಲೆತ್ತೊಂದು ಪೋಪೆ ಅಮ್ಮ ಇನ್ನನ್ ಲಂಚನಿ ರಾಜ ಮರ್ಯಾದಿರು ನೀನಲ್ಲಿ ತಂದು ಪೋಪೆ ಆತನೇಟ ಮನಸ್ಸಿಗೆ ಕಷ್ಟ ಆಂಡಲ್ಲ ಏನಡ್ದಂತೆ ದೂರ ಉಂಟು ಯಾನು ನಿಕ್ಲೆಡ್ದು ದೂರ ಒಪ್ಪುವೆ ಯಾನು ದೂರ ಒಪ್ಪುವೆ ದೂರ ಒಪ್ಪುವೆ ಈಗ ಕ್ಷಮೆ ಕೊರ್ಲೆ ಯಾನು ದೂರ ಒಪ್ಪುವೆ ದೂರ ಒಪ್ಪುವೆ ಅಣ್ಣ ಅಮ್ಮ ಬಾಲೆ ತುಯ್ಯದ ನಿನ್ನ ಅಪ್ಪಾಜಿ ತಿಕ್ಕೀರಿ ಅಪ್ಪಾಜಿಲಿದ್ದ ಒಪ್ಪಿರುತ್ತದ ವೈದ್ಯ ಅಣ್ಣ ಇರಿ ಎನ್ನ ಬಾಲೆ ನಿನ್ನ ಮನೆ ಕೀರ್ತಿದಿಕ್ಕೆ ಆಯನ ಬಲ್ಲೆತ್ತ ಪೋಯ್ದು ಇಂದಿಯ ಮಾತಲೈತದ ಇಜ್ಜಂದ್ಲೆ ಕಾಣದು ಪೋಂಡತ್ತೆ ಅಮ್ಮ ಅಣ್ಣ ಬಾಲೆ ಅದೇ ಓಡ ಒಂಜಿ ಕಡಲ್ನ ಪೋಪುಡಿಗೆ ಮಗ ಆಡ ಕಡಲ ಓಡ ಕಡಲ ರೊಟ್ಟಿ ಉಪ್ಪಿನ ಸಾಧ್ಯ ಜತ್ತ ಒಂಜತ್ತು ಒಂಜಿ ದಿನ ದಂಡೆಗೆ ಸೇರೊಚ್ಚ ಅಂಚಿನೇ ಮಗ ದಿಕ್ಕು ದೆಸದಾತಿನ ಈ ಅಡಗದಲೆ ಕಾತ ನಮ್ಮ ಜೀವನ ಒಂಜತ್ತು ಒಂಜಿ ದಿನ ಆ ಭಗವಂತೆ ಆ ದಡ ಸೇರಿಸೇ ಮಗ ಪೋಯ್ ಮಗ ಬಲೆಮ್ಮ ಆಗಿ ಪ್ರತಿವರ್ಯನ ಉಡಾಂಡನಾಗಿ ವಿಕ್ರಮವರ್ಮನ ಕೈ ಕಡ್ತದ್ದು ಕಾಡುಗು ಬಿಡುಪುರಂಜಿನ ಹೊರತುಗು ಆಯನ ಕಣ್ಣೀರ್ನ ಕಥೆಗೆ ನಡೆಗೆ ಎಂಕ ಮನಸ್ಸುಗೆ ನೆಮ್ಮದಿ ಐಕು ಬೋಡದು ಮಾಯಿಲನ್ನು ಕಡಪುಡ್ದೆ ಪೋಯಿನಂಚಿನ ಮಾಯಿಲೆ ಬರಂದೆ ಗುಲ್ವೇನಾ ಬರಂದೆ ಗುಲ್ವೇನಾ ನಾನೇ ಬಡಾಬಣ ನನಗೆ ಹೋಗ 25 ಸರ್ತಿ ಕೈ ಮುಗಿಪ ಕ್ರಮ ಎಜಿನ ಕ್ರಮ ಕ್ರಮ ಇಂಕ ಅಲ್ಪ ಅವನಿ ನಾನೇನು ಬಾಲೆ ನಂಬೆ ಅತ್ತಪ್ಪ ಈರತವಂತೀನಿ ಮುಲ್ತು ಪೋಡು ಪೀರ ಬರೋಡು ಅಂದು ಅಂಚ ಪೋಯೆ ಬತ್ತೆ ಪೋಯ ನಾನು ಓಡ ಬಾಯ ಉಲ್ಲಾಸ ಉಲ್ಲಾಸ ದಾದಾ ತನಿಕ್ಲೆ ಓ ಈರು ಬಂತಿನತ್ತ ಹೋವಡು ತುವೋಡು ಬರೋಡು ಪೋನೋಡು ಅಂದು ಅಂಚ ಪೋಯನ ಪೋಯ ಬಾಯ್ ಓಡೆ ಬಾಯ್ ಮುಲ್ಪರ್ ನಡತೆ ನಡ್ತೆ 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 ಏನ ತಾರದೆ ನಟ್ಟಿ ಆತ ನಡತ್ತದೆ ನಡತ್ತಡೆ ದಾಲ ಫಲ ದಿಕ್ಕಡ ಫಲ ದಿಕ್ಕಡ ಎಲ್ಲರೂ ಬೇರೆ ಹೋಗ್ಬೇಡ ದಾಲ ಪ್ರಯೋಜನ ಆಪಿಜಿ ಏನಂಚ ತೆನಕೊಂಡು ಆಪುಡಿ ಅಂಚ ಪೋದು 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 ಕುಂಜಾರುಗಿರಿ ದೇವಸ್ಥಾನ ಬಾಯ್ ಕುಂಜಾರುಗಿರಿ ಕುಂಜಾರುಗಿರಿ ದಾದ ವಿಶೇಷ ದೇವಸ್ಥಾನ ಜಾತ್ರೆ ಜಾತ್ರೆ ನಿರ್ಣಯ 1000 ಸರ್ತಿ ಬಂತೆ ಇಂಚಿನ ಜಾತ್ರೆ ಜಾತ್ರೆ ಕೋರ್ದಟ್ಟ ಕೋರ್ದಟ್ಟ ಕಂಬ್ಳ ಕಂಬ್ಳ ಎಕ್ಕು ಪೋಡ್ಚಿ ಪೋಡ್ಚಿ ಪೋಪನ ಪೋಪುಡ ಎಡ್ಡೆ ಕೂಟದ ಆಟ ಸುವೇರಪು ಜೈ ಜೈ ವಿದ್ಯಾವಂತರು ಬುದ್ಧಿವಂತರು ತೂಪುಣಂಚಿನ ಆಟ ಆಟ ಅನ್ನ ಗೊತ್ತಾಂಡ ಅಕ್ಲಿ ರಂಗುಡು ಪಾತೇರ್ ನೆಟ್ಟು ಬುದ್ಧಿ ವೃದ್ಧಿ ಆಪುಡು ಒಯ್ಟು ಆಟೋಡು ಆಟೋಡು ಗೊತ್ತಾಂಡ ಯಾನಾಟೋ ಒಬ್ಳಿಡುಂತೆ ದಯೆ ಆತ ಮಾತು ಮಾನಸಿಕ ದಯೆಯ ಅವಂದು ಯಾನೊಂಜಿ ಮಲ್ಲ ಕೂಟದ ಆಟದ ಎರಪೋ ಒಪ್ಪುಣೆ ಭಾರಿ ಮಲ್ಲ ಆಟದ ಅಭಿಮಾನಿ ಮಲ್ಲ ಮರ್ಲಿ ಆಟದ ಮರಲಿ ಅಂತ ಬರೋಡ್ಚಿಯ ಆಟ ಅಂತ ಬಂದು ರಡ್ಡು ಶಬ್ದಗಳು ಮುಗಿ ಪೋಡ್ಚೆ ನಿಖಿಲ್ ಲೆಕ್ಕ ನಗಲಿ ಆಟ ಆಟ ಅಂತ ಬಂದ್ರೆ ಆಟ ಹೋಗುತ್ತೆ ಆಟ ಯಕ್ಷಗಾನ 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 ಆಯ್ತಾ ಮೊದಲು ಗೊತ್ತು ನನಗೆ ಇದೆಯಪ್ಪ ಸ್ವರ್ಗೋಡು ಜೈದೀನಿ ಗಂಧರ್ವ ಓ ಗಾಂಧಾರ ಮುಂಚಿದಾರೆ ಗಾಂಧಾರ ಮುಂಚಿದಾರೆ ಏ ಗಂಧರ್ವ ಹೇಳ್ತೀಯ ಗಂಧರ್ವ ಐಟು ಮಾತ್ರ ಸತ್ವ ತತ್ವ ದೆಂಗುದುಂಡು ಯಕ್ಷಗಾನ ಜನ ಇಂಜಿನುಂಡು ಸಂಗೀತ ಉಂಡು ಸಂಗೀತ ಉಂಟು ವೇಷಭೂಷಣ ಉಂಟು ಉಂಟು, ಅರ್ಥಗಾರಿಕೆ ಉಂಟು ಉಂಟು, ನೃತ್ಯ ಉಂಟು ಉಂಟು, ಭಾವನೆ ಉಂಟು ಉಂಟು. ಪ್ರತಿ ಒಂಜಿಲ ದಿಂಗಿನ ಕಲೆ ಒಂದು ಕೆಂಡ ಯಕ್ಷಗಾನ. ಹೆಚ್ಚ ಸಂಬಳ ಉಂಟುಗೆ ಆಟ ಆಟ ಯಾನ್ ಯಕ್ಷಗಾನದ ಅಭಿಮಾನಿ ಐಟ್ಲ ಯಾನ್ ಯಕ್ಷಗಾನದ ಒಂದು ಪ್ರಸಂಗ ವ್ಯಕ್ತಿ ಅಭಿಮಾನಿ. ಅವು ಬೋಡು ವ್ಯಕ್ತಿ ಅಭಿಮಾನಿಯ ಕಲಾವಿದರಿಗೆ ಶಕ್ತಿ ಗೊತ್ತಾಂಡ. ಒಂಜಿ ಮಲ್ಲ ಕಲಾವಿದನ ಅಭಿಮಾನಿಯ ಮಲ್ಲ ಕಲಾವಿದ. ಕೆಲವರು ಗೊತ್ತುಂಡ ಈ ಅಭಿಮಾನುಡು ಅಕಲ ಭಾವಚಿತ್ರದ ಇದು ಪೂಜಾ ಅಂಚೇನಿ ಅಂದ ಮಾಲೆ ಆಡ್ದು ಊದುವತ್ತಿ ಬಿಡ್ತೀವಿ ಅಭಿಮಾನ ದೇವೇರ್ ಲೆಕ್ಕ ಎಂಕ ಕಲೆ ಇರ್ದಿಲ್ಲ ಆ ಕಲಾವಿದ ಮಂಡ ದೇವೆ ಆರು ಉಳ್ಳೇರ್ದಂಡ ಏತ್ತು ದೂರ ಹೋಗ್ಲೋಪೇನ್ ಅವು ಅವು ಬೋಡ ಅಂಚ ಒಂಜಿ ಆರು ಬರ್ಪೇನ್ ದೂರದ ಪ್ರಚಾರ ಅಂಡ್ ಆ ಒಂದೇ ಒಂದು ಆಟ ನೋಡಲು ಮರೆಯದಿರಿ, ಮರೆತು ನೀರ್ ದೋಸೆ ಮಾರದಿರಿ, ನಿರಾಶರಾಗದಿರಿ ಅಂಚ ಆ ಜನತ್ತನೇ ಬುದಾರು ಇಟಿಕ್ಕ ಬೊಬ್ಬೆ ಹೊತ್ತನ ದೊಂಡೆಸ ಫಸಾಜಿನಿಟ್ಲ ಅರ್ಣನೇ ಬುದಾರು ಯಾನ್ ಲಂಚನೆ ಪೋದು ಎದುರು ಕುಳ್ಳೆ ಆ ಮಾಟ ಶುರುವಾದ ಕುಳ್ಳುದೆ ಒಂಜಿ ಈತ್ ನೆಲಗಟ್ಲೆ ತಂದು ಕುಳ್ಳೆ. ಹೌದೇ ಗಟ್ಲೆ ಕಟ್ಲೆ ಅವು ನಿದ್ರೆ ಆಗ್ಬಿಡಿ ಅನ್ನೆ ಅನ್ನೆ ಉಳ್ಳೆ ರಥ ಅನ್ನೆ ಯಾನ್ ಅಣ್ಣಂತ ಏರಾವತೀನಿ ಅಣ್ಣನ ವೇಷ ಎಂಕ ಆಟೋಡ್ದಲ್ಲ ಅಣ್ಣನ ಏಸ ಅಂಚ ಕಡ್ಲೆ ಮತ್ತ ತಿನ್ನೊಂದು ಪುಣ್ಯ ಪಾದ್ರಾಡಾರ ಎರ್ದು ಬುಕ್ಕ ಅವು ಮಲ್ಲ ಮಲ್ಲ ವೇಷದಗ್ಲ ಅಂಚೆ ಮಲ್ಲ ಮಲ್ಲ ವೇಷದಗ್ಲ ತಡ ದಾಯನಿಗಂಡ ಸುರುಕು ಕೆಲವು ಚುಂಗುಡಿಲು ಬತ್ತು ಸುಧರ್ತದ ಪೋಪ ಪೋಪತ್ತ ಚುಂಗುಡಿಲು ಸರಿ ಇತ್ತಿನ ಮಲ್ಲ ಏಸವನ್ನಗ ಜನ ಇಪ್ಪುಣೆ ಇಜಿನ ಅವಳು ನರಮಣಿ ಪುಜತ ಚುಂಗುಡಿಲ್ಲ ಬೋಡ ಬೋಡ ಎಂಕ ಬುಕ್ಕ ಎಂಕ ಯಕ್ಷಗಾನದ ಗೊತ್ತು ಜತೆ ಅಂಚ ಆರ್ ಅಣ್ಣಾಗ ಬೋಡದು ಐತ ಉಲಾಯಿ ಬೋಡು ನಮ್ಮ ಎಂಕ ಉಲಾಯಿ ಬಾರ ಆತಜಿ ಆತ್ನೇಟ ಬುಕ್ಕ ಸಾಧಾರಣ ಒಂಜಾರೆ ಅಂಡ್ ಒಂಜಾರೆ ಅಣ್ಣಗ ಬೇರೆ ಚೆಂಡೆದರ್ನ ಇಂಚದ ಇದು ಬಿಟ್ರೆ ಸುಮ್ಮನೆ ಇಂಚ ಮರಂಪು ಹೊಡ್ತು ಮರಂಪು ಕೊಡ್ತು ಕಾಂದ ಆರೆ ಆರೆ ಅಣ್ಣೇನಿ ಅಣ್ಣೇನಿ ಅಣ್ಣೆ ಬರ್ಪಣ ಮಾತ್ರ ಇಂಚ ಚೆಂಡೆ ಹೊಟ್ಟು ಆಂಡ ಬಂಡೆ ಕಡ್ಲೆ ಮರಕ್ಕದ ಇಂಚ ರಡ್ಡು ಬೆರಳು ಬಾಯಿ ಹೊಡ್ತೆ ಉಲ್ಪೇರ ಉಮೇದು ಕೈತಲಿತ್ರ ನಿದ್ರೆ ಬೊಟ್ಟುದಲಕ್ಕ ಅಣ್ಣೆ ಅಣ್ಣೆ ಬರ್ಪಣ ಆ ತನಕ ಒಂಜಿ ಒಂಜಿ ಕುದ್ಯದೆ ಇಡೀ ಕಮೋನೆ ಪೂರ ಒಂಜಿ ಅಡತ್ತು ಬಣ್ಣ ಕಂಡದಲ್ಲೇ ಕಾತೆ ಐಕ್ ಅಂಜಿ ಚೂರು ಮೆತ್ತದ ಆಯ ಬತ್ತು ನಿಂಚ ಬಿಡ್ಕು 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 ಹಾಕಿ ಬೇರೆ ಅನ್ನೆ ಮೂಜೆ ಸುತ್ತು ಮೂಜಿ ಬಿಡ್ಕು ಗತ್ತು ಮೂಜಿ ಅವು ಗತ್ತದ ಬಿಡ್ಕು ಗತ್ತದ ಬಿಡ್ಕು ದಿಂಗಿನ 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 ಗತ್ತದ ನಿಂಗಿನ ಮೂಜಿ ನಿಂಗಿನ ಗತ್ತದ ದಿಂಗಿನ ದಿಂಗಿನ ಇಂಚ ಲಾಜು ನಿಂಗೆ ದಿಂಗಿನ ದಿಂಗಿನ ಎಂಕವು ನಿಂಗಿನ ಒಳ್ಳೆ ನಿಂಗಿನ ಈ ಆರತ್ತು ಶಂಕ ಬಾರಿ ಬೇಜಾರಾಣ ಬೇಜಾರಾಡು ಸೀದಾ ಕೊಂದು ಬೇ ಉಳಾಯಿ ಪೋಣಕ ಒರಿ ಗೊಲ್ತದ ಲುಂಗಿ ಒಂಜಿ ಅಂಗಿ ಸಾಲು ಪೂರ ಬಾರ್ದು ಅಡ್ಡ ಬಂದೇರು ಕುಳ್ದೇನ ಐತಿಜ್ಜಿ ಒಂಜಿ ಇಂಚ ನಾಮ ಬಾರ್ದು ಆ ಜನ ಬಲಿ ಬರೊಂದು ನಿಂಚ ಎಲ್ಲ ಓಳು ಮಲ್ಪುನು ಎರಡ ಬಾತೆರ್ನು ಅಂದು ಬಾಪ ಆರ್ನ ಗಂಟೆ ಏನಾರ್ಬೇಕು ಅಂತ ಅದು ಕೇಂಡೆ ಕೇಂಡೆ ಅವು ಏರು ಕೇಂಡೆ ಬುಕ್ಕೊರೆಡ ಆರು ಪಿರಬಂದ ಕೇರುವಂಡ ಆರಿ ಪೂರ ಬರದೀಪನ ಬರದೀಪನ ಏತ ಏರೆ ಕೊರ್ನು ಲೆಕ್ಕಾಚಾರ ಬರ ನೆಟ್ ಏತ ನಂಗೆ ತಿಕ್ಕೊಂಡು ಏರೇನು ಬುಂಡೆ ತೋರಿ ಒಂದು ಲೆಕ್ಕಾಚಾರ ಅಂಚ ಆತ ಬದು ಗಂಟೆ ಅದು ಅಣ್ಣೆ ಮಲ್ಲಣ್ಣೆ ಬೈಜರ ಬರ್ಬೇರಿ ಬರ್ಬೇರಿ ಆರು ಬರ್ಬೇರಿ ಆರು ಸಾಧಾರಣ ಎನ್ನಲ್ಲೇ ಕೊಡು ನೆಲ್ಲಿ ಅಡಿ ಕಡಪೇರ ಅಣ್ಣ ಒಳ್ಳೆ ಈ ಕುರುಕ್ಷೇತ್ರ ಬರ ಅಣ್ಣ ಕೌರವ ಯಾಕೇರಿ ಬರ್ಬೇಡ ಅನ್ನ ಸುರತ ಕೌರವ ಬೇರೆ ಚುಂಗುಡಿಲ್ವ ಅನ್ನ ಕಾಣಿ ಕೌರವ ಎತ್ತು ಮೇರ್ನ ಆತ ಬೇತಾಟ ಅವ ಮಂಡ ಆರು ಬತ್ತನ ಕಾರಣೇಶ ಮಗ್ಗುಣಂಚಿನ ಕೆಲವು ಪ್ರಸಾದ ಅಂಚ ನೆಲ್ಲೇಡಿ ಕಡತ್ತಿರ ಬಣ್ಣಗೆ ಖುಷಿ ಆಂಡಿ ನನ್ನ ಕೊಕ್ಕಡ ಕೊಕ್ಕಡ ಕಸಿಸಿಲ್ಲ ಅಂಚ ಯಾನು ಬುಕ್ಕ ಪಿರಬ ಎದುರು ಕುಳ್ಳೆ ಎದುರು ಕುಳ್ಳದು ಪಿರ ರಡ್ಡು ಕಟ್ಲೆ ಬಾಯಿಗೆ ಬಾರ್ದೆ ಪಿರ ಚೆಂಡೆ ಇಂಚ ಬಿಟ್ಟಿರು ಇಂದು ಅಣ್ಣಿ ಅಣ್ಣೆ ಎತ್ತಿರು ಎತ್ತಿರು ಬಂಡ ಇಂಚ ರಡ್ಡು ಮೇಲೆ ಬಾಯಿಗೆ ಬಾರ್ದೆ ಪಿರ ಪಿರೋರಿಯರ ಬತ್ತೆ ಈ ತಪ್ಪು ಮಲ್ತ ರಡ್ಡು ಬೇರೆಲ್ಲ ಬರ್ರ ಬೆಲ್ಲಿ ಮೂಜಿ ಬೇರೆ ಲೊಟ್ಟು ಬಾರ್ದು ತುಕ್ಕ ಬುಕ್ಕ ಬಾಡ್ರ ತುಪ್ಪೆ ಅಂದೆ ನಿಂಗೆ ಬೇಜಾರಂಡ ಯಾನ್ ನಿಜಾತ ಅಣ್ಣಾಗ ಬೋಡದು ಹೋಗ್ತೀನಿ ಸೀದಾ ಇವೆ ಹೋನಾಗ ಆರು ಭಯಂಕರ ಮಂಡಿ ಬಲ್ದಂಗಿದೆ ಪಿರ ಬಂದಕ್ಕೆ ಅದಕ್ಕೆ ಅಂಡೆ ಅನ್ನ ಓಡ್ಲಿ ಆರು ಬತ್ತೇರು ಕೊಕ್ಕಡ ಕರಿಯರು ಕೊಕ್ಕಡ ಕರಿದ ಅರಸಿನ ಮಕ್ಕಿ ಎತ್ತೇರ ಅಂಡು ಎಂ ಖುಷಿ ಅಂಡ್ ಬತ್ತೇರು ಎತ್ತೇರು ಎತ್ತೇರು ಪಿರ ಬತ್ತ ಕುಳ್ಳೆ ಕುಳ್ಳೆ ಪಿರ ಅಂತ ತನಕ ಅಂಚನೆ ಬಿಟ್ಟಿರು ಸೀದವ ಬತ್ತೆರ್ನ ಆರು ಏಸೊಡ್ಲ ಬರ್ಪೇರಿ ಕೆಲವು ಗಂಡ ಬಹು ಬೇಡಿಕೆ ಇತ್ತಿನ ಕಲಾವಿದರ ಮೂಜಿ ಮೂಜಿ ದಿಕ್ಕಿಡು ಪುದಾರ್ ಬಾರ್ಬಾರ್ದು ಒಂಜಿ ದಿಕ್ಕಿಲ್ಲ ಕೆಲವು ಸುಮಾರು ಅಂಚಿನ ಗೊತ್ತಾನೆ ದಾಯಿ ನಾಚಿಗೆಟ್ನ ಅಂಡೆ ಅಂಚ ಬೊಕ್ಕ ಒಂತೆ ಬಿಡ್ತಾನೆ ಬುಕ್ಕ ಒಂತೆ ಬಿಡ್ತದ ಚೂರು ಇಂಚ ಕಣ್ಣಂತೆ ಬೋಪುಂದನ್ನ ಮೋಡೆ ದಿಕ್ಕೆ ನಿದ್ರೆ ಅಣ್ಣಂತು ಒಂದು ಜಪ್ಪ ಕನ್ನಡ ಬೋಂಡ ಆ ತನಕ ಬುಕ್ಕೊಳೊಂಜಿ ಏಸಬೇತೇನೆ ಬರ್ತದೆ ಒಂದು ನಾನು ಆಯ್ಜಿ ಬಂಡೆ ಅಡೇಗೆ ಜೊತೆ ಜೊತ್ತು ಒಂತೆ ಬಿಡ್ತಾನಾಗ ಎಚ್ಚರಿಕೆ ಆತು ಬೇರೆ ಭಾಗವತರಿ ಜನ ಆರು ಪದವನೊಂದು ಕರದೊಳು ತನ್ಯನ ನಾನಲ ಉಂಡ ಪತ್ತೈ ಕರದೊಳು ಪರ ಶುಭ ಎಂಚಿನ ನಾವು ಗೊತ್ತು ಜೊತೆ ಅಪಡ ಇಂಚ ಆತರ ಕತೆ ನಿಂಗೆ ಗೊತ್ತು ಈ ಒಂಚೂರು ಅಡ್ಡ ಬುರಿ ಬುರಿಯೆ ಆ ಪೊರ್ತುಗ ಮಲ್ಲ ವೇಷದಾರ ಮತ್ತು ವೇಷ ಮಲ್ತದ ಬೋತೇರು ಯಾನ್ ಅಂಚ ನಿನ್ಗೆ ಯಾನ್ ಕೈತಲ್ದಾರ ಲೆತ್ತಿಕೇಂಡೆ ಅಂದೆ ಮುತ್ತಪ್ಪಣ್ಣ ಆರು ಬತ್ತಾರ ಅಂದ್ಕೇಂಡೆ ಏನಾಗ ಆರು ಏನಡದು ಏರು ಅದೇನ ಎಂಡನೆ ಸಾವಣಿಗೆ ಉಳಾಯಿ ಬದುಕೇನು ಎಂಕೆಲ್ಲ ಅಂಬೇದಾಯಿ ಬೆಚ್ಚ ಬೇರೆ ಅಂದ್ಮಂಡೆ ಸೀದಾ ಉಳಾಯಿ ಬೇ ಓಣಗದಾದ ಮುಗುಳ್ಳ ಮಂಡೆ ಚೊಡುಪುರ ದಿಂಜಾದ ಕಟ್ಟೊಂದುಲ್ಲ ಕೇಂಟ ದಾನ ಅನ್ನೆ ಬೇಯ್ಜಿರ್ ಆರ್ ಬರ್ಪೆ ಬರ್ಪೆ ಬಂಡೆ ರಾಕೇರಿಗಾರೆ ಬರ್ರ ಆಯ್ಜಿಗೆ ದಾನ ಸಮಸ್ಯೆ ಪಂಡೆ ಕಲಾವಿದರ ಅವಸ್ಥೆ ಪಂಡ ಸುಖಜ್ಜಿ ದಾಯಂದಿಕೆಂಡ ಸಮಸ್ಯೆಯಲ್ಲಿ ಮಸ್ತ್ ಉಪ್ಪುಡು ಕಲಾವಿದರ ಬೇನೆ ನಮ್ಮ ಸುರುಕು ತೂಪುಡ ಈತ ತುಲ ಕಲಾವಿದರೇ ರಂಗ ಬರ್ರೆ ಉಂತುದೆ ಬರ್ರೆ ಉಂತಿನ ಹೊರತುಗು ಜನ ಅರ್ಪುಂಡು ಅಮ್ಮೇರ್ ಸಾಹಿತ್ಯ ಆಂಡ್ರ ಐನಾಯ ತರಗಿದೆ ತೊಂಜಿ ರಂಗೋಗು ಬೋದಾಯ ಮಲ್ಪೇನು ಮಲ್ತದೆ ಬರ್ಪುಂಡು ಈ ಮಲ್ಲನ್ನ ಅಮ್ಮೆ ಜನ ಎಲ್ಲಿ ಎಪ್ಪುಣನೆ ಸೈದ್ಯರು ಯಾನ ಬಂದ ಮಲ್ಲನ್ನೆಲ್ಲ ಹೇಳ್ತೆ ಆರು ಎಲ್ಲಿ ಎಪ್ಪುಣನೆ ಆರು ನಮ್ಮೇರು ಸೈದ್ಯರು ಕುಡೆಯರು ಸೈಪುಂಡು ಯಾನ್ ಬುಕ್ಕಳ ಕೇಂಡೆ ದಾನೆ ಬೊಕ್ಕಾತ ವಿಷಯ ಗೊತ್ತಾಯ್ನಿ ಈ ಜನ ಮಲ್ಲನ್ನೆ ಒಂಜೆ ದಿಕ್ಕಡು ಮುಗಿತ್ತದೆ ಅಲ್ಪ 5,000 ದೆತ್ತೊಂದು ದುಡ್ಡು ದೆತ್ತೊಂಜೇರಿ ಕಲಾವಿದ ದುಡ್ಡು ದೆತ್ತೊಂಜೇರಿ ಕಲಾವಿದರ ಸೇವೆ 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 ಅದೇ ಗೊತ್ತಾಂಡ ಗೊತ್ತಾನ ಗೊತ್ತಾನ ಕಲಾವಿದರ ಪಣವು ಬಡದು ಬೆನ್ಪುಣತ್ತೆ ಎದುರುಡು ಕುಳ್ಳುದರಕ್ಲ ಜನಕ್ಲ ಮನಸ್ಸು ಗೆಂದೆರ ಬಡಾದು ತ್ಯಾಗ ಮನೋಭಾವಡು ಬೆನ್ಪುಣಕ್ಲ ಏರು ಗೆಂಡ ಕಲಾವಿದರು ಖುಷಿ ಆಗಿತ್ತು ಸೇವೆ ದಯಮಂಡ ದುಡ್ಡು ಒಂದು ಲೆಕ್ಕ ಅನ್ಪಿಜೇರಿ ಅದು ತೆರಿದು ಕೊರ್ನೊಂಡತ್ತ ಆ ಕಾಣಿಕೆ ಮೆರ್ನ ಕಾಣಿಕೆ ಬಾರಿ ಎಂಟುಂಟು ಅಂದ್ರೆ ಪ್ರಸಂಗದ ಈತ್ ತುತ್ತೈತದ ಈತ್ ಗಾಡಿದವ ಈತ್ ಬೊಕ ಈತ್ ಹೊಡ್ತು ಹೆಚ್ಚ ಬತ್ತನ ಬೇರೆ ಈತ್ ಬೇತೇನೆ ಅರ್ಧ ಕೂಲಿ ಬೆರಗಿ 55 25 ಬೆರಗಿ ಮುಪ್ಪಡು ಬುಕ ಜೋಕುಲಿಗಿಂತ ಮಟ್ಟುಡು ದನಿಕಲು ನಿಕ್ಕಿ ನೀ ಎಲ್ಲ ಕೊರಂಡಾವ ಅಂಚ ಇಂದು ದಾದಾಯಿನಿ they 5,000 ಅವಳು ತಿಕ್ಕಂಡ ಬೊಕ್ಕ ಈಡೆ ಬರೋಡ ಬರಿಯರನ್ನಗ ಅರ್ನ ಪಿದ ಹಿಡ್ದೊಂಜಿ ಅಭಿಮಾನಿ ಬತ್ತೆ ಆರಲ್ತು ಬಣ್ಣಗ ಪಿದ ಹಿಡ್ದೇನೆ ಪತಾತ್ತೇಗೆ ಮಲ್ಲೇನು ಐನು ಪತೊನ್ನ ಒಂಜಿ ಈತ್ ಕಡ್ಲೆಲ್ಲ ಚರ್ಮಗ್ಲದ್ದೆ ತೊಂದು ಸೀದೆ ಇಲ್ಲಡೆ ಹೋಯ್ನಿ ನಿಂಗಿನಿ ಜೆತ್ತಿನಿ ಏರು ಮಲ್ಲಣ್ಣಿ ಮೂಳಿ ಯಾನು ಈತ ನೆಲಗಡ್ಲೆ ತಿಂದದ್ದು ಜೆತ್ತಿನಿ ಮನದನಿ ಕಕ್ಕಿನಿ ಓಡೆಂಕ ಆಟ ಅಂಚ ಅಂಚ ಆಟದ ವಿಷಯ ಬಿಡು, ಆಟದ ವಿಷಯ ಬಿಡು. ಬೇತೆ ಮಾತಾಡ್ಕ ನಾವು ವೃದ್ಧಿ ಬರ್ಚಿ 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 ನಮ್ಮ ಮುದ್ದೆಲ್ಲ ಬರ್ಪುನ ಬರ್ಚಾ ಬರ್ಚಿ ಆಟದ ವಿಷಯ ಬಿಡು. ಆಟ ವಿಷಯ ಇಂದು ಆಟ ಇಂದು ಜಾತ್ರೆ ಜಾತ್ರೆ ನಂಜಿನ ಜಾತ್ರೆ ಒಂಜಿ ಜನ ಜಾತ್ರೆ ಒಂಜಿ ಜನ ಒಂಜತ್ತು ಪತ್ತತ್ತು ನೂದತ್ತು ಸಾರತ್ತು ಪತ್ತೆಲ್ಪತ್ತೈ ನಾವು ಲಕ್ಷ ಅಟ್ಲದ ಲೆಕ್ಕದೈತೆ 75 ಜನ ಅವನು 75 ಲಕ್ಷ 75 ಲಕ್ಷ ಜನಕ್ಕೆ ಬತ್ತಾರೆ ಬಣ್ಣ ಭಾವನೆ ನಿನ್ನ ಮನಸ್ಸಿನ ಬಿಟ್ಟು ಒಂಜಿ ತೀರ್ಥ ಕಂಡೋಡು ಪಾಳೆದ ಬಟ್ಟಲ್ದಾನೆ ರಾಶಿ 10 ಜನ ಇಂಚ ಜಿಮ್ಮಿ ಜಿಮ್ಮಿ ಜಿಮ್ಮಿಂದು ಬಿರಿ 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 ಮಿಜ್ಜಿ ಮಿಜ್ಜಿಂದ ಜನ ಅಂಡ ವಿಶೇಷತೆ ದಾದಾ ಉಳಾಯ್ದ ಅಂಗನೋಡು ಪೂತೇರು ಪಿದಾಯ್ದ ಅಂಗನೋಡು ನೇಲ್ತೇರು ಈ ಎಂಚಿನ ಪಣಪಂದನಿಕ್ ಮತಿ ಉಂಡ ನಿಗಂಟುಂಡು ಎಂಚಿನ ಪಣಪು ಉಳಾಯ್ದ ಅಂಗನೋಡು ಪೂತೇರು ಪಿದಾಯ್ದ ಅಂಗನೋಡು ನೇಲ್ತೇರು ದಲ ಎಂಚಿನ ಪಣಪಂದನಿಕ್ ಬೋಧುಂಡ ಉಂಡು ಡವ್ವು ಇಲ್ಲ ಇನ್ನೇನಟ ಉಂಡ ಎಂಜಿನ ಅಣ್ಣಿ ಉಳಾಯ್ದ ಅಂಗನೋಡು ಪೂತೇರು ಪಿದಾಯ್ದ ಅಂಗನೋಡು ನೇಲ್ತೇರು ಕೂಡ ಅವೇನಿ ಪನ್ಪಿ ತೆಂಬಿ ಅವ್ವೇ ಎಂಚಿನ ಅವ್ವೇ ಅವ್ವೇ ಹಾ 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 ಇಂಚ ಎಂಚ ಉಳಾಯ್ದಂಗನೋಡು ಪೂತ ತೇರು ತೇರು ಪಿದಾಯ್ದಂಗನೋಡು ನೇಲೆ ತೇರು ಅವ್ವೇ ಐನ ಪೂತೇರು ನೇಲ್ತೀರಿ ಜನ ಅವು ಉದ್ದ ಆಪಣ ತೈಕೆ ತುಂಡು ಅಲ್ತಿ ಕುದ್ಯಾನ ಅರ್ಥ ಬೇತೆ ಆಪಣ ಅಂಚ ಅಂಚ ದನಿಕ್ಲೆ ಓ ಯಾ ನೀರ್ದಂಜಿ ಪ್ರಶ್ನೆಗೆ ನೋಡ ಎಂದ ಈ ಪ್ರಶ್ನೆಗೆ ನಡೆ ಬಿಟ್ಟು ಬಿಡ್ತಾನೆ ಬೇ ಅತೊಂಜಿ ಕೇ ನೋಡ ಅನುಮಾನದ ಏನು ಈ ಸೈತಿನಾಗಲ ಲಕ್ಕದವರ ಪೇರ ನಿಕ್ಕ ಮಂಡೆ ಸರಿ ಉಂಡೆ ಸೈತ್ರ ಲಕ್ಕದವರ ಪೇರ ನಾವು ಎಣ್ಣೆ ಬರ್ಪುಜೇರು ಯಜಮಾನ್ರೆ ದಾದೆ ಯಾನಂಜಿ ವಿಷಯಗೆ ನೋಡ ಎಂಚಿನ ವಿಷಯ ನಿನ್ನ ಈ ಸೈತಿನಾಗಲ ತುಯ್ಯರದಿಕ್ಕ ಬೇರ ಮಂಡೆ ಸರಿ ನಮನಿಗೆ ಕೇಳನಿಗೇನು ಎತ್ತ ಸಂಗತಿ ವಿಷಯ ಉಂಡದು ಇಜ್ಜಿ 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 ತನಿಕ್ಲೆ ಒಂಜಿ ಸಂಗತಿಗೆ ನೋಡ ದಾನೆಯ ಈ ಸೈತಿನಾಗಲ ಕೂಡ ದಿಕ್ಕುವರ ನಿನ್ನ ಅಮ್ಮೆ ಸೈತ್ರ ಬೋಗ್ತೇನೆ ಆ ಮೀಸೆ ಚಟ್ಟಗಾರ ಉರುಟುಗಾರ ದಿನ ಎನ್ನ ಕಾರು ಮೆತ್ತನ ತಮ್ಮೆ ಮೆಚ್ಚಿನ ಮೆತ್ತ ನೀರ್ದಾಲದಿ ಎಲ್ಪಡು ಬೈಲ ಗೊತ್ತರಿಸುವಾರೆ ಕಾರ್ ಎನ್ನ ಅವ್ವತ್ತೆ ದಾನೆ ಓ ಆನಿ ಓ ಆನಿ ಓಣಿ ಓಣಿ ಅತ್ತು ಒದಂಟಿ ಓ ಆನಿ ಓ ಆನಿ ಗುರುಮಠకు పోయిని ಗುರುಮಠకు పోయిని ಕೀರ್ತಿ ರವಿನ್ಲೆ ತಾತೆ ಕೀರ್ತಿ ಸೈತದ ವರ್ಷ ತಾಂಡು ఆయన కనుపుర కేండే చెప్పు ఆయన సావితు చేతాడు బుద్ధు ఐలుపుర ನಮ್ಮ ಎಣ್ಣೆನುಂಡ ಎಂಜಿನ ನಾಡ್ಡೋಲು ತೀರು ಒಂಚು ದಾಟ ಎಂದನ್ ನಗದೋತೇನ ಇಜ್ಜಿತ್ತ ನಾಡೋದಿತ್ತಾರೆ ಆಯ್ ಸೈತದೇತು ವರ್ಷಾಡಿಯ ಅವ್ವತ್ತೆ ಆ ಕೀರ್ತಿ ಬ್ರಹ್ಮಾವರಡು ಬೇಚಮರಕ್ಕನನ್ನು ಬದುಕುದು ಕೀರ್ತಿ ಪಡುವ ಮೂರ್ತಿಯನ್ನು ಪಗೆಮಾನೆ ಆದವರಿಗೆ ఆయన తెరగడపడే ముట్టే నా మనసుకు సమాధానం ఆయన నెట్టాన కైదెక్కదే నా మనసుకు తృప్తి ఇచ్చి కీర్తి ಬ್ರಹ್ಮಾವರ ಬೇಚ ಮರಕ್ಕಲ್ಲ ನಾವುಳು ಒಟ್ಟೆ ಒಟ್ಟೆ ಇಲ್ಲ ಯಾನೆ ఆయన తెరగడుతు ಬರ್ಪೆ ಆತನೆಟ್ಟು ನೆಟ್ಟೆ ತೂವನು ಗೊತ್ತಾಡ ತೋಣೆ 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 ಉಂಜಿ ಮಾಡತ್ತೆ ಉಂಜಿ ಗಳಿಗೆಡಿ ಬದಲಾವಣೆ ಮಲ್ತ ಮಗ್ಗ ನನ ಮುಲ್ಪದ ಸರ್ವಾಧಿಕಾರ ಮೇಲೆ ನೀರಿನ ಕೈಟು ಹೊರೊಂಜಿ ದಿನ ತವಟ್ಟು ಕೊರಿಯಂಡ ಇದಾನೆ ಅಲ್ಪ ನೆಟ್ಟಿ ಎಣ್ಣ ಅಸಲು ಬನ್ನಿ ಮಾತ ಮಾರ್ದು ಬುಕ್ಕ ಮುಟ್ಟೋಚಿ ಭಂಡಾರದ ತರ್ಕೋಲು ಮುಟ್ಟೋಚಿ ಗೊತ್ತಾಂಡ ತೂಂಡ ಯಾವ ಎಂತುಂಡು ಬುಕ್ಕೇಂಡ ಬಂಡಾಂಡೆ ಜಾಗ್ರತೆ ತೂಪುನಿ ಮಾತ್ರ ಗೊತ್ತಾಂಡ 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 ಭಂಡಾರದ ತರ್ಕೋಲು ಮುಟ್ಟಿಡ ಕೈ ಕಡಪೆ ಮಗ ನೀನು ತೂಪುನಿ ಮೂತ್ರ ಇಂಜಿ ಸಾವನ್ ಮುಲ್ ತೂಪುನಿ ತೂಪುನೇನು ಪೂರ ಆ ಜನ ತೂತು ಕೊಣೋ ದಾತೇನೆ ನನ್ನ ನಮ್ಮ ದಾತೇನು ತೂಪುನಿ ಒಂಜಿ ನಾಳೆ ಕಾಲಕ್ಕೆ ಬತ್ತೊಂದು ರಡ್ಡು ಸುತ್ತು ಬರ್ತದೆ ಮಟ್ಪಂದಲು ಮಾರೆ ಎಂಗೆ ಇತ್ತೆ ತಿಕ್ಕಿದೀನಿ ನಮ್ಕೊಂಜಿ ಚೂರು ತಿಕ್ಕಿ ಉರ್ಲಿ ಜನ ಶುರು ಮಾಡಿ ನಟುನಾಗಲ ಪೂರ ಏಪಲ್ ಮುಗ್ಗೇರಿ ಸಾವು ನಮ್ಮ ನಾನು ತೋಜಾವ್ ಎಂಕ ಮರಲ ತೇರ್ ಬನ್ನಿ ಅಂದು ತೇರ್ ಬನ್ನಿ ಅಂದು ಅವನ ಅಣ್ಣ ಉಪ್ಪು ತಿನ್ಪಿನ ನಾಳೆ ಕಾಲಿಗೆ ಬರ್ತದೆ ನಾಳೆ ಕಾಲಿಗೆ ಪಾರಾಂಡು ಮೂರ್ಯರ ಪೇರ್ ಬರ್ಪನ ಮರ ಅವನಿನ ಅಮ್ಮನ ಕಾಡಬಿಡು ಕೊಚ್ಚು ತಕ್ಕ ತತ ತತ ತಗದು ಹಾ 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 ಮಾತಾಡಿ ಮಾತಾಡಿ ತೂವಣ್ಣ ತೂವಣ್ಣ ಮಾತಾಪು ಹಾ ಅದೇ ಫೋನ್ ಮಾರ್ಲೆಲ್ಲ ಕೂಡ ಅದೇ ಓಡಿಗೆಲ್ಲ ನಿಗಂಟು ಪೋಪುಡು ಇಂಚನಿ ಪಾಪದ ಬಿನ್ ಪದ ಮುಗುಳು ಮಲ್ಲ ಸಂಗತಿ ಆತನಿ ಹಾ ಅಜಿಪತ್ತೈದು 25 ಮುಗುಳಿಗೆ ಇಂಚಾಡ್ ನಂಕೊರ ಪೀಠ ತಿಕ್ಕದು ನಂದಾತ ಬೊಕ ನಮ್ಮ ಏತ್ ಏಪಲ ಬೆನ್ಪುಣಿ ಒಂಜಿನಲ್ಲ ನಮ್ಮ ದನಿ ಆವಡು ಕುಳ್ಳುನು ಕುಳ್ಳುಂಡೆ ತುಕ ಮೂಲು ಉಳ್ಳೆ ರಥ ಅಂದಾಜ ಎಂತ ನೀರು ಬಿತ್ತಾತ ನೀರು ತಿರ್ತೀವಿ ಬಲ್ಯಾರಿಗೇನಯ್ಯ ಇರುವ ಬಂದಂತ ಸ್ಥಳ ಏರ್ಲ ಮಣಿಪುಜ ರಾಜನ ಬದಲ್ತಾರ ತುಂಬುಡ್ದೇನ ಅಂಚನ ಇರುವ ಬಂದಂತ ಸ್ಥಳ ಇರುವಂತ ಸ್ಥಳ ಕಟಪಾಡಿಗೆ ತೂತನ ಅಧಿಕಾರಿ ಯಾರೆಂದು ಬಲ್ಲೇವಿ ಕಟಪಾಡಿಗೆ ತೂತಾನ ಪಂಡ ಹೊಸತ್ತಂದು ಕನ್ನಡ ತೂತಾನ ನೂತನ ಪೂರ ಬದಲ್ತಾರೆ ಏನೈತೆ ಕನ್ನಡ ಪ್ರಸಂಗ ಒತ್ತೊಂಜಿ ಮಾಯಿಲ ಮಹಾಪ್ರಭುಗಳೆಂದು ಬಲ್ಲಿದೆ ಎಂದು ಕೊಲ್ಲಬಹುದು ಮಾಯಿಲ ಮಹಾಪ್ರಭು ಪ್ರಭು ಎಂದು ಕೊಲ್ಲಬಹುದು ಎಂದುಕೊಳ್ಳಬಹುದು ಎಂದುಕೊಳ್ಳಬಹುದು ಮಲ್ಲುಳ್ಳವನು ಬಲೆನ್ನುತ್ತ ಅವಳಕ್ಕಿ ಆಗಲಿ. ಓಹೋ, ನೋಡಬಾರ್ದೆ ನಮ್ಮ ಪುರಸಭೆಯನ್ನು. ಕಟಪಾಡಿತ ಪುರಸಭೆ ನಾನು ಬೆಲ್ಲಂಜಿತು ನಗರಸಭೆ. ಓಹೋ, ಒಂದು ಕಡೆಯಿಂದ ಆಂಜೋವನಗಳು, ಒಂದು ಕಡೆಯಿಂದ ಪೊಂಜೋ ಇಂಚಿ ಪುಂಜವತ ಆಂಜೋವನಗಳು, ಒಂದು ಕಡೆಯಿಂದ ಪೊಂಜೋವನಗಳು, ನಡು ನಡುವಿನಲ್ಲಿ ಕಿನ್ನಿ ಕಿರ್ತಲೆಗಳು. ಅವು ಕಿರ್ತಲೆ ಕಿರ್ತಲೆ ಉಂಟು ಇಂಚ ಪಿಂಚ ಕುಳ್ಳ ನಿಧಿರುತ್ತ ಜೋಕುಳು ಇಲ್ಲ ಅವು ಕಿರ್ತಲೆ ಕಿನ್ನಿ ಮಂಟ ಕೈತು ಬಾತ ಓಪಣ. ಓಹೋ, ಸಭೆಯಲ್ಲಿ ಏನಾದರೂ ಸಮೋಸ ಇರುವುದೇ ಅಥವಾ ಜಿಂದು ಜಿಂದು ಮತ್ತ ಪಟ್ಟಿಗಣ ಪೇರಿ ಸಮಸ್ಯೆ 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 ಇರುವುದೇ ಇದ್ದರೂ ಇವತ್ತು ತಾರದಿರಿ ತಾರದಿರಿ ನಮ್ಮ ಕೊರಿಯರ ದಾಲಜ್ಜಿ ಅದು ಬಂಡಾರ ಮುಟ್ಟೊಚ್ಚು ಅಂತ ಶ್ರಾವಣ ಕೊರಪಣೆ ಅಂತ. ಅಯ್ಯಪ್ಪ, ಇದೇನು ಮಧ್ಯಪ್ರದೇಶದಲ್ಲಿ ಭಾರಿ ಗಲಾಟೆ? ಊಹು ಅರಿತೆ ನರಿತೆ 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 ಕೆಂಪು ನಾಲ್ಕು. ಹೌದಾದ ಬಂಜಿ ಬಂಜಿಯಲ್ಲಿ ಬಡವಾಗುವ ಲಕ್ಷಣ. ಓಹೋ, ಹಾಗಾದರೆ ಇದಕ್ಕೆ ಊಟ ಮಾಡಬೇಕಲ್ಲವೇ? ಯಾರಲ್ಲಿ ನನ್ನ ರಡ್ಡನೆ ಬುಡಿದಿ ಸೋನ ಸುಂದರಿಯೇ? ಎಣ್ಣೆ ಇಲ್ಲ ಏರು ಮೇಲೆ ಎಣ್ಣೆ ಬುಡಿದಿ ಮಾತ್ರ ಇರ್ತೀನಿ. ಆತ ಅಮ್ಮೆ ಬರ್ತೀನಿ ಏರ್ ಯಾನಿಜ್ಜ ನಿಪ್ಪು ಏರ್ ಬರ್ತದೆ ಅಂತ ತಾನೇ ಹೊತ್ತು ಇಪ್ಪಡಿ ಏರ್ಲಾಡಿ. ಅಯ್ಯೋ, ಅಲ್ಲಿ ತೂಪುವುದಂತದು ತಣ್ಣಿನ ಬೆನ್ನಿನಕ್ಕೆ ತಣ್ಣಿನಾಕು ಅದು ತಣ್ಣಿನಕ್ಕೂ ಬೆನ್ನಿನ ತಣ್ಣಿನಕ್ಕೆ ಬೆನ್ನಿನಾಕು ರಡ್ಡು ಕಲ್ಲು ಉಪ್ಪು ಬಿಸಾಕು ಒಂಜಿ ಕಾಯಿ ಮುಂಚೆ ಸೂಟ ಹಾಕು ನುಂಗೆಲ್ ನಂಗು ಸೂಟ ಹಾಕು ನುಂಗೆಲ್ ನಂಗು ಅಂತ ಇದ್ದದಾಯಿ ನಮ್ಗೆಲ್ಲ ಸುಟ್ಟಿ ಓ ಆತ ಆಡಿ ಅವಾಗ ಆರ್ನ ಸಮಸ್ಯೆ ಆಯ್ತಾಗೆ. ಚಾಲಿಕೋಯಿನಿ. ಹಾಗಾದರೂ ಸಮಸ್ಯೆ ಏನಿಲ್ಲ. ನಾನು ಸಭೆಯಲ್ಲಿ ವಿಸರ್ಜನೆ ಮಾಡಲೆ. ಅಯ್ಯೋ ಕಷ್ಟ ಅದು. ಅದು ಮುಗಿಪುಣಿ ಸಭೆಯನ್ನು ಮುಗಿಪುಣಿ. ಸಭಾ ನಂಚಿನ ಸಭಾ ಸಭಾ ವಿಸರ್ಜನೆ. ಹಾ ಸಭಾ ವಿಸರ್ಜನೆ ಸಭೆಯಲ್ಲಿ. ಅಂಡವು. ಎಲ್ಲರಿಗೂ ಧನ್ಯವಾದಗಳು. ಧನ್ಯವಾದಗಳು. ಹಾ ಧನ್ಯವಾದಗಳು. ಒಂಜಿ ಒಂಜಿ ಕ್ರಮ ಗೊತ್ತಲೆ ಏಪಲೆ. ಕಸಿಲ ಮೇಲೆ ಹೊನ್ನ ಜನ ಎಂಚಿನ ನಮ್ಮ ಮೈಸೂರೇ ಪುಣ್ಯ ಒಂದು ಒಂದು ಮೇಲನೆ ಬೇತೆ ಅವು ರಟಕ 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 ಅಂದೆ. ಹೌದು ಇದು ಗೊತ್ತಿದೆ ಬಾಯ್ತಲ್ಲ ಪೆಟ್ರೆ ಪೆಟ್ರೆ ಟ್ರೆ ಪೆಟ್ರೆ ಪೆಟ್ರೆ ಟ್ರೆ ಸೆಟ್ರೆ ಸೆಟ್ರೆ ಟ್ರೆ ಅಂತ. ಕೇರಳ ಬಿಟ್ಟು ನೆನ್ನಾತಿಗೆ ಹೋಗ್ತದೆ. ಬಾಕಿಲು ಒಂದಾದೆ ಉಂಡತ್ತಾ ಬರೋಲಿಯಾ? ಆ ಬೇಚನಡೆಗೆ ಬತ್ತನಂಡ ಬರೋಲಿ. ನಾವು ಹೆಚ್ಚು ಕಡಿಮೆ ಇಜ್ಜಾರತ್ತ ಇಜ್ಜಿ ಇಜ್ಜಿ ಸರಿ ಇಲ್ಲ ಬರೋಲಿ. ನಮಸ್ಕಾರ. ಬರ್ತೇನೆ ದಾದೇನ ನಾಡುವ ವಾಬೇಟ ಬತ್ತಿನ ಗೊತ್ತ ಎಂಚ ನಾಡುನೆ ಯಾನ ಪಂಡಿನ ಅರ್ಥ ಆಯ್ಜನಿಕ್ ಇಜ್ಜಿ ಬಡವೆ ಆಯನಂಚಿನ ಈ ಶ್ರೀಮಂತ ಆಯನಂಚಿನ ಎಂಕ ಕೈ ಮುಗಿನಡೆಗೆ ಯಾನ ನಿಕ್ ಪ್ರತಿ ನಮಸ್ಕಾರ ಕೊರಿ ಎಂದಂಡ ನಿಕ್ಕಲ ಎಂಕಲ ವ್ಯತ್ಯಾಸದಾದುಂಡು ಬತ್ತಿನ ಬಟ್ಟ ಸಂದುಂಡು ಅರ್ಥ. ಆಹಾ ಶ್ರೀಮಂತಗ ಬತ್ತುಂಡು ಪಾಪದಾಯಿನ ಪೋಯಿನ ಆವಾಡು ಒಂದು ತನಕುಲು ಕಟ್ಪಾಡಿದ ಅರಸು ನಾಗಣ್ಣೆ. ನಾಗಣ್ಣೆ ಅರಸು ಬಲೆ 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 ತನಿಕ್ಕಲೆ ಗೊತ್ತಿಜ್ಜಂದೆ ಕೊಡು ಮಲ್ಲಜ್ಜಿ ಮಲ್ಲಜ್ಜಿ ಒಂದು ಇರೆಗು ಬೆಚ್ಚನೆ ಬೆಚ್ಚನೆ ನಮ್ಮಗು ಇರೆಗು ಪರಿಯರೆಗು ಅಂಜ ಬಾ ಆಸರ್ ಆಸರ್ಗು ಯಾನೆ ಅಲ್ಸರ್ಗ ದಾದಾವು ಇರೆಗ ಅಲ್ಸರ್ಗ ದಾದಾವು ಆಸರ್ ಆಸರ್ಗ ಆಸರ್ಗ ದಾದಾವು ಯಾನೆ ಒಟ್ರಾಸಿ ಅಂಜಬರ ಫರ್ಪುಜಿ ಒಂದು ಕಬಿಲ್ಚಿ ಬೆತ್ತದ ಪೇರುಂಡ ಪೇರುಂಟು ಪೇರು ಕಬಿಲ್ಚಿ ಬೆತ್ತದ ಪೇರು ಐಕ್ ಎಂಜಿನ ಪಾಡುವ ಐಕ್ ಕೇಸರಿ ಪಾಡುವ ಕೇಸರಿ ನಿನ್ನ ತಾರೀಕು ಪಾಡು ಕೇಸರಿ ಕಣ ಕಣದಲ್ಲೂ ಕೇಸರಿ ಕೇಸರಿ ಐನ ಪಾಡದ ಕಲ್ಲಡ್ಡದ ಕಣ ಕಲ್ಲು ಸಕ್ಕರೆ ಪಾಡುವ ಕಲ್ಲು ಸಕ್ಕರೆ ಕಲ್ಲು ಸಕ್ಕರೆ ರಡ್ಲ ಪಾಡುವೆ ಕಲ್ಲು ಸಕ್ಕರೆ ಕಲ್ಲು ಸಕ್ಕರೆ ಏನ್ ಕಲ್ಲು ಪಾಡ್ದಾಯ ಬರ್ತದ್ದು ಓ ದರಿಕಲೆ ದಾನೆ ಗಡಿಬಿಡಿ ಹಂಡಿ ದಾದಾಂಡಿಯ ಅವು ಕಬಲ್ತಿ ಬೆತ್ತದ ಪೇರು ಬೊರಿಯರೆಗೆ ಪೋಯರೆಗೆ ಅವು ಐತ ಕಡಸು ಬೊರಿಯರೆಗೆ ಬುಡುಪುಜಿ ಕಡಸು ಬುಡುಪುಜಿ ಬುಡುಪುಜಿ ಬೊಕ ಪ್ರಾಯದ ಈ ಬೋಂಡ ಒಡೆ ಬುಡುಪುಡು ಜವನೇರ ಕಡಪು ಜವನೇರೆಗೆ ಪುರುಸೊತ್ತುಜ್ಜಿ ಪುರ ಜೆತ್ತುದ ಮಲ್ಲೆಜ್ಜಿ ಎಂಗ್ ಬೊಂಡಾವ್ ಬೊಂಡಾವೆ ಪಚ್ಚೆ ಎಂದಲಿಗೆ ಎಂದಲಿ ಬೊಂಡ ಎಣುಮ ಅಪ್ಪಾಡು ಎಣುಮ ಏರೆಗೆ ಎಂಕಿ ಉರಿಯಗೆ ಉಷ್ಣಾತಂದೆ ಕಡ್ತದ ಚೆಂಬುಡು ಬಾರ್ದು ಕಣ ಕಡ್ತದ ಚೆಂಬುಡು ಬಾರ್ದು ಕಣ ಓ ದನಿಕ್ಕಲೆ ದಾದೆ ಗಡಿ ಬಿಡಿಯಾಡು ಬೊಂಡ ಬೊಂಡ ಕಣತ್ತೊಲೆ ಬೊಂಡ ಎಂಕ್ ಪ್ರಾಯದ ಎಂಕ್ ಮರ ಮಿತ್ತಾರ ನಾನು ಆಪುಜಿ ಬಂಗ ಆಯ ಅವ್ರು ಇತ್ತಿ ನಾರಾಯಣಿ ಆಯ ಪೋತನಾಯ ತಲೆ ಪತ್ತೊಂದು ಪೋತನಾಯ ಸುದ್ದಿ ಇಚ್ಚು ಒಲ್ಲೆ ಇತ್ತೆ ಪರ ಆಪುಜಿ ನೀರಿನ ದೊಂಡೆಗೆ ಚೌಲಿ ನೀರು ಈ ಬರ್ಪಣೆ ಯಾ ಬರ್ಪೇನೆ ಯಾನ ಬರ್ಪಣೆ ನೀರು ಬರ್ಪುಜಾರಿ ಈರ್ನ ಬೇತೇನೆ ಎನ್ನ ಬೇತೇನೆ ದಾನೆ ತನಕುಲು ಓವು ಬರ್ಪಾರು ಓಲ ವರ್ಚೆ ನಿನ್ನ ಚೌಲಿ ಬರ್ಪಾವನು ಇಟ್ಟುಂಡೆ ಬೆಚ್ಚ ನೀರು ಬೋಡೆ ಬರ್ಚೆ ಬರ್ಚೆ ನಿನ್ನ ಎಂಚಿನಲ್ಲ ಬರ್ಚೆ ಯಾನ್ ನಿನ್ನ ಬಾತರ ಬೈದಿನ ಆಯ್ತೇನಾ ಬೇಚೆ ಬೇಚೆ ಉಳ್ಳೆ ಆಯ್ಲೆಪ್ಪು ಇರು ಬೆಚ್ಚನಿಲ್ಲ ಗೊತ್ತನತೆ ಅಂದೆ ಲೆಪ್ಪುಲೆ ಲೆಪ್ಪಿಯಾ ಲೆಪ್ಪುಲೆ ಲೆಪ್ಪಿಯಾ ಏರನೆ ಬೇಚಾನೆ ಬೇಚಾನ ಇರ್ಲಪ್ಪಲೆ ಬರುವೆ ಬೇಚಿ ಚಿನ್ನ ಅರಮನೆ ಬೇಚಾ ಓ ನಿನನತ್ತು ಬೇಚಿ ಆ ಆ ಬೇಚಿ ನಿನನತ್ತು ಏನನತ್ತು ಬೇಚಿ ಬೇಚಿ ಆ ಆ ಆ ಆ ಆ ಆ ಆ ಆ ಬೇಚಾ ಓ ಯಾರೇನ ಯಾರೇನ ಬೊಕ ಇರೇದಾದ ಅಂದಾಜಾಪುಜಿ ಬೇಚನಿಲ್ಲಡೆಗೆ ಬತ್ತು ಬೇಚ ಮರಕಾಲನಲ್ಲಿ ಬೇಚಲೆಪ್ಪು ಪಂಡ ಬೇಚೆಲೆಪ್ಪು ಓಕೊಂಡ್ರಾಪುಂಡ ಬೇಚನೆ ಓಕೊನೋಡು ಬೇಚೆ ಯಾನೆ ಬೇಚ ಮರಕಲೆ ಬಂಡ ಯಾನೆ ಈಯನ ಏಟ ಕುಸಾಂದೆ ಕುಸಾಲ್ ದುಂಬುದಲ್ಲ ಕಾಪುಜಿ ಈ ತಾಲ್ಪಡ್ ತಾಲ್ಪಡ್ ನಾಗಾರು ನಾತೆ ಮಲ್ಲ ಜಾನಿ ಬಾತಿರವೈ ಸರಿ ಅಂದೆ ಮೂಲು ಯಾನನ್ನು ಸಾಂಕೊಂದುಲ್ಲನೆ ಉಲ್ಲೇರು ಉಲ್ಲೇರು ಕೆಲವು ಜವನೇರು ಮತ್ತೆ ಉಲ್ಲೇರು ದಾನೆ ಜೋಕುಲ ಲೆಕ್ಕದ ಪೆರವೈದಿನಿ ಅಂಚತ್ತು ಜೋಕುಲ ಮತ್ತೆ ಉಲ್ಲ ಮುಲ್ ಗೊಬ್ಬೊಂದು ಬತ್ತೊಂದು ಅಕ್ಕಲ ಲೆಕ್ಕದ ಪ್ರಯತ್ನ ಕೀರ್ತಿ ಬಣ್ಣ ಜ್ಞಾನನ ಸಾಂಕೊಂದುಲ್ಲ ಬಣ್ಣ ಸುದ್ದಿ ಕಂಡೆ ಆಯನ ಪಗೆಮಾನಿ ಆಯನ ತರಗರಪುರ ಮುಟ್ಟೆಂಕ್ ಮನಸ್ಸಿಗೆ ಸಮಾಧಾನ ಹಚ್ಚಿ ಆಯನ ನೆತ್ತಡು ಕೈದೆಕ್ಕುರ ಮುಟ್ಟೆಂಕ್ ನೆಮ್ಮದಿಚ್ಚಿ ಕೈ ನಿಲಿಕೆ ಪಣವು ತಂದು ಆಯನ ಎಂಕೋರು ಪಣವು ಬಕ್ಕ ಇಸುರುಕು ಗೋಣಿ ಮೀನಿ ಕನಲ್ಲಿ ಗೋಣಿಯ ಬಟ್ಟಿಯ ಕನಲ್ಲಿ ದೈ ಅವು ಏನು ಕೊರ್ಪೆ ಎಂಚಿನವು ಮೀನು ಒಂದು ಪಜ್ಜಾವ ನುಂಗೆಲ್ಲ ಇದೆ ದಾನೆ ಮೀನ್ದ ಬೇರ ಬಿದ್ದಾರ್ದಾನೆ ಬೊಂಡ ಸಾವ ಅಂಜಲವ ಯಾವ್ದಾನ ಮೀನ್ದ ಬೇರ ಬಿದ್ದಾರ್ದಾನೆ ಮೀನ್ ಬೇರೆ ಅಲ್ಪರೆ ಬೇರೆ ಮಲ್ಪರೆ ಎಜ್ಜಾತದೆ ಅತ್ತು ದಾಲ ಬೋಡು ಪನ್ಲೆ ಒವು ಮೀನು ಬೋಡು ಪನ್ಲೆ ಉಂಗೇನು ಬೋಡ ಪಜ್ಜಿ ಮೀನು ಬೋಡ ದೆಂಜಿ ಬೋಡ ಮಡೆಂಜಿ ಬೋಡ ಮುಗುಡು ಬೋಡ ಒವು ಬೋಡು ಪನ್ಲೆ ಯಾಂದಾನ ಮೀನ್ ಕಾಣ ಎರಬೇದಿನೆ ಅತ್ತು ಬಕ್ಕ ಮಕ ಮರಕಾಲ ಅಡೆಗೆ ಬತ್ತದು ಮೀನು ಕೇನಂದೆ ಬೇತೆಂಚಿನ ಕೇನು ನಿಗುಲು ಈರ್ ಕೇಂದ್ರ ಎಂಕದಲ್ಲ ಗೊತ್ತಿಜ್ಜಿ ಗೊತ್ತುಜಾ ಒಳ್ಳೆ ಕೀರ್ತಿ ಬನ ಎಂಕ ಕೀರ್ತಿಯ ಮೂರ್ತಿಯ ಈ ಏರ್ನಲ್ಲ ಗುರ್ತ ಇಜ್ಜಿ ಗೊತ್ತುಜಾ ಇಜ್ಜಿ ಖಂಡಿತ ಗೊತ್ತಿಜ್ಜಿ ಮೀನು ಬೋಡ್ನ ಕೊರ್ಕ ಮೀನು ಮೀನಿ ಬೋಡನ್ನ ಕೊರ್ಕ ಓಲ್ಲಯ್ಯ ಓ ಓಲುಲ್ಲೇ ಗೊತ್ತಿಜ್ಜಿ ಓಲುಲ್ಲಯ್ಯ ಗೊತ್ತಿಜ್ಜಿ ಓಲುಲ್ಲಯ್ಯ ಗೊತ್ತಿಜ್ಜಿ ಎಂಚೊಂಡು ಫಳ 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 ಬೊಳ್ಳಿದಲಕ್ಕ ಮಿಂಚುಂಡು ಓಲಾಂಡಲ ಕೋಪದ ಕೈಕಿ ಕತ್ತಿನ ಹೊರತು ನಿನ್ನೆ ಬಂಜಿಡ ಕುತ್ತಿಡ್ರಿ ಅಂಡ ಪಿರಾವುಡು ಪೀಂಕು ಅದು ಗೊತ್ತು ನೀಕ್ ಪ್ರಾಯ ಸಂದಿನ ಚರ ಪೊರ್ತುಗು ಕಣ ನೀರು ಉಣುಪು ಉಣುಪುಣೆತ ಬದಲಿಗೆ ಕೈ ನಿಲಿಕೆ ಪಣವು ತಂದು ಬದುಕುಂಡ ಸಾಧಿನ ತೂಲ ಓಲ್ಲೆ ಕೀರ್ತಿ ಬನ್ನು ಗೊತ್ತಿಜ್ಜಿ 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 ನಿಕ್ ಇಜ್ಜಿ ನಿಘಂಟು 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 ಓಲ್ಲೆಯ ಗೊತ್ತಿಜ್ಜಿ ಓಲ್ಲೆಯ ಗೊತ್ತಿಜ್ಜಿ ಬೇಚ ಓ ಓಲುಲ್ಲೆಯ ಗೊತ್ತಿಜ್ಜಿಯೇ ಓಲ್ಲೆಯ ಗೊತ್ತಿಜ್ಜಿ ಓಲ್ಲೆಯ ಗೊತ್ತಿಜ್ಜಿ ಓಲ್ಲೆಯ ಗೊತ್ತಿಜ್ಜಿ ಇತ್ತೆ ಗೊತ್ತಾಪಣ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಇತ್ತೆ ಗೊತ್ತಾಪಣ ಗೊತ್ತಿಜ್ಜಿ ಗೊತ್ತಾಪಣಿತೆ ಗೊತ್ತಿಜ್ಜಿ ಗೊತ್ತಾಪಣಿತೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಖಂಡಿತ ಗೊತ್ತಿಜ್ಜಾ ಗೊತ್ತಿಜ್ಜಿ ನಿಘಂಟು ಗೊತ್ತಿಜ್ಜಾ ಗೊತ್ತಿಜ್ಜಿ ಅಯ್ಯೋ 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 ಗೊತ್ತುಂಡು ಗೊತ್ತುಂಡು ಗೊತ್ತುಂಡಾ ನಿನ್ನ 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 ಅಮ್ಮೇಲ ಬನ್ನುಡು ಪಣದುಡು ಗೊತ್ತುಂಡು ಆ ಕೊರ್ಚಿ ಆ ಗೊತ್ತುಂಡು ಹಾ ಪಣ ಗೊತ್ತುಂಡು ಹಾ ಪಣ ಪಣ ಹಾ ಅಯ್ಯೋ ಅಯ್ಯೋ ಕೊಡ್ಸಿ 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 ಪನ್ಪೆ ಪನ್ಪೆ ಕೊಡ್ಸಿ ಕೊಡ್ಸಿ ಪನ್ಪೆ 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 ಗೊತ್ತಿಚ್ಚಿ ಅಣಿಯಾ ಪನಯ ಅಣಿಯಾ ಪನಯ ಅಯ್ಯೋ ಕೊಡ್ಸಿ ಪನ್ಪೆ ಪನ್ಪೆ ಗೊತ್ತುಂಡುಂಬೆ ಪನ್ಪುಜಿಂಬೆ ಅಯ್ಯೋ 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 ಅಣಿಯಾ ಪನ್ಪುಜಿ ಅಣಿಯಾ ಪನ್ಪುಜಿ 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 ಪಣೆ ಪನ್ಪುಜಿ ಅಣಿಯಾ ಪನಯಂಬೆ ಅಣಿಯಾ ಪನ್ಪುಜಿ ಪಣಿಯಾ ಪನ್ಪುಜಿ ಪಣಿಯಾ ಪನ್ಪುಜಿ ಫಣೆ ಫಣೆ ಒಂಜಿ ರಾಗನು ಇತ್ತೆ ಫರಬೆ ಬಣ್ಣಗು ಬುರಿಗೆ ಬೇರೆ ಸ್ಥಿತಿಗತಿಸುವುದು ಕೀರ್ತಿ ಯಾನು ಜಾತ್ರೆಗೆ ಪೋದು ಬರ್ಪಣ ಪೊಟ್ಟು ದಾದಾಂಡಚ್ಚ ದಾದಾಂಡಚ್ಚ ಏರಚ್ಚ ಏರಿಚ್ಚ ಮಲ್ತೀನಿ ರೇಗ ಅಯ್ಯೋ ನೆತ್ತರಿ ನೆತ್ತರಿ ಅಜ್ಜ ಅಜ್ಜ ದಾದಾಂಡಚ್ಚ ತಾಯಿಗಿಚ್ಚ ಕಟ್ಟಪಾಡಿದ ನಾಗ ನಾಗ ನಾಗೆ ಎಲ್ಲಿಯ ಪ್ರಾಯದಿಂಚಲ ನಾಗೆ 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 ಯಾನು ದೀಪುನ ಒಂಜೊಂಜಿ ಪಜ್ಜೆಗಲ ಮುಳ್ಳುದಲ ಕಾಡ್ಡ ಬರುವುದಿಲ್ಲನ ನಿನ್ನ ಅಂತ್ಯಕಾಲಕ್ಕೆ ಬೈದಿನ ಬುದ್ಧಿ ಎನ್ನ ಬೇಚಜ್ಜರೇನು ಕೆರಿಯನ ಅರ್ನಾನೆ ಅರ್ನ ಕೇರಿ ಅರೇನು ಕೆರಿಯಾತ ನಿನ್ನನ್ನು ಕೇರ್ದು ನಿನ್ನ ನೆತ್ತೆರಡರೆಗೆ ತರ್ಪಣ ಕೊರ್ಚಿಂಡ ಯಾನು ಕೀರ್ತಿ ಆತು ನೂರಾಯ್ತು ಆಜೆ ಮುತ್ತು ನೂರಾಯ್ತು ಬದುಕಿಗಾದರೆ ಇತ್ತು ಏನೇನು ಮೊದಲು ಮನುಷ್ಯಂತರಂದದಿ ಹೊರಗುವರು ಎನ್ನರಿಗೆ ಹೋಯ್ತೆ ನೀರದು ಮತ್ತೆ ಹೋದವರು ನೀರದು ಮತ್ತೆ ಹೋದವರು ಎಂದಿನ ಕಷ್ಟಕಾಲಯವರೆಗೆ ಹೋದವರು ರಾತ್ರಿ ಕವಿ ಕವಿಗೆ ರಾತ್ರಿ ಕವಿ ಕವಿ ರಾತ್ರಿ ಕವಿ ಕವಿ ವ್ಯರ್ಥವಾಯಿತು ಮದ್ಯಪಾತರು ಕಶೀರದ ಧರ್ಮ ಬಾಳಿದು ವ್ಯರ್ಥವಾಯಿತು ಮದ್ಯಪಾತ್ರೆಗಳು ಕ್ಷೀರದ ಧರ್ಮ ಬಾಳಿದು ಮತ್ತೆ ಮನದಿಗಳು ಅನ್ನವ ಕನಸ ಆದಿರದೆ. ಎಂಬ ಮಂಜರಿ. ಕೆಟ್ಟ ನಡೆದೆಯು ಮೆಟ್ಟದು ಪಟ್ಟ ಎನ್ನುವ ಅಣ್ಣ ಕೀರ್ತಿಯೋ. ಎಷ್ಟು ಮಾತ್ರ ಸುರಗಿರುನಿ ದುಷ್ಟ ವಿಕ್ರಮ ಅಪ್ಪ ಎಂಬುದಲ್ಲ. ಹುಟ್ಟು ಗುಣವನ್ನು ಬಿಟ್ಟು ಹೋಗುವುದೇ, ಹುಟ್ಟು ಗುಣವನ್ನು ಬಿಟ್ಟು ಹೋಗುವುದೆನ್ನುವ ಪ್ರಿಯತಮವ. ಜನದ ಗಂಡನಿ ಗಂಡನಿ ಮನೆಯೊಳಂದು ವೃತ್ತಿಯಾಯಿತು. ಸರಗಡಗಿ ನೋಡಿದರೆ ಶೂನ್ಯವಾಗಿರಲು ಕಡಶೋಕವನ್ನು ಕೊಳ್ಳಿನಾಳು. ಇತಿ ನೆಕ್ಕಿಪ್ಪನ ಸಾದಿ ಒಂಜೆ, ನೆಕ್ಕಿಪ್ಪನ ಸಾದಿ ಒಂಜೆ, ನೆಕ್ಕಿಪ್ಪನ ಸಾದಿ ಒಂಜೆ. ಚಂದ್ರವರ್ಮ ಅಪ್ಪಾಜಿ, ನವರಾತ್ರಿದ ವಿಶೇಷ ಕಾರ್ಯಕ್ರಮಗಳು ಪೂರ ನಡತೊಂದು ಅಂಚನೆ ಇನಿಕ್ ಒರಂಬ ದಿನ ಅಂಡ ಇನಿ ಗೆಜ್ಜೆಯ ಪೂಜೆ ಮಲ್ಪುನಂಚಿನ ಕಡೇದ ದಿನ ಮಂಜರಿನ ಕುಲತಗಳಿಗೆ ಐನ ಒಪ್ಪಿಸಾದ ನಮ್ಮ ಈರವರು ಗೆಜ್ಜೆದ ಪೂಜೆ ಅವರು ಪುರೋಹಿತರೇ. ಬಟ್ರೆ ದಾನಿ ಮೂಲು ಇತ್ತೆನ್ನಡೆ ಬರ್ಪುಣೆ ಜತೆ ಇತ್ತಿನ ಪುರ್ಸೋತಿ ಜಂದ ಅಪ್ಪಪ್ಪ ಬರೋಂತಾರ ದುಂಬುದ ಕಾಲತ್ತ ಪೂಜಿ ಇದಾನೆ ಇಂಚಾಯಿನೆ ಇರ್ಬತ್ತು ಜನ ಮಲ್ಲೆಜ್ಜಿ ಇರ್ನ ಮಗೆ ಬರೋ ಒಂದುಪ್ಪೆ ಎನ್ನ ಮಗೆ ಬರೋ ಅಂದ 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 ಎನ್ನ ಜಾಗೇನು ಭರ್ತಿ ಮಲ್ತೊಂದುಲ್ಲ ಪುರ್ಸೋದ ಕೊರ್ಪೆತ್ತಾಯಿ ಪುರ್ಸೋದ ಕೊರೊಂದುಲ್ಲೆತ್ತ ಕೊರೊಂದುಲ್ಲೆ ಇದು ಗಿಜ್ಜೆ ಕಟ್ಟರೆ ಅಂದು ಎನ್ನ ಬಾಲೆ ಅಂದ ಪುದರೆಂಚಾವು ತುಳಸಿ ಇಂದ ಇಂದು ನಿಕ್ ಅವ ತುಳಸಿ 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 ಇಂದ ಇಂದು ಪುರ್ಸೋದ ಅವ ಬಾರಮನಲ್ಲಿ ಪಡೆದು ಅರಸನಿಗೆ ಮಣಿಗೋ, ಅರಸನಿಗೆ ಮಣಿಗೋ ಬಿಂದು ಹೃದಯದ ಕುಳಿತ ತಂದೆಯಡಿಗರಿಗೆ ತಂದೆಯಡಿಗರಿಗೆ ಹಿರಿಯರಿಗೆ ವಂದಿಸಿ ವಂದಿಸಿ ಹಿರಿಯರಿಗೆ ವಂದಿಸಿ ವಂದನೆಯ ಕಟ್ಟಿದ ಗೆಜ್ಜೆಯನು ಕ್ರಮದಲ್ಲಿ ಕಟ್ಟಿದ ಗೆಜ್ಜೆಯ ನಾದಕ್ಕೆ ಮರುಗುತ್ತ ಕಟ್ಟಿದ ಗೆಜ್ಜೆಯ ನಾದಕ್ಕೆ ಮರುಗುತ್ತ ಇಟ್ಟಳು ಗೆಜ್ಜೆಯ ಭಾರದಲ್ಲಿ ಇಟ್ಟಳು ಗೆಜ್ಜೆಯ ಭಾರದಲ್ಲಿ ತೃಪ್ತಿಯೊಳಿದಿನ ತಪ್ಪಿದೆ ಆಸರೆ ತೃಪ್ತಿಯೊಳಿದಿನ ತಪ್ಪಿದ ಆದರೆ ತಪ್ಪಿದ ಆದರೆ ಕೆಟ್ಟನೆ ವಿಧಿಯಾಟದಿ ಕೆಟ್ಟನೆ ವಿಧಿಯಾಟದಿ ಬಳಲಿ ನಾ ಕೆಟ್ಟನೆ ವಿಧಿಯಾಟದಿ ಬಳಲಿ ಹೆಣ್ಣಿನ ನಾಟ್ಯದ ಝಣ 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 ಎನ್ನುವ ಹೆಣ್ಣಿನ ನಾಟ್ಯ ಧನು ಧನು ಎಂಬರು ನೆರೆದವರು ಧನು ಧನು ಎಂಬರು ನೆರೆದವರು ಧನು ಧನು ಎಂಬರು ನೆರೆದವರು ಮನಮಂದಿರದೊಳು ಹುಡುಗಿದ ಬೇಗುದೆ ಮನಮಂದಿರದೊಳು ಹುಡುಗಿದ ಬೇಗುದೆ ಘನಮಹಿಮನೆ ಅರಿಯುವುದು ಘನಮಹಿಮನೆ ನಿನ್ನ ಅರಿಯುವುದು ಗಜಮುಗನೇ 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 ಆಲಿಸು ಬಾಲೆಯ ಈ ಧ್ವನಿಯ ಆಲಿಸು ಬಾಲೆಯ ಈ ಧ್ವನಿಯ ಎಲ್ಲರ ಸೆಳೆದುವ ಗಣಪ ಎಲ್ಲರ ಹೆಜ್ಜೆಯಲಾದಗೆ ಮರುಗುದರಿಟ್ಟಳು ಹೆಜ್ಜೆಯ ಬಾರದಲ್ಲಿ ಇಟ್ಟಳು ಹೆಜ್ಜೆಯ ಬಾರದಲ್ಲಿ. ಯಾನ ಬದುಕುಳು ಯಾಮುಲಂತು ಜಾಬಲಿಪ ಬಲಿಪು. ಅಮ್ಮ ಅಮ್ಮ ಆನಿ ಜಾದದ ಕಂಡಡಿ ತರ್ಕದ ಪತ್ತಿರಿ ಏರಿನ ಕೇಂದ್ರತೆ ಅಲಿ ಅಲಿ ಆರು ಬೇತ ಏರ್ಲತ್ತು ಆರು ಎನ್ನ ಅಮ್ಮೇರ. ಆನಿ ಬಾಬಿಸಿ ಕೇಳಿದ ಪ್ರಶ್ನೆಗೆ ಉತ್ತರ ಕೊಂಚ ಅಲ್ಲಿಗೆ ಸುರಿಯ ಮಾಡಿದ ಪ್ರಾಣ ಕಲವಣ್ಣನ ಕಳೆದ ಬಿಡುದು ಸತ್ಯ ಬಣ್ಣನ ಎಲ್ಲ ಜೀವನಕ್ಕೂ ಅರ್ಥ ಜನ ಮಸ್ತ ಅರ್ಥ ರೈತರು. ಅಯ್ಯೋ ಅಯ್ಯೋ ಮಗ, ತುಳಸಿ! ಶಿವ ಶಿವ ಶಿವರೇ. ಅಯ್ಯೋ ಮಗ ತುಳಸಿ, ಎಲ್ಲ ಬಿಡ್ತು ಪೋಯರೆ ಮಗ. ಈ ದಾತ್ರ ಈ ಭೂಮಿ ಇಂಕ ದಾಯ ಮಗ ಇನ್ನೊಟ್ಟಿಗೆ ಎಲ್ಲ ಬರ್ಬೇ. ಕಳ್ಳು ಮರುಗಿದ ಕೀರ್ತಿದಾನು. ಬಾಲ ಕೋರಿದನ ಮಗ ಬಾಲ. ಅಪ್ಪಾಜಿ ಮಗ ಅಪ್ಪಾಜಿ ಬಾಲ ನಿನ್ನ ತಂಗಡಿ ಮಗ. ಲೋಕುಡು ಸತ್ಯವಂತರಿಗೆ ಕಾಲ ಹತ್ತು ಪನ್ಪುನೇಕ್ ಸಾಕ್ಷಿ ಆದು ಪೋಂಡು ನಿನ್ನ ಪುದರು ಒರಿಪಾದು ಬೋಡಾದು ಎಂಕು ಕೊರ್ನ ಭಾಷೆಗೆ ಒರಿಪಾರ ಬೋಡಾದು ಇಂಚಿನ ಕೆಲಸ ಮಾಡ್ತಾನೆ ಅಪ್ಪಾಜಿ ಮಗ ಅಪ್ಪಾಜಿ ತಾನೇ ತಂಗಡಿನ ಮರಣ ಐದು ಪಕ್ಕ ಈತ ಮಾತ ಗಂಡಾಂತರ ಈ ಅವಾಂತರೇ ಮತ ಕಾರಣ ಆ ದುಷ್ಟನಾಗೆ. ಎನ್ನ ಕುಟುಂಬನ ಈ ಸ್ಥಿತಿಗೆ ಕನತತ್ತ ನೀನನ್ನು ಬುಡ್ಪುಜಿ ಇತ್ತನೇ. ಕೀರ್ತಿ, ಈ ಒರಿ ಬಪ್ಪಳ ನಿನ್ನೊಟ್ಟಿಗೆ ಎಲ್ಲ ಬರ್ಪೆ ಪಿದಾಡುಗ. ಏ ಪಾತುಂಡಲ ಒಂಜೆ ನೆನಪೆಂಕ್ ಕೀರ್ತಿ ಕೀರ್ತಿ ದತ್ತದ ಬೇತೆ ವಾವ ನೆನಪುಲಚ್ಚಿ ಆಯವರಿಯನ್ನ ಕೈಕು ದಿಕ್ಕದು ನಾಂಡ ಈ ಕತೆನ ಜೇತು ಪೊರ್ಲುಡು ಮುಗೀತದೆ. ಆ ಅವೇರು ರಡ್ಡು ಜವಾನೇರು ಬತ್ತೊಂದು ಏರೋ ಏರೋ. Oh, ತಂದುಡು ಮನೋವರ ಭಾರಿ ತಂಕೊಡು ಭಾರಿ ತಂಕೊಡು ಭಾರಿ ತಂಕೊಡು ಭಾರಿ ತಂಕೊಡು ಭಕ್ತದೊಂದಯ ಏರಿಯ ಈ ಏರಿಯ ಏರಿಯಾಗಿ ಏರಿಯಾ. ಇರುವೆರು ಜವನಿರು ಬಿರುಸಿರು ಬತ್ತದು ಸುರಿಯೋನು ಬತ್ತದೆ ಎಲ್ಲೆದುರು ಅಂತ್ಯಾರು ನಿಖಲ ಇರುವೆರನ್ನು ತೂಣಗ ಓ ಒಂಜಿ ಉದ್ದೇಶ ನಿಖಲ ಉಡಾಲುಡು ನಿಖಲ ಮೋನೆಡು ತೆರೆಯುಡು ಸಾಧ್ಯ ಉಂಡು. ನಿಖಲ ಇರುವೆರ ಸಂಬಂಧ ತೂಣಗ ಒಂಜೆ ಕೊಂಜಿ ಸಂಬಂಧಜ್ಜಿ ದಯಬಂಡ ಶ್ರೀಮಂತಿಗೆದ ಮಿತ್ತ ಮುಟ್ಟುಡಿಯುಲ್ಲ ಬಡಪತ್ತದ ಗತಿಗಟ್ಟಿನ ಮುಟ್ಟುಡು ಮೇಲಿ ಅಪಗ ನಿಖಲ ಇರುವೆರಂಜಿ ಒಟ್ಟಾಗರು ಮೇಲ ಬೇನೆ ಬೇಕೇನಿ ನಡ ಪಂಡುಂಡಿ ನಿಕ್ಕಿದಾದಲ್ಲ ಕೊರ್ಕಾದಿ ಪಂಡ ಆಂಡ ದಾದ ಮಣ್ಣು ಕೈಕ್ ಪಣವು ತಿಕ್ಕಂಡು ನಾಂಡ ಹೊರ ನಿನ್ನೆ ಇಲ್ಲ ಕೊಡಂಡ ಅವು ಕೊಂಡ್ರೆ ಅಂತ ಅದು ಕೊರಡುದುಂಡು ದಾನ ಮಲ್ಪುಗಂದ ಆಲೋಚನೆ ಮಲ್ತದೆ ತೀರ್ಮಾನ ಗೊತ್ತ ಕೊಡುಗೈ ದಾನಿ ನಿರ್ಮಲ ಮನಸ್ಸುದ ವ್ಯಕ್ತಿತ್ವ ಇತ್ತಿನ ವ್ಯಕ್ತಿ ದಾನಶೂರ ಕರ್ಣೆ ಆರ್ನ ಕೈತಾರೆ ಬಣ್ಣ ತಿಕ್ಕು ಏರು ನಾಗಣ್ಣೆ ನಾಗಣ್ಣನ ಕೈತಲ್ ಕೊಂಡ ತಿಕ್ಕೊಂಡು ಈ ಲೆತ್ತುಂದು ಬತ್ತ ಭಾರಿ ಸಂತೋಷ ಆಂಡಪ್ಪ. ಇತ್ತೆ ಸಮಸ್ಯೆಲು ಪುಟ್ಟಣ ಸ್ವಾಭಾವಿಕ ಸಮಸ್ಯೆಗೆ ಪರಿಹಾರ ನಾಡೋಡು ನಮ್ಮ ನೆಗದಿ ಆ ಫಲಿಕ ಮದುವೆ ಆಡುದು ದುಂಬು ಬಣಗ ಪಣವು ಪದ್ದೈದು ಅರಚನೆವರೆಗೂ ವಿದ್ಯೆ ಕಲ್ಪಡ್ದು ದುಂಬು ಬಣಗ ಐಗಲ ಮಟ್ಟಡು ಜಾತಿಯತ್ತೆ ಪುಟ್ಟುಡು ಬೆಂದದ ತಿರ್ಕಾನ ಬೇಲೆಚ್ಚಿ ಆಂಡ ಇತ್ತೆ ಈ ನೆನಪುದಿಲ್ಲ ಎನ್ನ ಊಟ ಅಂಚಿನ ಸಮಸ್ಯೆನೇ ಬರಂದು ಈಗ ಮೆಗ್ದಿ ಬಲಿ ಉಂಡಾ ಎನ್ನ ಮೆಗ್ದಿ ಬಲಿ ನೆಂಚ ತೋಡು ನೆಂಗ್ ಗೊತ್ತುಂಡು ಉಂಡಾ ಅವು ಎಂಕಿತ್ತ ನಿಕ್ಕ ಬನ್ನಡು ಅಗತ್ಯ ಇತ್ತಿನ ಎಂಡ ಬಣ್ಣ ದಾಯಗ್ ಮದುಮೆದ ವ್ಯವಸ್ಥೆ ಮಲ್ಪ ಈ ಅಗತ್ಯ ಹೆಚ್ಚಿ ಆತ್ಯತ್ತಿ ದಾ ನಿಕ್ಕು ವಿದ್ಯೆ ಕಲ್ಪಡು ಆಸೆ ಇತ್ತಂಡ ಐಕಲ ಅವಕಾಶ ಮಲ್ತು ಕೊಡ್ಪೆ ದಯಬಂಡ ಎನ್ನ ನಾಡ್ದಕ್ಲು ಮಾತಿರಲ್ಲ ವಿದ್ಯಾವಂತೇರ ಅವರು ಆ ಉದ್ದೇಶವನ್ನು ದಿವಣ್ಣಯ್ಯ ವಿದ್ಯೆ ಕೊರ್ಪಣ ಮಾತ್ರ ಅತ್ತಿ ಊಟ ಆಟ ವಸತಿ ವಸನ ಉಚಿತ ಇದು ಖಚಿತ ಖಚಿತ ಬಣ್ಣದ ಅಡೆಗೆ ಮುಗಿಂಡ ಅಂದೆ ನಿಕ್ಕು ಕುದೆ ಪದಗೊರ್ಪೆ ದಾಯಿ ಮನೆಗೆ ಯಾನೊಂದು ಅತ್ತೆ ಒಲ್ಲ ಪೋಯಿನಲ್ಪ ನಿನ್ನ ಖಾಲಿ ಮುದ್ರೆ ಮಾತ್ರ ಅತ್ತ ಎನ್ನ ಮುದ್ರೆ ಇತ್ತಿನ ಏನೆಲ್ಲ ಕೊಡ್ಪೇರು ಅವೇ ಬರಾರ ಗೊತ್ತು ಅಂದೆ ಆ ವಿದ್ಯಾಭ್ಯಾಸದ ವ್ಯವಸ್ಥೆ ಮಲ್ಪೆ ಆತ ಬೆಂದದ ತಿನ್ನಡು ಪಣಪಣ ಆಸೆ ನಿಕ್ಕೊಂಡು ನಾಂಡ ಬೆನುಪಣಕ್ಲಿಗೆ ಬೇಲೆ ಬೆನುಪಣಕ್ಲಿ ತೂಂಡ ಇಷ್ಟ ಈಗ ಕೆಲವರು ಇಲ್ಲರು ಭಕ್ತರು ಮುಸುಕುವಾರ ಜೆತ್ತಿರು ಹುಲಿ ಅಣ್ಣನ ಯಜಮಾನ್ರೆ ಎನ್ನವು ಕೊರ್ಲಿ ಹಾ ಅದು ತುಂಡಿ ಎಂಕ್ ಈ ಬೆನುಪಣ ಜವನಿರ ತೂಂಡ ಇಷ್ಟ ಕೈ ಕೆಸರಾದರೆ ಬಾಯಿ ಮೊಸರು ಕಾಯಕವೇ ಕೈಲಾಸ ಈ ಭಾವನದ ಜನಕ್ಲು ಬೋಡು ಬಲೆ ಎಂಚಿನ ಬೋಡು ಕೇನು ಪಣವ ವಿದ್ಯೆನ ಬೇಲೆನ ಎಂಚಿನ ಬೋಡು ಕೇನು ಈ ಕೈ ನಿಖಲಿನ ಉದ್ಧಾರ ಮಲ್ಪೆರಿತ್ರ ಕೈ ಈ ಕೈ ನಿಖಲಿನ ಮಿತ್ತುಕೊಡಪ್ಪನ ಕೈ ಏನ್ಲೆಪ್ಪ ಏನೇನು ಮಾತ್ರ ಆಸ್ತಿ ಬದುಕಲಿ ನಿಂಗಿದು ತಿಂದದು ಅಧಿಕಾರ ಕುಲದತ್ತ ಇನ್ನೆದುರು ಏನದು ಗೊತ್ತು ಜಾ ಗೊತ್ತಾಯ್ತು ಬಾರ್ಕೂರು ಸಾಮ್ರಾಟರ ಕುಲವ್ರ ಮೇಲೆ ಬಗ್ಗೆ ಚಂದ್ರ ಅವ್ರ ಮೇಲೆ ಬಾರ್ಕೂರ್ದ ಸಾಮ್ರಾಟರ ಕುಲ ಪುತ್ರೆ ಏರ್ಮೆ ನಿನ್ನ Thank you. ಎಂಕದ ಮಲ್ತಿನೇ ಪೂರ ಅನ್ಯಾಯ ಅಪ್ಪಾಜಿನ ಕೈ ಕಡ್ತ ಎಂಕಲ್ಲ ಸಂಸಾರ ಛಿದ್ರ ಛಿದ್ರ ಮಲ್ತ ಏನನ್ನು ಸಾಕಿನ ಬೇಚಾಚರನ್ನು ಕೆರಿಯತ್ತ ನಿನ್ನನ್ನು ಬಿಡುವೇನ ಗೊತ್ತಾಯ್ಜ ಗೊತ್ತಾಯ್ಜ ಈ ನಾಡದ ಸ್ಫೂರ್ತಿ ಕೀರ್ತಿಯ ಅರ್ಕೋಟ ಸಾಮ್ರಾಜ್ಯದ ಕುಲಪುತ್ರೆ ಬರ್ಪಿ ರೀತಿಯ ಬೈದಿರ ಕೊರಪಿ ಮರ್ಯಾದೆ ಕೊರ್ತುವೆ ತತ್ತರಿಗೆ ತತ್ತರೆ ಏಕಪಕ್ಷೀಯವಾದ ನ್ಯಾಯನ ಬತ್ತದ ಬತ್ತಾರೆ ಯಾನ ತಪ್ಪು ಮಲ್ತೆಂದು ಭಂಡರತ್ತ ಸಂಶೋಧನೆ ಮಲ್ಪುಡಿ ಸಂಶೋಧನೆ ಮಲ್ಪಂದೆ ಪಾತಿರ್ನತ್ತು ಈ ಕಟ್ಪಾಡಿದ ಮಣ್ಣದ ಪ್ರಜೆಗಳ ಕೇಳಿ ಈ ಮಣ್ಣದ ಜನಗಳಿಗೆ ಎಣಿಮೆದಾತು ಬೇರೆದ ಬೇಲೆ ಆನ ಮಲ್ತು ಈಜಿ ಒಂಜಿ ಪಣ್ಣುಲ್ಲ ಮನಸ್ಸಿಗೆ ಬೇರೆ ಮಲ್ತು ಈಜಿ ದೇವಸ್ಥಾನ ತುಲಿ ಪೂಜೆ ಪುರಸ್ಕಾರ ಕೋಲ ಭೋಗ ಪ್ರತಿ ಒಂಜಿಲ ಕಾಲ ಕಾಲಗು ನಡಪುಡು ರಾತ್ರಿ 12 ಗಳಿಗೆಗಳ ಪೊಣ್ಣುಲು ಸ್ವತಂತ್ರವಾದ ನಡಪೀರಿ ಐಕ ಕಾರಣಕರ್ತೆ ಏರ್ ಗೊತ್ತುನಾ ಯಾನು ಯಾನು ಪೊಣ್ಣುಲು ನ್ಯಾನ್ಲ ತೂಪೆ ಯಾನ್ಲ ತೂಪೆ ತೂಪನ ದೃಷ್ಟಿಯ ಬೇತೆ ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ ಅಪ್ಪೆನ ತಂಗಡಿಯ ಪರುಣ ಭಾವನೆ ನಾಗನ ಜೀವನನು ತತ್ತೆ ಎಂದು ಪನ್ನೆಂಡ ಬಂದು ತತ್ತನ ಸಾದಿರು ತೋಜ ಅವಳು ಇದಕ್ಕೆ ಅಮೇಜ ಅಮ್ಮೆ ಬರಡ್ತೀನಿ ಯಾವ ಬಾಲೆ ಕೀರ್ತಿ ಇನ್ನು ಅನ್ನಲ್ಲ ಬದುಕುದ ನಮಗ ಬಾಲೆದಲ್ಲಾಗ ತೋಜು ನಮಗ ಎನ್ನೆದ್ರು ಈ ಬಾಲೆ ನಿಂಬೆ ಅಂದ ಈ ಬತ್ತರ ಎಂಚಾಂಡು ಗೊತ್ತಿಲ್ಲ ಎಂಚಾಂಡಿಯ ಬಡವಡೊಂಜಿ ಪಿಲಿ ಜತ್ತಿ ಇತ್ತು ದಾಂಡ ಆ ಪಿಲಿ ತಗೈತಾರೆ ಲಕ್ಕೇರಿ ತಿಲ್ಲೊಂಜಿ ಗೋಣ ಗಂಜಿ ಬೋದು ಬೋದು ಪಿಲಿ ಅಣ್ಣ ನಮಗೊಬ್ಬ ಗಣ ನಮಗೊಬ್ಬ ಗಣ ಆ ಅಂದ ಪಂಡಿಲೆ ಕಾಣ್ ಆ ಗೋಣ ಗಂಜಿ ಯಾನ್ ಏರು ಗೊತ್ತು ನನಗೆ ತುಳುನಾಡ್ದ ಪಿಲಿ ಘನ ಗಂಭೀರೆ ರಣಧೀರೆ ರಣಧೀರ ಕಂಠೀರವೇ ವೀರೆ ಪೂರ ಈಯೇ ಬರೆಯೊಂದಿನತ ಹೆಂಗ ಜನಕ್ಕಳು ಗೊತ್ತಿಲ್ಲ ಬೀರುದು ನಿಕ್ಕಲಿಗೆ ತಿಗಿಜಿ ಇನ್ನು ಅಂಜಿ ನಿಕ್ಕಲಿಗೆ ಹೀರುಯ ಕಾಲ ಬರು ఆయన ಹತ್ರ ನಿಕ್ ಬದುಕು ಬೋರ್ಡ್ ಒಂದು ಇತ್ತಿಲ್ಲ ನಿಕ್ ಒಂಜಿ ಅವಕಾಶ ಕೊರ್ಪೆ ನನ್ನೆಲ್ಲ ಕಲ್ತದೆ ಎಡ್ಡೆ ಅಲ್ಲ ನಾ ಈ ಕಾರ್ ಬರ್ತದೆ ದಿನಲ್ಲ ಬರ್ತದೆ ಅಣ್ಣ ಹೆಂಗೊಂಜಿ ಬದುಕು ಬೋರ್ಡ್ ನಟ್ಟು ಅವು ಕಾರ ಆಂಡ ಆತಿ ಕೇಂದ್ರ ತೆಳಿ ನೀರು ಕೊರ್ದು ಕತ್ತಲದ ಕೋಣೆಡು ಒರಿಪವೆ ಅಹಂಕಾರಡು ಅನಗತೆ ಕೇಳಿದ್ರೆ ಮತ್ತೆ ಈಗಲೇ ಕಡ್ದು ದಾಕ್ವೆ ಈ ಗರ್ಪು ಈ ಗರ್ಪು ಈ ಗರ್ಪು ಈ ದಿಕ್ಕದ ಅಯ್ಯ ಸಾಮ್ರಾಟ್ ಏರಿ ಅಮ್ಮೇಚ ಅಂದೆ ನನ್ನ ಅಮ್ಮೇರಿ ಮೇರಿ ಅಮ್ಮೆ ಮಗಿ ಒಂದೇ ಲೆಕ್ಕ ಅಂಚಂತಿ ಆಲೋಚನೆ ದಿಕ್ಕಿಲಾ ಗೊತ್ತಿದ್ಯತ್ತ ಸಾಮ್ರಾಟ್ ಬಣ್ಣ ಇಂಚಾರ ಬುಕೆಂಜೋಡು ನಿಗಲ್ದಾಯ್ ಬಲ್ಲೆ ತೊಂದು ಬಲ್ಲೆ ದೆತ್ತೊಂದು ಪಂಡ ಬೋರ್ಡ್ ಆತು ಒಂಜಿ ಈಗಲೇ ಕಟ್ಟದೆ ಕೊನಾರ ತೀರೋಡು ತೀರಂದ ತೀರಂದ ಓಟೆ ಓಟೆ ನಾನು ವಿಜಯನಗರ ಕೊಂಡು ವಿಜಯನಗರ ಎಂಜಿನ ವಿಜಯ ಎಂಜಿನ ವಿಜಯ ವಿಜಯನಗರ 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 ಆ ಪೈ ಪೈ ಎಂಕಿ ನೀವು ಟೈರ್ಗಳ ತರಕಂತ ವರ್ದ ಅಭ್ಯಾಸ ಇಜ್ಜಿ ಇನಿ ಮುಟ್ಟ ತರದ ಎರ್ತು ನಡತಿನ ಯಾನು ಇನಿ ಮುಟ್ಟಾತ ನಾನು ಅರ್ಧ ಬೊಕ್ಕ ತರಕಂತ ಫಾರೋಡಿ ದಾನೆ ತುಳುನಾಡದ ಪಿಲಿ ಅಂತ ಈ ನಾಯಿ ಪಿಲಿ ನಿಜ ಈ ಮಾರನೇ ಬಿದ ಪಿಲಿ ಮಗನೇ ತರ ಮಗಯ್ಯ ಓಯ್ ಚಕ್ರವರ್ತಿ ಲಿಖಿತ ಕೈ ಮುಗಿಯುಂಡೆ ಚಕ್ರವರ್ತಿ ಪೀಠದ ಪ್ರಾತಿನಿಧ್ಯವನ್ನು ಇರೆಗುಂಡು ಅಂಚನೆ ಬಾರ್ಕೂರ್ದ ಅರಸುಲು ಇರು ಗುಣವರ್ಮೇರು ತುಳುನಾಡಿನ ಕೇನರಿತ್ನಾರು ರಡ್ಡು ಚಕ್ರದೇವನೇರು ಕೈಜನೆ ಅಂಚನೆ ಒರಿಯನು ಕಲ್ವಲೇಕ ಕಟ್ಟೊಂದು ಬೈದಾರದೆ ದಾನೆ ಕಾರಣ ಒಂದು ಚಕ್ರವರ್ತಿ ಪುಣ್ಯ ಬಾದಕು ತಲೆದಕ್ಕದ್ದು ಎರಡು ಪಾತ್ರ ಪಾತ್ರ ದಾನೆ ಕಡಪಾಡಿದ ಅರಮನೆಗೆ ಕಳುವೇರ ದಾಳಿಯನ್ನು ಒಂಜಿ ಪೊರ್ತು ಆ ಪೊರ್ತು ಕಳುವೇರ ಕೆರಿಯರ ಗಿಡಪೆರೆ ಏರ್ಲ ಹೆಜ್ಜೆ ಮಾಡಿದ್ ಆ ನಾಗನ ಪ್ರವೇಶ ನಾಗೆ ಮತ್ತೆ ಕಳುವೇರ ಗಿಡತ್ತೆ ಆಯಕ್ಕೆ ದಳವಾಯಿ ಪಟ್ಟಣ ಕೊರಿವಿ ಆಂಡಾಯೇ ಅರಸುನ ಎಡ್ಡೆ ಗುಣನ ತೆರಿಯಂದೆ ಪೋಯಿ ಒಂಜೊಂಜಿ ಅನ್ಯಾಯ ಮಲ್ಪೆರೆ ಸುರು ಮಲ್ತಿ ಮಂತ್ರಿನ ಕಣ್ಣದೆಪ್ಪಾಯೆ ವ್ಯಭಿಚಾರದ ಆರೋಪಣ ಪಾಡಿ ಶ್ಯಾಮಲಾದೇವಿಗೆ ಅವತ್ತಂದ್ರೆ ಅರಸುನ ಕೈನು ಕಟ್ತಿ ಮಲ್ಲ ಮಗನ ಕರ್ತು ಕೆರಿಯೇ ಎಲ್ಲಿ ನೀರಿಗೂ ನುಗ್ಗುದು ಮಾಡಿ ಈ ಕತೆಗೆ ಸಂಬಂಧ ಇದ್ರೆ ಬೇಜಾಬರ ಕಲ್ಕುತ್ತದೆ ಕೇರಿ ಈ ಸಾಸನ ಕೈಕದತ್ತೊಂಡೆ ಬೊರ್ಚಿ ಮಾಡಿದ್ರೆ ಹೋಯ್ತೊಂದು ಬೈದ ಆವಾಡು ಮಕ್ಕಳೇ ನ್ಯಾಯ ಅನ್ಯಾಯನ ತೀರ್ಮಾನ ಮಲ್ಪಡಾತಂದು ನಿಖಲ ಒಂಜೆ ಮೋಣಿನ ತೂದಿಯನ ನ್ಯಾಯ ಅನ್ಯಾಯ ತೀರ್ಮಾನ ಕೊರ್ರೆ ಅಪ್ಪುಜಿ ಆಯನ ವಿಚಾರ ಮಲ್ಪಡಾತಂದು ಕೈತ ಕಟ್ಟ ಕಡಬಿಡ್ಲಿ ಚಕ್ರವರ್ತಿಲ್ಲ ಪುಣ್ಯ ಪಾದಕು ತರ ತಗ್ಗವಂಡೆ ಸೊಂಟ ಬಗ್ಗವಂಡೆ ಅಯ್ಯ ಲಕ್ಕೋನು ಎಡ್ಡಾಡು ತುಳುನಾಡದ ತುಂಡರಸಲಕ್ಷ ಸೇರ್ದು ನೆಚ್ಚಿನಿ ಪುಣ್ಯ ಚಾವಡಿ ನ್ಯಾಯ ಕೊರಪೆ ಬಾಲೆಂದು ಮುತ್ತುದಲೆಕ್ಕನ ಪಾತ್ರ ಬಂಡದೆ ಉಡಾಲು ವಿಜಯರ ಸ್ವಾಮಿ ಹಿರೋರೆಡ ಕೈ ಮುಗಿದು ಕೇಳೋಣ ಈ ಬಡವನ ಮಿತ್ತು ದಯದೀದು ನ್ಯಾಯನೇ ಒದಗಿಸೋಡು ತೂಕ ನಿನ್ನಂಚಿ ನ್ಯಾಯ ಖಂಡಿತವಾಗ್ಲೂ ನಿನ್ನ ಒತ್ತುದು ಪನ್ನಡನ ಬಲವಾಯಿನ ಕಾರಣ ಕಟ್ ಮಾಡಿದ ಪುಣ್ಯ ಮಣ್ಣಡು ಪುಟ್ಟಿನಂಚಿನ ನತದೃಷ್ಟ ಬಾಲೆಯ என்னையே ಬಡಪತ್ರದ ಎಂಗ್ಲಿನ ಮೋಕೆಡು ಸಾಂಕಿನ ಎನ್ನ ಅಕ್ಕ ಎಂಕ ಅಪ್ಪೆಗೆ ಸಮಾಧಿ ಇತ್ತಲ್ಲ ಸುನಂದೆ ಅಲ್ಲಿನ ಅಪ್ಪೆನ ಪ್ರೀತಿನಿ ನಾನು ಪಡೆಯುಂಡೆ ದೌರ್ಜನ್ಯದ ತಿಕ್ಕದು ಅರಸುಲ್ಲ ದೌರ್ಜನ್ಯದ ತಿಕ್ಕದು ಆಲು ವಿಲಿ ವಿಲಿ ಒದ್ದಾಡ್ದು ಎನ್ನ ಕಣ್ಣೆದುರುಡೆ ಹಾಲು ಸೈತಲ್ಲ ಎನ್ನ ಅಮ್ಮೆರನ ಕರ್ತದು ಕೆರಿಯರು ಎನ್ನ ಇಲ್ಲಿ ಮಸಣ ಮಲ್ತದು ಬುಡಿಯರು ಎನ್ನ ಜೀವನ ಗೌಯತ್ತ ಆಸೆ ಆಕಾಂಕ್ಷೆ ಇತ್ತು ಎನ್ನ ಜೀವನನು ಮಸಣಗು ನೂಕುದು ಬಿಡಿ ಅಯ್ಯ ಬಡವೇರಿ ದಾದ ಬಲ್ಪುಡು ಬಲ್ಲೆ ಹೋಯ್ 10 ಜನ ಮಾನವತ್ಯರ ಕಾರಪತ್ಯ ಕಾರಪತ್ಯ ನಟ್ಯ ನ್ಯಾಯನ ನಟ್ಯ ಏರಡು ಮಾತಿರಲ ಕೇಳಿ ಅರಸುಲಿಡಿದಿಂಚಿನ ಅನ್ಯಾಯ ಅನ್ನದ ಪನ್ನೆಡೆಗೆ ಆರಂಚಿನ ಅನ್ಯಾಯ ಮಲ್ಪಾರತ್ತು ಆರು ಸತ್ಯಸಂಧೆ ಧರ್ಮಿಷ್ಠೆ ನ್ಯಾಯಶಾಲಿ ಬಂಡೆ ನ್ಯಾಯ ನಟ್ಯರ ಪೋಯಿನ ಎಂಕು ತಿಕ್ಕಿನ ಗತಿ ಎಂಜಿನ ಗೊತ್ತುಂಡೆ ದೇವರ್ಲೆಕ್ಕನೆ ನಮ್ಮೇರಿ ನ್ಯಾಯಕ್ಕೂ ಬೋಡಾದ ಪ್ರಾಣ ಕಳೆ ಉಣ್ಣಂಚಿನ ಪುಣ್ಯಾತ್ಮನ ಜನಕ್ಕಲೆ ಮಹಾನ ಕೆಟ್ಟದ ಬದುಕುದ್ರೆ ಪಂಡಿರ ಸ್ವಾಮಿ. ಶೀಲ ಕಳೆ ಒಣ್ಣೆಡ್ದು ಬೊಕ್ಕ ಯಾನು ಬದುಕುಜಿ ನಿನ್ನೆ ಆತ್ಮಹತ್ಯೆ ಮಲ್ತೊಂಡಿದ್ದೀನಿ ಅಕ್ಕನೆ ಸೂಳೆಂದು ಬಂಡೆರು ಬುದ್ಧಿ ಸೂಳೆಂದು ನ್ಯಾಯ ನಟ್ಟರೆ ಪೋಯಿ ನಿನ್ನ ಮೋನೆಗೆ ಕಾಂಕರ್ ತುಬ್ಬಿಯರು ಕಡೆ ಕಾಡು ತೂಕಿಯರು ಬಡವೆಯವರೇ ನ್ಯಾಯ ಕೇಂದ್ರ ಪೋಂಡ ತಿಕ್ಕು ನಾಯಕ ಮಲ್ಲ ಬದುಕು ತುಯ್ಯರ ಸ್ವಾಮಿ ಪತ್ತುನಿಯೇ ಎನ್ನ ಉಡಲ್ಲು ಪಗೆತ್ತ ಸೂ ಬೊತ್ತುಡು ಐಕ್ ಕಟ್ಪಾಡಿದ ವಿಕ್ರಮ ಅವರ ಮೇರಿನ ವಂಶದ ನಿತ್ಯರು ಬುರುಡು ಪೋಯೆ ಕಾಡಿನ ಸೇರಿಯೇ ಕಾಡ್ದಕ್ಲ ಒಟ್ಟಿಗೆ ಇತ್ತೆ ಅರಸುಲ್ಲನೆ ಬತ್ತೆ ಆರ್ನ ಒಟ್ಟಿಗೆ ಇತ್ತೆ ಆರ್ನ ವಂಶವನ್ನು ನಿರ್ಮೂಲ ಮಲ್ತೊಂದು ಬತ್ತೆ ಆಂಡಲ್ಲ ಈ ಆಂಗೊರಿ ಒರಿಡ್ರಿ ಮೇ ಒರಿನೆತ್ತ ಬಗ್ಗೆ ದುಃಖಚ್ಚಿ ಈ ಪೊರ್ತುಗೆ ಸಂತೋಷ ಪಡೆಪೆ ದಾಯ ಗೊತ್ತುಂಡೆ ದೇವರ ಲೆಕ್ಕ ನನ್ನ ಮನೆ ಇರೇನು ತೂಪಣ ಭಾಗ್ಯ ತಿಕ್ಕು ತುಳುನಾಡದ ತುಂಡರಸಲಕ್ಲಿ ಸೇರ್ದು ನಿಂಚಿನ ಚಾವಡಿಡಿ ನ್ಯಾಯ ಮಂಡನೆ ಮಲ್ಪಂಚಿನ ಅವಕಾಶ ತಿಕ್ಕಡಿ ಅಯ್ಯ ಈರಡ ಕೈ ಮುಗಿದೆ ಅನ್ನ ಎಂಕು ಪ್ರಾಣದಾನ ಬಡ್ತಿ ಸ್ವಾಮಿ ಎಂಕು ಪ್ರಾಣದಾನ ಬಡ್ತಿ ಬೋಡು ಬೋಡು ಹಿಂಕ್ ನ್ಯಾಯ ಬೋಡು ನ್ಯಾಯ ಬೋಡು ಬುದ್ಧಿ ಬುದ್ಧಿ ಹೆಂಗೆ ನ್ಯಾಯ ಒದಗಿಸೋಡು ಅಯ್ಯ ಹೆಂಗೆ ನ್ಯಾಯ ಬೋಡು ಬುದ್ಧಿ ನ್ಯಾಯ ತತ್ವದ ಅಡಿಟ್ಟುಕೊಳ್ಳುತ್ತಾರೆ ನ್ಯಾಯ ಪೀಠ ಕೊಲ್ಲುತ್ತಾರೆ ನ್ಯಾಯ ದಂಡನು ಕೈಟು ಮತ್ತೊಂದರೆ ಅಯ್ಯ ಈ ಬಡವನ ಬಿತ್ತು ದಯದೀತು ನ್ಯಾಯ ಒದಗಿಸಲಿ ಸ್ವಾಮಿ ನ್ಯಾಯ ಒದಗಿಸಲಿ. ಆಗ ಮಕ್ಕಳು ತೂಯನ ಈ ವಿಜಯನಗರದ ಸಾಮ್ರಾಜ್ಯದ ಅವ್ಯತ ಸಭೆಗೆ ಸೇರ್ದಿರು ಈ ಪೊರ್ತುಗಾನ ನಿನ್ನ ಕತೆಗೆನ್ನಾಗ ಕೈಟೊಂಜಿ ಬರಲಿ ದಾಸೆಮೇಲೆ ಮಿತ್ತದಾಕದು ತಿತ್ತು ಬೂರ್ನಂದ ಐತ ಶಬ್ದಕ್ಕೆ ಮಾನವತೆ ದಷ್ಟಿದು ಬೇನೆ ಮಾತೆರೆಗಳುಂಟು ಆಂಡ ದಾನೆ ಮಲ್ಪುಂಡು ಬಣಿಗೆ ನ್ಯಾಯ ಬೇತೆ ಮಾನವತೆ ಬೇತೆ ಉಂದೆತ ಬಗ್ಗೆ ಒಂತೆ ವಿಮರ್ಶೆ ಮಲ್ಪಡಾತಂದು ಓ ಅಪರಾಧಿ ಉಂತಿನ ಜಾಗಿಡುತ್ತ ಅಪ್ಪಣೆ ಸ್ವಾಮಿ ಆವಡ ಮೇನ ಕತೆಗೆನ್ನಾಗ ಬೇನೆ ಅಂಡಲ್ಲ ಬೇಮಲ್ತಿ ನಾವು ತಪ್ಪು ಬಂದು ತೋಜುಡು ದಯಗು ಗೊತ್ತುಂಡೆ ಸಾಸನನ್ನು ಮೇ ಕೈ ತೆತ್ತಿಲೆ ಕಾಂಡು ಒಂಜು ವೇಳೆ ಕಟಪಾಡಿದ ವಿಕ್ರಮರಸು ಬ್ಯಾಗ್ ಅನ್ಯಾಯ ತುಂಡ ಆಯ್ತ ಮಿತ್ತುದಕ್ಕೆನ್ನ ಯಾನುಲ್ಲೆ ಬಂದು ಇಡೆಗೆ ಬೈದೊಲಿ ಮುಲ್ಪ ಇತ್ಯಾರ್ಥ ಆತು ಒಂಜಿನೇ ಅದು ಸಾಸನನು ಕೈಕಿದೆತ್ತುಂಡೆ ರತ್ನಾದ ಮೇನ ಅಪರಾಧ ಅದಕ್ಕೆಂಡ ಒಂದು ಕತೆಗೆ ಸಂಬಂಧ ಇದ್ದನ್ನ ಬೇಚ ಮಲಕರಿಯನ್ನು ಗುತ್ತು ಕೆರಿಯೇ ಅವೇ ಅತ್ತಂದೆ ಅವೇತ ಜನಕ್ಕೂ ಮೇನ ಕೆಲಸಕ್ಕೆ ಅಡ್ಡ ಬತ್ತಿರ ಅಕ್ಲೆಲ್ಲ ಕೆರಿ ಅಂಚಾದ ಬ್ಯಾಗ್ ಗೊತ್ತುಪುನ ಶಿಕ್ಷೆ ಅದು ಗೊತ್ತುಂಡೆ ಮರಣದಂಡನೆ ಮರಣದಂಡನೆ ಮರಣದಂಡನೆ. ಮರಣದಂಡನೆ ಶಿಕ್ಷಣ ಕೊರಿಬೊಕ್ಕ ಈ ಚಾವಡಿದು ಬೊಕ್ಕ ಬೇತ ಸಭೆಯನ್ನು ಮಲ್ಪುಲೆ ಕಜ್ಜಿ ಆಂಡ ದಾನೆ ಅಲ್ಪುನು ಕಟಪಾಡಿದು ವಿಕ್ರಮರಾಜನ ಕೈಜನ್ನಿರೋದು ಪಿರಪ್ಪಾಯಿಗೆ ಸಿಂಹಾಸನ ಕೊರ್ಪುಲೆ ಕಜ್ಜಿ ಆಯನ ಮಗೆ ಉಲ್ಲೇದ ಕೀರ್ತಿ ಬ್ಯಾಗಿ ಯೋಗ್ಯನ ಸಂದರ್ಭದ್ದು ಸಿಂಹಾಸನ ಏರ್ಸಾನಂಚಿನ ದಿನನು ತೂಲೆ ನಿಕ್ಲೆ ಬೋಡಾಪನಂಚಿನ ಸಮಯಕ್ಕೆ ಸರಿಯಾದ ಎಂಕಲ ಲೆಕ್ಲೆ ವಿಜಯನಗರದ ತಿಕ್ಕುನಂಚಿನ ದಾದ ಮರ್ಯಾದಿಂದ ಐತ ಪ್ರತೀಕವಾದ ಯಾನ್ ಬರ್ಬೇಕು ಅಪ್ಪಾಜಿ ತುಳಸಿ ಪರ್ಪಣ ಪೊಣ್ಣು ಗೆಜ್ಜದ ನೆವಲಡು ಪ್ರಾಣ ಕಲೆ ಉಂಡನು ಅಪ್ಪಾಗ ಈ ಪುದರ ಅಲ್ಲವೇ ಪುದರಡು ದುಂಬು ಪೋಡು ಗೆಜ್ಜದ ಪೂಜೆ ಪಣಪ ಈ ಪ್ರಸಂಗನ ಏರು ತೂಪೇರ ಏರು ಗುಪ್ಪೇರ ಏರು ದುಬ್ಬೇರ ಮನಸ್ಸು ಮಲ್ಪೇರ ಅಗ್ಲಿ ನಮದೊಮ್ಮದತ್ರ ಮಹಾಗಣಪತಿಲ ಬೆಂಕಿನಾಥೇಶ್ವರ ದೇವರ್ಲ ರಕ್ತೇಶ್ವರ್ಲ ಶಿಶಿಲೇಶ್ವರ್ಲ ಈ ಸರ್ವ ದೈವ ದೇವರ್ಲ ಆಯುಷ ಆರೋಗ್ಯ ಸಂಪತ್ತು ಕೊಡ್ದು ಈ ಕತೆಗೆ ಮಂಗಲವಂತರ ಭಾಗವತರ ಅಪ್ಪಣೆಗೆ ಭದ್ರಂ ಶುಭಂ ಮಂತ್ರಾಕ್ಷತೆಯಂಬರಿ ಚೇತಯ